भजन रेडी भजन हाँ रेडी रहते Second language Kannada. ಎನ್ನ ಪ್ರೀತಿದ ಗುಲಾಬ ಜೋಕ್ಲೆ ಇನಿ ನಮ್ಮ ಆಗಿನ ದಿನದ ನೆಟ್ಟುള്ള ಕಾರ್ಯಕ್ರಮಟುಲ್ಲ ಒಂದು ನಿಮಿಷ ಭಜನೆದ ಒಂದು ನಿಮಿಷ ಒಂದು ರಿಕ್ವೆಸ್ಟ್ ಎನ್ನಂಜಿ ರಿಕ್ವೆಸ್ಟ್ ಮೂಲು ರಡ್ಡಟ್ಟು ಮೊಬೈಲ್ ಒಟ್ಟುದಿ ಹೊಡ್ತೇವೆ ಅವಳು ಎಕ್ಕೋ ಬರೋದು ಪ್ಲೀಸ್ ಭಜನೆ ಭಜನೆ ಒಂಜೆ ಮೊಬೈಲ್ ದಿಲ್ಲ ರೆಡ್ಡೆ ನಾನ್ ಮಾಡ್ಕೊಡ್ತೀನಿ
ಸೊಲ್ಮೇಲ ವಿನಾಯಕ ಭಜನಾ ಮಂಡಳಿ ಹಾವನೂರು ಬಡಾವಣೆ ದಾಸರಹಳ್ಳಿ ಈ ಭಜನೆಡ್ ಭಾಗವಹಿಸಿನಂಚಿನಕ್ಲು ಶ್ರೀಕಾಂತ್ ಭಟ್, ಗಣೇಶ್ ಕೋಟ್ಯಾನ್, ಗೋಪಿನಾಥ್ ಕುಲಾಲ್, ಸರ್ವಜಿತ್ ಭಟ್, ಕುಮಾರಿ ಸಮೀಕ್ಷಾ ಮೆಗ್ಲೆ ಪೂರ ಸೊಲ್ಮೇಲನ ಸಂದಾವಂತು ಇನ್ನಿತ ಈ ಆಜಿ ದಿನದ ಕಾರ್ಯಕ್ರಮವನ್ನು ನಮ್ಮ ಸುರುಮಲ್ಪಿರವಲ್ಲ ಭಜನೆತ ಒಟ್ಟಿಗೆ ಸುರುಮಲ್ತ ನಮ್ಮ ಪೂರೈರೆಗಳ ನಾನೋರ ಸೊಲ್ಮೇಲನ ಸಂದಾವಂತು ಬಂದುಲೆ ಈ ಕಾರ್ಯಕ್ರಮ ಯಶಸ್ವಿಯಾತ ನಡತೊಂದು ಪೋವೊಂದುಂಡು ಇನಿ ಆಜಿನ ದಿನದ ಕಾರ್ಯಕ್ರಮ ಇನ್ನಿತ ಈ ವೇದಿಕೆನ ಎಂಕಲ್ನ ಗೌರವಾಧ್ಯಕ್ಷರಾಯಿನ ರಾಜೇಂದ್ರ ಕುಮಾರ್ ಮೇರ್ಡ ಅನುಮತಿ ತಂದು ಕುಲಾಲ್ ಸಂಘದಗಳಿಗೆ ಈ ವೇದಿಕೆಯನ್ನು ಗುರ್ತುಕೊರೊಂದುಲ್ಲೆ ಕುಲಾಲ್ ಸಂಘದ ಅಧ್ಯಕ್ಷರಾಯಿನ ಚೇಂಡ್ಲೆರೆ ಪುರುಷೋತ್ತಮ್ ಚೇಂಡ್ಲೆರೆ. ನಮಸ್ಕಾರ ನಮಸ್ಕಾರ ಸುಂದರಣ್ಣ ಮೋಕ್ಯದ ಬಂದುಲೆ ಉಡಲ ಗೇನೋಡು ತುಡರು ಅರಲಾವನ ಪುರ್ತುಡು ಮಹಾಭಾರತ ಮಹಾಕಾವ್ಯದ ಭಗವದ್ಗೀತೆದ ತಿರ್ಲದ ಪೊರ್ಲುನು ನಮ್ಮನ ಗೇನದ ಉಡಲಿಗೆ ಉನ್ಪವನ ಈ ಪುಣ್ಯದ ಲೇಸಿಗೆ ನಿಕ್ಲೇನು ಪೂರ ಬೆಂಗಳೂರು ಕರಾವಳಿ ಒಕ್ಕೂಟ ಬೊಕ್ಕ ಕುಲಾಲ ಸಂಘ ಬೆಂಗಳೂರು ಪರವಾದ ಮೋಕ್ಯಡು ಎದುಕೊಂದು ವಸುದೇವ ಸುತಂ ದೇವಂ ಕಂಸ ಚಾಣೂರ ಮರ್ದನಂ ದೇವಕಿ ಪರಮಾನಂದಂ ಕೃಷ್ಣಂ ವಂದೇ ಜಗದ್ಗುರುಂ ಆಧ್ಯಾತ್ಮ ಜ್ಞಾನ ಸಾರದ ಅರ್ಥದ ದುನ್ನೊಡ್ದು ತಮಿಳಿನ ಭಗವದ್ಗೀತೆ ಭಾರತೀಯ ತತ್ವಶಾಸ್ತ್ರ ಬೊಕ್ಕ ಮನಶಾಸ್ತ್ರದ ಒಟ್ಟಿಗೆ ಸನಾತನ ಧರ್ಮದ ಬಗ್ಗೆ ಬೊಲ್ಪು ಕೊರ್ಕೊಂಡು ನಮ್ಮ ಹೃದಯ ರಂಗದ ಕುರುಕ್ಷೇತ್ರುಡು ಜೀವನ ರಥನು ಧರ್ಮ ಸಾತಿಡೆ ನಡ್ಕೊಂಡು ನಂಡ ಐತ ಸಾರಥ್ಯನು ಭಗವಂತನೇ ವಹಿಸವನೊಟ್ಟಿಗೆ ಒಂದು ಅರ್ಜುನನ ಮೂಲಕ ಶ್ರೀಕೃಷ್ಣ ಪರಮಾತ್ಮೆ ಧರ್ಮನು ಒರಿಪೆರೆಗೋಸ್ಕರ ತೆರಿಪಾಯಿನ ಗೀತೋಪದೇಶ ಭಗವದ್ಗೀತೆ ಇನಿ ನಮ್ಮ ಈ ಗೋಧೂಳಿ ಸಮಯದ ಈ ಪೊರ್ತುಡು ಇಂಟರ್ನ್ಯಾಷನಲ್ ಸೊಸೈಟಿ ಆಫ್ ಕೃಷ್ಣ ಕಾನ್ಸಿಯಸ್ನೆಸ್ ಇಸ್ಕಾನ್ ಮುಂದೆತ್ತ ನೆರಳಡೆ ಬೆಂಗಳೂರು ಕರಾವಳಿಗರ ಒಕ್ಕೂಟ ಬೊಕ್ಕ ಬೆಂಗಳೂರು ಇಪ್ಪನ ಬೇತೆ ಬೇತೆ ಕರಾವಳಿ ಸಂಘ ಸಂಸ್ಥೆಗಳನ್ನ ಒತ್ತು ಸೇರಿಗೆಡೆ ತುಳುವ ಜಾಲಡೆ ಕೃಷ್ಣನ ತೆಲಿಕೆ ನಲಿಕೆ ತುಳು ಭಾಷೆಡೆ ಭಗವದ್ಗೀತೆ ಪ್ರವಚನ ಈ ಆಚೆ ದಿನೋಡ್ದಿಂಚಿ ನಡತೊಂದುಂಟು ಸುರುತ ದಿನ ತಾನಿ ಬಂಟ್ರ ಸಂಘದಾಗ್ಲಿ ಮಲ್ತೀರೆ ರಡ್ಡನೇ ದಿನ ಶೆಟ್ಟಿಗಾರ ಸಂಘದಾಗ್ಲಿ ಮೂಜಿನೇ ದಿನ ದಕ್ಷಿಣ ಕನ್ನಡ ವಿಶ್ವ ಬ್ರಾಹ್ಮಣ ಸಂಘ ನಾಲ್ಕನೇ ದಿನ ಯಕ್ಷ ತರಂಗ ಬೆಂಗಳೂರು ಅಂಚನೆ ಐದನೇ ದಿನ ಬಿಲ್ಲವ ಅಸೋಸಿಯೇಷನ್ ಬೆಂಗಳೂರು ಅಂಚನೆ ಇನಿ ಅಕ್ಕೇರಿದ ದಿನ ಆಜಿನ ದಿನ ಮುಗಿತಲದ ಲೇಸ್ ಇನಿ ಕುಲಾಲ ಸಂಘ ಬೆಂಗಳೂರು ಆಯೋಜನೆ ಮಾಡ್ತೋದು ಈ ಭಕ್ತಿ ಸಾರನು ಲೋಕರ್ಮೆ ಭಟ್ಟನ ಈ ಕಾರ್ಯಕ್ರಮಗಳು ಆಯೋಜನೆ ಎಂಗ್ಲೆಗೆ ಕುಲಾಲ ಸಂಘದಗ್ಲೆಗೆ ವಯಸ್ಸಾಯಿನಂಚಿನ ಬೆಂಗಳೂರು ಕರಾವಳಿ ಒಕ್ಕೂಟದ ಅಗ್ಲೆಗೆ ಸೊಲ್ಮೈತ ಸಂದ ಒಂದು ಈ ಪುಣ್ಯದ ಕೆಲಸವನ್ನು ಎಂಕ್ಲೆಗೆ ಮಲ್ಪೇರ ಅವಕಾಶ ಮಲ್ತನೆಗೆ ಕುಡೋರ ಅರೆಗೆ ಸುಂದರರಾಜ ರೈ ಬೊಕ್ಕ ಟೀಮು ಬಗ್ಗೆ ಧನ್ಯವಾದ ಕೊರೊಂದುಲ್ಲೆ. ಭಗವದ್ಗೀತೆ ತುಳುಟ್ಟು ಪ್ರವಚನನು ಇಸ್ಕಾಂದ ಶ್ರೀ ಪ್ರಸಾದೇಶ್ವರ ಕೃಷ್ಣದಾಸರೇ ಬೊಕ್ಕ ಸರ್ವ ಲಕ್ಕಣದಾಸರೇ ನಡಪಾದ ಕೊರೊಂದುಲ್ಲೆರೆ ಅಂಚನೆ ಇನಿ ಈ ಇಸ್ಕಾಂದ ಚೈತನ್ಯ ಬೆಂಗಳೂರದ ಇಸ್ಕಾಂದ ದಕ್ಷಿಣ ಬೆಂಗಳೂರದ ಅಧ್ಯಕ್ಷರಾಯಿನ ಶ್ರೀ ಎಚ್.ಜಿ. ನರಹರಿ ಚೈತನ್ಯ ದಾಸರ್ಲ ನಮ್ಮೊಟ್ಟಿಗೆ ಇರ್ತದೆ ಆರೆ ಒಂಚೂರು ಆನ ಭಕ್ತಿ ಸಾರನ್ನು ನಮಗೂ ತೆರಿಪಾಯರಲೇರೆ ಅಂಚನೆ ಇನ್ನಿತ ಮುಗಿತಲದ ಲೇಸದ ಅಧ್ಯಕ್ಷತೆನೆ ಕುಲಾಲ ಸಂಘದ ಅಧ್ಯಕ್ಷರೇ ಆಯ್ನಂಚಿನ ಬೊಕ್ಕ ತುಳು ಭಾಷೆದ ಬುಲೆಚ್ಚಿಲೆಗೆ ಐನ ಅಸ್ತಿತ್ವಗಳ ಸದಾ ಹೋರಾಟ ಮಲ್ತೊಂದಿಪ್ಪನ ತುಳು ಸಾಹಿತಿ ಕರ್ನಾಟಕ ಸಾಹಿತ್ಯ ತುಳು ಸಾಹಿತ್ಯ ಅಕಾಡೆಮಿದ ಮಾಜಿ ಸದಸ್ಯರೇ ಅಂಚನೆ ಶ್ರೀರಾಮ ಮಾಣಿಲ ಕ್ಷೇತ್ರದ ಟ್ರಸ್ಟಿಲ ಅಂದು
ఆయన ಶ್ರೀ ಪುರುಷೋತ್ತಮ ಚೇಂಡ್ಲರೆ ಇನಿ ಅಧ್ಯಕ್ಷತೆನೆ ವಹಿಸೋಡು ಬಂದಿದೆ ಯಾನ್ ಕೆನೊಂದಿಲ್ಲೆ ಇನ್ನಿತ ದೀಪ ಕಾರ್ಯಕ್ರಮದ ದೀಪ ಪ್ರಜ್ವಲನೆ ದೊಟ್ಟಿಗೆ ಆಶೀರ್ವಚನ ಮಲ್ಪೆರುಳ್ಳೇರೆ ಶ್ರೀ ಶ್ರೀ ಮುಕ್ತಾನಂದ ಸ್ವಾಮೀಜಿ ಶ್ರೀ ಲಕ್ಷ್ಮೀನಾರಾಯಣ ವೀರಾಂಜನೇಯ ದೇವಸ್ಥಾನ ಶ್ರೀ ಕ್ಷೇತ್ರ ಕರಿಂಜೆ ಮೂಡುಬಿದ್ರೆ ಅಂಚನೆ ಇನ್ನಿತ ಈ ಲೇಸದ ದಿಕ್ಸೂಚಿ ಭಾಷಣ ಪಾತ್ರರಂದೆ ಬನಲ್ಲಿ ದೊಟ್ಟಿಗೆ ಮಲ್ಲ ಬಿನ್ನೆರಾದ ನಮ್ಮನೊಟ್ಟಿಗೆ ಉಳ್ಳೇರೆ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಎಜುಕೇಶನ್ ಸೊಸೈಟಿದ ಉಪಾಧ್ಯಕ್ಷರಾಯನಂಚಿನ ಡಾಕ್ಟರ್ ಸುರೇಂದ್ರ ಕುಮಾರ್ ನನೊಂಜಿ ಮಲ್ಲ ಬಿನ್ನೆರಾದ ಖ್ಯಾತ ವಾಸ್ತುಶಾಸ್ತ್ರಜ್ಞೆ ಬೊಕ್ಕ ಜ್ಯೋತಿಷ್ಯರು ಆಯ್ನ ಅಂಚಿನ ಶ್ರೀ ಎಸ್.ಕೆ. ಜೈನ್ಲ ನಮ್ಮೊಟ್ಟಿಗೆ ಉಳ್ಳೇರು ಅಂಚನೆ ಈ ಕಜ್ಜದ ಬಿನ್ನೆರಾದ ಕುಲಾಲ ಸಂಘ ಬೆಂಗಳೂರದ ಸ್ಥಾಪಕ ಸದಸ್ಯರಾಯನ ಶ್ರೀಯುತ ಎಂ.ಇ. ಕುಲಾಲುಗಾರೆ ಬೊಂಬಾಯಿ ಕುಲಾಲ ಸಂಘದ ಅಧ್ಯಕ್ಷರಾಯನ ಶ್ರೀ ದೇವದಾಸ್ ಕುಲಾಲುಲೇರೆ ಶ್ರೀ ಗೋಪಾಲಕೃಷ್ಣ ವಾಂತಿಚಾಲ್ ಪ್ರಧಾನ ಕರ್ಮಿ ಮಂತ್ರ ಮೂರ್ತಿ ಗುಳಿಗ ಸನ್ನಿಧಿ ಬದ್ಯಳಕ ದಿನೇಶ್ ಬಂಗೇರ ಇರುವತ್ತೂರು ಕತಾರ್ ಬೊಕ್ಕ ಶ್ರೀ ಗಣೇಶ್ ಮಾಣಿಲ ಬೇರೆನ್ ಮಕ್ಕಳು ನಮ್ಮೊಟ್ಟಿಗೆ ಪಾಲ್ಪಡೆ ಹೊಂದಲೇರು ಅಂಚನೆ ಈ ಕಜ್ಜಗು ಊರದ ಪರ ಊರದ ಬೊಕ್ಕ ಕಡಲಾಯರದ ಮಲ್ಲ ಮಲ್ಲ ಬಿನ್ನೆರ್ಲ ಸೇರೊಂದೇರೆ ಅಂಚನೆ ಬೆಂಗಳೂರು ತುಳು ಸಂಘಟನೆಲ ಮಾತಾ ಪದುಕೆರೆಗೆ ಸೇರ್ದಿಂಚಿ ಮಾತಾ ತುಳು ಭಾಷೆ ಬೊಕ್ಕ ಗೀತಾಭಿಮಾನಿಲೆಗೆ ಬೆಂಗಳೂರು ಕರಾವಳಿಗರ ಒಕ್ಕೂಟ ಬೊಕ್ಕ ಕುಲಾಲ ಸಂಘ ಬೆಂಗಳೂರು ಪರವಾದ ಮೋಕ್ಯಡು ಎದುಕೊಂಡು ಕಾರ್ಯಕ್ರಮ ದುಂಬುಕೊನೆಯರ ನಿಗಳ ಅನುಮತಿ ಕೇರೊಂದುಲ್ಲೆ ದುಂಬದ ಕಾರ್ಯಕ್ರಮ ನಮ್ಮ ಉವೆ ಒಂಜಿ ಕಾರ್ಯಕ್ರಮ ಶುರು ಮಲ್ಪುಂಡ ವಿಘ್ನ ವಿನಾಶಗಾಯನಂಚಿನ ಗಣಪತಿನ ಎನ್ನಿಯೊಂದು ಆರೇನ ಒಂಜಿ ಪ್ರಾರ್ಥನೆ ಮಲ್ತೊಂದು ಕಾರ್ಯಕ್ರಮ ಶುರು ಮಲ್ಪುನವು ವಾಡಿಕೆ ಅಂಚನೆ ಇನಿ ನಮ್ಮನ ಈ ಮುಗಿತಲದ ಲೇಸದ ಆರಂಭ ಗಣಪತಿನ ಸ್ತುತಿದೊಟ್ಟಿಗೆ ಕುಲಾಲ ಸಂಘದ ಒಂಜಿ ಹವ್ಯಾಸಿ ಗಾಯಕರಾಯನಂಚಿನ ಶ್ರೀ ರವಿ ಕುಲಾಲ್ ಬೇರೆದ ಇತ್ತ ಒಂಜಿ ಪ್ರಾರ್ಥನಾ ಗೀತೆ ರವಿ ಕುಲಾಲರೆ ಅನ್ಮಿಟ್ ವಿಜಯ ವಿನಾಯಕನೇ ಗಜಮುಖನೇ ಕರುಣಾ ಸಾಗರನೇ ವಿಜಯ ವಿನಾಯಕನೇ ವಿಜಯ ವಿನಾಯಕನೇ ಗಜಮುಖನೇ ಕರುಣಾ ಸಾಗರನೇ ಹರಿಹರ ಬ್ರಹ್ಮರು ಅನವರತ ಭಜಿಸುವ ಹರಿಹರ ಬ್ರಹ್ಮರು ಅನವರತ ಭಜಿಸುವ ಮೂಚಕದೊಡೆಯ ಗಣೇಶನೇ ವಿಜಯ ವಿನಾಯಕನೇ ವಿಜಯ ವಿನಾಯಕನೇ ನೀನೆ ಮೊದಲು ನಿನ್ನಿಂದ ತಾನೆ ಆರಂಭ ಜಗದಲ್ಲೆಲ್ಲ ಮೊದಲ ಪೂಜೆ ನಿನಗಾದ ಮೇಲೆ ಇನ್ನುಳಿದ ಪೂಜೆಯಲ್ಲ ನೀನೆ ಮೊದಲು ನಿನ್ನಿಂದ ತಾನೆ ಆರಂಭ ಜಗದಲ್ಲೆಲ್ಲ ಮೊದಲ ಪೂಜೆ ನಿನಗಾದ ಮೇಲೆ ಇನ್ನುಳಿದ ಪೂಜೆಯಲ್ಲ ನೀನು ಹರಸಿದರೆ ಯಾವ ಕಾರ್ಯದ ವಿಘ್ನವೆಂಬುದಿಲ್ಲ ವಿಜಯ ವಿನಾಯಕನೇ ವಿಜಯ ವಿನಾಯಕನೇ ಗಜಮುಖನೇ ಕರುಣಾ ಸಾಗರನೇ ಹರಿಹರ ಬ್ರಹ್ಮರು ಅನವರತ ಭಜಿಸುವ ಹರಿಹರ ಬ್ರಹ್ಮರು ಅನವರತ ಭಜಿಸುವ ಮೂಜಕದೊಡೆಯ ಗಣೇಶನೇ ವಿಜಯ ವಿನಾಯಕನೇ ವಿಜಯ ವಿನಾಯಕನೇ ವಿಜಯ ವಿನಾಯಕನೇ ಗಜಮುಖನೇ ಕರುಣಾ ಸಾಗರನೇ ಧನ್ಯವಾದಗಳು.
ರಮಣ ಸರ್ ಅನ್ಮ್ಯೂಟ್ ಮಾಡ್ಕೊಳ್ಳಿ. ಮುಖಂದೊಲೆ ಕಾರ್ಯಕ್ರಮನು ರಮಣಾಥ್ ಸರ್. ರಮಣ ಸರ್ ಅನ್ಮ್ಯೂಟ್ ಮ್ಯೂಟ್ ಉಂಟು. ಅನ್ಮಿಟ್ ಮಾಡ್ಲೆ ಅಮನಾಥ್. ಅಮನಾಥ್ ಅನ್ಮ್ಯೂಟ್ ಮಾಡ್ಲೆ. ನಮಸ್ತೆ. ಸಾರಿ ಚೂರು ಟೆಕ್ನಿಕಲ್ ಪ್ರಾಬ್ಲಮ್ ಅಂಡೆ ಸಾರಿ ಮಾಪಕ್ಕೆನಲ್ಲ ಅಂಚನೆ ನನ್ನ ದುಂಬುಗು ಕಾರ್ಯಕ್ರಮ ದುಂಬು ಬೋಪುನ ನಿಲಟ್ಟು ಬತ್ತಿ ಬಿನ್ನೆರೆಗೆ ಬೊಕ್ಕ ತುಳು ಅಭಿಮಾನಿಲಗೆ ಬೊಕ್ಕ ಈ ಭಕ್ತಿ ಕಾರ್ಯಕ್ರಮ ಆಲಿಸ್ಯರ ಬತ್ತನಂಚಿನ ಮಾಂತ ಭಕ್ತಾಭಿಮಾನಿಲಗೆ ಬೊಕ್ಕ ಇನ್ನಿ ನಡಪಾದ ಕೊರ್ಪುನಂಚಿತ್ತಿನ ಪ್ರಭು ದಾಸರನಾಗ್ಲಿಗಳ ಮಾತಾಡಗಲ ಮೋಕೆಡೆ ಎತ್ಕೊನಿರ ಎಂಗ್ಲ ಸಂಘದ ಅಧ್ಯಕ್ಷರಾಯನಂಚಿನ ಪುರುಷೋತ್ತಮ್ ಚೇಂಡ್ಲ ಬೇರೆ ನಡಪಾದ ಕೊರಡು ಪಂಡದು ಯಾನಕ್ಕೇನೋದಿಲ್ಲ. ಚೇಂಡ್ಲರ ಸೌಂಡ್ ಕೇಳೊಂದಿಜ್ಜಾತೋ ಜೋಡು ಚೇಂಡ್ಲರ ಅನ್ಮ್ಯೂಟ್ ಮಲ್ಪನೆ ಕೋಸ್ಟುಲರ್ ಇರು ಏನ ಪುದಾರ ಉಂಡು ಕುಲಾಲ ಸಂಗತೆ ಉಂಡು ಯಾರ್ನ ಕುಲಾಲ ಸಂಘ ಅಂತ ಉಂಡು ಗೋಪಾಲಣ್ಣ ಅವು ದಾದನ ಅನ್ಮಿಟ್ ಆಗಿದೆ ಪುರುಷೋತ್ತಮ ಆಪ್ ಮಲ್ತ ಆನ್ ಮಲ್ಪೇರನ್ಲೆ ಹೌದಿಜ್ಜಿ. ಹಲೋ ಮಾತಾಡಿಲ್ಲ. ನಮಸ್ಕಾರ. ಕೆಂಡು ಒಂತೆ ಅಡಚಣೆ ಅಡೆ ಕ್ಷಮೆ ಕೊರ್ಲಿ. ಓಂ ಶ್ರೀ ಗುರುಭ್ಯೋ ನಮಃ. ಮಾತಾಡಿಲ್ಲ. ನಮಸ್ಕಾರ. ಇನಿ ಶ್ರೀಕೃಷ್ಣ ಭಗವಾನ್ ದೇವರನ್ನು ಸ್ಮರಣೆ ಮಂತೊಂದು ನಮ್ಮ ಆಜಿದಿನದ ಕಾರ್ಯಕ್ರಮವನ್ನು ಕೊರ್ಲುಡು ದೇವರದ ಇಟ್ಟು ಆಂಡಿ ಇನಿ ನಮ್ಮ ಆಜಿನದ ಮುಗಿತದ ಲೇಸಿಗೆ ಬೈದ ಕರಾವಳಿ ಒಕ್ಕೂಟ ಮುತಾಲಿಕೆಡು ಕುಲಾಲ ಸಂಘದ ನೇತೃತ್ವಡು ಬಕ್ಕ ಇಸ್ಕಾನ್ ಸಂಸ್ಥೆದ ಸೇರಿಕೆಡು ತುಳುವ ಜಾಲಡಿ ಕೃಷ್ಣನ ತಿಲಿಕೆ ನಲಿಕೆ ತುಳುಟ್ಟು ನಡಪನ ಭಗವದ್ಗೀತೆ ಪ್ರವಚನ ಮುಗಿತಲದ ಲೇಸಿಗೆ ಶುಭಾಶೀರ್ವಾದ ಮಲ್ಪನ ಶ್ರೀ ಲಕ್ಷ್ಮೀ ನಾರಾಯಣ ವೀರಾಂಜನೇಯ ದೇವಸ್ಥಾನ ಶ್ರೀ ಕ್ಷೇತ್ರ ಕರಿಂಜದ ಪೀಠಾಧಿಪತಿ ಶ್ರೀ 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 ಮುಕ್ತಾನಂದ ಸ್ವಾಮೀಜಿರ ಪಾದಗ ಅಡ್ಡಗುರೊಂದು ನಮ್ಮ ಇದಿತ್ತ ಲೇಸನು ಶುರು ಮಲ್ಪೆರಲ್ಲ ಆರೇನೆ ಕರಾವಳಿ ಒಕ್ಕೂಟ ಕುಲಾಲ ಸಂಘ ಇಸ್ಕಾನ್ ಸಂಸ್ಥೆ ಪರವಾದ ಭಕ್ತಿಪೂರ್ವಕವಾದ ಎದ್ಕೊಂಡೊಂದಿಲ್ಲ ಅಂಚನೆ ಇನಿ ನಮ್ಮ ಈ ಒಂದು ಎಡ್ಡೆ ಲೇಸು 2021 ಧರ್ಮಸ್ಥಳ ಶ್ರೀ ಕಾವಂದೇರ್ನ ನೇತೃತ್ವ ನಡೆತಿನ ವಿಶ್ವ ತುಳು ಸಮ್ಮೇಳನಡು ಅರ್ಲಾಯಿನ ತುಡರನ್ನು ಎಣ್ಣೆ ಪಡೊಂದು ತುಳುವಪ್ಪಿನ ಸೇವೆ ಭಕ್ತಿಪೂರ್ವಕ ಅದು ನಡಪೆರೆ ಈಗ ಈ ಒಂಜಿ ಲೇಸಿಲ ಕಾರಣ ಪನ್ಪೆನೆ ಇನಿತ್ತ ಈ ಲೇಸಿನ ತುಳುವಪ್ಪಿಗೆ ಸಮರ್ಪಣೆ ಮಲ್ಪುವ ಇನಿತ್ತ ಲೇಸದ ಮಲ್ಲ ಬಿನ್ನೆರಾದ ನಮ್ಮ ಶ್ರೀ ಸುರೇಂದ್ರ ಕುಮಾರ್ ಬೇರೆ ಧರ್ಮಸ್ಥಳದ ವೀರೇಂದ್ರ ಹೆಗ್ಡರ್ನ ಮೆಗ್ಗೆ ಶ್ರೀ ಧರ್ಮಸ್ಥಳ ಮಂಜುನಾಥ ಸ್ವಾಮಿ ವಿದ್ಯಾಸಂಸ್ಥೆದ ಉಪಾಧ್ಯಕ್ಷರು ಧರ್ಮಸ್ಥಳ ರೂರಲ್ ಡೆವಲಪ್ಮೆಂಟ್ ಪ್ರೋಗ್ರಾಮ್ದ ಮುಖ್ಯಸ್ಥರಾದುಲ್ಲೇರು ಮಾತ್ರ ತುಳು ಸಂಘಟನೆ ಸಲಹೆ ಸೂಚನೆ ಕೊರೊಂದು ತುಳು ಭಾಷೆದ ಕಲೆ ಸಂಸ್ಕೃತಿದ ಅಭಿವೃದ್ಧಿಗಾಗಿ ಚಿಂತನೆ ಮಲ್ತೊಂದು ನಮ್ಮ ಸೌಭಾಗ್ಯಂದು ಪನಲಿ ನಯ ವಿನಯದ ಸಾಕಾರ ಮೂರ್ತಿ ಆಯ್ನ ಆರು ಇನಿ ನಮ್ಮ ಭಗವದ್ಗೀತೆದ ಪ್ರವಚನದ ಮುಗಿತದ ಲೆಸದ ಅಭಯ ಕೊರಿಯರ ಉಲ್ಲೇರು ಆರಿನ ನಮ್ಮ ಮಾತಿರ್ಲ ಕರಾವಳಿ ಒಕ್ಕೂಟ ಕುಲಾಲ ಸಂಘ ಬತ್ತಿನ ಸಮಸ್ತೆಯನ್ನ ಪರವಾದ ಮೋಕೆರಿ ಎದ್ಕೊಳ್ಳೋದಿಲ್ಲ ಅನಂಜಿ ನಮ್ಮ ಮಲ್ಲ ಬಿನ್ನೇರು ಶ್ರೀ SK ಜೈನ್ ಶ್ರೀ ಸುರೇಂದ್ರ ಕುಮಾರ್ ಜೈನ್ ಆರು ಅಂತಾರಾಷ್ಟ್ರೀಯ ಮಟ್ಟದ ಜ್ಯೋತಿಷ್ಯರಿಂದ ನಂಗೆ ಮಾತಿರ್ಲೆ ಗೊತ್ತಿತ್ತಿನ ವಿಷಯ ಆರ್ನ ಅಮ್ಮೆರು ನಮ್ಮ ಊರದಾರು ಮೂಡಬಿದ್ರದಾರು ಶ್ರೀ ಶಶಿಕಾಂತ್ ಜೈನ್ ಆರ್ಲ ಪ್ರಖ್ಯಾತ ಜ್ಯೋತಿಷ್ಯರು
ಇನಿ ಅರಿಗೆ ಯಾನ ಒಂಜಿ ಫೋನ್ ಬಂತ ಪಾತಿರ್ನ ಸಂದರ್ಭ ಆತನಿ ಯಾನೆ ಅರ್ನ ವೀರ ಮತ್ತ ಕನ್ನಡಕರು ಬಂದಿತ್ತೆ ಆರು ತುನಾಗ ಈರು ಒಲ್ಪದ ಅರ್ಗಂಡಿರು ಯಾನೆ ಇಂಚ ಪಂಡೇನೆ ಅತ್ತರ ತನಕ ಆರೆ ತುಳುಟ್ಟು ಬಾರಿ ಪುರ್ಲುಡೆ ಪಾತಿರಿ ಹಿಂಗ್ ಬಾರಿ ಖುಷಿ ಆಂಡ್ ಆರು ಆರ್ಲ ಪಾತಿರ್ನ ತುನಾಗ ಬಾರಿ ಒಂಜಿ ಸಂತೋಷೋಡು ಖುಷಿಟ್ ಪಾತಿರ್ದಿರು ನಮ್ಮ ಈ ಲೇಸಿಗೆ ಬರ್ಪೆ ಓದ್ತೊಂದಿರು ಶ್ರೀ SK ಜೈನ್ ತುಳುವೇರ್ನ ಬಗ್ಗೆ ವಿಶೇಷ ಅಭಿಮಾನುಡು ನಮ್ಮ ಈ ಕಾರ್ಯಕ್ರಮ ಪಾಲ್ಪಡೊಂದಿಲ್ಲೇರು ಆರ್ನ ಉದಯ ಟಿವಿ ಕುರ್ನಂಚಿನ ಜ್ಯೋತಿಷ್ಯದ ಬಗ್ಗೆ ಕಾರ್ಯಕ್ರಮ ಅವು ಒಂಜಿ ರೆಕಾರ್ಡ್ ಪೊನಲಿ ಐನ ಪ್ರತಿ ಇಲ್ಲಲ್ಲ ತೂದು ಸಂತೋಷ ಪಡೆದು ಅಕ್ಲ ಜೀವನದ ಸಮಸ್ಯೆನ ಕಷ್ಟನು ದೂರ ಮಲ್ತದ್ದು ಸಂತೋಷ ರೂಪೇರ ಜೀವನ ಸಾಧಿ ಮಲ್ತು ಕೊರ್ನಂಚಿನ ಮಹಾನ್ ವ್ಯಕ್ತಿ ಯಾರು ಆರ್ನ ವರ್ಷಂ ಪ್ರತಿ ಬಿಡುಗಡೆ ಆಪನಂಚಿನ ಕಾಲಚಕ್ರ ಅವು ಆರೇ ನೀ ಪಂಡೇರು ಕಾವಂದೇರು ವರ್ಷಲ ಧರ್ಮಸ್ಥಳ ಬಿಡುಗಡೆ ಮನ್ಪುನಿಂದು ಅವಲ ನಂಗೆ ಕೊಂಚ ಬಾರಿ ಸಂತೋಷದ ಸುದ್ದಿ ಪ್ರತಿ ವರ್ಷಲ ಕಾಲಚಕ್ರ ಅವು ಒಂಜಿ ಬಾರಿ ಮಾತಿರ್ನ ಇಲ್ಲಲ್ಲ ಉಪ್ಪುನಂಚಿನ ಪಂಚಾಂಗ ಐಲ್ನ ಬೇರೆ ಮನ್ಪುನಿ ಬಂಡ ಆರ್ನ ದಿವ್ಯ ಜ್ಞಾನ ಏತುಂಡು ನಂಗೆ ಅರ್ಥ ಆಪುಂಡು ಆರು ನಮ್ಮ ಈ ಲೇಸಿಗೆ ನಮ್ಮ ಮಲ್ಲ ಬಿನ್ನೇರ ಬೈದೇರ ಬನ್ನೇರ ನಂಗೆ ಬಾರಿ ಖುಷಿ ಆಪುಂಡು ಅಂಚೆನೆ ನನಂಜಿ ಮಲ್ಲ ಬಿನ್ನೇರಿನಿ ಕೋಡೆ ಬಯ್ಯಗಾರ್ ಬರ್ಪೇರು ಗೊತ್ತಾಂಡು ಇಸ್ಕಾನ್ ಸೌತ್ ದ ಅಧ್ಯಕ್ಷರಾಯಿನ ಶ್ರೀ HC ನರಹರಿ ಚೈತನ್ಯ ದಾಸ್ ಆರು ಇನ್ನಿತ ಕಾರ್ಯಕ್ರಮದಗೂ ಬರ್ಪೆಯನ್ನು ಒಪ್ಪೊಂದೇರು ಆರ್ನ ಇನ್ನಿ ಮುಗಿತಲೆದ ಲೇಸದ ರಡ್ಡು ಹಿತನುಡಿನ ನಂಗೆ ಪನ್ಯರಲ್ಲೇರು ಅಂಚನೆ ನಂಗೆ ಕೊಂಚ ಆಶೀರ್ವಚನ ಮನ್ಪೇರಲ್ಲೇರು ಆಜಿ ದಿನಂತ ಈ ಭಕ್ತಿ ಪ್ರಧಾನ ಇಡಿಮುಟ್ಟ ಪೊರ್ಲುಡು ನಡತಂದು ಐತ ಕೆಲಸನ್ನು ಮಲ್ಲ ಮಟ್ಟದ ಮಲ್ತಿನಾರು ಶ್ರೀ ಸುಂದರ್ ರಾಜ್ ರೈಕ್ಲು ಕಾಂಡೆಡ್ ಬೊಕ್ಕ ಆರು ಕೊಂಜಿ 7 ಸರ್ತಿ 10 ಸರ್ತಿ ಫೋನ್ ಬಂತೇರು ಒಂಜಿ ಕಾರ್ಯ ಮನ್ಪೊಂಡು ಆರು ಕೈ ಪಾಡಿರುತ್ತೆ ನಾವು ನೆರವೇರೊಂದು ಲೆಕ್ಕ ಅಂಚಿನ ಮಾತ ಪ್ರತಿ ಒಂಜಿ ವಿಷಯ ಸೂಕ್ಷ್ಮವಾದ ಗಮನ ಕೊಟ್ಟಿನಾರು ಕರ್ನಾಟಕ ರಾಜ್ಯದ ಪಶು ನೆತ್ತ ಆರು ಸಂಚಾಲಕರಾದಿಲ್ಲೇರು ಗೋರಕ್ಷಾ ಸಂರಕ್ಷಣಾ ಅಂದೆತ್ತ BJP ಆರು ಮಲ್ಲ ಕೆಲಸಗಾರರೇ ಆಯ್ತು ಅಂದು ತತ್ವ ನಿಷ್ಠೆದ ಕೆಲಸ ಮಲ್ಪನ ಶ್ರೀ ಸುಂದರ್ ರಾಜ್ ರೈಕ್ಲೇನು ಯಾನ ಮೋಕೆಡ್ ಸಂಸ್ಥೆಯ ಪರವಾದ ಎತ್ಕೊಂಡೊಂದಿಲ್ಲ ಅಂಚೆನೆ ಇನ್ನಿತ ಈ ಕಾರ್ಯಕ್ರಮದ ತುಳು ಒಕ್ಕೂಟದ ಕರಾವಳಿ ಒಕ್ಕೂಟದ ಅಧ್ಯಕ್ಷರಾಯಿನ ಗೌರವಾಧ್ಯಕ್ಷರು ಶ್ರೀ ರಾಜೇಂದ್ರ ಕುಮಾರ್ ಆರ್ಲ ಈ ಬಗ್ಗೆ ಬಾರಿ ಒಂಜಿ ಕಾಳಜಿ ಈ ಕಾರ್ಯಕ್ರಮದ ಪುರ್ಲುಗು ಬಾರಿ ಪೊರಂಬಾಟ ಮಲ್ತನಾರು ಆರಿಗ್ಲ ಸಮಸ್ತೆಯ ಪರವಾದಿಯನ್ನು ಮೋಕೆಡೆ ಎತ್ಕೊಂಡೆ ನನ್ನಂಜಿ ಶ್ರೀಮತಿ ಶ್ರೀ ರೂಪಾ ಶಾಸ್ತ್ರಿ ಸಂಚಾಲಕರು ಆರ್ಲ ಈ ಕಾರ್ಯಕ್ರಮವನ್ನು ನಡಪೋಡಂದ ಆಜಿ ದಿನ 15 ದಿನ ತುಂಬ ಬೇಕಿಲ್ಲ ಈ ಟೀಮ್ ಒಂಜಿ ಬಾರಿ ಕ್ರಮಬದ್ಧವಾದ ಮಲ್ಪಡು ಪನ್ಪುನ ಒಂಜಿ ನೆಟ್ಟೆ ಎಡ್ಡೆ ಖುಷಿಟ್ ಮಲ್ತಿನ ಈ ಕಾರ್ಯಕ್ರಮ ಏನಿ ಸಕ್ಸಸ್ ಆವೊಂದು ಪನ್ಯರೆ ಸಂತೋಷ ಪಡಪೆ ಶ್ರೀಮತಿ ರೂಪಾ ಶಾಸ್ತ್ರಿ ಇಲ್ಲ ಸಂಚಾಲಕರಾಯನ ಆರಿಲ್ಲ ಸಮಸ್ತೆನ ಪರವಾದಿಯನ್ನು ಮೋಕೆಡೆ ಎತ್ಕೊಂಡ್ಬೇಕು ಇನ್ನಿತ್ತ ಲೇಸಿಗೆ ಪಾಲು ಪಡೆದುಪ್ಪನಂಚಿನ ಕುಲಾಲ ಸಂಘದ ಸ್ಥಾಪಕರ ಸದಸ್ಯರಾಯಿನ ಡಾಕ್ಟರ್ MV ಕುಲಾಲ್ ಕುಂದಾಪುರ ಮೆರಲ್ನ ಮೋಕೆಡೆ ಎತ್ಕೊಂಡೊಂದಿಲ್ಲ ಅಂಚನೆ ಕುಲಾಲ ಸಂಘ ಮುಂಬೈದ ಅಧ್ಯಕ್ಷರಾಯಿನ ಶ್ರೀ ದೇವದಾಸ್ ಕುಲಾಲ್ ಈ ವೇದಿಕೆಗೆ ಈ ಡಿಜಿಟಲ್ ವೇದಿಕೆಗೆ ಮೋಕೆಡೆ ಎತ್ಕೊಂಡೊಂದಿಲ್ಲ ಧಾರ್ಮಿಕ ಚಿಂತಕರು ವಾಗ್ಮಿ ಶ್ರೀ ಗೋಪಾಲ್ ಕೃಷ್ಣ ಕುಲಾರ್ ವಾಂತಿಚಾಲ್ ಇನಿ ಯಾರು ಕೇರಳೋಡು ಅಲ್ಪಡ್ದು ನಮ್ಮ ಈ ಕಾರ್ಯಕ್ರಮ ಭಾಗವಹಿಸಬೇರು ಆರಿಲ್ಲ ಮೋಕೆಡೆ ಎತ್ಕೊಂಡೊಂದಿಲ್ಲ ಶ್ರೀ ದಿನೇಶ್ ಕುಲಾಲ್ ಇರುವತ್ತೂರು ಕತಾರ್ ಕುಲಾಲ ಸಂಘ ಕುಲಾಲ ವರ್ಲ್ಡ್ ದ ಚೀಫ್ ಆದಿಲ್ಲೇರಿ ಆರೆಲ್ಲ ಈ ವೇದಿಕೆಗೆ ಯಾನು ಮೋಕೆಡೆ ಎತ್ಕೊಂಡೊಂದಿಲ್ಲ ನಾನೋರಿ ಶ್ರೀ ಗಣೇಶ್ ಕುಲಾಲ್ ಮಾಣಿಲ ಬೆಹ್ರೈನ್ ಕುಲಾಲ ಸಂಘದ ಅಧ್ಯಕ್ಷರು ಅಂಚನೆ ತುಳುತ್ತ ಬಗ್ಗೆ ಬಾರಿ ಒಂದು ಅಭಿಮಾನುಡು ಬಾರಿ ಕೆಲಸ ಮಾಡ್ತಿನಾರು ಆರೆಲ್ಲ ಈ ವೇದಿಕೆಗೆ ಯಾನೆ ಸ್ವಾಗತ ಮಲ್ತೊಂದಿಲ್ಲ ಅಂಚನೆ ಕುಲಾಲ ಸಂಘದ ಪದಾಧಿಕಾರಿಗಳು ಬೊಕ್ಕ ಸಮಸ್ತ ತುಳುವೆರೆಲ್ಲ ಈ ವೇದಿಕೆಗೆ ಯಾನೆ ಸ್ವಾಗತ ಮಲ್ತೊಂದಿಲ್ಲ ಅಂಚನೆ ಇನ್ನಿತ್ತ ಈ ಲೇಸಿಗೆ ಪಾಲ್ಪಡೆಪುನಂಚಿನ ಮಾಮಲ್ಲ ತುಳುವೆರಾಯನ ತುಳುಕೂಟದ ಗುರಿಕಾರರಾಯನ ಶ್ರೀ ದೇವೇಂದ್ರ ಹೆಗ್ಡೇರಿ ಅಂಚನೆ ಮಾಜಿ ಅಧ್ಯಕ್ಷರಾಯನ ಶ್ರೀ ದಿನೇಶ್ ಹೆಗ್ಡೇರಿ ಅಂಚನೆ ದಕ್ಷಿಣ ಕನ್ನಡ ಸಂಘದ ಅಧ್ಯಕ್ಷರಾಯನ ಶ್ರೀ ಉಪಾಧ್ಯಾಯರು ತುಳುವೆರ ಗುರಿಕರಾಯನ ಶ್ರೀ ಜಯಂತ್ ರಾವ್ ಅಂಚನೆ ತುಳುವೆರೆ ಚಾವಡಿದ ಗುರಿಕಾರರಾಯನ ಶ್ರೀ ಆಶಾನಂದ್ ಕುಲಶೇಖರ್ ಬಕ್ಕ ಕಾರ್ಯಂತರಾಯನ ಶ್ರೀ ಯೋಗೀಶ್ ಶೆಟ್ಟಿ ತುಳುವೆರೆ ಚಾವಡಿ ತೆನಕಾಯ್ದ ಶ್ರೀ ಉಮೇಶ್ ಬಂಗೇರ ಬಕ್ಕ ಶ್ರೀ ಉಮೇಶ್ ಶೆಟ್ಟಿ ಅಂಚನೆ HL ತುಳುವೆರು ಶ್ರೀ ಜಗನ್ನಾಥ್ ಮುನ್ನೂರು ಅಂಚನೆ ಸೃಷ್ಟಿ ಕಲಾ ಭೂಮಿದ ಶ್ರೀ ಮಂಜುನಾಥ್ ಆಡ ಪೆರೇನೆ ಮೋಕೆಡೆ ಎತ್ಕೊಂಡೊಂದಿಲ್ಲ
ಅಂಚೆನೆ ಇನಿ ಮುಟ್ಟ ಆದಿ ದಿನದ ಕಾರ್ಯಕ್ರಮಗಳು ನಮ್ ಕುರ್ಲು ನಡಪಾಡುತ್ತೋರ್ನಂಚಿನ ಕೆಲವೊಂದು ಸಂಘಟನೆ ಪುದರ್ಲ ಏನೇ ಪರಂದಿಲ್ಲ. ಬಂಡ್ ಸಂಘದ ಶ್ರೀ ಉಪೇಂದ್ರ ಶೆಟ್ಟಿ ಬಕ್ಕ ಆರ್ನ ಸಮಿತಿ ಸದಸ್ಯರು, ಬಿಲ್ಲವ ಸಂಘದ ಶ್ರೀ ವೇದಕುಮಾರ್ ಬಕ್ಕ ಸಮಿತಿ ಸದಸ್ಯರು, ಪರಿವಾರ ಬಂಡ್ ಸಂಘದ ಶ್ರೀ ರಘುವೀರ್ ನಾಯ್ಕ್ ಬಕ್ಕ ಸದಸ್ಯರು, ಶ್ರೀ ವಿಶ್ವಬ್ರಾಹ್ಮಣ ಸಂಘದ ತುಕಾರಾಮಾಚಾರ್ಯ ಬಕ್ಕ ಸದಸ್ಯರು, ಪದ್ಮಶಾಲಿ ಸಂಘದ ಶ್ರೀ ಪ್ರಭಾಕರ್ ಶೆಟ್ಟಿಗಾರ್ ಬಕ್ಕ ಮಾತ ಸದಸ್ಯರು, ಕುಲಾಲ ಸಂಘದ ಗೌರವಾಧ್ಯಕ್ಷರಾಯನ ಶ್ರೀ ಈಶ್ವರ ಮೂಲ್ಯ, ಕಾರಂತಿಯರು ಬಕ್ಕ ಶ್ರೀ ಕಾರಂತಿರಾಯನ ಶ್ರೀ ಶಂಕರ್ ಕುಲಾಲ್ ಜನ್ನಾಡಿ, ಅಂಜನೆ ಯಕ್ಷರಂಗದ ಶ್ರೀ ಪಳ್ಳಿ ವಿಶ್ವನಾಥ್ ಶೆಟ್ಟಿ, ಪ್ರಸಾದ್ ಶೆಟ್ಟಿ ಬಕ್ಕ ಸುಖೇಶ್ ಶೆಟ್ಟಿ ಎಲ್ಲ ಈ ಡಿಜಿಟಲ್ ವೇದಿಕೆಗೆ ಮೋಕೆಡೆದುಕೊಂಡಿಲ್ಲ. ಸಂಪೂರ್ಣ ಸಹಕಾರ ಕೊರ್ನ ಸರ್ವೋತ್ತಮ ಶೆಟ್ಟಿ ದುಬೈ ಬಕ್ಕ ಶ್ರೀ ರವಿ ಶೆಟ್ಟಿ ಕತಾರ್ ಬೇಕ್ಲೆಗ್ಲ ಮೋಕೆಡೆ ಎತ್ಕೊಂಡಿಲ್ಲ. ದೇಶ ವಿದೇಶದ ಮಾತ ಭಗವದ್ಭಕ್ತಿರು ಇನಿ ಬಾರಿ ಭಕ್ತಿಪೂರ್ವಕವಾದ ನಮ್ಮ ಈ ಲೇಸಿದೆ ಪಾಲ್ಪಡೆಯರ ಬೈದೇರು ಅಕ್ಲೆಲ್ಲ ಯಾನು ಮೋಕೆಡೆ ಎತ್ಕೊಂಡಿಲ್ಲ. ಇನಿತ್ತ ಈ ಸಭೆ ನಮ್ಮ ಸುರುಮಲ್ತಿನ ದೇವರನ್ನ ಪ್ರಾರ್ಥನೆ ಮಂತೊಂದು ಆಯ್ತಾ ಪ್ರಧಾನವಾದ ಆಯ್ತಾ ನಮ್ಮ ಇನಿ ಪ್ರಾರ್ಥನೆ ಮಂತ್ರ ಶ್ರೀ ರವಿಕುಲ ಬೊಕ್ಕ ಭಜನೆದ ಕೋರಿನಂಚಿನ ಶ್ರೀ ಶ್ರೀಕಾಂತ್ ಭಟ್, ಶ್ರೀ ಗಣೇಶ್ ಕುಲಾಲ್, ಶ್ರೀ ಗೋಪಿನಾಥ್ ಕುಲಾಲ್ ಬೊಕ್ಕ ಗಣೇಶ್ ಕೋಟ್ಯಾನ್, ಸರ್ವಜಿತ್ ಭಟ್, ಸಮೀಕ್ಷಾ ಬೊಕ್ಕ ತಂಡ ಈ ವರ್ಚುವಲ್ ಲೇಸಿಗೆ ಮೀಟಿಂಗ್ ನಂತರ ಮೀಟಿಂಗ್ ವರ್ಚುವಲ್ ಸಂಪರ್ಕ ಪಡೆದ ಶ್ರೀ ಗೋಪಾಲ್ ಪಟ್ಟೆ ಬೊಕ್ಕ ರಮೇಶ್ ಆಚಾರ್ಯರನ್ನು ಮೋಕೆಡೆದುಕೊಳ್ಳುವುದಿಲ್ಲ. ನಮ್ಮ ತುಡುಕ ಒವ್ವೇ ಲೇಸು ಪಡೆ ಐತಿ ಪತ್ರಿಕೆ ಮೂಲಕ ಪ್ರೋತ್ಸಾಹ ಕೊರ್ಪಿನ ಸಾಹಿತಿ ಪತ್ರಕರ್ತರು ಶ್ರೀ ಯಾದವ್ ಶೆಟ್ಟಿಗಾರ್ ಕಲ್ಲಾಪು ಆರೆಲ್ಲ ಈ ವೇದಿಕೆಗೆ ಮೋಕಡೆ ಎದುಕೊಂಡಿಲ್ಲ. ಅಂಜನೆ ಐಲೇಸ ತಂಡದ ಗುರುವಾರನಕ್ಲೇನೆ ಮಾತಿರಲ್ಲ ಯಾನೆ ಈ ತಂಡಗಳು ಮೋಕೆಡೆ ಎತ್ಕೊಂಡಿಲ್ಲ. ಈತ ಮಾತ ನಾವು ಬತ್ತಿನಕ್ಲೆಗೆ ಮಂಡ ಒಂತೆ ಕುಲಾಲ ಸಂಘದ ಬಗ್ಗೆ ಯಾನೆ ಪನಿಯರೆ ಇಷ್ಟಪಡ್ತೇನೆ. 49 ವರ್ಷದ ದುಂಬು ಹಿರಿಯಕಲ್ನ ದಕ್ಷಿಣ ಕನ್ನಡ ಕುಲಾಲ ಸಂಘ ಅಂತ ಪಂಡದು ಸುರುಮಲ್ತಿನಂಚಿನ ಈ ಸಂಘ ಇನಿ ಮಾತೆರ್ಲ ಒಟ್ಟು ಸೇರಾದ ಸಂಘಟನೆಗ ಈ ವರ್ಷ 50ನೇ ವರ್ಷದ ಸುವರ್ಣ ಮಹೋತ್ಸವ ಆಚರಿಸಿದ ಸಂದರ್ಭ ಅಂಡ ಲೋಕಗೆ ಬತ್ತಿನ ಸಂಕಟದಾದ ನಮ್ಮ 50ನೇ ವರ್ಷದ ಕಾರ್ಯಕ್ರಮನು ಮಲ್ಪುರ ನಲ್ಲ ಆವಂದಿಸಿ ಪಂಪನಂಜಿ ಬೇಜಾರ ಕಂಡು ಬತ್ತಿನ ನನ್ನ ದುಂಬುಗು ಐನ ಮಲ್ಪುರಂಚಿನ ಒಂಜಿ ಆಶಲ ಉಂಡು. ಬೆಂಗಳೂರು ಸುಮಾರು 7,000 ಜನ ನಮ್ಮ ಕುಲಾಲ ಸಂಘದ ಸದಸ್ಯರುಗಳಿರು. ಕುಲಾಲರು ಆಧುನಿಕ ಕುಲಾಲರು ಮಾನವ ಕುಲದ ಪ್ರಥಮ ವಿಜ್ಞಾನಿ ಪನ್ಪುನ ಒಂಜಿ ಹೆಗ್ಗಳಿಕೆ ಉಂಡು. ದಾದ ಪಂಡ ನುಪ್ಪು ಬೇಪಾವನ ಮಣ್ಣದ ಕರನು ಮಂತದೆ ಐಟು ನುಪ್ಪು ಬೆಲ್ಪಾಯರ ಕಲ್ಪಾಯನಂಚಿನ ಪೂರ್ವಜರು ಪನ್ಪುನ ಒಂಜಿ ಹೆಗ್ಗಳಿಕೆ ಈ ಕುಲಾಲ ಸಮಾಜ ಗುಂಡು ಪನ್ಯರ ಎಂಕ್ ಪೆರ್ಮೆ ಹಾಕೊಂಡು ಕರ್ನಾಟಕಡು ಸುಮಾರು 23 ಲಕ್ಷ ಕರಾವಳಿ ಜಿಲ್ಲೆಯ ಎಳ್ಪ ಸಂಘಟನೆದ ಮೂಲಕ ಕುಲಾಲರಿನ ಸಮಾಜ ಸೇವೆ ನಡತುಂದುಂಡು. 4 ಲಕ್ಷ ಕುಲಾಲರು ದಕ್ಷಿಣ ಕನ್ನಡ ಕರಾವಳಿ ಪ್ರದೇಶದ ಉಲ್ಲಿನ ಪನಿಯರ್ಲ ಹೆಮ್ಮೆ ಉಂಡು. ಅಂಚನೆ ಈ ಒಂಜಿ ಕುಲಾಲ ಸಂಘ ಒವ್ಯ ಸರಕಾರದ ನಂಗೆ ಒಂದು ತಿಕ್ಕಿಜ ಪಂಡ ಪಂಡ್ರಲ್ಲ ತಪ್ಪಾಪುಜಿ ದಯ ಪಂಡ ಬೇತೆ ಬೇತೆ ಊರುಡು ಬೇತೆ ಬೇತೆ ಕುದಾರುಡು ಈ ಕುಲಾಲ ಸಂಘ ಅದ ಕುದಾರ್ ಪನೊಂದಿಲ್ಲೇರಿ ಕರಾವಳಿಡೆ ಮೂಲ್ಯ ಕುಲಾಲ ಪಂಡೇರಂಡ ಒಂತೆ ಅಂಚಿ ಕುಂದಾಪುರ ಪಂಡ ಹಾಂಡ ಕುಂಬಾರ ಗುನಗ ಇಂಚಿನ ಪುದಾರಡೆ ಪನೊಂದಿರ ಉತ್ತರ ಪ್ರದೇಶ ಪಂಡ ಪ್ರಜಾಪತಿಯಿಂದ ಪನೊಂದಿಲ್ಲೇರು ಇಂತಿನ ಒಟ್ಟು ಜನಸಂಖ್ಯೆ ಈ ಮೂಲ್ಯ ಕುಲಾಲ ಕುಂಬಾರನ ತಿಕ್ಕೊಂಡ್ರೆ ಸರ್ಕಾರ ಗಮನ ಕೊರಂದೆ ಸರ್ಕಾರದ ಉಭಯ ನಂಗೆ ಫಲ ತಿಕ್ಕಂದೆ ಸ್ವಂತ ಜೀವನಡೆ ಒಂದು ಮಲ್ಪನಂಚಿನ ಒಂದು ಸಮಸ್ಯೆಲ ಈ ಒಂಜಿ ಕುಲಾಲರಿಗುಂಡು. ಬೆಂಗಳೂರು ಕುಲಾಲ ಸಂಘ ಅಂದ್ರಹಳ್ಳಿ ಮಾಗಡಿ ರಸ್ತೆಡ್ 18,000 ಸ್ಕ್ವೇರ್ ಫೀಟ್ ಜಾಗೆಡ್ ಒಂಜಿ 400 ಜನತ್ತ ಸೇರುನಂಚಿನ ಒಂಜಿ ಸಭಾಂಗಣ ಶ್ರೀ ಮಂಜುನಾಥ ಸ್ವಾಮಿ ಸಾಂಸ್ಕೃತಿಕ ಕಲಾ ಕೇಂದ್ರದ ಉದಾಹರಣೆ ಉಂಡು. ಸರಕಾರದ ಸವಲತ್ತು ಇಜ್ಜಂದೇನೆ ಕಟ್ಟಿನ ಈ ಸಭಾಂಗಣಗೂ ಶ್ರೀ ಧರ್ಮಸ್ಥಳ ಕ್ಷೇತ್ರದ ಕಾಣಿಕಲ ಉಂಡು. ಅಂಚನೆ ಉತ್ತರಹಳ್ಳಿ ಮುಖ್ಯ ರಸ್ತೆಡ್ 3,000 ಸ್ಕ್ವೇರ್ ಫೀಟ್ ದ ಮಿನಿ ಹಾಲ್
ಅಂಚನೆ ಕಲ್ಪುನ ಜೋಕ್ಲೆಗೆ ವಿದ್ಯಾರ್ಥಿ ವೇತನದ ಮೂಲಕ ಆಕ್ಲೆಗೆ ಒಂಜಿ ಸಹಕಾರ ಕೊರ್ಪುನ ಅಂಚಿನ ವ್ಯವಸ್ಥೆಲ ಈ ಸಂಘಗಳು ಮಂತೊಂದುಂಡು. ಸಮಾಜದ ಆಸಕ್ತಿ ಉಪಯೋಗ ಆವೊಂದುಂಡು. ಅಂಚನೆ ಈ ಕಲ್ಪುನ ಜೋಕ್ಲೆಗೆ ವರ್ಷಕ್ಕೂ ಸಾಧಾರಣ 4-5 ಲಕ್ಷ ವಿದ್ಯಾರ್ಥಿ ವೇತನ ಕೊರ್ಪುನಂಚಿನ ವ್ಯವಸ್ಥೆ ನಮ್ಮ ಈ ಕುಲಾಲ ಸಂಘ ಮತ್ತೊಂದು ಪನಿಯರ್ಲ ಕರ್ಮೆ ಆಗ್ತದೆ. ಅಂಚನೆ ಇನ್ನಿತ ಈ ಐಲೇಸ ಈ ಒಂಜಿ ಲೇಸ್ದ ಕಾರ್ಯಕ್ರಮನು ಜನಕ್ಲೆಗೆ ಎತ್ತವನಂಚಿನ ಕಾರ್ಯಕ್ರಮನು ತುಳು ನಮ್ಮ ತುಳುವೆರೆ ಮಾತಿನ ಮನ್ಪುನಂಚಿನ ಈ ಕಾರ್ಯಕ್ರಮನು ಕುರ್ಲು ನಡತೊಂದು ಆಜಿನ ದಿನ ವೇದ ವಿಶ್ವದಾದ್ಯಂತ ಶಾಂತಿ ತೋಜಿನ ಈ ಕಾಲಘಟ್ಟಡು ಸಮಸ್ತ ಸುಖಿನೋ ಭವಂತು ಪಂಡು ವೇದವಾಕ್ಯಗೂ ಅರ್ಥ ಬರ್ಪಿನಂಚಿನ ಶಾಂತಿ ನೆಲೆಸೆರೆಗಾದು ಶ್ರೀಕೃಷ್ಣ ಪರಮಾತ್ಮನ ಸಂದೇಶನು ನಮ್ಮ ಏನು ಅವಶ್ಯಕತೆ ಉಂಟು. ಇಂಚಿತ್ತಿನ ಧಾರ್ಮಿಕ ಪ್ರವಚನ ಮಲ್ಲ ಮಟ್ಟದ ಫಲ ಕೊರ್ಕೊಂಡು ನಮ್ಮ ಭಾವನೆ. ಇಸ್ಕಾನ್ ಸಂಸ್ಥೆದ ಮಾತ ಧಾರ್ಮಿಕ ಮುಖಂಡರು ನಮ್ಮ ಇನ್ನಿತ ಮುಗಿತಲದಲ್ಲಿ ಎಸದೆ ಕೈ ಮುಗಿದು ಎಡ್ಡೆ ಬಯಕುವ ಅಂಚನೆ ಇನಿ ಮುಗಿತಲದಲ್ಲಿ ಎಸದೆ ಪಾಲ ಪಡೆಯಿನ ದೇಶದ ಸಮಸ್ತ ಗಣ್ಯಾದಿ ಗಣ್ಯರೇನೆ ಕೈ ಮುಗಿದೆ ಯಾನು ಸ್ವಲ್ಪ ಸಂದಾವೆ ಮಾತಿರ್ಲ ಈ ಭಗವಾನ್ ಶ್ರೀ ಕೃಷ್ಣ ದೇವೇರು ನಂಗೆ ಎಡ್ಡೆ ಆರೋಗ್ಯ ನೆಮ್ಮದಿ ಕೊರತು ಕಾಪಾಡೊಂದು ಪ್ರಾರ್ಥನೆ ಮಾಡ್ತದೆ ಎನ್ನ ಅವಕಾಶ ಕೋರ್ನಿಕೆಯನ್ನು ಚುಕ್ಕೆದೀಪ ಮಾತಿರ್ಲ ತೊಂದರೆ. ಪುರುಷೋತ್ತಮಣ್ಣ ಇರು ರಡ್ಡು ಇರ್ ನಂದುಂಡು ಕಂಬೇರ ರಮಣಾಥನವ್ರು ರಡ್ಡು ಉಂಡು ಐಕಿ ವಾಯ್ಸ್ ಉಂಟುಂಡು ಅಂದ ರಡ್ಡು ಆಣ್ ಮಲ್ತದಾರ ಇರು ರಡ್ಡು ಕೆಮರ ಬುಕಾರ್ ಬೇರ್ಲ ರಮಣಾಥನೆಲ್ಲ ಕಾರ್ಯಕ್ರಮ ನಿರೂಪಣೆ ಆರ್ನೋಲ ರಡ್ಡು ಒಂದು ಕತೋಜೊಂದುಂಡು ತುಲ ಇಂಚೂರು ಒಂಜೊಂಜಿ ಮುಂದುವರಿಸಲು ಬುಕ್ಕೊಂಜಿ ಐಡಿಯಾ ಬರ್ಕೊಂಡೆ ಐನೇ ಮಾನವಲ್ಪ್ಲೆ ಅಂತಲೇ ಈ ರೀತಿ ವೈಟ್ ಪಾತ್ರ ಬನ್ನಿಗೆ ಬೊಕ್ಕ ಜನ ಅನ್ಬೇಕು ಈ ರೆಡ್ಲ ಅನ್ಮ್ಯೂಟ್ ಮಾಡ್ತಾನೆ ಅನ್ಮ್ಯೂಟ್ ಮಾಡ್ಕೊಳ್ಳಿ. ಅನ್ಮ್ಯೂಟ್ ಆತ ಜಾರ ಇತ್ತ ಪಾತರ್ಲೆತ ಬಿಡಿ ವೈಟ್ ಇತ್ತ ಇದು ಏನೋ ಬುಕ್ಕನ್ನೇ ಅನ್ವೇಟ್ ಮಾಡ್ಬೇಕಪ್ಪ ಅಣ್ಣ ಅನ್ಮ್ಯೂಟ್ ನೀವುಂಟೆ ಗೊಪ್ಪಲಣ್ಣ ಒಂಜನ್ ಪೊಂಡ ಡಿಸ್ಕನೆಕ್ಟ್ ಮನ್ಪ್ಲೆ ಮಲ್ಪಡ್ದು ಆರ್ ವೈಟ್ ಪಾತ್ರ ಏನ್ ಬಿಡುದು ಅವ ಅಲ್ತಡೆ ಮಲ್ಪಡ ಪುನರ್ ಯಾನ್ ಒಂಜೆಟ್ ಲೀವ್ ಹಾಕ ಬಿಡಿ ಹಾ ಇತ್ತೆ ಓಕೆ ರಮಣತನ ಓಕೆ ಇತ್ತೆ ಪಾತ್ರಲಿ ಕರೆಕ್ಟ್ ಕರೆಕ್ಟ್ ನನ್ನ ತುಂಬಗು ಕೇನುಂಡೈತೆ ಕೇನು ಅಲ್ಲಿ ಹಲೋ ಇತಕೆ ನೋಡಿ ಕೇಂಡು ಪಾತ್ರಲಿ ತಾಂತ್ರಿಕ ದೋಷ ದಯವಂತ ಕ್ಷಮೆ ಕೊರ್ಲೆ ನನ್ನ ತುಂಬಗು ಇತ್ತ ಕರಿನ ಆಜಿ ದಿನೋಡದ ಬುಕ್ಕಲ ಅಂಕಲ ಈ ಭಗವದ್ಗೀತೆ ಪ್ರವಚನದ ಕಾರ್ಯಕ್ರಮಗಳು ಒಂದೊಂದು ಕ್ಷೇತ್ರದ ಸ್ವಾಮೀಜಿನಕ್ಲೆ ಪಾಲ್ ಪಡೆದು ಅಕ್ಕಲ ಒಂದು ಆಧ್ಯಾತ್ಮಿಕವಾದ ಚಿಂತನೆ ನಮ್ಮನ ತುಳು ಜನಕ್ಲೆಗೆ ತುಳು ಬಾಂಧವ್ಯರಿಗೆ ಕೊಡ್ತಾರೆ. ಭಗವದ್ಗೀತೆದ ಪ್ರೇರಣೆದ ಒಟ್ಟಿಗೆ ಐತ ಸಾರದ ಒಟ್ಟಿಗೆ ಅಕ್ಲಾಲ ಒಂಜಿ ಭಕ್ತಿದ ರಸವನ್ನ ಅಕ್ಲ ನಮಕ್ ಪೂರ ತುಳು ಬಾಂಧವರಿಗೆ ತೆರಿಪದೇರಿ ಅಂಚನೆ ಈ ಮುಗಿತಲದ ಲೇಸಿಗೆ ನಮ್ಮ ಈ ಕಾರ್ಯಕ್ರಮದ ದೀಪ ಪ್ರಜ್ವಲನೆ ಬುಕ್ಕ ಆಶೀರ್ವಚನನು ಶ್ರೀ ಮುಕ್ತಾನಂದ ಸ್ವಾಮೀಜಿ
ಮುಕ್ತಾನಂದ ಸ್ವಾಮೀಜಿ ಶ್ರೀ ಕರಿಂಜ ಕ್ಷೇತ್ರ ಮೂಡುಬಿದ್ರೆ ಬೇರೆ ನಡಪಾದ ಕೊರ್ಪೇರೆ ಅಂಚನೆ ಆರ್ನ ಪರಿಚಯ ಏನು ಎಂಕಲ ಸಂಘದ ಗೌರವಾಧ್ಯಕ್ಷರಾಯನಂಚಿನ ಶ್ರೀಯುತ ಈಶ್ವರ್ ಮೂಲ್ಯ ಬೇರೆ ನಡಪಾದ ಕೊರಡು ಬಂಡದ ಯಾನ ಕೇನೊಂದಿಲ್ಲ ಶ್ರೀಯುತ ಈಶ್ವರ್ ಮೂಲ್ಯ ಏನಡ ಈಶ್ವರಣ್ಣ ಈಶ್ವರನ ಐಡಿ ಕೊರ್ಲೆ ಈಶ್ವರ ಮೂಲ್ಯ ಅಂತ ಉಂಟು ಸ್ಪೆಲ್ಲಿಂಗ್ ಪನ್ನೆ ಅನ್ಮ್ಯೂಟ್ ಮಾಡ್ತಾರೆ ಸ್ವಾಮೀಜಿ ಅಂಚನೆ ದೀಪ ಪ್ರಜ್ವಲ ಮಲ್ಪಲೆ ಸ್ವಾಮೀಜಿ ಮಲ್ಪಲೆ ಪರಿಚಯ ಮಲ್ಪಲೆ ಈಶ್ವರ ನಮಸ್ಕಾರ. ಬೆಂಗಳೂರು ಕರಾವಳಿಗೇರಿನ ಒಕ್ಕೂಟದ ಮುತಾಲಿಕೆಡು ದಿನಾಂಕ 15 ಕುಲಾಲ ಸಂಘ ಬೆಂಗಳೂರದ ಪ್ರಾಯೋಜಕತ್ತೋಡು ಇನಿ ನಡಪುನ ಆಜಿನ ಬೊಕ್ಕ ಅಕೇರಿದ ದಿನದ ಕಾರ್ಯಕ್ರಮಟ್ಟು ದಕ್ಷಿಣ ಕನ್ನಡ ಜಿಲ್ಲೆ ಮೂಡಬಿದ್ರೆ ತಾಲೂಕದ ಕರಿಂಜೆ ಗ್ರಾಮಡಿಪುಣಂಚಿನ ಶ್ರೀ ಕ್ಷೇತ್ರ ಕರಿಂಜೆದ ಪರಮ ಪೂಜ್ಯ ಸ್ವಾಮೀಜಿಗಳಾಯಿನ ಶ್ರೀ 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 ಮುಕ್ತಾನಂದ ಸ್ವಾಮೀಜಿಲು ಆಶೀರ್ವಚನ ಮತ್ತೊಂದಿಪ್ಪುನ ನಮ್ಮ ಒಂಜಿ ಬಾರಿ ಮಲ್ಲ ಸೌಭಾಗ್ಯ ಅಂತ ಪನಡು. ದಕ್ಷಿಣ ಕನ್ನಡ ಜಿಲ್ಲೆ ಮೂಡಬಿದ್ರೆ ತಾಲೂಕದ ಒಂಜಿ ಗ್ರಾಮ ಆಯ್ನ ಕರಿಂಜೆ ಇನಿ ದೇಶ ವಿದೇಶಡ್ಲ ಪರಿಚಿತವಾಯಿನಂಚಿನ ಒಂಜಿ ಪೂಜನೀಯವಾಯಿನಂಚಿನ ಒಂಜಿ ಜಾಗೆ ಒಂಜಿ ಸ್ಥಳ. ಶ್ರೀ ಲಕ್ಷ್ಮೀ ದೇವರು, ಶ್ರೀ ಸತ್ಯನಾರಾಯಣ ದೇವರು, ಶ್ರೀ ವೀರಾಂಜನೇಯ ದೇವರು ಈ ಕ್ಷೇತ್ರಡು ನೆಲೆ ಉಂಟದು. ಭಕ್ತಿಡು ಪ್ರಾರ್ಥನೆ ಮಲ್ಪುನ ಭಕ್ತರೇನ ಕೋರಿಕೆಲೇನು ನೆರವೇರಿಸದ ಕೊರೊಂದು ಈ ಭೂಮಿನ ಪವಿತ್ರಗೊಳಿಸದೇರು. ಈ ಕ್ಷೇತ್ರ ಒಂಜಿ ಪುರಾಣ ಪ್ರಸಿದ್ಧ ಕ್ಷೇತ್ರ ಅತ್ತಂಡಲ ದೇವರನ ದೈವೀ ಶಕ್ತಿದ ಪ್ರಚೋದನೆ ಮೂಲು ಅಗಾಧವಾದ ತೋಜಿದ ಬರೊಂದು ಪಂಪಿನ ಅನುಭವ ವೈದ್ಯ ಆಪುನಂಚಿನ ಒಂಜಿ ವಿಷಯ. ಒಂಜಿ ಕಾಲಡು ಬರಡು ಗುಡ್ಡೆ ಆದಿತ್ತಿನ ಒವ್ವೇ ಮೂಲಭೂತ ಸೌಕರ್ಯಗಳು ಇಜ್ಜಂದಿತ್ತಿನ ಈ ಜಾಗೆ ಇನಿ ಪ್ರಸಿದ್ಧ ಧಾರ್ಮಿಕ ಕ್ಷೇತ್ರವಾದ ಬೇತೆ ಧಾರ್ಮಿಕ ಕಾರ್ಯಕ್ರಮಗಳನ್ನು ನಡಪ ಒಂದು ದೇಶ ವಿದೇಶಡು ಈ ಕ್ಷೇತ್ರದ ಪುದರ್ ಪರಿಚಿತ ಆಬಿಲೆಕ್ಕಾಯರೆ ಕಾರಣನೇ ಶ್ರೀ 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 ಮುಕ್ತಾನಂದ ಸ್ವಾಮೀಜಿಯರನ ಕೃಪಾ ಕಟಾಕ್ಷ ಅಂತ ಪನಲಿ. ಸತ್ಕರ್ಮನೆ ನಿತ್ಯ ಗಾಯಕವಾದ ಮತ್ತೊಂದು ಈ ಕ್ಷೇತ್ರನು ಆಧ್ಯಾತ್ಮಿಕ ಸೆಳೆಯಾದ ಪರಿವರ್ತನೆ ಮತ್ತಿನಾರು ಪೂಜ್ಯ ಮುಕ್ತಾನಂದ ಸ್ವಾಮೀಜಿಲು. ಇನಿತ್ಯ ದಿನ ಶ್ರೀ ಕ್ಷೇತ್ರ ಕರಿಂಜೆ ಪ್ರಕೃತಿ ರಮಣೀಯತೆದ ಮಟ್ಟೆಲ್ಡು ಕೈ ಬೀಸುದು ಲೆಪ್ಪುನಂಚಿನ ಒಂಜಿ ಸ್ವರ್ಗ. ಬಡವರೇ ಹೆಚ್ಚಾದ ವಾಸಪ್ಪುನಂಚಿನ ಈ ಗ್ರಾಮಾಂತರ ಪ್ರದೇಶದ ಜಾಗೆದ ಈ ಕ್ಷೇತ್ರಡು ದಿನನಿತ್ಯ ಒಕ್ಕ ವರ್ಷ ಪೂರ್ತಿ ನಡಪುನ ಧಾರ್ಮಿಕ ಕಾರ್ಯಕ್ರಮಗಳನ್ನ ಒಟ್ಟುಗು ಗ್ರಾಮಾಂತರ ಪ್ರದೇಶದ ಮಾತ ವರ್ಗದ ಮಾತ ಧರ್ಮದ ಜನಕುಲಿನ ಅವಶ್ಯಕತೆಗೆ ಸ್ಪಂದಿಸದು ಜನಕುಲಿನ ಕಷ್ಟ ಕಾರ್ಪಣ್ಯಲಿನ ನಿವಾರಣೆ ಮಲ್ಪುನ ಬೇತೆ ಕಾರ್ಯಕ್ರಮಲಿನ ಅನುಷ್ಠಾನ ಮಲ್ತೊಂದು ಜನಕುಲಿನ ಸ್ವಾವಲಂಬನೆದ ಬದುಕು ನಡಪಾಯರೆ ಪರಮ ಪೂಜ್ಯ ಸ್ವಾಮೀಜಿಯರನ ಸೇವೆ ಅಭೂತಪೂರ್ವ. ಪೂಜ್ಯರನ ಬಗ್ಗೆ ಪನ್ನೊಂದು ಪೋಂಡ ನನಲ ಮಸ್ತ್ ಪನ್ನೀರ ಉಂಡು ಆಂಡ ಸಮಯ ಯಾವಂದು ಜನಕುಲೇರ್ದು ಒವ್ವೇ ಕಾಣಿಕೆಲೇನು ಬಯಕಂದೆ ಅಸೂಯೇನು ಬಿದಾಯಿದು ಭಕ್ತಿಡು ದೇವರ ಪ್ರಾರ್ಥನೆ ಮಲ್ಪೆರೆ ಪಂಡದು ಜನಕುಲೆಗು ಪ್ರೇರೇಪಣೆ ಮತ್ತೊಂದು ಕರಿಂಜ ಕ್ಷೇತ್ರ ಮಾತ್ರ ತಂದೆ ಸುತ್ತಮುತ್ತದ ಸುಮಾರು ಗ್ರಾಮದ ಜನಕುಲೆನ ಅಭಿವೃದ್ಧಿಗೆ ಶ್ರಮಿಸ ಹೊಂದಿಪಂಚಿನ ಪರಮ ಪೂಜ್ಯ ಶ್ರೀ ಶ್ರೀ ಮುಕ್ತಾನಂದ ಸ್ವಾಮೀಜಿಲು ನಮ್ಮ ಇನಿತ ದಿನತ ತುಳುವ ಜಾಲ್ಡ್ ಕೃಷ್ಣನ ನಲಿಕೆ ತೆಲಿಕೆ ಮಲ್ಪಿನ ತುಳುಟು ಭಗವದ್ಗೀತೆ ಪ್ರವಚನ ಮಲ್ಪುನ ಆಜಿನೇ ದಿನದ ಕಾರ್ಯಕ್ರಮಗಳು ಆಶೀರ್ವಚನ ಮಲ್ಪುನ ನಮ್ಮ ಒಂಜಿ ಸೌಭಾಗ್ಯನು ಸರಿ. ಪೂಜ್ಯ ಸ್ವಾಮೀಜಿಲೇನು ಕುಲಾಲ ಸಂಘ ಬೆಂಗಳೂರದ ಪರವಾದ ನಾನು ಸ್ವಾಗತ ಬಯಸುವೆ.
ಧನ್ಯವಾದಗಳು ಎಂಕ್ಲ ಗೌರವಾಧ್ಯಕ್ಷರಾಯನ ಈಶ್ವರಮೂಲಿ ಅಂಬರಿ ಬಾರಿ ಸೊಗಡು ಸ್ವಾಮೀಜಿನ ಪರಿಚಯ ಮಲ್ತು ಕೊರಿಯರೆ ಅಂಚನೆ ನನ್ನ ಸ್ವಾಮೀಜಿ ಪ್ರವಚನ ಆಶೀರ್ವಚನ ಮಲ್ಕೊಡ ಬಗ್ಗೆ ಕೇಳಿದ ಸಂಘದ ಪರವಾದ ಬುಕ್ಕ ಸಮಸ್ತ ಬೆಂಗಳೂರಿನ ಬೆಂಗಳೂರಿನ ಬುಕ್ಕ ತುಳುವೇರಿನ ಪರವಾದ ಅವರಿಗೆ ಹಾರಾರ್ಪಣ ಮಲ್ತನೆಗೆ ಎಂಕಲ್ನ ಪರವಾದ ಸಮಸ್ತ ತುಳುವೇರಿನ ಪರವಾದ ಸ್ವೀಕಾರ ಮಲ್ಪಡೊಂದು ಸ್ವಾಮೀಜಿ ಡಾಕ್ಯನೊಂದು ಆಶೀರ್ವಚನ. ಯೋಂತ ಪ್ರವಿಶ್ಯ ಮಮ ವಾಚಮಿಮಾಂ ಪ್ರಸ್ತುತ ಸಂಜೀವ ಯತ್ಯಕಿಲ ಶಕ್ತಿಧರ ಸ್ವಧಾಮ್ನ ಅನ್ಯಾಂಶ್ಚ ಹಸ್ತಚರಣ ಶ್ರವಣತ್ವಗಾದಿ ಪ್ರಾಣಾನ್ ನಮೋ ಭಗವತೆ ಪುರುಷಾಯ ತುಭ್ಯಂ. ಪೂಜ್ಯಾಯ ರಾಘವೇಂದ್ರಾಯ ಸತ್ಯ ಧರ್ಮತರತಾಯ ಚ ಭಜತಾಂ ಕಲ್ಪವೃಕ್ಷಾಯ ನಮತಾಂ ಕಾಮಧೇನವೇ ನಮಃ. ವಸುದೇವ ಸುತಂ ದೇವಂ ಕಂಸಚಾಣೂರಮರ್ಧನಂ ದೇವಕೀ ಪರಮಾನಂದಂ ಕೃಷ್ಣಂ ವಂದೇ ಜಗದ್ಗುರು. ಶ್ರೀ ಗುರುಭ್ಯೋ ನಮಃ ಪರಮಗುರುಭ್ಯೋ ನಮಃ ಪರಮೇಶ್ವರಿ ಗುರುಭ್ಯೋ ನಮಃ. ಹರಿ ಓಂ. ಬೆಂಗಳೂರು ಕರಾವಳಿಗೆ ಒಕ್ಕೂಟ ಬೊಕ್ಕ ಕುಲಾಲ ಸಂಘ ಬೆಂಗಳೂರು ಮುಕಲ್ನ ಮುತಾಲಿಕೆಡ್ ನಡಪನಂಚಿತ್ತಿನ ತುಳುವೇರ್ನ ಜಾಲಡ್ ಕೃಷ್ಣನ ತಿಲಿಕೆ ನಲಿಕೆದ ಆಜನೆ ತೀರತ ಮುಗಿತರದ ಲೇಸಡ್ ಊರ ಪಾಲ್ಪಡುತ್ತೊಂದೆಂಚಿತ್ತಿನ ನಮ್ಮ ಮೋಕೆದ ಅವಲ ವಿಶೇಷವಾದ ಇನಿತ ಈ ಒಂಜಿ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಾಯಿನಂಚಿತ್ತಿನ ಪುರುಷೋತ್ತಮ ಚೇಂಡ್ಲ ಅಧ್ಯಕ್ಷರು ಕುಲಾಲ ಸಂಘ ಬೆಂಗಳೂರು ಮೇರೆಲ್ಲ ಭಾರಿ ಮೋಕೆಡ್ ಪ್ರೀತಿಪೂರ್ವಕವಾದ ಅಭಿನಂದಿಸ ಒಂದು ಮಾಮಲ್ಲ ಪೆರ್ಮೆದ ಕ್ಷೇತ್ರ ಒಂದು ಕೇಂದ್ರ ಧರ್ಮಸ್ಥಳ ಕ್ಷೇತ್ರ ಆತಿರಗಳ ಪರಮ ಪವಿತ್ರವಾಗಿತ್ತಿನ ಪುಣ್ಯಕ್ಷೇತ್ರ ಅಂಚಿತ್ತಿನ ಪುಣ್ಯಕ್ಷೇತ್ರದ ಒಂದು ವಿಶೇಷವಾಗಿತ್ತಿನ ನೇತೃತ್ವವನ್ನು ವಹಿಸಾದಿ ಆ ಕ್ಷೇತ್ರವನ್ನು ತುಂಬುಕೊಳಪ್ಪನಂಚಿತ್ತಿನ ಪೂಜನೀಯ ಕಾವಂದೇರ್ನ ಸಹೋದರರಾದಿತ್ತಿನ ಶ್ರೀ ಸುರೇಂದ್ರ ಹೆಗಡೆ ಧರ್ಮಸ್ಥಳ ಆರ್ಲ ನಮ್ಮೊಟ್ಟಿಗೆ ಕಾರ್ಯಕ್ರಮಗಳು ಇಪ್ಪನವು ಬಾರಿ ಸಂತೋಷದ ವಿಚಾರ ನನಗೆ ಆಯ್ತ ಜೊತೆಟ್ಟು ಜ್ಯೋತಿಷ್ಯದ ಮುಖಾಂತರವಾದ ಜನಕಲಿನ ಬದುಕಿಗೆ ಒಂಜಾತಿ ಪರಿವರ್ತನದ ಸಾಧನೆ ತೂಪ ಒಂದು ಪುನಂಚಿತ್ತಿನ ಎಸ್.ಕೆ. ಜೈನ್ ಮೇರ್ನ ಅಮ್ಮೆರ್ಲ ಮೂಡಬಿದ್ರೆದಾರೆ ತುಳುವೇರೆ ನಮ್ಮ ಪುನಂಚಿತ್ನವು ನಂಗೆ ಬಾರಿ ಸಂತೋಷದ ವಿಚಾರ ಅಂಚಾದೆ ಅರೆಲ್ಲ ಪ್ರೀತಿಪೂರ್ವಕವಾದ ಅಭಿನಂದಿಸ ಒಂದು ಶ್ರೀ ರಾಜೇಂದ್ರ ಕುಮಾರ್ ಮಾಜಿ ಕಾರ್ಪೊರೇಟರ್ ಬೊಕ್ಕ ಗೌರವ ಅಧ್ಯಕ್ಷರಾದಿತ್ತಿನ ಮೇರೆಲ್ಲ ಪ್ರೀತಿಪೂರ್ವಕವಾದ ಅಭಿನಂದಿಸ ಒಂದು ಸುಂದರ್ ರಾಜ್ ರೈ ಮೇರ್ಲ ಗೋರಕ್ಷಕ ಪ್ರಮುಖ ಆದ ಒಂಜಿ ತುಳುಕೂಟದ ಕಾರ್ಯಂತರಾದಿತ್ತಿನ ಮೇರೆಲ್ಲ ಮೋಕೆಡಿನಿ ಅಭಿನಂದಿಸ ಒಂದು ಶ್ರೀಮತಿ ರೂಪಾ ಶಾಸ್ತ್ರಿ ಸಂಚಾಲಕರಾದಿತ್ತೊಂದು ಇತ್ತಿನ ಮೇರೆಲ್ಲ ಮಸ್ತ್ ಇನಿ ಮೋಕೆಡ್ ಪ್ರೀತಿಪೂರ್ವಕವಾದ ಅಭಿನಂದಿಸ ಒಂದು ಇಟ್ಲ ವಿಶೇಷವಾದ ಶ್ರೀಕೃಷ್ಣನ ಬಗ್ಗೆ ಜಗತ್ತದಾದ್ಯಂತ ಹರೇ ರಾಮ ಹರೇ ಕೃಷ್ಣ ಪಂಪುನಂಚತನ ಒಂಜಿ ರಡ್ಡ್ ಅಕ್ಷರದ ಮುಖಾಂತರವಾದ ಜಗತ್ತಿಡ್ ಮಸ್ತ್ ಜನಕ್ಲೆನ ಒಂಜಿ ಜೀವನನು ಪರಿವರ್ತನೆ ಮಂತಿನಂಚತನ ಒಂಜಿ ಇಸ್ಕಾನ್ದ ಸಂಸ್ಥೆದ ಪ್ರಮುಖವಾಗಿತ್ತಿನಂಚತನ ಬೆಂಗಳೂರದ ಎಚ್.ಎಸ್. ನರಹರಿ ಚೈತನ್ಯ ದಾಸರಿ ಪ್ರೆಸಿಡೆಂಟ್ ಇಸ್ಕಾನ್ ಸೌತ್ ಬೆಂಗಳೂರು ಮೇರೆಲ್ಲ ಒಂಜಿ ಭಕ್ತಿಪೂರ್ವಕವಾದ ಮೇರೆಗೆ ಒಂಜಿ ಪ್ರಣಾಮಲಿಂಪುರ ಸಲ್ಲಿಸ ಒಂದು ಇನಿತ ಈ ಒಂಜಿ ತುಳುವೆರ ಜಾಲಡೆ ಕೃಷ್ಣನ ತೆಲಿಕೆ ನಲಿಕೆಡೆ ತುಳುಟು ವಿಶೇಷವಾದ ಉಪನ್ಯಾಸ ಕುರ್ಪುನಂಚಿನ ಶ್ರೀ ಪ್ರಸಾದೇಶ್ವರ ಕೃಷ್ಣದಾಸರಿ ಬೊಕ್ಕ ಶ್ರೀ ಸರ್ವಲಕ್ಕಣ್ಣ ದಾಸರಿ ಮೆರೆಗಲ ಮೋಕೆಡೆ ಒಂಜಿ ಪ್ರಣಾಮನೆ ಮಾತ ಸಲ್ಲಿಸ ಒಂದು ಜೊತೆಟ್ಟೆ ಈ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ಭಾರಿಯಾತ್ ಬೆಂತಿನಕಲು ಐತ ಜೊತೆಟ್ಟು ಈ ತುಳುವೇರೆ ತುಳು ಸಾಹಿತ್ಯನು ಇನಿ ವಿದೇಶಗಳ ಪರಡಾಯಿಸಿನ ನಮ್ಮ ಸರ್ವೋತ್ತಮ ಶೆಟ್ಟಿ ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯರು ಮೇರೆಲ್ಲ ಭಾರಿ ಮೋಕೆಟ್ ಅಭಿನಂದಿಸ ಒಂದು ಶ್ರೀ ಡಾಕ್ಟರ್ ರವಿ ಶೆಟ್ಟಿ ಮೇರ್ಲ ಇತ್ತೊಂದು ತುಳುವೇರು ಒಂಜಾತ್ ತುಳುತ ಬಗ್ಗೆ ಅಭಿಮಾನ ಮೂಡಿಸ ಒಂದು ಪ್ರಯತ್ನ ಮಲ್ತೊಂದು ಪುನಂಚಿನ ಮೇರೆಲ್ಲ ಮೋಕೆಡ್ ಅಭಿನಂದಿಸ ಒಂದು ಜೊತೆಟ್ಟು ನಮ್ಮ ಕಾರ್ಯಕ್ರಮಡು ಪ್ರೀತಿಪೂರ್ವಕ ಜೋಡಿಸಾಯಿನಂಚಿನ ಡಾಕ್ಟರ್ ಎಂ.ಬಿ. ಕುಲಾಲ್ ಅಲ್ದ ಬೊಕ್ಕ ದೇವದಾಸ ಕುಲಾಲ್ ಗೋಪಾಲಕೃಷ್ಣ ಕುಲಾಲ್
ದಿನೇಶ್ ಬಂಗೇರ, ಶ್ರೀ ಗಣೇಶ್ ಕುಲಾಲ್ ಮಕ್ಕಳಿಗೆ ಮಾತ್ರ ಪ್ರೀತಿಪೂರ್ವಕವಾಗಿ ಅಭಿನಂದಿಸ ಒಂದು. ನಮ್ಮ ಇನ್ನಿದಾಗ ತುಳುವೆರ ಜಾಲಡ್ ಕೃಷ್ಣನ ತಿಳಿಕೆ ನಲಿಕೆದ ಪ್ರಮುಖ ದೇವರಾದಿತ್ಯ ನಂಚಿತನ ಶ್ರೀಕೃಷ್ಣ ದೇವರನ್ನ ಅನುಗ್ರಹ ನಂಗೆ ಮಾತೆರೆಗಳು ಪಡೆದು ಶ್ರದ್ಧಾ ಭಕ್ತಿ ಪ್ರಾರ್ಥಿಸ ಒಂದು ಪಾತೆರ ಎಂಕ್ ನೆನಪಾಪಡು ದಾಸರ್ನ. ಹೂವ ತರುವರ ಮನೆಗೆ ಹುಲ್ಲ ತರುವ ಅವಲ ಕುಮೀರಮಣ ಅವಗಿಲ್ಲ ಗರ್ವ. ಭಾರಿ ಪೊರ್ಲುದ ದಾಸರ್ನ ವಾಕ್ಯ. ಹೂವ ತರುವರ ಮನೆಗೆ ಹುಲ್ಲ ತರುವ ಅವಲ ಕುಮೀರಮಣ ಅವಗಿಲ್ಲ ಗರ್ವ. ಏತ್ ಪೊರ್ಲುಡೆ ದಾಸೇರ್ ಪಂತೆ ನಮ್ಮ ಬದುಕು ಪೊರ್ಲಾವೊಂದಿತ್ತಂಡ ಕೃಷ್ಣನ ಜೀವನ ಚರಿತ್ರೆ ನಮ್ಮ ಅಳವಡಿಸೋಡಿಗೆ ಎಂಚ ಅಳವಡಿಸೋಡು ಒಂದು ಕೆಂಡ ಶ್ರೀಕೃಷ್ಣ ಪರಮಾತ್ಮೆ ದಾದ ಮಲ್ತೇನ್ ಕೆಂಡ ಪಾಂಡವೇರ್ನ ಇಲ್ಲಡುಪ್ಪನಾಗ ಶ್ರೀಕೃಷ್ಣ ದೇವರು ಒಂಜಾತ್ ಪಜಿರಿಲೇನು ಪುರ ಕೊಯ್ದು ಕಂತದೆ ಅವೇನು ಕುದುರೆಲೆಗ ಪಾಡದು ಕುದುರೆಲ್ನ ಚಾಕರಿ ಪುರ ಮಲ್ತೊಂದಿತ್ತೆಗೆ ಅಂಡ ಕೃಷ್ಣ ದೇವರನ್ನು ತುಯ್ಯರೆ ಅಲ್ಪದಕ್ಕೂ ಹೂಪ ತಂದು ಗರ್ಭಗುಡಿಗೆ ಪಿದಾಡ್ದಿತ್ತೆರಿಗೆ. ಐಕೆ ದಾಸರ ಪಂಡ ಪೇರು ಹೂವ ತರುವರ ಮನೆಗೆ ಹುಲ್ಲ ತರುವ ಅವಲ ಕುಮೀರ ಮಣ ಅವಗಿಲ್ಲ ಗರ್ವ ಅಂತ. ಅಪಂಡ ದೇವರಿಗೆ ಕಿಂಚಿತ್ತಲ ಗರ್ವ ಇಜ್ಜಿ ಅಂಚಂಡ ದೇವರನ ಅನುಗ್ರಹವನ್ನು ನಮ್ಮ ಶ್ರೀಕೃಷ್ಣ ಪರಮಾತ್ಮನ ಅನುಗ್ರಹವನ್ನು ನಮ ಪಡೆತು ನೋಡೊಂದಿತ್ತಂಡ ನಮ್ಮಡೊಪ್ಪುರಂಚುತ್ತನ ಗರ್ವವನ್ನು ನಮ್ಮ ತ್ಯಾಗ ಮಲ್ಪಡು, ನಮ್ಮಡೊಪ್ಪುರಂಚುತ್ತನ ಅಹಂಕಾರವನ್ನು ನಮ್ಮ ತ್ಯಾಗ ಮಲ್ಪಡು, ನಮ್ಮಡೊಪ್ಪುರಂಚುತ್ತನ ಅಸೂಯನ್ ನಮ ಬಿಡೋಡು. ಒಂದೇನೆ ಭಾರಿ ಪೊರ್ಲುಡೆ ಒಂಜಿ ಅರ್ಥವತ್ತಾದ ದಾಸರ್ನಕಲ್ ನಂಕಿನಿ ಪಂತಿರೆ. ಕೃಷ್ಣ ದೇವರನ ಚರಿತ್ರೆನೆ ನಮ್ಮ ಮಾತೆಲ್ಲ ಓದುದ. ಕೃಷ್ಣನ ಬಾಲಲೀಲೆ, ಕೃಷ್ಣ ದೇವರೇ ರೂಪಾಯಿ ನಂಚುತ್ತನ ಅಪರಿಮಿತವಾದಿತ್ತು ನಂಚುತ್ತನ ಸಾಹಸ ಐತ ಜೊತೆಟ್ಟೆ ಅನ್ಯಾಯ ಬೊಕ್ಕ ನ್ಯಾಯದ ಒಂಜಿ ವಿರುದ್ಧವಾದ ಹೋರಾಟ ಮಲ್ತಿ ನಂಚುತ್ತನ ಶ್ರೀಕೃಷ್ಣ ದೇವರೇ ನಮ್ಮ ಒಂಜಿ ನೆನಪು ಮಲ್ಪಡು. ಕುರುಕ್ಷೇತ್ರ ಯುದ್ಧದ ಸನ್ನಿವೇಶ ನಮ್ಮ ಇಲ್ಲಿ ತೂಪ ಆನಿ ಕೇವಲವಾದ ಆ ಅಣ್ಣ ಬೊಕ್ಕ ಮೆಗ್ಗನಕಲ್ಲ ನಡುವೆ ಒಂಜಿ ಘರ್ಷಣೆ ಒಂದಿತ್ತು ನಮ್ಮ ಇನಿತು ಒಂದಿಲ್ಲ. ಪಾಂಡವೇರು ಬೊಕ್ಕ ಕೌರವೇರ್ನ ಮಧ್ಯೆ, ಪಾಂಡವೇರು ಬೊಕ್ಕ ಕೌರವೇರ್ನ ಮಧ್ಯೆ ಘರ್ಷಣೆ ಪುನಂಚತನ ಸಮಯಡು ಶ್ರೀಕೃಷ್ಣ ಪರಮಾತ್ಮೆ ಅವೇನು ಬೋಡಾಪನ ರೀತಿ ಡಕ್ಲೆಗೆ ಪರಿವರ್ತನೆ ಮಲ್ಪರೆ ಪ್ರಯತ್ನ ಮನ್ಪೆ. ಕೌರವಗೆ ಬೋಡಾಪನಂಚತನ ಉಪದೇಶನ ಮನ್ಪೆ ಕೇವಲವಾದ ಇಡೀ ಅಸ್ತಿನಾವತಿಕ ಅಧಿಕಾರ ನೀ ಕೊರ್ಪುರ ಬುರ್ಚಿ ಬದಲಾದೆ ಪಾಂಡವರಿಗೆ 5 ಗ್ರಾಮನು ಕೊರ್ಲ ಅಕಲು ಸುಖ ಜೀವನ ಮಲ್ಪಡೆ ಬಣದೆ ಕೃಷ್ಣ ದೇವರೇ ಕೌರವನ ಪರಿಪರಿಯಾದ ಪರಿವರ್ತನೆ ಮಲ್ಪರೆ ಪ್ರಯತ್ನನು ಶ್ರೀಕೃಷ್ಣ ಪರಮಾತ್ಮೆ ಮಲ್ಪುವೆ. ಅಂಡ ಪರಿವರ್ತನೆಗೆ ಬಗ್ಗಂಗಿನಂಚತನ ಕೌರವೇ ಕಡೇಕ ರಣರಂಗೋಡು ಆಯ್ ಹತ ಅದುಪೋಪನಂಚತನ ಪರಿಸ್ಥಿತಿ ನಿರ್ಮಾಣ ಆಗೋದು. ಅಂಚನೆ ಮೋಕ್ಯದ ಬಂದುಲೆ ನಮ್ಮ ಜೀವನಡು ನಮ್ಮ ಪರಿವರ್ತನೆಯನ್ನು ಬಯಸೋದು. ಈ ಶ್ರೀಕೃಷ್ಣ ದೇವರನ ಭಗವದ್ಗೀತೆನೆ ನಮ್ಮ ಜೀವನದ ಪರಿವರ್ತನೆದ ಸಾಧ್ಯ ಆಗುವುದು. ಶ್ರೀಕೃಷ್ಣ ದೇವರೇ ಅರ್ಜುನಗೆ ಪನ್ಯಂಚತ್ರ ಉಪದೇಶನೆ ಭಗವದ್ಗೀತೆ ಅದು ನಮ್ಮದು ಮುಂದು. ಆ ಇಡೀ ಭಗವದ್ಗೀತೆದ ಪ್ರತಿ ಒಂಜಿ ಶಬ್ದಲ ಪ್ರತಿ ಒಂಜಿ ಅಕ್ಷರಲ ಮನುಷ್ಯನ ಜೀವನದ ಪರಿವರ್ತನೆಯಿಂದ ರೂಪವನ್ನು ದಾಯಗಂದು ಕೆಂಡ ಪರಿವರ್ತನೆಗೆ ಬಗ್ಗಂದಿನಂಚಿತನ ಕೌರವೇ ಎಂಚ ನಾಶ ಆದ ಪೂಟೆ ಅಂಚನೆ ನಮ್ಮ ಜೀವನಡು ನಮ್ಮ ಸರಿಯಾದ ರೀತಿಡು ನಮ್ಮ ಪರಿವರ್ತನೆ ಆಗಂದಿತ್ತಂಡ ನಮ್ಮ ಬದುಕನ್ನ ನಾಶ ಹಾಕೊಂಡು ಬಣದು ಸೂಕ್ಷ್ಮತೆಡು ನಂಕಿನಿ ಶ್ರೀಕೃಷ್ಣ ಪರಮಾತ್ಮ ನಂಕಿನಿ ತಿರಿಪಾತ್ ಕೊಡ್ತೇವೆ. ಐತ ಜೊತೆಟ್ಟು ಪಾಂಡವೇರಿ ಇತ್ತಿನಿ 8 ಜನ ಕೇಂಡ 5 ಜನ ಇತ್ತೇನೆ, ಕೌರವೇರಿ 8 ಜನ ಇತ್ತೀರಂದು ಕೇಂಡ 101 ಜನ ಕೌರವೇರಿ ಇತ್ತೇವೆ. ಪಾಂಡವೇರಿಡ ಸೈನಿಕರ ಸಂಖ್ಯೆ ಕಡಿಮೆ ಇರ್ತದೆ, ಐಟಲ ಕೌರವೇರಿಡ ಇಲ್ಲಿ ಸೈನಿಕರ ಸಂಖ್ಯೆ ಎಲ್ಲ ಜಾಸ್ತಿ ಇರ್ತದೆ. ದಾಗಿನ ಕೇಳಿದಾಗ ಅಕಂಡ ಅಧಿಕಾರ ಇರ್ತದೆ. ಪಾಂಡವೇರಿಡ ಅಧಿಕಾರ ಇಜ್ಜಾಂಡೆ ಅಂಡ ಅಧಿಕಾರ ಇಜ್ಜಿಂಡಲ್ಲ ಪಾಂಡವೇರ್ನಕಲು ಧರ್ಮನೇ ತನ್ನ ಜೀವಾಳ ಪಡೆದ ಅಕಲು ನಿಂತೊಂದಿದ್ದೇವೆ, ಧರ್ಮದ ಅನುಷ್ಠಾನನೇ ಮಲ್ತೊಂದಿದ್ದೇವೆ, ಸತ್ಯದ ಸಾಧಿಡ ನಡ್ಕೊಂಡಿದ್ದೇವೆ, ಏರೆಗಳ ತೊಂದರೆ ಕೊರಂದಿದ್ದ ಅನ್ಸತನ ಬದುಕನೆ ಪಾಂಡವೇರು ಬದುಕೊಂಡಿದ್ದೇವೆ. ಐತ ಜೊತೆಟ್ಟೆ ಅಧಿಕಾರ ಐತೇನೆ ಅನ್ಸತನ ಕೌರವೇರದಾದ ಮಲ್ತೇನೆ ಕೆಂಡ ಅಕಂಡ ಆಸ್ತಿ ಇರ್ತದೆ ಅಂತಸ್ತಿತ್ತು ನಾವೇನು ಪೂರಕ ದುರುಪಯೋಗ ಮಲ್ತಂದು ಬರ್ತೇವೆ. ಅಂಡ ಕಡೇಕ ದಿನೊಟ್ಟು ಅಕಲ್ಡ ಮಾತಲ ಇತ್ತಿನ ನಾಂಡ ಅಕ್ಕಳಿಗೆ ಸೋಲಾಂಡ್ ದಾಯಗಂದು ಕೆಂಡ ದಾಲ ಇಜ್ಜಂದಿನ ಪಾಂಡವರಿಗೆ ಗೆಲುವಾಂಡ ದಾಯಗಂದು ಕೆಂಡ ಅಕಲು ಶ್ರೀಕೃಷ್ಣನ ಪಾದನು ಗಟ್ಟಿಯಾದ ಪತ್ತೊಂಡೇರೆ.
ಶ್ರೀಕೃಷ್ಣನ ಪಾದನು ಗಟ್ಟಿಯಾದ ಪತ್ತನ್ನು ನೀಡ್ದಾರ, ಶ್ರೀಕೃಷ್ಣನ ಪಾದನು ಆಶ್ರಯಿಸೈ ನೀಡ್ದಾರ. ಸಾಕ್ಷಾತ್ ಶ್ರೀಕೃಷ್ಣ ಪರಮಾತ್ಮನೇ ಪಾಂಡವರ್ನ ಪರವಾದ ನೇತೃತ್ವವನ್ನು ವಹಿಸಾದೆ ಆ ಒಂದು ಕುರುಕ್ಷೇತ್ರ ಯುದ್ಧಡು ಧರ್ಮದ ಪರವಾದ ಜಯನು ಗಳಿಸಾದ ಕುರಿಯೇ ಶ್ರೀಕೃಷ್ಣ ಪರಮಾತ್ಮೆ. ನಮ್ಮ ಬದುಕಿಡ್ಲ ರಡ್ಡು ವಿಧವಾದಿತ್ಯನಂಚತನ ಯುದ್ಧಲೆ ನಮೈನಿ ತೂಪ ಒಂದು ಸುಖ ಒಂದು ದುಃಖ ಅಂತ ಪಂಪ ನಮ್ಮ ಪ್ರತಿ ವರಿಯಗಲ ಸುಖ ದುಃಖ ಪಂಪ ನಾವು ನಮ್ಮ ಜೀವನ ನಮೈನಿ ತೂಪ. ಈ ಸುಖ ದುಃಖದ ನಮ್ಮ ಪಾರಾವೊಡೊಂದಿತ್ತಂಡ ಅತಂಡ ಶಾಶ್ವತವಾದ ನಮಗೆ ಒಂದು ಪೊರ್ಲುದ ಜೀವನ ನಂಗೆ ತಿಕ್ಕೊಡೊಂದಿತ್ತಂಡ ನಮ್ಮ ದೇವರನ ಪಾದನು ಗಟ್ಟಿಯಾದ ಪತನೋಡು, ಭಗವಂತನ ಗಟ್ಟಿಯಾದ ಆಶ್ರಯಿಸವಡು, ಭಗವಂತನ ಪಾದನು ಪಾಂಡವರಿ ಎಂಚ ಗಟ್ಟಿಯಾದ ಪತಂಡು ಪಿರೋರ ಅಸ್ತಿನಾವತಿತ ಅಧಿಕಾರನಗಳು ಪಡೆತೊನ್ಲಕನೆ ನಮ್ಮ ಬದುಕುಡ್ಲ ನಮ್ಮ ಆ ಒಂಜಿ ಪರಮಾತ್ಮನ ಪಾದ ನಮ್ಮ ಗಟ್ಟಿಯಾದ ಪತನೋಡು ಪಡೆದು ಶ್ರೀಕೃಷ್ಣ ಭಾರಿ ಪೊರ್ಲುಡೆ ನಂಗೆ ಇನ್ನು ವಿಚಾರಧಾರೆಯನ್ನು ಮಾತ್ರ ಕೊರ್ತೆ. ಅಲ್ತಲ ನಮ್ಮ ಕೆಲವರವರು ನಮ್ಮ ಪಂಪ ನಮ ಮಲ್ತೀನಿ ಆಯ್ತು ದಾಸರು ಒಂಜಿ ಕಡೆ ಪೊರ್ಲುಡೆ ಪಾತೆರ ಪಂಪೇರೆ ಬಕುತ ಜನ ಮುಂದೆ ನೀನವರ ಹಿಂದೆ ಎಂದು ಪೊರ್ಲುದ ಪಾತೆರ ನಮ್ಮ ತುಳುಂದಂಡ ಬಕುತ ಜನ ಮುಂದೆ ನೀನವರ ಹಿಂದೆ ಎಂದು ಪ್ರಿಯರೆ ಪೊಂಡ ದೇವರೇ ನಮ್ಮನ್ನು ದುಂಬುದಿದೆ ಆರ್ನ ಕೆಲಸವನ್ನು ಆರು ಪಿರವರ್ದು ಉಂಟೊಂದು ನಮ್ಮ ಕೈಟ ಮಲ್ಪಾಡಿದೆ. ಇನ್ನಿತ ನಮ್ಮ ಏನು ತುಯ್ಯರೆ ಪೊಂಡಲ ತುಳುವೇರೆ ಜಾಲಡೆ ಕೃಷ್ಣನ ತಿಳಿಕೆ ನಲಿಕೆ ಕಾರ್ಯಕ್ರಮನು ಕೆಲವಾರು ಸಂಘಟನೆಯಲ್ಲಿ ಸೇರೊಂದು ಮಲ್ತಿರಂದು ಇತ್ತಂಡಲ್ಲ. ಈ ಕಾರ್ಯಕ್ರಮ ಪರಿಪೂರ್ಣವಾದ ಯಶಸ್ಸಾತನೊಂದು ಇತ್ತಂಡ ಐಕೆ ಶ್ರೀಕೃಷ್ಣ ದೇವರೇ ನಮ್ಮ ಬೆತ್ತಡಿಡುತ್ತೊಂದು ಸದಾ ಆಶೀರ್ವಾದ ಮಲ್ತಿನವೇ ಈ ಕಾರ್ಯಕ್ರಮ ಇದು ವರ್ಷ ಪೊರ್ಲುಡೆ ನಡತೊಂದು ಪೋರಣಕ್ಕೆ ಸಾಧ್ಯವಾದ ಒಂದು ಅಂಚಾದೆ ನಮ್ಮ ಅವರ ತೂಪ ಜಾತ್ರೋತ್ಸವದ ಸಮಯಡು ಒಂಜಿ ತೇರು ತಯಾರಾದಿಪ್ಪುಡು ತೇರಿಗೆ ಮಾತ ಅಲಂಕಾರಡೆಂಪುರ ಬಾರಿ ಪೊರ್ಲುಡೆ ಮಂತದೆ ತೇರಿಡೆ ಉತ್ಸವ ಮೂರ್ತಿ ದೀಪೆರೆ ಗೋವಿಂದ ಪಾರ್ದಾಯನ ಕೂಡ್ಲೇನೆ ಆ ತೇರದ ಬಲ್ಲನೆ ಭಕ್ತರನ್ನ ಕೈಟು ಪತ್ತದೆ ದೇವರನ್ನು ಹೋಯ್ತು ಅಂತ ನಮ್ಮ ಸುತ್ತು ಬರ್ಪಣೆ ನಮ್ಮ ತೂವಲ್ಲ. ದೇವರೇ ಆ ಬಲ್ಲನ್ನು ನಮ್ಮ ಕೈಟು ಕೊರ್ದು ಆ ಪಿರವರ್ದಂತದ್ದು ಆ ರಥವನ್ನು ಪೊರ್ಲುಡೆ ನಡಪಾಗಿದೆ. ಅಂಚನೆ ನಮ್ಮ ಜೀವನ ಪಂಪುರಂಚನ ರಥ ಪೊರ್ಲುಡೆ ಸಾಗಡೊಂದಿತ್ತಂಡ ಐಕ ಪರಮಾತ್ಮನ ಅನುಗ್ರಹ ಮಸ್ತ್ ಅಗತ್ಯತೆ ಉಂಡು. ಪರಮಾತ್ಮನೇ ನಮ್ಮ ಅತೇ ಶ್ರದ್ಧಾ ಭಕ್ತಿಡು ನಮ್ಮ ಇನಿ ಸ್ಮರಿಸ ಎಂದಿತ್ತಂಡ ಅತೇ ಭಕ್ತಿಡು ನಮ್ಮ ದೇವರಲ್ಲಿ ನಮ್ಮ ಸ್ತುತಿ ಮಲ್ತಂದಿತ್ತಂಡ ದೇವರು ನಮ್ಮೊಟ್ಟಿಗೆ ಪೇರಿಗೆ ಐಕಲ ಬಿರಪ್ಪ ದಾಸರಂಜಿ ಪೊರ್ಲುಡೆ ಪಂತಿನ ಪಾತೆರ ಒಂದು ಕೆಂಡ ಮಲಗಿ ಪರಮಾರದಿ ಪಾಡಲು ಕುಳಿತು ಕೇಳುವ, ಕುಳಿತು ಪಾಡಲು ನಿಲ್ಲುವ, ನಿಂತರೆ ನಲಿವ, ನಲಿದರೆ ನಾ ಒಲಿವೆ ನಿಮಗೆಂಬ ಸಿರಿಪುರಂದರ ವಿಠಲ ಏತ್ತು ಪೊರ್ಲುದ ಒಂದು ಪಾತೆರ ಅಂದಕ್ಕೆಂಡ ಮಲಗಿ ಪರಮಾರತಿ ಪಾಡಲು ಇತ್ತ ನಮ್ಮ ಎರಡಲಕ್ಕೇನ್ಗೆ ನಿಗಳಿಗೆ ಪುರ್ಸೊತ್ತುಂಡ ಅಂದಕ್ಕೆಂಡ ಮಾತೆರ್ಲ ಪಂಪಿನಿ ಎಂಗ್ಲೇ ಪುರ್ಸೊತ್ತಿಜ್ಜಿ ಅಂಡ ಪುರ್ಸೊತ್ತಿಜ್ಜಂದೆ ನೆಂಚತನ ಸಮಯಡು ದೇವರನ್ನು ಎಂತ ಸ್ಮರಣೆ ಮಲ್ಪಡು ದಾಸರು ಪಂತೇರು ಮಲಗಿ ಪರಮಾದರದಿ ಪಾಡಲು ನಿಗುಲು ಜೊತೋಂದು ಏನನ್ನು ಸ್ಮರಣೆ ಮಲ್ತಾರಂದಿತ್ತಂಡ ಮಲಗಿ ಪರಮಾದರದಿ ಪಾಡಲು ಕುಳಿತು ಕೇಳುವ ಅಂದ್ರೆ ನಿಗುಲು ಜೊತೋಂದು ಏನನ್ನು ಪಾಡಲು ನಿಲ್ಲುವ ಅಂದ್ರೆ ನಮಕ್ಕೆ ಮತ್ತೆ ಬರ್ತಿ ಜೊತೆ ಸಾಕಾಂಡೆ ನನ್ನ ಲಕ್ಕದ ಕುಲ್ದು ಅಂತ ದೇವರ ಲಿಪ್ಪುಗಂದ ಕೇಂಡ ಕುಳಿತು ಪಾಡಲು ನಿಲ್ಲುವ ಅಂದ್ರೆ ಬಂದಾಗ ನಮ್ಮ ಕುಲೊಂದು ದೇವರನ್ನ ನಾಮಸ್ಮರಣೆ ಮಲ್ತಂಡ ದೇವರು ನಿಂತರೆ ನಲಿವೆ ನಿಗಳು ಒಂದೊಂದು ಎನ್ನ ನಾಮಸ್ಮರಣೆ ಮಲ್ತಾರಡ ಯಾನ್ ನಲಿತುದು ಕೇಳುವೆ ಆನಂದ ನಿಗುಲು ನಲ್ತೊಂದು ನಿಗುಲು ಎನ್ನ ನಾಮಸ್ಮರಣೆ ಮಲ್ತಾರಡ ಯಾನ್ ನಿಗುಲಿಗೆ ಒಲಿವೆ ಇನಿ ನಮ್ಮ ಇಲ್ಲಿ ತೂಂದುಲ್ಲ ಹರೇ ರಾಮ ಹರೇ ಕೃಷ್ಣಡು ಕೇವಲ ನಲಿಪುರ ಮುಖಾಂತರವಾದ ಹರೇ ರಾಮ ಹರೇ ಕೃಷ್ಣ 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 ಹರೇ ಹರೇ ಪಂಡದೆ ತಾಳೋನು ಪತ್ತದು ಭಾರಿ ಪೊರ್ಲುಡೆ ಇನಿ ನಲಿಪುನಂಚತನ ವ್ಯವಸ್ಥೆಯನ್ನು ನಮ್ಮ ಇಲ್ಲಿ ತೂಂದುಲ್ಲ ಅಂಚಾದ ಶ್ರೀಕೃಷ್ಣ ಪರಮಾತ್ಮೆ ಅಟ್ಲಿಗೆ ಒಲಿಪೇರೆ ಒಲಿದೆ ಒಂಜಾತ ಮನಸ್ಸದೆ ಸಂತೋಷ ಕೊಡ್ತೀನಿ ಅಂಚತನ ವಿಚಾರ ನಮ್ಮ ಇಲ್ಲಿ ತೂಂದುಲ್ಲ ಅಂಚಾದ ಪ್ರೀತಿದ ಭಗವತ್ ಬಂಧುಲೆ ನಮ್ಮ ಇತ್ತಿ ದೇವರಿಂದ ಪಂಪನೆತ ಬಗ್ಗೆ ನಮ್ಮ ಸರಿಯಾದ ತಿರಿಯೊಂದಂಚತನ ಪ್ರಯತ್ನ ಐಕೆ ದಾಸರ್ ನಕಲು ಪರಿಪರಿಯಾದ ಭಗವಂತನೇ ಅಕಲ ಅನುಭವ ತಿಕ್ಕಿನ ವಿಚಾರದ ಮುಖಾಂತರ ಬೇತೆ ಬೇತೆ ರೀತಿಡ್ ಇನಿ ಅದನ್ನು ತಿರಿಪವನಂಚತನ ಪ್ರಯತ್ನ ಮಂತಿದ್ದೇವೆ. ಖಂಡಿತವಾಗ್ಲ ನಮಕ್ ಈ ಒಂಜಿ ತುಳುಬೇರೆ ಜಾಲಡೆ ಶ್ರೀಕೃಷ್ಣನ ತಿಳಿಕೆ ನಲಿಕೆ ಕಾರ್ಯಕ್ರಮ ಬಹುಶಃ ನಮ್ಮ ಜೀವನದ ಮಾತ
ದಿನನಿತ್ಯ ತಿಳಿಕೆನೆ ಕನಪುನಂಚತ್ರ ಒಂಜಿ ಕಾರ್ಯಕ್ರಮ ಆವಡು ಪಂಪುನಂಚತನ ನಮ್ಮ ಆಶಯದ ಜೊತೆಟ್ ನಮಗೆಲ್ಲ ಈ ಒಂಜಿ ಕಾರ್ಯಕ್ರಮಡು ಪಾಲ್ಪಡೆತನ ಅವಕಾಶ ತಿಕ್ಕಿನವುಲ ಬಹುಶಃ ಶ್ರೀಕೃಷ್ಣ ದೇವಿಯರ್ನ ಒಂಜಿ ಮಲ್ಲ ಅನುಗ್ರಹ ಅಂಚಾದೆ ದಿನನಿತ್ಯ ಲಕಿದು ನಮ್ಮ ನಾಮಸ್ಮರಣೆ ಮಲ್ಪಡು ಹರೇ ರಾಮ ಹರೇ ಕೃಷ್ಣ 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 ಹರೇ ಹರೇ ಪನ್ಪುರಂಚತ್ರ ಒಂಜಿ ಆ ಕೃಷ್ಣ ಮಂತ್ರ ದಾದ ಉಂಡ ಕೃಷ್ಣೇಂದು ಪನ್ಪುರವೇ ಕತ್ತಲೆಂಡು ಬೊಂಪು ಕನಪುರ ಉದಾಹರಣೆಗೆ ನಮ್ಮ ತುಯರೆ ಪೊಂಡ ಕೃಷ್ಣ ದೇವಿಯರು ಓಲು ಪುಟ್ಟಿಯರು ಕೆಂಡ ಸೆರೆಮನೆಟ್ಟು ಪುಟ್ಟಿಯರು ಅಲ್ಪ ವಸುದೇವಿಯ ಬೊಕ್ಕ ದೇವಕ್ಕಿನೇ ಅವಳು ಅಕಲ ಸಹೋದರ ಕೊನದು ಬಂಧನೋಡು ದೀಪ್ತೆ ಆ ಬಂಧನೋಡು ಸೆರೆಮನೆಟ್ಟೆ ಶ್ರೀಕೃಷ್ಣ ದೇವಿಯರು ಪುಟ್ಟಿಯರು ಶ್ರೀಕೃಷ್ಣ ದೇವಿಯರು ಪುಟ್ಟಿನ ಕೂಡ್ಲೇನೆ ತನ್ನ ಅಪ್ಪೆಮ್ಮನೆ ಬಂಧನೋಡು ಬಿಡುಗಡೆ ಮಲ್ಪೇರು ಕೃಷ್ಣ ದೇವಿಯರೇ ಅಂಚಂಡ ಯೋಚನೆ ಮಲ್ಪಗ ಪ್ರೀತಿದ ಬಂಧುಲೆ ಶ್ರೀಕೃಷ್ಣ ಪರಮಾತ್ಮೆ ಸೆರೆಮನೆಟ್ಟು ಪುಟ್ಟದು ತನ್ನ ಅಪ್ಪೆ ಅಮ್ಮನ ಬಿಡುಗಡೆ ಮಲ್ತಿನ ಅಂಚತನ ದೇವಿಯರು ನೆಟ್ಟು ಒಂಜಿ ನಮ್ಮ ಅವೇನ ಅರ್ಥ ಮಲ್ತನು ನಮ್ಮ ಬದುಕಡೆ ಸಂಕಷ್ಟ ಪನ್ಪುನಂಚತನ ಸೆರೆಮನೆಟ್ಟು ನಮ್ಮ ಇತ್ತಂಡ ಆ ಸಂಕಷ್ಟದ ಸರಮಾಲೆದ ಸೆರೆಮನೆಡ್ದು ವಿದಯ ಕಣಪುನ ದೇವಿಯರೇ ಏರಂದು ಚೆಂಡ ಅವು ಶ್ರೀಕೃಷ್ಣ ಪರಮಾತ್ಮೆ ಎಂದು ನಮ್ಮ ನೆನಪು ಐದಲ ಬೊಕ್ಕ ನಮ್ಮ ಯೋಚನೆ ಮಲ್ಪೊಡೆಂಚ ಕೆಂಡ ನಮನ ಪ್ರಸ್ತುತ ಪರಿಸ್ಥಿತಿ ಎಂಚೊಂಡು ಕೆಂಡ ನಮ್ಮ ಇತ್ತೆ ನಮ್ಮ ಇಲ್ಲ ಪ್ರಾಯ ಏನಂಚತನ ವಯೋವೃದ್ಧ ಅಪ್ಪೆಮ್ಮೆ ತೆರಡ ಆನಿ ಕೃಷ್ಣೆ ಸೆರೆಮನೆ ಅರಮನೆಗೆ ಅಪ್ಪೆಮ್ಮನ ಕನತೆ ಎಂದಿತ್ತಂಡ ನಮ್ಮ ಇನಿ ಅರಮನೆಡ್ದು ವೃದ್ಧಾಶ್ರಮಗ ನಮ್ಮ ಅಪ್ಪೆಮ್ಮನ ಕೊಡೋದು ಅವ್ರು ಪಾಡ್ನಂಚತನ ವ್ಯವಸ್ಥೆಯನ್ನು ಬಂದ ನಮ್ಮ ಅಪ್ಪೆಮ್ಮನ ವೃದ್ಧಾಶ್ರಮಗೂ ಪಾಡಂದೆ ನಮ್ಮ ಇಲ್ಲಡಕ್ಲೇನೆ ಭಾರಿ ಪೊರ್ಲುಡು ಇನಿ ತೂದು ಆ ಅಕಲ ಆಶೀರ್ವಾದನು ಪಡೆತನುಡು ದಂಡ ಶ್ರೀಕೃಷ್ಣ ದೇವರನ್ನ ವಿಶೇಷವಾದ ಉಪನಂಚತನ ಆ ಭಗವದ್ಗೀತೆ ನಮ್ಮ ಮಾತೆಲ್ಲ ಓದೋಡು ಶ್ರೀಕೃಷ್ಣ ದೇವರನ್ನ ಆ ಜೀವನ ಚರಿತ್ರೆ ನಮ್ಮ ಮಾತೆಲ್ಲ ತಿರಿಂಡ ಮಾತ್ರ ನಮ್ಮ ಬದುಕಿಡೆ ನಮಲ ಇನಿ ಪೊರ್ಲುದ ಜೀವನ ಮಲ್ಪರೆ ನಂಗೆ ಸಾಧ್ಯ ಉಂಟು ಅಂಚಾದೆ ನಮ್ಮ ಈ ಕಾರ್ಯಕ್ರಮಡು ನನಾತು ಜನ ಇನಿ ಪೊರ್ಲುದ ಮದಿಪುನು ಕೊರಿಯರೆ ಉಳ್ಳೇರು ನಮ್ಮೊಟ್ಟಿಗೆ ತುಳುನಾಡನ್ನು ಪಂಡ ಅವು ಭಾರಿ ಪೆರ್ಮೆದ ನಾಡೆ ಪರಶುರಾಮನ ಕೈ ಕುಡರಿಡು ಸೃಷ್ಟಿಯಾಯಿನಂಚತನ ತುಳುನಾಡೆ ಅವಿನಿ ನಾಗಾರಾಧನೆ ದೈವಾರಾಧನೆಗೆ ಭಾರಿ ಪ್ರಸಿದ್ಧವಾಗಿತ್ತನಂಚತನ ಒಂಜಿ ನಾಡು ಯಾಕೆಂಡ ನಮ್ಮ ತುಳುನಾಡಿಡಿತ್ತಿನಂಚತನ ಸಂಸ್ಕೃತಿ ತುಳುನಾಡಿಡಿತ್ತಿನಂಚತನ ಆಚಾರ ವಿಚಾರ ತುಳುನಾಡಿಡಿತ್ತಿನಂಚತನ ಘನ ಪರಂಪರೆ ನಮ್ಮ ಒಳ್ಳ ತುಯರೆ ಸಾಧ್ಯಚ್ಚಿ ತುಳುವೇರೆನ ಉಡಲು ಎಂಚಂದಕ್ಕೆ ಎಂಡ ತುಳುವೇರೆನ ಉಡಲೆ ಕಡಲುದ ಉಡಲು ಮಸ್ತು ಜನ ಪಂಪುನಂಚತನ ತಿರಿದಿನ ಪಾತ್ಯಾರ ತುಳುವೇರ್ನ ಉಡಲು ಕಡಲುದ ಉಡಲು ಅವು ದಾಂಡಕ್ಕೆ ಎಂಡ ನಿಕುಲ್ ಟೂಪರ್ ಕಡಲುದ ಬರಿಕ್ ನಮ್ಮ ಪೋಣುಂದ ಅಂಡ ಕಡಲುದ ಬರಿಟ್ ಒಂಜಾತ್ ಕಜವುದ ರಾಶಿ ಇರ್ಬೋದು ಅಂಡ ಉಡಲಿಡು ಅವು ವಜ್ರ ವೈಡೂರ್ಯ ಬೋಡಾಪನ ವಸ್ತುಲೇನ ಮಾತ್ರ ತನ್ನ ಉಡಲಿಡು ದೀವಂದು ಅಂಚನೆ ತುಳುವೇರಡ ಪೊರ್ಲು ಪೊರ್ಲುದ ಸಂಸ್ಕಾರ ಉಂಡು ಐಟಲ ಬತ್ತಿ ಬಿನ್ನೆರೆಗೆ ಒಂಜಿ ಚೊಂಬು ನೀರ್ಲ ಒಂಜಿ ತುಂಡು ಬೆಲ್ಲಲ ಕೊರಪು ನಂಚುತನ ಭಾರಿ ಪೊರ್ಲುದ ಒಂಜಿ ಸಂಸ್ಕಾರ ಅಂದಿತ್ತಂಡ ಅವು ನಮ್ಮ ತುಳುವೇರ್ನ ಸಂಸ್ಕಾರ ಐಟ್ ಬತ್ತಿನ ಬಿನ್ನಗೆ ಒಂಜಿ ಚೊಂಬು ನೀರ್ಲ ಒಂಜಿ ತುಂಡು ಬೆಲ್ಲಲ ಕೊರಪಿನ ದಾಗಿಂದು ಕೆಂಡ ಐಟಲ್ ಒಂಜಿ ವೈಜ್ಞಾನಿಕ ಬೊಕ್ಕ ವೈದ್ಯಕೀಯವಾದಿತ್ತು ನಂಚುತನ ಸತ್ವ ಉಂಡು ಆಯ ಬಾರಿ ಬಚ್ಚಿದ್ದು ಬರ್ಪೆ ಒಂಜಿ ತುಂಡು ಬೆಲ್ಲನು ಅಗ್ಗಿ ತಿಂದು ಒಂಚೊಂಬು ನೀರು ಪರ್ನಂಡ ನಮ್ಮಕೊಂಜಿ ಗ್ಲೂಕೋಸ್ ಡೇಟ್ ಶಕ್ತಿ ಉಂಡ ಆತ್ ಶಕ್ತಿ ಐದು ತಿಕ್ಕುಂಡ ಆಯಾಸ ಪೂರ ಪರಿಹಾರ ಆಪುಂಡು ಇನ್ನೇನು ನಾಡು ಪತ್ತಿನ ಕುಲೆ ನಮ್ಮ ತುಳುವೇರ್ ಮಕ್ಕಳು ಅಂಚಾದ್ ತುಳುನಾಡಿನ ಏತು ಪುಗರ್ಂಡಲ ತುಳುನಾಡದ ಬಗ್ಗೆ ನಮ್ಮ ಏತು ಪ್ರಶಂಸೆ ಮಲ್ತಂಡಲ್ಲ ಅವು ಕಡಿಮೆ ದಾಗಿಂದು ಕೆಂಡ ತುಳುನಾಡಿನ ತಿಕ್ಕುನಂಚತನ ಸಂಧಿ ಪಾರ್ಧನ ನಮ ಇನಿತ್ತು ಒಂದುಲ್ಲ ಆ ತುಳುನಾಡದ ಕೃಷಿ ಟುಪ್ಪುನಂಚತನ ಕೆಲವು ರೀತಿಯ ಸಂಸ್ಕಾರಗಳಾದಿತ್ತು ಕೃಷಿಟ್ಟು ನಂಗೆ ತಿಕ್ಕುನಂಚತನ ಅಭೂತಪೂರ್ವವಾದಿತನಂಚತನ ಕೆಲವು ಮೌಲ್ಯಲಾದಿತ್ತು ಏಳ್ವೇರು ಸಿರಿಕುಲು ಒರಿ ಕುಮಾರೆ ಇಮೆಡ ಉಪ್ಪುನಂಚತನ ಮುಕುಳ ಉಪ್ಪುನಂಚತನ ಒಂಜಿ ಧರ್ಮದ ಚೌಕಟ್ಟಾದಿತ್ತು ಉನ್ನೆ ನಮ್ಮ ತಿರಿಯ ನೋಡುಂದಾಂಡ ನಮ್ಮ ಪರಮ ಪವಿತ್ರವಾಗಿತ್ತನಂಚತನ ತುಳುನಾಡಿದ ಮಾತ್ರ ನಮ್ಮ ಒಂದಿನ ಕಲ್ಪನೆ ಸಾಧ್ಯ ಉಂಟು ಅಂಚಾದು ತುಳುವೇರ್ನ ಬದುಕು ಮಾತೆರೆಗಳ ಮಾದರಿಯಾವಡು ತುಳುವೇರ್ನ ಜೀವನ ಮಾತೆರೆಗಳ ಆದರ್ಶ ಆವಡು ಆಯ್ತ ಜೊತೆಟ್ಟು ಇಂಚಿನ ಈ ಕಾರ್ಯಕ್ರಮಗಳು ಪ್ರತಿ ಒಂಜಿ ಕಡೆಟ್ಲ ಅಲ್ಪ ಆಪುನ ಮುಖಾಂತರವಾದ ನಮ್ಮ ಬದುಕೆ ಸದಾ ತೆಲಿಕೆ ನಲಿಕೆ ಕೂಡ್ದು ಬರಡು ಪಂಪುನಂಚತನ ಪೊರ್ಲ ಪಾತೆರನ್ನು ಪಂಡೊಂದು ಇಸ್ಕಾನಡು ಪ್ರತಿ ವರಿಲ ತೆಲ್ತೊಂದು ನಲ್ತೊಂದು ಶ್ರೀಕೃಷ್ಣನ ಒಂಜಿ
ಒಂದು ನಾಮಸ್ಮರಣೆ ಮಲ್ತಿ ನಡೆದಾರ ಅಕಲ್ನ ಬದುಕು ತೆಲಿಕೆನ ದಿಕ್ಕಿಡೆ ಕೂಡ್ದುಂಟು ಅಂಚಾದ ಈ ಕಾರ್ಯಕ್ರಮದ ಮುಖಾಂತರವಾಗಿ ನಮ್ಮ ಬದುಕು ತೆಲಿಕೆ ನಲಿಕೆಡು ಕೂಡಡು ಪಂಪುನಂಚತನ ಪೊರ್ಲ ಪಾತ್ರವನ್ನು ಪಂಡೊಂದು ಈ ಕಾರ್ಯಕ್ರಮಡು ಮಾತ ಸೇರ್ನೆಂಚತನ ಎಚ್.ಎಸ್. ನರಹರಿ ಚೈತನ್ಯ ದಾಸರಿಗೆ, ಪ್ರಸಾದೇಶ್ವರ ಕೃಷ್ಣದಾಸರಿಗೆ, ಸರ್ವ ಲಕ್ಕಣ್ಣ ದಾಸರಿಗೆ ಮಕ್ಕಳಿಗೆ ಮಾತ ಒಂದು ಭಕ್ತಿಪೂರ್ವಕವಾದಿತ್ತು ನಂಚಿತನ ಪ್ರಣಾಮನು ಸಲ್ಲಿಸ ಒಂದು ಅಧ್ಯಕ್ಷತೆ ವಹಿಸಾಯಿ ನಂಚಿತನ ಪುರುಷೋತ್ತಮ ಚೆಂಡ್ಲಿರಿಗೆ ಅಂಚನೆ ನಮ್ಮ ಮೋಕಿದ ಬಾರಿ ಪ್ರೀತಿದ ಆತ್ಮೀಯರಾದಿತ್ತು ನಂಚಿತನ ಸುರೇಂದ್ರ ಹೆಗ್ಡೆರೆಗ್ಲ ಜೊತೆಗೆ ಎಸ್.ಕೆ. ಜೈನ್ ಮೆರೆಗ್ಲ ಅದಾಯ್ತು ಪಂಡ ನಮ್ಮ ತುಳುವೇರು ತಂತು ನಂಚಿತನ ಮೋಕೆಡಿ ಅರೆಗಲವರಿಗೆ ಅಭಿನಂದನೆ ತಿರಪ್ಪ ಸಲ್ಲಿಸ ಒಂದು ಮಾತ ಭಿನ್ನೆರೆಗ್ಲ ಆಯ್ತು ಜೊತೆಗೆ ಈ ಕಾರ್ಯಕ್ರಮವನ್ನು ಮಾತ್ರ ವೀಕ್ಷಣೆ ಮಲ್ಪನಂಚಿತನ ಸುಳು ಬಂಧುಲೆಗ್ಲ ಈ ಕಾರ್ಯಕ್ರಮ ಆಯೋಜನೆ ಮಲ್ಪನಂಚಿತನ ಬೆಂಗಳೂರು ಕರಾವಳಿಗರ ಒಕ್ಕೂಟ ಬೊಕ್ಕ ಕುಲಾಲರ ಸಂಘ ಒಂದು ರಡ್ಡು ಸಂಘಟನೆ ಎಲ್ಲ ಸೂರ್ಯ ಚಂದ್ರಾದಿ ಕಾಲ ಮುಟ್ಟ ಪೊರ್ಲುಡೆ ಗುಳೆದು ಬರಡು ಎಡೆಡ್ಡೆ ಕಾರ್ಯಕ್ರಮವನ್ನು ಮಲ್ಪನೆದ ಮುಖಾಂತರವಾಡಿ ಜನಕಲ್ಡ ಮಾನವೀಯ ಮೌಲ್ಯಲಿನ ಬಿತ್ತರಿಸವನಂಚಿತನ ಕೆಲಸದ ಮಲ್ಪಡೆ ನಮ್ಮ ಮಾತಿರ್ಲ ಪ್ರೀತಿ ವಿಶ್ವಾಸಡು ಬದುಕರೆ ಕಲ್ಪುಗ ಸ್ವಾಮಿ ವಿವೇಕಾನಂದರ್ನ ಒಂಜಿ ಹಿತ ನುಡಿನ ಪಂಡ ಜ್ಞಾನ ಮುಗಿದ್ವೆ. ಸ್ವಾಮಿ ವಿವೇಕಾನಂದರ ಒಂಜಿ ಪೊರ್ಲುದ ಪಾತ್ರ ಬಂತೆರೆ ಅವನ ಶವಕ್ಕೆ ಹೆಗಲು ಕೊಡುವುದರ ಬದಲು ಸತ್ತ ನಂತರ ಅಳುವುದರ ಬದಲಾಗಿ ಜೀವನದಲ್ಲಿ ಇರುವಾಗ ಅವನ ಸಂಕಷ್ಟಗಳ ಸರಮಾಲೆಗೆ ನಾವು ಹೆಗಲು ಕೊಡ್ಲಿಕ್ಕೆ ಪ್ರಯತ್ನಿಸುವ ಪಂಪರಂಚದಲ್ಲಿ ಪೊರ್ಲ ಪಾತ್ರ ಪಂತೆ ಇನಿ ನಮ್ಮ ಇದುವೊಂದು ಬಂದುಲೆ ಒರಿ ಕಷ್ಟಾನು ಪಡೆದು ನಮ್ಮ ಕೈ ತಡೆ ಬರ್ತೆ ಅಪ್ಪಗ ನಮ್ಮ ದಾಲ ಆಗಿ ಸ್ಪಂದಿಸವನ ಕೆಲಸ ಮಲ್ಪುಜ ಆಯಬಹುದು ಮಂಡಲ ಸೈತ್ ಬೊಕ್ಕ ನಮ್ಮ ಭಾರಿ ಬುಲಿಪುವ ಆಯನ ಪುಣಕ್ಕು ಪುಗೆಲ್ ಕೊರಪ ನಮ್ಮ ಐದು ದಾದ ನಮ್ಮ ಜೀವನಡು ಸಾರ್ಥಕತೆ ಅವರ ಸಾಧ್ಯತೆ ಸೈತಿನ ಬೊಕ್ಕ ಬುಲ್ತುಂಡ ಆಯ್ತು ಬರ್ತೇನ ಅತ ನಾಯನ ಶವತ್ತ ಒಂದು ಪುಡತ್ತ ಒಂದಕ್ಕೆ ನಮ್ಮ ಪುಗೆಲು ಕೊರನೆ ಕೂಡ್ಲೇನೆ ನಮ್ಮ ಬದುಕಿಡೆ ನಮ್ಮ ದಾಂಡಲ ಸಾಧಿಸವರೆ ಸಾಧ್ಯ ಉಂಡ ಖಂಡಿತ ಬಾದ್ಲ ಇಜ್ಜೆ ಅಂಚಾದ ಬದುಕಿದಿನ ದಿನೊಕ್ಲೇಟೆ ನಮ್ಮ ಐನಾತಿ ಮಾನವೀಯ ಮೌಲ್ಯಲೇನು ಪೂರ ವೃದ್ಧಿಸಾಗ ಕಷ್ಟೊಡಿತ್ತಿನಾಗುವಂತೆ ಸ್ಪಂದಿಸಾಯರೆ ಪ್ರಯತ್ನ ಮಂತುಗ ಏರು ನಮ್ಮ ಕೈತಡೆ ಕಣ್ಣೀರು ಜಪಡವನ್ನು ಬರ್ತೀರ ಅದೆಲ್ಲ ಕಣ್ಣೀರು ಉಚ್ಚಿನಂಚತನ ಕೆಲಸ ಮಂತುಗ ಒರಿ ಕಷ್ಟೊಡಿತ್ತಂದಾಗಿ ಪುಗೆಲ್ ಕೊರ್ಪನಂಚತನ ಕೆಲಸ ಮಂತುಗ ಕೃಷ್ಣದೇವಿಯರು ಮಲ್ತಿನಿ ಅದೇನೆ ಕಷ್ಟೊಡಿತ್ತಿನಂಚತನ ಪಾಂಡವರಿಗೆ ಪುಗೆಲ್ ಕೊರ್ಪನಂಚತನ ಕೆಲಸ ಮಲ್ತೀರಿ ಅಂಚಾದ್ರೆ ಈ ಕಾರ್ಯಕ್ರಮ ಖಂಡಿತವಾದ ದುಂಬುದ ದಿನಟ್ಟು ಯಶಸ್ಸಾಕೊಂಡು ಆಯ್ತು ಜೊತೆಗೆ ನಮ್ಮ ಮಾತೆರ್ಲ ತಿಳಿಕೆ ನಲಿಕೆಡೆ ನಮ್ಮ ಮಾತೆರ್ಲ ಸಂತೋಷಡು ನಮ್ಮ ಬದುಕಿನ ಪಂಪನಂಚಿತನ ಪೊರ್ಲ ಪಾತ್ರವನ್ನು ಪಂಡೊಂದು ನಮ್ಮ ವಿರಮಿ ಸಭಾ ತನುಕುಲ್ನ ಆಶೀರ್ವಚನದ ಒಟ್ಟಿಗೆ ಸಮಸ್ತ ತುಳು ಬಂಧುಲೆಗೆ ಆಶೀರ್ವಾದ ಮಲ್ತನ ಈರ್ನ ಪದ ಕಮಲೆಗೆ ಸಾಷ್ಟಾಂಗ ಪುಡ್ಯ ನಡೆದು ಇರೆಗೆ ಸಲ್ಮಾಯಿತ ಸಂದರ್ಭದಲ್ಲಿ ಸ್ವಾಮಿಲೆ ದುಂಬುಗು ರಮನತನ್ನ ಒಂಜಿ ನಿಮಿಷ ಬೇರ್ನ ಎಸ್.ಕೆ. ಜೈನ್ ಶಬ್ದಕ್ಕೇನು ಅದಕ್ಕೆ ಏನು ನೋಡುತ್ತಿದ್ದಾರೆ ಎಸ್.ಕೆ. ಜೈನ್ ಅಲ್ಲಿ ಪಾತಿರೋರೆ ಅದು ಏನೋ ಮೀಟ್ ಪಾತಿರ್ವೆ ಜಸ್ಟ್ ಒಂಜಿ ಹರಿಕೃಷ್ಣ ಪಂಡಿರ್ನೆ ಶಬ್ದಕ್ಕೇನು ಅಜ್ಜ ಈಜಿ ಉಂಡು ಬೇತತ್ತೆ ಉಳ್ಳೇರು ಎಸ್.ಕೆ. ಜೈನ್ ಉಳ್ಳೇರು ಆರ್ ಬೈದರ್ ಆರ್ ರೀಜಾಯ್ನ್ ಅವಡ ಕೂಡ ಅಂದ ಪಾತಿರ್ಲೆ ಎಸ್.ಕೆ. ಜೈನ್ ಕೇನುಡೆ ಕೇನು ಜೊತೆ ಓಕೆ ಕಂಟಿನ್ಯೂ ಮಾಡ್ಲಿ ಅರೆಗೆ ಫೋನ್ ಮಾಡ್ಲಿ ಏನೋ ನಿಮಿಟ್ ಪಾತಿರ್ದು ಪೋಲ್ಯ ಧರ್ಮಸ್ಥಳ ಒಂದೇ ಮಿನಿಟ್ ಮುಗಿತಲದ ಲೇಸದ ಮಲ್ಲ ಬಿನ್ನೇರಾಯಿನ ಡಾಕ್ಟರ್ ಸುರೇಂದ್ರ ಕುಮಾರ್ ಧರ್ಮಸ್ಥಳ ಬೇರೆಡ್ದೆ ನನ್ನ ರಡ್ಡೆ ಪಾತ್ರ ಉಂಟು ಡಾಕ್ಟರ್ ಸುರೇಂದ್ರ ಕುಮಾರ್ ಧರ್ಮಸ್ಥಳ ಬೇರೆ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಧರ್ಮಾಧಿಕಾರಿ ಆಯ್ನ ಡಾಕ್ಟರ್ ವೀರೇಂದ್ರ ಹೆಗ್ಡೆರನ ಮೆಗ್ಗೆ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ವಿದ್ಯಾಸಂಸ್ಥೆನ ಉಪಾಧ್ಯಕ್ಷರಾದುಳ್ಳೇರೆ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆದ ಮುಖ್ಯಸ್ಥರಲ್ಲ ಆದುಳ್ಳೇರೆ ತುಳು ಭಾಷೆದ ಸಂಸ್ಕೃತಿ ಕಲೆ ಬಿಳಿಚಿಲಿಗಾದೆ ಚಿಂತನೆ ಮಲ್ತೊಂದು ಏಪಲ ಬೆರಿ ಸಹಾಯ ಕೊರೊಂಡುಳ್ಳೇರೆ ಮಾತ್ರ ಅಂತಂದ್ರೆ ಉಜಿನಾಡು ನಡತಿರಂಜಿನ ವಿಶ್ವ ತುಳು ಸಮ್ಮೇಳನದ ಧರ್ಮಾಧಿಕಾರಿನ ಒಟ್ಟಿಗೆ ಬೆರ್ಲ ಒಟ್ಟಿಗೆ ಒಂದು ತುಳು ಸಮ್ಮೇಳನ ಅತಿ ಅಚ್ಚುಕಟ್ಟಾದ ನಡಪಾರ ಕಾರಣಕರ್ತರ ಎಲ್ಲ ಬೇರೆ ಅಂದೆ ನಯ ವಿನಯದ ಸಾಕಾರ ಮೂರ್ತಿಯಾಯಿನ ಆರೆ ಇನಿ ನಮ್ಮ ಭಗವದ್ಗೀತೆಯ ಪ್ರವಚನದ ಮುಗಿತಲದ ಲೇಸಗೆ ಬರ್ತದೆ ಶುಭ ನುಡಿ ಕೊರಿಯರ ಒತ್ತೊಂದಿನ ನಮನ ಭಾಗ್ಯನೇ ಸರಿ ಇತ್ತೆ ವೇದಿಕೆ ಇರೆಗಾದು ಓಂ ಶ್ರೀ ಮಂಜುನಾಥಾಯ ನಮ ಕೇನುಂಡಾ ಕೇನುಂಡು ಪರಮ ಪೂಜ್ಯ ಮಾಣಿಲ ಸ್ವಾಮಿನ ಶಿಷ್ಯರಾಯಿನ
ಶ್ರೀ ಶ್ರೀ ಮುಕ್ತಾನಂದ ಸ್ವಾಮೀಜಿ ಶ್ರೀ ಕ್ಷೇತ್ರ ಕರಿಂಜೆ ಅವರಿಗೆ ಎನ್ನ ಗೌರವ ಸಂಧಿಸಾದೆ ಏನಿನಿ ಹೆಚ್ಚು ಪಾತಿರ್ಜಿ ದಯಪಂಡ ಆರೆ ಏನು ಪೋದು ಬೆದ್ರದಲ್ಪ ಆರು ಮಲ್ತದ ಬೇಲೆ ತೂತೆ ಈ ಎಂಗೆ ಆಶ್ಚರ್ಯ ಅಂಡ್ ಗುರುಕುಲ ಏನಂಚ ಮೋಹನ್ ದಾಸ್ ಸ್ವಾಮೀಜಿ ಎಲ್ಲ ಲೆತ್ತಂಪೋಯರು ಬೇರೆ ಮಲ್ತಿದ್ನ ಗುಡ್ಡೆಡು ಮಲ್ತಿದ್ನ ಬೇಲೆ ಅವನೇನು ತೂದು ಮೂಜಿ ದಿನಾಲೇ ಏನು ಪೋದಿತ್ತಡೆ ಅಂಚ ಅದು ಬೇರೆ ಎಲ್ಲಿಯ ಪ್ರಾಯಡ್ ಮಲ್ಲ ಪುದರ್ ಮಲ್ತಿದ್ನ ಸ್ವಾಮಿಲೆ ನಿಖಲು ಏನಿ ಉದ್ಘಾಟನೆಗೆ ಲೆತ್ತಿದ್ನ ಬಾರಿ ಸರಿ ಏನರೆಗೆ ಪ್ರಥಮವಾದಿಯನ್ನ ಗೌರವವನ್ನು ಸಲ್ಲಿಸಾವೆ ಶ್ರೀ ನಮ್ಮ ಇನಿ ಭಗವದ್ಗೀತೆದ ವಿಷಯ ನಿಖಲ್ ಮಲ್ಪುನಂಚಿತ್ನ ಈ ಪ್ರಯತ್ನ ಪ್ರವಚನ ಬಾರಿ ಅವಶ್ಯ ದಯಪಂಡ ಇವನಿ ಬದಲಾಪನಂಚಿತ ಈಗ ಸಮಯಡ್ ಮಾತ ಪ್ರಶ್ನೆಗೆ ಉತ್ತರ ಕೊಡ್ತಾನ ಅಂದಿತ್ತಿಂದ ಒಂಜಿ ಪುಸ್ತಕ ಅಥವಾ ಒಂಜಿ ಮಹಾಕಾವ್ಯ ಅಥವಾ ದೇವರೇ ಪಂತನ ಅಂಚಿತ್ನ ಭಗವದ್ಗೀತೆ ಪನ್ನೊಲಿ ಅಂಚಿತ್ನ ಇಟ್ಟೆ ಏನು ಭಗವದ್ಗೀತೆಯನ್ನು ಮೂಜಿ ಸರ್ತಿ ಓದಿಯೆ ಸ್ವಾಮಿ ಸೋಮನಾಥಾನಂದಜಿ ರಾಮಕೃಷ್ಣ ಆಶ್ರಮದಾರನೇನು ಓದಿಯೆ ಆರ್ನೈಟ್ ಅವ್ರು ಓದಾರ ಒಂಜಿ ಪೊರ್ಲುದ ಪುಸ್ತಕ ಬರೀತಾರೆ ಐಟೆ 43 ಪ್ರವೇಶ ಕೊಡ್ತೇರಿ ಎಂಚ ಓದೋಡು ಐನು ಓದುದು ಮಸ್ತ್ ಸಂತೋಷ ಬತ್ತಲು ಬಕ್ಕ ಮಲ್ಲ ಮಲ್ಲ ಅಕಲ್ನ ಓದಿಯೇನು ಆನೆ ಮನಸ್ಸು ಬಾರಿ ಸಮಾಧಾನ ಇಸ್ಕಾನ್ ಅಕಲ್ನೆಲ್ಲ ಓದ್ದೆ ಅಕಲ್ ಮಲ್ತ ಪ್ರಯತ್ನ ಗಮನಿಸದೆ ಇನಿ ನಿಖಲು ತುಳು ನಮ್ಮ ಕುಲಾಲ್ ಸಂಘದಕ್ಕಲು ಧರ್ಮಸ್ಥಳದ ಭಾರಿ ದುಂಬುದ್ವಕರ ಪರಿಚಯದಾಕಲು ಎಂಕಂತೂ ಭಾರಿ ಮುಟ್ಟದ ಪ್ರೀತಿದಾಕಲು ಕರಾವಳಿ ಜೈನಿಯರ ಕರಾವಳಿ ನಮ್ಮ ಜನಕ್ಕಲ್ಲ ಸಂಘಟನೆಗೆ ನಿಖಲ್ ಪೂರ ಪ್ರಯತ್ನ ಮಲ್ತಿದ್ನ ಭಾರಿ ಸಂತೋಷದ ವಿಷಯ ಇನಿ ಎಂಕ್ ಏನು ಪೇಪರ್ ಓದಿಯೆ ತುಳು ಯುನಿಕೋಡ್ ಪನ್ಪುನ ಒಂಜಿ ಸ್ಥಾನಮಾನ ನಮ್ಮ ಕರ್ನಾಟಕ ಸರ್ಕಾರ ಕೊಂಡು ಬಂದದ ತಿರಿಂಡು ಇಡ್ಲ ನಮಕ್ ಪ್ರಯೋಜನ ಆವಡನ್ನು ಪಂಡದು ಇನಿ ಮಸ್ತ್ ಜನ ಪಾತ್ರೆರುಲ್ಲಾರ ಮಸ್ತ್ ವಿಷಯಲುಲ್ಲ ಏನು ಈತೆ ಪನ್ವೆ ಧರ್ಮಸ್ಥಳದ ಮಂಜುನಾಥ ಸ್ವಾಮಿ ಅಣ್ಣಜಿ ಪರಂ ಪೂಜ್ಯ ಹೆಗ್ಡೇರು ಮಾತೆರ್ಲ ಧರ್ಮದೇವತೆಲು ಅಣ್ಣಪ್ಪ ಸ್ವಾಮಿ ಶ್ರೀಕೃಷ್ಣ ಮಾತೆರ್ಲ ನಮಕ್ ಆಶೀರ್ವಾದ ಮಲ್ಪಾಡು ಈ ಒಂದು ಹೆಂಚಿನ ಕೆಟ್ಟ ಕಾಯಿಲೆ ಬೈದಿಲು ಕೊರೋನಾ ಪನ್ಪುನಂಚಿನ ಪಾಡ್ ನಮ್ಮ ಎದುರೆದುರು ಕುಲ್ಲುದು ಹೂದು ಭಾಷಣ ಮಲ್ಪುನ ದಿನ ಬೇಗ ಬರಡು ಎಂಕಂತೂ ಆಚೆ ತಿಂಗಳು ಅಂಚಿನ ವೆಬ್ನಾರ್ಡ್ ಪಾತೇರ್ದು ಎಂಕೇರೆಲ್ಲ ಹೂವರ್ನೇ ಇಜ್ಜತ್ತ ಅದು ಬೇಜಾರಾಗ್ತದೆ ಜನರವರ ಆಯ್ನಾತ್ ಬೇಗ ನಮ್ಮ ವೈಯಕ್ತಿಕವಾದ ಸ್ವಾಮಿಲೆ ನೂನ ಸಂತೋಷ ಆಪುನು ತೇಜಸ್ ಆರ್ನ ತೂದು ಆರ್ನಲ ಅರೆಗ್ಲ ಗೌರವ ಸಂಸಾರ ನಿಕ್ಲೆ ಮಾತಿರೆಗ್ಲ ಧರ್ಮಸ್ಥಳದ ದೇವಿ ಎಡ್ಡ ಮಲ್ಪಡು ನಮಕ್ ಈ ಒಂದು ಸಂಘಟನೆ ನಮ್ಮ ಪೂರ ಒಟ್ಟಾದ ಸೇರಿದ ಮಲ್ಪುಗ ಎಂಚಿನ ಆಪುನ ನಮ್ಮ ಬಾರಿ ಪೊರ್ಲ ಸ್ವಾಮಿ ಇಲ್ಲ ಪಾತೇರು ನಲ್ಲ ಸ್ಪೀಚ್ಲು ಎಡ್ಡೆ ಉಂಡು ಆನೆ ಕೊಂಚಿ ಹೆಣ್ಮರಕ್ಕೆ ಏನು ಬೇತವಲ್ಲ ಬರ್ಪೇನು ಬಂತೆ ಅಂಚದೇನು ಪೋಂದುಲ್ಲ ನಿಕ್ಲೆ ಮಾತಿರೆಗ್ಲ ಏನನ್ನು ಪ್ರೀತಿ ಲೆತ್ತರತ್ತ ಇಂಟ್ರಡಕ್ಷನ್ ಮಲ್ಪೊಂದು ಪೊರ್ಲು ಪಾತ್ರ ಕಂಡ್ಯಾರ ನಯ ವಿನಯ ಅಂತ ಒಂಜಿ ಶಬ್ದ ಯಾವು ಮಾತ ಪುಗಣ್ಣದು ಜಾಸ್ತಿ ಒಂದು ಎಡ್ಡೆನ್ನಾರು ಎಡ್ಡೆ ಪಾತ್ರ ಇಕ್ಲೆ ಮನಸ್ಸು ಸಂತೋಷ ಆಪುನು ಅಂಚೆ ಏಪಲ ಇಂಕೊಂಡು ಲಿಕ್ಲೆ ಒಟ್ಟುಬಲ್ಲ ಏಪಲ ಬೆಂಗಳೂರು ನಮ್ಮ ಸಂಘಟನೆ ಏಪಲ ಒಟ್ಟು ಉಲ್ಲೆ ನಿಕ್ಲೆ ಮಾತಿರೆಗ್ಲ ಏನ ಸೋಲ್ಮೇಲೆ ಪಂಡದು ಏನನ್ನು ಈ ಸಭೆದ್ದು ಬುಡ್ದು ಕೊರಡೊಂದು ಕೇಳೊಂದು ಪೊಕ್ಕರೆಲ್ಲ ಪಾತ್ರ ಮಕ್ಕವೆ ನಮಸ್ಕಾರ. ಕ್ಷೇತ್ರದ ಒಂಜಿ ರಾಯಭಾರಿ ಆದ ಜನ ಅಲ್ಪದ ಕ್ಷೇತ್ರದ ಪ್ರತಿನಿಧಿ ಆದ ಸಮಸ್ತ ತುಳುವರಿಗೆ ಆ ಕ್ಷೇತ್ರದ ದೇವರನ ಪರವಾದ ಬುಕ್ಕ ಕಾವಂದೇರನ ಪರವಾದ ಎಂಕ್ಲೆಗೆ ಅನುಗ್ರಹ ಆಶೀರ್ವಾದ ನೀರ್ನ ಇರೆಗೆ ಬುಕ್ಕ ತುಳು ಸಂಘಟನೆದ ಬಗ್ಗೆ ಅಭಯ ನೀಡಿದ ಇರೆಗೆ ಹೃತ್ಪೂರ್ವಕವಾದ ಧನ್ಯವಾದಗಳು. ಬೇಜಾರು ಮಲ್ಪರ ಬಲ್ಲಿ ಮಾತಾಡ ಪ್ರೀತಿ ಕಡ ನಾಳೆ ಪೇಪರ್ ಆಗ್ತದೆ ತುತ್ತು ಸಮಯ ಎಲ್ಲ ಎಂಕ್ಲನೊಟ್ಟಿಗೆ ಸೇರಿದನಾಗಿರಿ ನನ್ನ ತುಂಬಗು ಒಂಜಿ ಇದ ನಮ್ಮನ ಈ ಇಸ್ಕಾನ್ದ ಕಾರ್ಯಕ್ರಮದ ಮುಖಾಂತರ ಅಕ್ಕಲ ನೀರಳ ನಡಪನಂಚಿತ್ತಿನ ಈ ಕಾರ್ಯಕ್ರಮ ಏನಿಡಿದವರ ಆಯ್ತಾ ಬೆಂಗಳೂರು ಇಸ್ಕಾನ್ ಸೆಂಟ್ರಲ್ದ ಮುಖ್ಯಸ್ಥರಾಯನಂಚಿನ ಶ್ರೀ ಎಚ್.ಜಿ. ನರಹರಿ ಚೈತನ್ಯ ದಾಸರ್ಲ ನಮ್ಮೊಟ್ಟಿಗೊಳ್ಳೇರಿ ಆರೊಂಜಿ ರೆಡ್ಡು ಪಾತರ ನಮ್ಮನ ಬಾಕಿದ ಮಸ್ತ್ ಬಿನ್ನೇರ್ನಾಗ್ಲು ಉಳ್ಳೇರಿ ಅಗ್ಲು ಪೂರ ಪಾತರ ಉಳ್ಳೇರಿ ಗೋಪಾಲಕೃಷ್ಣ ವಂತಿಚಾಲ ಉಳ್ಳೇರಿ ಆರ್ ಬಾರಿ ಧಾರ್ಮಿಕ ಭಾಷಣ ಮಲ್ಪನಾರೆ ಆರ್ಲ ಅಂಚೂರು ರೆಡ್ಡು ಪಾತ್ರ ಉಳ್ಳೇರಿ ಐದು ತುಂಬು ಯಾನ್ ಶ್ರೀ ಎಚ್.ಜಿ. ನರಹರಿ ಚೈತನ್ಯ ದಾಸರಿಗೆ ವೇದಿಕೆ ಬಿಡೊಂದುಲ್ಲೆ. ಹರೇ ಕೃಷ್ಣ ಪ್ರಭು, ಯು ಕ್ಯಾನ್ ಸ್ಪೀಕ್ ಪ್ರಭು ನೌ. ಹರೇ ಕೃಷ್ಣ. ಓಂ ಅಜ್ಞಾನತಿಮಿರಂಧಸ್ಯ
ज्ञानञ्जनशलाकया चक्षुरुन्मिलितं येन तस्मै श्रीगुरुवे नमः। नमो ओं विष्णुपदाय कृष्णपृष्ठाय भूतले श्रीमते जयपताकस्वामी इति नामिने। नमो ओं विष्णुपदाय कृष्णपृष्ठाय भूतले श्रीमते भक्तिवेदान्तस्वामी इति नामिने। नमस्ते सरस्वती देवी गौरवाणी प्रचारिणे निर्विशेष शून्यवादी पाश्चात्य देशतारिणे। जय श्री कृष्ण चैतन्य प्रभु नित्यानंद श्री अद्वैत गदाधर शिवासादि गौर भक्तवृंद। हरे कृष्ण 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 हरे हरे, हरे राम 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 हरे हरे। मूकं करोति वाचालं पंगुलंगायते गिरिं यत्कृपातमहं वन्दे श्री गुरु दीनदारिणं परमानंद माधवं श्री चैतन्य ईश्वरं। ಬಹಳ ಸಂತೋಷ ನಿಮ್ ಜೊತೆಯಲ್ಲೆಲ್ಲ ಇರಕ್ಕೆ. So all the respected people who are assembled here, Krishna, the figure Krishna is all attractive. Akarshane ಮಾಡ್ತಾರೆ. So everybody gets attracted to Krishna, right from child to old. Krishna ಒಬ್ಬರೇ ಎಲ್ಲಾರನ್ನೂ ಒಂಟಗೂಡ್ಸ ವಸುದೇವಿಕ ಕುಟುಂಬಂ ಅಂತ ಹೇಳೋದು. ಸೊ ನೀವು ಅವತ್ತು ಲಾಸ್ಟ್ ಇನಾಗರೇಷನ್ ಅಲ್ಲಿ ನಮ್ಮ GBC ಗವರ್ನಿಂಗ್ ಬಾಡಿ ಕಮಿಷನರ್ ಜಯಪತಾಕ ಸ್ವಾಮಿ ಬಂದು ಅಡ್ರೆಸ್ ಮಾಡಿದ್ದಾರೆ ನಿಮ್ಗೆಲ್ಲ. ಅವರೆಲ್ಲ ಬಹಳ ಸಂತೋಷವಾಗಿ ನನ್ಗೆ ಹೇಳಿದ್ರು, ತುಳು ಸಮಾಜಕ್ಕೆ ಹೇಳಿ ನಾವು ಭಗವದ್ಗೀತಾನ ಹೆಂಗೆ ಟ್ರಾನ್ಸ್ಲೇಷನ್ ಮಾಡಿ ಮುಂದಕ್ಕೆ ತಗೊಂಡೋಗಕ್ಕೆ ಅವರು ಏನೇನು ಸಪೋರ್ಟ್ ಮಾಡ್ಬೇಕೋ ಎಲ್ಲ ಮಾಡೋಣ ಅಂತ ಹೇಳಿದ್ರು. ಬಹಳ ನಿಮ್ಗೆಲ್ಲ ಕೃತಜ್ಞತೆ ಹೇಳಿದ್ದಾರೆ. ಮತ್ತೆ ನಮ್ ಜೊತೆ ಇವತ್ತು SK ಜೈನ್ ಅವರು ಕೂಡ ಇದ್ದಾರೆ. he is a renowned astrologer. ನನಗೆ ಅವರು ಮೊದಲಿಂದಾನು 35 ವರ್ಷದಿಂದಾನು ಗೊತ್ತಿದ್ದಾರೆ. ಇಬ್ರು ಇಸ್ಕಾನ್ ನಲ್ಲಿ ಬಂದಿದ್ದೀವಿ. ಅವರು ಅಸ್ಟ್ರಾಲಜರ್ ಆದ್ರೂ ಕೂಡ ಕೃಷ್ಣರ್ ಭಕ್ತಿಲಿ ಅವ್ರಿಗೆ ಬಹಳ ಆಕರ್ಷಣೆ, ಯಾವಾಗ್ಲೂ ಚರ್ಚೆ ಮಾಡ್ತಾ ಇದ್ವಿ. ಇವತ್ತು ಅವರು ಬಂದಿರೋದ್ರಿಂದ ನಾನು ಅವ್ರಿಗೆ ಮಾತಾಡಕ್ಕೆ ಜಾಸ್ತಿ ಮಾಡ್ಕೊಡ್ತೀನಿ. ನಾನು ಏನ್ ಹೇಳ್ತೀನಿ ಅಂದ್ರೆ, ಈ ಗೀತಾ ಮಹಾತ್ಮ್ಯದಲ್ಲಿ ಹೇಳುತ್ತಲ್ಲ, ಸರ್ವೋಪನಿಷದೋ ಗಾವೋ ಗೋಪ್ತಾ ಗೋಪಾಲನಂದನ ಪಾರ್ಥೋ ವತ್ಸ ಸುಧೀರ್ ಭೋಕ್ತಾ ದುಕ್ತಾನಂ ಗೀತಾಮೃತಂ ಮಹತ್. ಸೊ ಈ ಗೀತಾ ಉಪನಿಷತ್ದಲ್ಲಿ ಈ ಕೃಷ್ಣ ಅವನೇ ಉಪನಿಷತ್ನೆಲ್ಲ ಇಟ್ಕೊಂಡು ಆ ಹಸುವಿನ ಕೌ ಅದನ್ನ ಹಾಲು ಕರೆದು ಅರ್ಜುನನ್ನ ಗೆ ಕೊಟ್ಟು, ನಮ್ಗೆಲ್ಲ ಲರ್ನಡ್ ಸ್ಕಾಲರ್ಸ್ ಪ್ಯೂರ್ ಡಿವೋಟೀಸ್ ಅವ್ರಿಗೆಲ್ಲ ಕೊಟ್ಟು. ಸೊ ಈ ಗೀತಾ ಮಹಾತ್ಮೆ ಶಂಕರಾಚಾರ್ಯರು ಎಕ್ಸ್ಪ್ಲೈನ್ ಮಾಡ್ದಂಗೆ ಇನ್ನೊಂದು ಏನಂದ್ರೆ, ಏಕಲ ಶಾಸ್ತ್ರಂ ದೇವಕಿ ಪುತ್ರ ಗೀತಂ ಏಕೋ ದೇವೋ ದೇವಕಿ ಪುತ್ರ ಏವಚ ಏಕೋ ಮಂತ್ರಸ್ಯ ನಮಾನಿ ಯಾನಿ ಕರ್ಮಾನಿ ಏಕಂ ತಸ್ಯ ದೇವಸ್ಯ ಸೇವಾ. ಸೊ ಉಪನಿಷತ್ಗಳಿಗೆಲ್ಲ ಸಾರಾಂಶ ಗೀತೋಪನಿಷತ್ ಆಗಿದೆ ಹೇಳಿದೆ ಗೀತಾ ಮಹಾತ್ಮೆ. ಸೊ ಇದೊಂದು ಆಪರ್ಚುನಿಟಿ ನೀವು ನಮ್ಗೆಲ್ಲ ಕೊಟ್ಟಿದ್ದೀರಾ. ಇವತ್ತು ಸೈಮಲ್ಟೇನಿಯಸ್ ಆಗಿ ಅಬೌಟ್ 800 ಪೀಪಲ್ ಬೇರೆ ಬೇರೆ ಲ್ಯಾಂಗ್ವೇಜ್ ಅಲ್ಲಿ ಇದನ್ನ ಈ ಕೋರ್ಸ್ ನ ತಗೊಂಡಿದ್ದಾರೆ. ನೀವು ಎಲ್ಲ ತಗೊಂಡಿದ್ದೀರಾ, ಇದು ನಮ್ಮ ಕೃತಜ್ಞತೆಗಳು. ಈ ಆಕ್ಚುಲಿ ಈ ಪೊಸಿಷನ್ ಅಲ್ಲಿ ನಮ್ಮ ಇಂಡಿಯಾ ಭಾರತ ದೇಶದ ಈ ಧಾರ್ಮಿಕ ಆಕ್ಚುಲಿ ಅತಿ ಉತ್ತಮ, ಇದೇ ದಾರಿ ತೋರಿಸುವ ದೀಪ. ಎಷ್ಟೋ ಜನ ಬೇರೆ ಬೇರೆ ತರ ಹೆಲ್ಪ್ ಮಾಡ್ತಾರೆ, ಆದರೆ ದೈವತ್ವದ ಬಗ್ಗೆ ಮನುಷ್ಯತ್ವ ಬಗ್ಗೆ ಮಾಡ್ಬೇಕಂದ್ರೆ ಅದು ನಮ್ಮ ಭಾರತದ ಇಟ್ಸ್ ಆಕ್ಚುಲಿ ಬ್ಲಡ್ ಅದು. ಸೊ ಈ ಆಪರ್ಚುನಿಟಿ ನಮ್ಗೆ ಕೊಟ್ಟಿರೋದ್ರಿಂದ ನಮ್ಗೆ ಬಹಳ ಕೃತಜ್ಞತೆಗಳು. ನಿಮ್ಮ ಬಾಂಧವ್ಯ ಮುಂದೆ ಹಿಂಗೆ ಈ ಭಗವದ್ಗೀತೆಯಿಂದ ಮುಂದೆ ಹೋಗ್ಬೇಕು. ಯಾವಾಗಾದ್ರೂ ವಿ ವಿಲ್ ಎವ್ರಿಥಿಂಗ್ ಸೆಟ್ಲ್ ಆದ್ಮೇಲೆ ನಾವೆಲ್ಲ ಮೀಟ್ ಮಾಡೋಣ. ಹೆಂಗೆ ಕೃಷ್ಣ ಧರ್ಮ ರಕ್ಷಣೆಗೆ ಹೆಂಗೆ ಒಟ್ಟಿಗೆ ಬಂದು ನಾವು ಈ ಭಗವದ್ಗೀತೆಯಿಂದ ಎಲ್ಲರೂ ಸೇರಿ ಈ ಪ್ರಪಂಚಕ್ಕೆ ಹೆಂಗೆ ನಾವು ಮುಂದಕ್ಕೆ ಶಾಂತಿಯಿಂದ ಹೆಂಗೆ ಮುಂದಕ್ಕೆ ಹೋಗೋದು ಅನ್ನೋ ಒಂದು ದಾರಿಗೆ ತೋರಿಸ್ಬೇಕು. ಹರೇ ಕೃಷ್ಣ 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 ಹರೇ ಹರೇ, ಹರೇ ರಾಮ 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 ಹರೇ ಹರೇ ಅಂತ ಹೇಳಿ ನಮ್ಮ SK ಜೈನ್ ಅವ್ರಿಗೆ ಒಂದು ಆಪರ್ಚುನಿಟಿಯಿಂದ ಕೇಳ್ಬೇಕು ಅಂತ. ಅದು ಅವ್ರನ್ನ ಕೇಳ್ಕೊಂಡೆ ಮೊನ್ನೆ, ನೀವು ತುಳು ಅವರಲ್ವಾ, ನೀವು ಯಾಕೆ ಬರ್ಬೇಕು? ಅಯ್ಯೋ, ಅವರು ಬಹಳ ಸಂತೋಷದಿಂದ ಬಂದಿದ್ದಾರೆ, ತುಂಬಾ ಬ್ಯುಸಿ ಪರ್ಸನ್, ಆದ್ರೂ ಕೂಡ he agreed to come and address this. Hare Krishna. Hare Krishna Prabhu. I think his voice is not coming.
Thank you very much, Swamiji. Yeah. ನಾನೊಂಜಿ ಮಲ್ಲ ಭಿನ್ನ ರೀತ ಬೇರೆ ಪ್ರಭುದಾಸರ ಪಣ್ಣಲೆಗನೆ ನೆಕ್ಸ್ಟ್ ಎಸ್ ಕೆ ಜೈನ್ ನಮಕ್ ಮಾತಾಡಲ್ಲ ನಮ್ಮ ಕೇಂದ್ರದುಲ್ಲ ಕಂಡ ಎಸ್ ಕೆ ಜೈನ್ ಪಂಡ ಸುರೇಂದ್ರ ಕುಮಾರ್ ಜೈನ್ ಬೇರೆ ಪುದರ್ ಪೋಯಿನಿ ಮಾತಾಡಲ್ಲ ಬೇರೆ ಪುದರ್ನಿಗೆ ಕೇಂದ್ರ ಯಾವು ಬೇರೆ ಉದಯ ಟಿವಿಡೆ ಕೊರೊಂದಿತ್ತಿನ ಜ್ಯೋತಿಷ್ ಶಾಸ್ತ್ರದ ಕಾರ್ಯಕ್ರಮದ್ದು ಕರ್ನಾಟಕದ ಪ್ರತಿ ಇಲ್ಲದ ಜನಗಳಿಗೆ ಬೇರೆನ ಪರಿಚಯ ಉಂಡು ಬೇರೆ ಬೆಂಗಳೂರೇ ಪುಟ್ಟುದಿನ ಅಂದಲ್ಲ ಬೇರೆ ಅಮ್ಮೇರೆ ಪ್ರಸಿದ್ಧ ಜ್ಯೋತಿಷಿಲು ಆಯ್ನಂಚಿನ ಶ್ರೀ ಶಶಿಕಾಂತ್ ಜೈನರ್ನ ಪುಟ್ಟಿನವರು ನಮ್ಮನ ದಕ್ಷಿಣ ಕನ್ನಡದ ಪುತ್ತೂರು ಐದವರ ಅರೆಗೆ ತುಳು ಭಾಷೆದ ಮಿತ್ತು ಅರ್ತಿ ಪಿರ್ತಿ ಜಾಸ್ತಿ ತುಳು ಪಾತ್ರ ಪಂಡ್ಲ ಕುಡಲ ಅರೆಗೆ ಮೋಕೆ ಜಾಸ್ತಿ ಅಂಚಿತ್ನ ಶ್ರೀ ಎಸ್ ಕೆ ಜೈನ್ ಬೇರೆ ಜ್ಯೋತಿಷಿಲಾದ ಜಾತಕ ಬೊಕ್ಕ ಪ್ರಶ್ನಾಶಾಸ್ತ್ರದ ಮೂಲಕ ಜನಕ್ಲಿನ ತೊಂದರೆಯನ್ನು ನಿವಾರಣೆ ಮಲ್ತೊಂದಿಪ್ಪನಾರೆ ಆರೆ ಇನಿ ನಮ್ಮನೊಟ್ಟಿಗೆ ಇಪ್ಪುನ ನಮಕ್ಕು ಹೆಮ್ಮೆ ಆರೆಡ್ದು ರೆಡ್ಡು ಪಾತೆರ ಈ ವೇದಿಕೆ ಶ್ರೀಯುತ ಎಸ್ ಕೆ ಜೈನ್ ದಯಮಲ್ತ ಜೈನ್ ಅವಡು ಡಿಸ್ಕನೆಕ್ಟ್ ಆತನ ತೋಜೋಡು ಆರ್ನ ಕನೆಕ್ಟ್ ಆವೊಂದಿಜ್ಜಿ ಟ್ರೈ ಮಂತೊಂದುಲ್ಲೆರ್ ನಿಕ್ಲ ನೆಕ್ಸ್ಟ್ ಪ್ರೋಗ್ರಾಮ್ ಕನೆಕ್ಟ್ ಮಾಡ್ಪ್ಲೆ ಜಾಯಿನ್ ಆಗೋದಕ್ಕೆ ಬುಕ್ಕ ಕೂಡ ಎರಡ ಪಾತಾರ್ಬಾಗ ನೆಕ್ಸ್ಟ್ ಇದ ಒಂಜಿ ಬಿನ್ನೇರ್ ಪಂಡ ಬುಕ್ಕ ಒಂಚೂರು ವಾಗ್ಮೀಲ ಧಾರ್ಮಿಕತೆದ ಬಗ್ಗೆ ಮಸ್ತ್ ಅರೆ ಒಂಜಿ ಮಂತ್ರಮೂರ್ತಿ ಗುಳಿಗೆ ಸನ್ನಿಧಿ ಪಂಡದ ಬದಿಯಡ್ಕ ಕಾಸರಗೋಡು ಜಿಲ್ಲೆದ ಬದಿಯಡ್ಕಡು ಒಂಜಿ ಕ್ಷೇತ್ರ ಆ ಕ್ಷೇತ್ರದ ಬಾರಿ ಒಂಜಿ ಯಾರನ್ನ ಪ್ರಾರ್ಥನೆ ಮೂಲಕ ಏತೋ ಜನಗಳಿಗೆ ಒಂಜಿ ಸುಖ ಸಂತೋಷ ತಿಕ್ಕಿದ ನಂಚಿನ ಒಂಜಿ ಕ್ಷೇತ್ರದ ಒಂಜಿ ಪ್ರಧಾನ ಕರ್ಮಿ ಶ್ರೀ ಗೋಪಾಲಕೃಷ್ಣ ವಾಂತಿಚ ಬೇರೆ ನಿಕ್ಲೆ ಮಾತ್ರ ಗೊತ್ತಿಪ್ಪ ತುಳುವೆರೆ ಸಂಘಟನೆಗೆ ತುಳು ಭಾಷೆದ ಬಿಳಿಚಿಲಿಗೆ ಬೋಡಾದ ಆಯ್ತ ಸಂಸ್ಕೃತಿನ ಬಿಳಿಚಿಲಿಗೆ ಬೋಡಾದ ಮಸ್ತ್ ಬೆನ್ನೊಂದಿಪ್ಪನಾರೆ ಆರನೇ ಒಂಜಿ ಮುಂದಾಳತ್ತೋಡು ನಮ್ಮ ಸರ್ವೋತ್ತಮ ಶೆಟ್ರ್ ದುಬೈದ ಸರ್ವೋತ್ತಮ ಶೆಟ್ರ್ ಆಯೋಜನೆ ಅಧ್ಯಕ್ಷರಾದಿತ್ತನಂಚಿನ ಕಾರ್ಯಕ್ರಮ ಬಜೆಟ್ ಕಡೆ ನಡೆದ ತುಳುವೆರ ಆಯನ ಈ ತುಳುವೆರ ಆಯನ ದೈವಾರಾಧನದ ಬಗ್ಗೆ ಒಂಜಿ ಅಪೂರ್ಣವಾದಂಚಿನ ಒಂಜಿ ಡಿಬೇಟ್ ಒಂಜಿ ಚರ್ಚಾ ಕಾರ್ಯಕ್ರಮ ಎಂಕ್ಲ ಈ ಗೋಪಾಲಕೃಷ್ಣ ವಾಂತಿಚಾಲ ಬೇರೆ ನೇತೃತ್ವಡೆ ನಡೆದ ಇತ್ತು ಅಂಚನೆ ತಂದೆ ವಿಶ್ವಡೆ ಒಂಜಿ ಹೆಣ್ಮ ಧರ್ಮದ ಗುರುಕುಲನ ಒಟ್ಟಿಗೆ ಸೇರ್ಸಾದು ಬೃಹತ್ ಸರ್ವಧರ್ಮ ಸಮ್ಮೇಳನ ಕೂಡ ಆರೆ ಮಲ್ತನ ಕೀರ್ತಿ ಆರೆಗೊಂಡು ಅಂಚನೆ ನಿಕ್ಲಿ ಪೂರ ತಂಬಿಲ ಸೇವೆ ಅಂಚಿತನ ಪೂರ ಕೇಣದಿಪ್ಪಾರೆ ಅಂಡ ಒಂಜಿ ಭೂತಾರಾಧನೆ ಸಹಸ್ರ ತಂಬಿಲ ಒಂಜೆ ಪೊತ್ತುಡು ಒಂಜಿ ದಿನೊಟ್ಟು ಸಹಸ್ರ ತಂಬಿಲ ಮಲ್ತದ ದೈವಕ್ಲೇನ ಒಂಜಿ ಅಕ್ಲನ ಒಂಜಿ ಪ್ರೀತಿ ಪಾತ್ರಗು ಅಡ್ಡೆಗೋಸ್ಕರ ಮಾಂತ ಭಕ್ತಾಭಿಮಾನಿಗಳಿಗೆ ಒಂಜಿ ಅನುವು ಮಲ್ತು ಕೊಡ್ತೇನೆ ಅಂಚಿನ ಕೀರ್ತಿಲ ಶ್ರೀಯುತ ಗೋಪಾಲಕೃಷ್ಣ ವಾಂತಿಚಾಲ ಬೇರೆ ಉಂಡು ಟಿವಿಡ್ಲ ಬರೋಂದಿಪ್ಪೇರು ಅಡ್ಡೆ ವಾಗ್ಮೇಲ ಕೂಡ ಇನಿ ನಮ್ಮನ ಈ ಒಂಜಿ ಮುಗಿತಲದ ಲೇಸದ ಪರವಾದ ಆರ್ನ ಒಂಜಿ ರಡ್ಡೆ ಎಡ್ಡೆಬ್ಬದ ಪಾತ್ರನೇನು ಅರಡ ಬೈಕ್ ಒಂದಿಲ್ಲ ಶ್ರೀಯುತ ಗೋಪಾಲಕೃಷ್ಣ ವಾಂತಿಚ ಗೋಪಾಲ ನಾನೊಂಜೆ ಒಂದು ಮಲ್ಪಲೆ ಅನ್ಮ್ಯೂಟ್ ಮಲ್ಪಲೆ ಮಲ್ದೆ ಗೋಪಾಲಕೃಷ್ಣ ಅಂದೇ ಉಂಟು ಬೆಲೆ ಗೋಪಾಲಕೃಷ್ಣ ಮಲ್ದೆ ಅನ್ಮ್ಯೂಟ್ ಮಲ್ತೆ ಗೋಪಾಲಕೃಷ್ಣ ಪಾತ್ರಲೆ ಸರ್ವಮಂಗಲ ಮಾಂಗಲ್ಯೆ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯೆ ತ್ರಯಂಬಕೆ ಗೌರಿ ನಾರಾಯಣಿ ನಮೋಸ್ತುತೆ ಗುರು ಬ್ರಹ್ಮ ಗುರು ವಿಷ್ಣು ಗುರುದೇವೋ ಈಶ್ವರ ಗುರು ಸಾಕ್ಷಾತ್ ಪರಬ್ರಹ್ಮ ತಸ್ಮೈ ಶ್ರೀ ಗುರುವೇ ನಮಃ. ಬಾರಿ ಪೊರ್ಲುದ ಲೇಸ್ ಬಾರಿ ಸಂತೋಷ ಉಂಡು ದಯಪಂಡ ಇನಿ ಭಗವದ್ಗೀತೆ ಎಂದು ಪನ್ಪುನಂಚಿನ ಆಜಿನೇ ದಿನತ ಮುಗಿತರದ ಲೇಸಿಟ್ ದೀಪ ಉಚ್ಚಯ ಮಾಂತನಂಚಿನ ಎನ್ನ ಬಾಳಗೊಂಜಿ ಪೊರ್ಲುತ ಕೊಲ್ಪ ಕೊರ್ನಂಚಿನ ಕರಂಜದ ಸ್ವಾಮಿ ಆರನ ಎದುರೊಂಜಿ ರಡ್ಡೆ ಪಾತ್ರ ಇಂಕ ಪನ್ಪುನಂಚಿನ ಮಲ್ಲ ಅವಕಾಶ ತಿಕ್ಕಿತಂಡು ಒಂದು ದಾಯೆ ಪಂಡ ನಾಂಡ ಒಂಜಿ ಭಗವದ್ಗೀತೆ ಅಂದು ಪಂಡ ಭಗವಂತನ ಗೀತೆ, ಭಗವಂತನ ವಾಣಿ, ಭಗವಂತನ ನುಡಿ. ಈ ಭಗವಂತನ ನುಡಿ ನಮ್ಕು ನೇರವಾಂತ ತಿಕ್ಕಿನಂಚಿನವೇ ಭಗವಂತನ ಗೀತೆ, ಭಗವದ್ಗೀತೆ. ಯಾಕಡೆ ಸ್ವಾಮಿలో ఉదీపనద లేసి మాంతతే
ಭಾರಿ ಪೊರ್ಲು ಪಂಡೇರು ಕಡೆ ಕಾತೆ ಏರು ತನ್ನ ಕೈತಡೆಗೆ ಕಣ್ಣೀರು ಪಾಡೊಂದು ಬರ್ಪೇರ ಏರು ತನ್ನ ಕಷ್ಟವನ್ನು ಪನ್ನೊಂದು ಬರ್ಪೇರ ಅಕ್ಲೆಗೆ ಸಮಾಧಾನದ ಪಾತ್ರ ಕುರ್ಪುನವೇ ಇಡವಾಯಿನ ಧರ್ಮ ಸಂದೇಶ ಅಂತ ಪಂಡದು ಸ್ವಾಮೀಜಿಲು ಪಂಡೆ ಇಂಕ ಈ ಪೊಟ್ಟುಡು ಭಗವದ್ಗೀತದ ಈ ಶುಭ ಸಮಾರಂಭದ ಲೇಸಿದ ಮುಗಿತಲದ ಲೇಸಿದ ಇಂಕ ರಡ್ಡ ಪಾತ್ರ ಅವಕಾಶ ಕೊರನಂಚಿನವು లేకుండా ఇనిత కార్యక్రమ నిర్వహణ అనుకునించిన మల్ల మంచి సర్వధర్మ సమ్మేళన అనుకోరునాండ ಇದಕ್ಕಿನ ಕಾರಣ ಏನಾದ್ರು ಕರಿಂಜದ ಸ್ವಾಮಿಗಳು ದಯಕೊಂಡ ಇಂಗ್ಲಿಷ್ನಲ್ಲಿ ಪ್ರಸಿದ್ಧ ಕವಿ ಪಂಪಿಗೆ ಆಯ ಪಂಪೆ ಪ್ರಾತಿಪತ್ಯ ನಡೆದೋದು ನಿಕ್ಕೆ ಗೋಪಾಲಣ್ಣ ನೆಟ್ವರ್ಕ್ ಚೂರು ಪ್ರಾಬ್ಲಮ್ ಆದಿಪ್ಪಡು ನೆಟ್ವರ್ಕ್ ಅಂಡ ಊರ್ಡು ಸಿಕ್ಕಾಪಟ್ಟೆ ಬರ್ಸುಂಡು ಬರ್ಸೋರ್ದಾರ ಈ ನೆಟ್ವರ್ಕ್ ಪ್ರಾಬ್ಲಮ್ ಉಂಡ ಎಸ್ ಕೆ ಜೈನ್ ಅವೇ ಸೇಮ್ ಪ್ರಾಬ್ಲಮ್ ಉಂಟು ನೆಕ್ಸ್ಟ್ ಎಸ್ ಕೆ ಜೈನ್ ಬರ್ಪೇರು ಓಕೆ ಆಯ್ತಾ ನೆಕ್ಸ್ಟ್ ಗೋಪಾಲಕೃಷ್ಣ ಮನೊಟ್ಟಿಗೆ ಬತ್ತಿರದಂತ ಖಂಡಿತ ಎರಡು ಪಾತಿರ್ಬೋವ ಇತ್ತೆ ನನ್ನ ತುಂಬಗು ಎಂಕಲ್ನ ಕುಲಾಲ ಸಂಘದ ಸಂಸ್ಥಾಪಕ ಸದಸ್ಯರಾಯ ನಂಚಿನ ಶ್ರೀಯುತ ಎಮ್ಮಿ ಕುಲಾಲ್ ಬೇರೆ ಐತೆ ನಮ್ಮನೊಟ್ಟಿಗೆ ಒಳ್ಳೆಯರು ಒಂಜಿ ಎಡ್ಡೆಪ್ಪದ ಪಾತ್ರ ಜಾಸ್ತಿ ಪಾತ್ರ ದಯವಂತ ಗೊತ್ತುಂಡದು ಆಲ್ರೆಡಿ ನಮಕ್ 8:30 ಗಂಟೆ ಆದುಕೊಂಡು ಅಂಚಾದ ಒಂಜಿ ರಡ್ಡೆ ಪಾತ್ರ ಶ್ರೀಯುತ ಎಮ್ಮಿ ಕುಲಾಲ್ ಎಂಕಲ್ನ ಕುಲಾಲ ಸಂಘ ಬೆಂಗಳೂರು ಸುಮಾರು 5 ವರ್ಷ ತುಂಬು ಸ್ಥಾಪನಾಗೈತೆ ಸ್ಥಾಪಕರಾದಿ ಸದಸ್ಯರಾದಿತ್ತೇರಿ ಅರಡ ಒಂಜಿ ರಡ್ಡೆ ಎಡ್ಡೆಪ್ಪದ ಪಾತ್ರನು ಬೇಕೊಂದಲ್ಲ ಶ್ರೀಯುತ ಎಮ್ಮಿ ಕುಲಾಲ್ ಐಡಿ ಪನ್ಪಾರೆ ಅರೆ ಎಮ್ಮಿ ಜನಡಿ ಅವರೇ ಜನ್ನಡಿ ಅವರೇ ಅವ್ರನ್ನ ಜನ್ನಡಿ ಕೋಸ್ಟ್ ಮಾಡಿದಿರಲ್ಲ ಮೀಕುಲಲ್ಲ ಅವಾಗ ಇದ್ರು ಓಕೆ ಟೈಮದ ಇಲ್ಲ ಇಲ್ಲ ಓಕೆ ಓಕೆ ಟೈಮದ ಅಭಾವ ಮಸ್ತ್ ಕಮ್ಮಿ ಇತ್ತವರ ನಮ್ಮ ದುಂಬು ಪೋಂದಿಲ್ಲ ಇತ್ತೆ ಕರ್ನ ಇತ್ತೆ ಆಜೆ ಐನ್ ದಿನ ಮೊರಣಿಗೆ ಇನ್ನಕ್ಕೆ ಆಜಿನ ದಿನ ಸುರುತ ದಿನ ಹಿಡ್ದು ನಮ್ಮ ಉದ್ಘಾಟನೆ ಈ ಭಗವದ್ಗೀತೆ ಕಾರ್ಯಕ್ರಮದ ಸುರುತ ದಿನ ಹಿಡ್ದು ಬುಕ್ಕಲ್ಲ ನಮ್ಮನ ಈ ಪ್ರವಚನದ ಲಿಂಕ್ ದೊಟ್ಟಿಗೆ ಸೇರ್ದು ಪೂರ್ತಿ ಪ್ರವಚನ ಕರಿನ ಲಾಸ್ಟ್ ಮುಟ್ಟ ಅಡೆಮುಟ್ಟ ಉಂತದಕ್ಕೆ ಏನಂದ್ರೆ ಹಂಚಿದ್ದಾರೆ ಎಂಗ್ಲ ಕುಲಾಲ ಸಂಘ ಬಾಂಬೆ ಸಂಘದ ಅಧ್ಯಕ್ಷರಾಯನ ಶ್ರೀ ದೇವದಾಸ್ ಕುಲಾಲ್ ಬೇರೆಗ್ಲ ಎಂಗ್ಲ ಈ ಇದಕ್ಕೆ ಮಲ್ಲಬಿನ್ನೇರಾದ ಲೆತ್ತೆ ಇತ್ತ ದಯ ಮಲ್ತದೆ ದೇವದಾಸ್ ಕುಲಾಲ್ ಅಧ್ಯಕ್ಷರೇ ಕುಲಾಲ ಸಂಘ ಬೆಂಗಳೂರು ಮೇರೆ ರೆಡ್ಡು ಪಾತ್ರ ಹಿಡ್ಕೊಂಡಿದ್ದು ಏನ್ ಕೆಲವೊಂದು ಮಾತೆರೆಗಳ ನಮಸ್ಕಾರ. ಬೆಂಗಳೂರು ಕರಾವಳಿಗರ ಒಕ್ಕೂಟ ಬೊಕ್ಕ ಕುಲಾಲ ಸಂಘ ಬೆಂಗಳೂರು ನೆತ್ತ ಮೊದಲಿಕೆಡು ಇಸ್ಕಾನ್ ಬೆಂಗಳೂರು ಸೌತ್ ಬೊಕ್ಕ ಪುಣೆದ ಮಾತ ಧಾರ್ಮಿಕ ಮುಂದಾಳತ್ವಡು ತುಳು ಚಾವಡಿಡು ಕೃಷ್ಣನ ತೆಲಿಕೆ ನೆಲಿಕೆ ಬನ್ಪಿನ ಇಂಜಿ ಮುಗಿತರದ ಲೇಸಿಗೆ ಬೈದಿನ ನಮ್ಮ ಇನಿತ ಸ್ವಾಮೀಜಿ ಮುಕ್ತಾನಂದ ಸ್ವಾಮೀಜಿ ಅವ್ರನ್ನ ಪಾದೋಗು ಅಡ್ಡ ಬರೋದು ಸಮಾರಂಭದ ಅಧ್ಯಕ್ಷರಾಯನ ಬೆಂಗಳೂರು ಕುಲಾಲ್ ಸಂಘದ ಅಧ್ಯಕ್ಷರಾಯನ ಪುರುಷೋತ್ತಮ್ ಚೆಂಡ್ಲರೆ ಮುಖ್ಯ ಬಿನ್ನೇರಾದ ಬೈದಿನ ಡಾಕ್ಟರ್ ಸುರೇಂದ್ರ ಕುಮಾರ್, ಡಾಕ್ಟರ್ ಎಸ್ ಕೆ ಜೈನ್, ಡಾಕ್ಟರ್ ಎಂ ಎ ಕುಲಾಲ್, ಗೋಪಾಲಕೃಷ್ಣ ವಂಚಿತ್ತಾಳ್, ಇಂಚನೆ ದಿನೇಶ್ ಬಂಗೇರ ಕಥಾರ್, ಗಣೇಶ್ ಕುಲಾಲ್ ಮಾನಿಲ ಬೊಕ್ಕ ಇಸ್ಕಾನ್ ದ ಬೆಂಗಳೂರು ಸೌತ್ ದ ಪ್ರಸಾದಾನಂದ ಕೃಷ್ಣದಾಸರೆ ಅಂಚನೆ ಇಸ್ಕಾನ್ ಪುಣೆದ ಸರ್ವಲಕ್ಕನ ದಾಸರೆ ಅಂಚನೆ ಇಸ್ಕಾನ್ ದ ನರಹರಿ ಚೈತನ್ಯದ ಬೆಂಗಳೂರು ಕರಾವಳಿಗ ಒಕ್ಕೂಟದ ಅಧ್ಯಕ್ಷರಾಯನ ಸುಂದರರಾಜ ರೈ ಬೊಕ್ಕ ಶ್ರೀಮತಿ ರೂಪಾ ಶಾಸ್ತ್ರಿ ಬೊಕ್ಕ ಐಲೇಸಾದ ಮಾತ ಕಾರ್ಯಕರ್ತರೆ ಕಡರದ ತುಳು ಅಭಿಮಾನಿ ಸರ್ವೋತ್ತಮ್ ಶೆಟ್ರೆ ರವಿ ಶೆಟ್ರೆ ಬೊಕ್ಕ ಇನಿತ ಈ ಸಮಾರಂಭಡು ಸೇರಿದಿನ ಮಾತ ಕೊಲ್ಲಿ ರಾಷ್ಟ್ರ ಬೆಂಗಳೂರು ಮುಂಬೈ ಅಂಚನೆ ಕುಡ್ಲದಗಳು ಅಂಚೆ ತುಳುವೇರು ಮಾತೆರೆಗ್ಲ ಎನ್ನ ಉಡಲ್ದಿಂಜಿನ ಸೋಲ್ಮೇಲು
ನಮ್ಮ ಪಾತ್ರದ ಅವಕಾಶ ಬಾರಿ ಕಮ್ಮಿ ಉಂಡು. ನಮ್ಮ ಇನ್ನಿತ ಈ ಭಗವದ್ಗೀತೆ ಐತ ವಿಷಯಡು ನಮ್ಮ ರೆಡ್ ಪಾತ್ರ ಪನ್ಪಿಟ್ ಬಂಡ ಶ್ರೀಕೃಷ್ಣ ದೇವೇರಿ ನಮ್ಮ ಹಿಂದೂ ಧರ್ಮದ ಸನಾತನ ಧರ್ಮದ ಒಂಜಿ ಭಗವದ್ಗೀತೆದ ಸಾರಾಂಶನು ಇಡೀ ಲೋಕಗೂ ಅರ್ಜುನನ ಮುಖಾಂತರ ಅವನು ನಂಗೆ ಮಾತೆರೆಗ್ಲ ಧ್ವಜಪಾದ ಕೊಡ್ತೇವೆ ಪಂಡು ಕೊಡ್ತೇವೆ. ಅವನು ನಮ್ಮ ಅಳವಡಿಸೊಂಡ ನಮ್ಮ ಜೀವನೋಡು ನಮ್ಮ ಮಾತೆಲ್ಲ ಸಾರ್ಥಕತೆ ಪಡೆಯಲಿ. ಅಂಚನೆ ನಮ್ಮ ಏತು ಸಾಧ್ಯ ಉಂಡು ನಮ್ಮ ಸಾಧ್ಯತಿನ ಐಟ್ ತನು ಮನ ಧನೊಟ್ಟು ನಮ್ಮ ಸಾರ್ವಜನಿಕರನ್ನ ಸಹಕಾರ ಮಾಡ್ತಾನ ದೇವಿಯರನ್ನ ಸೇವೆ ಮಾಡ್ತಿಲ್ಲ ಕಾಪಡು. ಅಂಚನೆ ಇನ್ನಿತ ಈ ಕಾರ್ಯಕ್ರಮವು ಮಾತ ಸಂಘ ಸಂಸ್ಥೆಗಳು ಸೇರ್ದು ಮಾಡ್ತೀರಿ ಆಯ್ತು. ನಮ್ಮ ಸರ್ವ ಸರ್ವ ಧರ್ಮದಕ್ಕೂ ಸೇರ್ದು ಮಾಡ್ತೀನಿ. ಈ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ಬೈದು ಅಂಚಾದ ಮಾತ ತುಳುನಾಡದ ಸಂಘ ಸಂಸ್ಥೆದ ಮಾತ ಪದಾಧಿಕಾರಿಗಳನ್ನ ಪ್ರತ್ಪೂರಕ ಅಭಿನಂದನೆ. ಅಂಚನೆ ಅಕ್ಲೆ ಮಿತ್ತಗಳ ಇಂಚಿನ ಎಡ್ಡೆ ಕೆಲಸ ಮಲ್ಪನ ಒಂಜಿ ಶಕ್ತಿನ ದೇವೇರು ಕೊರಡು. ಅಂಚನೆ ಶ್ರೀಕೃಷ್ಣನ ಅನುಗ್ರಹ ಮಾತ್ರ ಉಪ್ಪಾಡು ಬಣ್ಣದ ಎನ್ನ ರೆಡ್ಡು ಪಾತ್ರನು ಶ್ರೀಕೃಷ್ಣ ದೇವಿಯನ್ನ ಪಾದೋಗ ಅರ್ಪಣೆ ಮಾಡ್ತಾರೆ. ಧನ್ಯವಾದ. ಧನ್ಯವಾದಗಳು ದೇವದಾಸ್ ಕುಲಾಲಂಬರೆ. ನಾನು ತುಂಬಾ ಎಂಕ್ಲೆ ಉಂಡ ಈನೊಂಚೂರು ಪರಿಚಯ ಮಲ್ಪಡಿತ್ತಂడి ಮಲ್ಲೇಜ್ ಸಾರ್ ತೋರ್ಮ ವರ್ಮಾವತ್ 78 ಇಸಡಿ ಬಾಂಬೆ ಇರ್ಬೋದು ಸಂಘ 8ನೇ ಇಸಡೆ ಬಾಂಬೆ ಸಂಘ ಸೇರಿದ ಕೆಲಸ ಮಲ್ಪೊಂದಿರ್ತಾರೆ ಅಧ್ಯಕ್ಷರಾಗಿದ್ದಾರೆ. ಓಕೆ, ನಾನು ತುಂಬಾ ದಿನೇಶ್ ಬಂಗೇರ ಇವತ್ತು ಬೇರೆ kulal.com ಪನ್ಪನ ಮ್ಯಾನೇಜಿಂಗ್ ಎಡಿಟರ್ಲ ಆರೆ ಆದುಳ್ಳೇರಿ ಅವತ್ತಂದೆ ನಮ್ಮನ ಊರ್ದ ಉವೇ ಒಂಜಿ ಕುಲಾಲ ಸಂಬಂಧದ ಬೇತೆ ಸಮಾಜದಾಗ್ಲಿಲ್ಲ ಉವೇ ಒಂಜಿ ಚಿಕಿತ್ಸಾ ವೆಚ್ಚ ಆರೋಗ್ಯ ಸಂಬಂಧಪಟ್ಟದ ರಿಪ್ಪು ಜನ ಶಿಕ್ಷಣದ ಬಗ್ಗೆ ತೊಂದರೆ ಹೆಚ್ಚಿನ ಬತ್ತಿ ಕೊಡ್ಲೆ ಅಕ್ಲೆನ ಬಗ್ಗೆ ಸ್ಪಂದನೆ ಮಲ್ತದ ಅಕ್ಲೆಗೆ ಒಂಜಿ ನಾವೇ ಒಂಜಿ ಜನಕಲ್ನ ಒಟ್ಟಿಗೆ ಸೇರದ ಒಂಜಿ ಸಹಾಯಧನ ಕೊರ್ಪುನಂಚಿನ ಕೆಲಸ ಎಡ್ಡೆ ಕೆಲಸನ ಕಳಕಳಿಡೆ ಶ್ರೀ ದಿನೇಶ್ ಬಂಗೇರ 20 ಬೇರೆ ಮಲ್ತೊಂದುಲ್ಲೇರು ಕತಾರ್ಡು ಉಳ್ಳೇರು ಕುಲಾಲ ಸಮಾಜದ ಬಗ್ಗೆ ಮಸ್ತ್ ಬೆನ್ನೊಂದುಲ್ಲೇರು ಅಭಿವೃದ್ಧಿ ಒಳಗೆ ಬೆನ್ನೊಂದುಲ್ಲೇರು ಆರಡ್ದಾದ ಒಂಜಿ ರೆಡ್ಡೆ ಪಾತ್ರನ ಯಾರಡ್ದು ಬೈಕೊಂದುಲ್ಲೆ ದಿನೇಶ್ ಬಂಗೇರ 20 ಕಬರ ನಾನೊಂಜಿ ಅನ್ಮ್ಯೂಟ್ ಮಾಡ್ಲೆ ಅಂತಲೇ ದಿನೇಶ್ ಬಂಗಾರ 20 ಇರುತ್ತೆ ಅನ್ಮ್ಯೂಟ್ ಮಾಡ್ತಾನೆ ಪಾತ್ರಲೆ ಅನ್ಮ್ಯೂಟ್ ತುಳುನಾಡದ ತುಳು ಅಪ್ಪನ ಮಟ್ಟೆಲ್ದು ಬುಳೆದು ತುಳುನಾಡ ಸರ್ವ ಸಂಸ್ಕೃತಿ ಆಚಾರ ವಿಚಾರಗಳನ್ನು ತೆರೆಯೊಂದು ಆಟ ನಾಟಕ ಇಂಚಿನ ನನಾತ್ ಮನರಂಜನೆ ಬುಕ್ಕ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಆಯೋಜನೆ ಮಲ್ತದ ತಂದೆ ಇಂಚಿನ ಕಾರ್ಯಕ್ರಮಡು ಭಾಗವಹಿಸ ಒಂದು ಬೈದಿನಂಚಿನ ಕರಾವಳಿ ಒಕ್ಕೆಯುಟ್ಟ ಅಂಚನೆ ಕುಲಾಲ್ ಸಂಘ ಬೆಂಗಳೂರು ಮೊಕ್ಲೆನ ಮುತಾಲಿಕೇಡು ನಡಪಿನಂಚಿನ ತುಳುವ ಜಾಲ್ಡ್ ಭಗವದ್ಗೀತದ ಪ್ರವಚನ ಈ ಮುಗಿತನ ಲೇಸದ ಈ ನೆಟ್ ಭಾಗವಹಿಸಿರಂಗೆ ಬಾರಿ ಖುಷಿ ಆವೊಂದುಂಡು. ಈ ಒಂಜಿ ಕಾರ್ಯಕ್ರಮದ ಆರಂಭಡ್ ಆಶೀರ್ವಚನ ಕೊರ್ದು ಕಾರ್ಯಕ್ರಮನು ಉದ್ಘಾಟನೆ ಮಲ್ತಿನಂಚಿನ ಮುಕ್ತಾನಂದ ಸ್ವಾಮೀಜಿನ ಆಶೀರ್ವಾದ ನಟ್ಟೊಂದು ಕಾರ್ಯಕ್ರಮದ ಅಧ್ಯಕ್ಷರಾಯಿನಂಚಿನ ಪುರುಷೋತ್ತಮ ಚೇಂಡ್ಲ ತುಳುನಾಡ ಕೀರ್ತಿನ ಬಾನತ್ತರಗ ರಾಪಾಯಿನಂಚಿನ ಮಾಮಲ್ಲರ್ ಬಿನ್ನೆರಾಯಿನಂಚಿನ ಧರ್ಮಸ್ಥಳದ ಡಾಕ್ಟರ್ ಸುರೇಂದ್ರ ಕುಮಾರ್ ಅಂಚನೆ SK ಜೈನ್ ತಂದೆ ಈ ಕರಾವಳಿ ಒಕ್ಕೂಟ ಬೊಕ್ಕ ಕುಲಾಲ್ ಸಂಘ ಬೆಂಗಳೂರು ಅತ್ತಂದೆ ನನಲಾತ್ ಕೆಲವು ಸಂಘಟನೆದ ಮಾತಾ ಪದಾಧಿಕಾರಿಗಳಿಗೆ ವಂದನೆ ಮಲ್ತೊಂದು ಶ್ರೀಕೃಷ್ಣ ಪರಮಾತ್ಮೆ ಮಹಾಭಾರತದ ಅರ್ಜುನಗೂ ಬೋಧಿಸೈನಂಚಿನ ಭಗವದ್ಗೀತದ ಸಾರಾಂಶನು ಪ್ರತಿಯೊರಿಲ ಅರ್ಥ ಮಲ್ತೊಂದು ನಮ್ಮ ಜೀವನನು ಕಟ್ಟರೆ ಸಾಧ್ಯ ಆವಡೆ ಅಂಚನೆ ನಮ್ಮ ಬೇನೆ ಬೇಜಾರು ಜೀವನಡ ಏರೆಗ ಅನುಭವಿಸುವುದೆಲ್ಲ ಅಕ್ಲಿಗೆ ಸಂಜೀವಿನಿ ಆದ ಈ ಭಗವದ್ಗೀತೆ ಕೆಲಸ ಮಲ್ಪುನವು ಅಕ್ಷರಸ ಸತ್ಯ. ಇಂಚಿನ ಮಹಾಭಾರತದ ಮಸ್ತ್ ಪ್ರಸಂಗಗಳು ನಮ್ಮ ಯುವ ಜನಾಂಗಗೂ ಮಾದರಿ ಬುಕ್ಕ ಪ್ರೇರಕ ಶಕ್ತಿಯಾದ ಆಯ್ನಂಚಿನ ಮಹಾಕಾವ್ಯ. ಸಾಮಾನ್ಯ ಜನಕಲ್ನ ಒಂಜಿ ಬೇನೆ ಎಂಚಿನ ಬಂಡ ಒಂಜಿ ಪಂಪನ ಸಂಗತಿ ಬಂಡ ಈ ಸಂಸ್ಕೃತ ಶ್ಲೋಕ ಒಂದೆಂಗ್ಲಿಗೆ ಅರ್ಥ ಆಪುಜಿ ಅಂಚಾದು ಇಂದಿನ ಸರಳವಾದ ಜನಕ್ಲಿಗೆ ತಿರಿಪಾವನ ಅಂಚ ಆಯ್ತ ತಿರ್ಲಿನ ಅರ್ಥ ಮಲ್ತು ಕೊಡ್ಪನಂಚಿನ ಬೇಲೆ ಖಂಡಿತವಾದ ಇನಿ ನಡಪೋಡು ಅಂಚಿನ ಬೇಲೆನ ಇನಿ ಇಸ್ಕಾನ್ ಮುಖಾಂತರ ಈ ಮಲ್ತಿನ ಕೇಂದ್ರ ಮಸ್ತ್ ಖುಷಿ ಆವೊಂದುಂಡು. ಅವ ತಂದೆ ಈ ಲೇಸ್ದ ಮುಗಿತನದ ಲೇಸನ್ನ ನಮ್ಮ ಈ ಕುಲಾಲ ಸಂಘ
ಇನಿ ಮಲ್ತಿನಂದು ಪನ್ಪನ ಕೇರ್ನ ಎಂಕ್ ಬಾರಿ ಪೆರ್ಮೆ ಆಪುಂಡು. ಎಂಗ್ಲನ ಕುಲಾಲ ಸಮುದಾಯದ ಜಾತಿ ಧರ್ಮದ ನೆಲೆಟ್ ಪನ್ಪಿನಂಡ ಒಂಜಿ ಮಣ್ಣದ ಕುಲ ಕಸಬು ಮಲ್ಪಿನಂಚಿನ ಒಂಜಿ ಶ್ರಮ ಜೀವಿನಿ ಆದುಂಡು. ಇಂಚಿನ ಸಮಾಜಗೂ ಗೌರವ ಕರ್ಪಣಂಚಿನ ಕಾರ್ಯಕ್ರಮ ಇಂಚಿನ ಕಾರ್ಯಕ್ರಮ ಮಲ್ತದೆ ನಮ್ಮ ಧ್ಯಾನ ಶಕ್ತಿ ಇಚ್ಛಾಶಕ್ತಿ ಅತ್ತಂದೆ ಕ್ರಿಯಾಶಕ್ತಿ ಜನಶಕ್ತಿನ ವಿನಿಯೋಗ ಮಲ್ತೊಂದು ಮಾತ ಬೇತೆ ಬೇತೆ ಮಲ್ಲ ಸಂಘಟನೆ ಇನಿ ದುಂಬು ಭಾಗ ನೇನೆ ಪಾಲು ಪಡೆದು ಮಂತದೇರು. ಅಂಚೆನೆ ನಮ್ಮ ಈ ಎಲ್ಲೇ ಸಮಾಜಲ ಬೇತೆ ಸಂಘಟನೆ ಒತ್ತುಗು ಸರಿ ಸಮಾನವಾದ ಬುಲೆವಾಡು ಐಕ್ ಶ್ರೀಕೃಷ್ಣನ ಆಶೀರ್ವಾದ ಉಪ್ಪಡು ಪಂದು ನಟ್ಟೊಂದು ಎನ್ನ ರಡ್ಡು ಪಾತ್ರ ಮುಗಿಪು. SK Jain ಬೈದೇರ್ ಸೌಂಡ್ ಕೇನುಡೆ. ಹಲೋ ಕೇನುಂಡು ಪಲ್ಲೆ ಗೋಪಾಲಕೃಷ್ಣ ವಂತಿಚಾಲದ ಕೂಡ ಜಾಯಿನ್ ಆತೇರು ರೆಡಿ ಪಾತಾರ ಬರ ಗೋಪಾಲಕೃಷ್ಣರೇ ಅತ್ತೆ ಎಲ್ಲ ಮುಂದುವರಿಯೋಡ. SK Jain ಉಲ್ಲೆ ರಾರನ್ ಪಾತಾರ್ ಬಲೆ ವಾಯ್ಸ್ ಕನೆಕ್ಟ್ ಆವೊಂದು ಗೋಪಾಲಕೃಷ್ಣ ಸ್ಟಾರ್ಟ್ ಮಾಡ್ಬೇಕು. ವಿಡಿಯೋ ಆಫ್ ಮಾಡ್ಬಿಡ್ರಿ. ಗೋಪಾಲಕೃಷ್ಣ ವಿಡಿಯೋ ಆಫ್ ಅಂತದೀರ್ ಬರೀ ಆಡಿಯೋ ಪಾತಿರ್ಲಿ ಕೇಂದ್ರಪ್ಪ ಬರ್ಸ ಇತ್ತನೆ ಇರ್ತಾರ ಸಮಸ್ಯೆ ಉಂಟು ಇಂಟರ್ನೆಟ್ ಸ್ವಲ್ಪ ಇಜ್ಜಿ ಘಾಟಿಟ್ ಉಂಡೆ. నమస్తే దాటమండ అవే నేను ఎక్కడ పడినది అతను బర్స వస్తుంది దాదన కట్టండి ఎక్కడే స్వామిలు భారీ పొరలతో పాత్ర పండేరు ఏరే కన్నీరు వచ్చందులేరా అక్కడికి నిజమాయించిన దేవుడి దర్శనం ఉండదు. అప్పుడు రమణాత ఏతడకతారు ఇక్కడ భారీ ఉంచి పొరలు పండేరు ತುಳುನಾಡ ಇತಿಹಾಸದ ಸುರುಕಾತೊಂದು ಸರ್ವಧರ್ಮ ಸಮ್ಮೇಳನ ಮಂತನಂಚಿನ ಚರಿತ್ರೆ ಇಂಕ್ಲ ಮಣ್ಣುಟುಂಡು పండుది నిజవాత మంతుద ಹಿಂದೂ ಮುಸ್ಲಿಂ ಕ್ರೈಸ್ತ ಜೈನ ಬೌದ್ಧ ಸಿಖ್ ಪಾರ್ಸಿ ಪನ್ಪడంచిన ಸರ್ವಧರ್ಮ ಸಮ್ಮೇಳನ ఇంకములు బడ్జెట్ కడ మన్పుడు పన్పడంచిన రీతికి ఇట్లా 18వ మఠత స్వామీజీలు లెక్కితే ఇట్లా మన్పుడు పన్పడ రీతికి మాంతా వ్యవస్థ ఆతిథ్యంది. ಆ ಕಾರ್ಯಕ್ರಮ ಇತಿಹಾಸದ ಒಂದು ಸುವರ್ಣಾಕ್ಷರಡು ಆವಡು ಪನ್ಪಡಿಸಿದ ರೀತಿನ ಮಂತದು ಇಂಕ್ಲ ಮುಂಜಿ ಐಕ್ಯ ಲೆತ್ತನಂಚಿನ ಮಾಂತಾ ವ್ಯವಸ್ಥೆ ದಿನನಿ ಗಂಟೆ ಬರ್ಪುನಗಳಿಗೆ ಫ್ಲೈಟ್ ಟಿಕೆಟ್ ಪೂರ ಆದಿತ್ಯನ ಮಾಂತಾ ವ್ಯವಸ್ಥೆ ಆದಿತ್ಯನ. ಅಪ್ಪ ಆ ಕಾರ್ಯಕ್ರಮಕ್ಕೆ ಬರ್ಪುನಂಚಿನ ಒಂಜಿ ಅತಿಥಿ ನಾಡಿಗೆ ಪೋನಾಗ ಆ ಅತಿಥಿನ ಒಂಜಿ ಮನೋವೇದನೆ ಆ ಜನ ಇಂಕ್ಲೆ ಕೊಂಚ ಮನಸ್ಸಿಗೆ ಬೇಜಾರಾಪನಂಚಿನ ಪಾತ್ರ ಪಂಡದಿತ್ತೇವೆ. ಆ ಪೊರ್ತುಡು ಈ ಕಾರ್ಯಕ್ರಮನೇ ಇಂಕ್ಲೆಗೆ ಬೋರ್ಚಿ ನನ್ನ ಮನ್ಪುಜಿ ಇಂಚಿನ ಒಂಜಿ ಇತಿಹಾಸದ ಒಂಜಿ ಕಾರ್ಯಕ್ರಮ ಬೋರ್ಚಿ ಪನ್ಪುನಂಚಿನ ದುಃಖಡು ದಾದ ಪರಿಹಾರದ ಪಂಡ ತಿಂಗಳ ಸೀದಾ ಪೋಯಿನ ಕರಿಂಜ ಸ್ವಾಮೀಜಿ ನಾಡಿ. ಆ ಕರಿಂಜ ಸ್ವಾಮೀಜಿಗಳು ಭಗವದ್ಗೀತೆ ಶ್ರೀಕೃಷ್ಣ ಬಾರೀತಿ ಒಂಜಿ ಪಾತ್ರ ಪಂಡೆರ ನಿನ್ನ ಕರ್ತವ್ಯನು ಈ ಮನ್ಪು ಐಟ್ ಫಲನಿ ಭಯಕೊಡ್ಚಿ ಫಲ ಕೊರ್ಪುನೆ ಯಾನು ಪಾಪದ ಫಲ ಅಲ್ಲ ಪುಣ್ಯದ ಫಲ ಅಲ್ಲ ಕೊರ್ಪುನೆ ಯಾನು ನಿನ್ನ ಕರ್ತವ್ಯನು ಈ ಮನ್ಪುಲ ಅಂದ ಪಂಡಿತ್ ಆ ಶ್ರೀಕೃಷ್ಣ ದೇವರು ಭಗವದ್ಗೀತೆಯಲ್ಲಿ ಪಂಚರಿ ಪನ್ಪುಣ ರೀತಿಗೆ ಮುಕ್ತಾನಂದ ಸರಸ್ವತಿ ಸ್ವಾಮೀಜಿಗಳು ಎಂಗ್ಲಿಗೆ ಪಂಡೇರಿ ಆರ್ನ ಪಾತ್ರದ ಪ್ರೇರಣೆ ಆ ಕಾರ್ಯಕ್ರಮ ಎಂಗ್ಲ ಕೂಡ ಮಂತ ಇನಿ ಲೋಕದ ಚರಿತ್ರೆಡ್ ಒಂದು ಇತಿಹಾಸದ ಸೃಷ್ಟಿಯಾಡು. ಅಪ್ಪ ಗುರುಂದು ಪನ್ಪುಣಗಳು ಅಜ್ಞಾನದ ಅಂಧಕಾರದ್ದು ಜ್ಞಾನದ ಬಲ್ಪುಗೆ ಏರು ಕೊರ್ಪೆರ ಅಷ್ಟು ನಿಜವಾಯಿನ ಗುರುಕುಲು ಪಂಡತ್ ನಿಜವಾತೆ ಮುಕ್ತಾನಂದ ಸರಸ್ವತಿ ಸ್ವಾಮೀಜಿಗಳಿಗೆ ತೋಜಾತ ಕೊಡ್ತೇವೆ. ಭಗವದ್ಗೀತೆದ ಆಜನೆ ದಿನ ತಾನಿ ಮುಗಿತಲ ತಲೇಸಿದ ಆರು ಪಣ್ಣಂಚಿನ ಪಾತ್ರ ಕೆಲವು ಜನ ಪಾತೆರುವರು ಆಣ ಅನುಷ್ಠಾನಕ್ಕೆ ಕೊಟ್ಟಿದ್ದಾರೆ. ಆಣ ಮುಕ್ತಾನಂದ ಸರಸ್ವತಿ ಸ್ವಾಮೀಜಿಗಳು ನಿಜವಾದ ಆನಿದ ಕಜ್ಜೋಡು ಇಂಗ್ಲಿಗೆ ಎಡ್ಡ ರೀತಿದ ಅನುಗ್ರಹವನ್ನು ಕೊರತು ಆ ಕಾರ್ಯಕ್ರಮ ಮಾಂತಿದ್ದು ಕೊಡ್ತೇವೆ. ಭಗವದ್ಗೀತೆಯ ಪಣ್ಣ ನಿಜವಾದ ಭಗವಂತನ ವಾಣಿ. ಮನುಷ್ಯ ಜನ್ಮ ಶ್ರೇಷ್ಠವಾಯಿನಿಂಚಿನ ಜನ್ಮ. ಬಾಕಿತ್ತನ 84 ದಶಲಕ್ಷ ಜೀವಿಗಳೊಟ್ಟೆ ವಾರೀತಿ ವ್ಯವಸ್ಥೆ ಉಂಡ. ಬಾಕಿತ್ತಿನ ಪ್ರಾಣಿಗಳಿಗೆ ಕಾಲಕಾಲಕ್ಕೂ ನಿದ್ರೆ ಬರ್ಪುಂಡು, ಮನುಷ್ಯಗಳ ನಿದ್ರೆ ಬರ್ಪುಂಡು. ಬಾಕಿತ್ತಿನ ಪ್ರಾಣಿಗಳಿಗೆ ಕಾಲಕಾಲಕ್ಕೂ ಬಡವಾಪುಂಡು, ಮನುಷ್ಯಗಳ ಬಡವಾಪುಂಡು. ಬಾಕಿತ್ತಿನ ಕಾಲಕ ಪ್ರಾಣಿಗಳಿಗೆ ಶತ್ರುಗಳೇ ತುನಗ ಭಯ ಆಪುಂಡು, ಮನುಷ್ಯಗಳ ಭಯ ಆಪುಂಡು. ಬಾಕಿತ್ತಿನ ಪ್ರಾಣಿಗಳಿಗೆ ಆಣೆ ಪೊಣ್ಣು ಪನ್ಪಳ ಲಿಂಗ ಪ್ರಭೇದೋಡು ಕಾಮಾಸಕ್ತಿ ಆತು ಮೈಥುನ ಕ್ರಿಯೆ ನಡುತ್ತು ಸಂತಾನ ಅಭಿವೃದ್ಧಿ ಆಪುಂಡು, ಮನುಷ್ಯಗಳ ಆಪುಂಡು. ಆಂಡ ಬಾಕಿತ್ತಿನ ಪ್ರಾಣಿಗಳ ವಿಶೇಷತೆ ಪಂಡ ಮನುಷ್ಯಗೆ ಧರ್ಮಾಂದ ಪನ್ಪುಣಂಚಿನ ಒಂಜಿ ಸಂಸ್ಕೃತಿ ಉಂಡು.
ಆ ಧರ್ಮಡು ಆ ರೀತಿ ಬೆಳಗೋಡ ಐನ್ ಶ್ರೀಕೃಷ್ಣ ದೇವರು ಭಗವದ್ಗೀತೆ ತೋಜಾತ ಕೊಡ್ತೇರಿ ಒಂಜಿ ಸ್ವಂತ ಪ್ರೇಮಿಯಾತ್ ಆ ಪ್ರೇಮಿಗಳಿಗೆ ಇಂಚ ಪ್ರೀತಿ ಕೊರುವರ ಐನ್ ಶ್ರೀಕೃಷ್ಣ ದೇವರು ತೋಜಾತ ಕೊಡ್ತೇರಿ ಸಂಬಂಧಡು ಭಾವೆ ಇಂಚನ ಆ ಭಾವನ ಸ್ಥಾನನು ಶ್ರೀಕೃಷ್ಣ ದೇವರು ತೋಜಾತ ಕೊಡ್ತೇರಿ ನನ್ನ ಕೈದಪ್ಪದ ಭತ್ತನಂಚಿನ ಬುಡತಿಗೆ ವಾರೀತಿ ಕಂಡನಿನ ಸ್ಥಾನ ಕೊರೋಡ ಐನ್ ಶ್ರೀಕೃಷ್ಣ ದೇವರು ತೋಜಾತ ಕೊಡ್ತೇರಿ ಅವೇಲೊಕ್ಕ ತನ್ನನ ಆತ್ಮೀಯ ಮಿತ್ರಯಾತ್ ತೋಜಾಯಿನಂಚಿನ ಮಿತ್ರ ಗೆಚ್ಚಿನ ಸ್ಥಾನ ಕೊರೋಡ ಐನ ಅಗಲು ತೋಜಾತ ಕೊಡ್ತೇರಿ ಆ ರೀತಿ ಭಗವದ್ಗೀತೆ ನಮ ಮನುಷ್ಯ ಸರ್ಮ ಅಂದು ಪನ್ಪುಣಂಚಿನ ವಿಷಯಡು ಕಾಮ ಕ್ರೋಧ ಲೋಭ ಮೋಹ ಮದ ಮತ್ಸರ್ಯ ಅಂದು ಪನ್ಪುಡಿತಾರೆ ಅರಿಷಡ್ವೇರಿಗಳು ఇప్పుడు నాడ ఆయన మనుష్య జీవన ఎంచ బోడు పన్పుణవు భగవద్గీత నాకు శ్రీకృష్ణ దేవరి తోజాత కొಡ್ತೇರಿ ಆ ಶ್ರೀಕೃಷ್ಣ ದೇವರನ್ನ ತತ್ವ ಸಂತೋಷಗಳನ್ನು ವಾರೀತಿ ಮನುಷ್ಯ ತೋಜಾತ ತನ್ನ ಜೀವನ ಅಳವಡಿಸಿದ ಕೊರ್ಪೆನ ಆಗ ಮೋಕ್ಷ ಉಂಡು ಪನ್ಪುಣವೇ ನಿಜವಾದ ಭಗವದ್ಗೀತೆಯ ಸಂದೇಶ ಆ ಭಗವದ್ಗೀತೆಯ ಸಂದೇಶನು ನಾವು ಪೂರ ಅಳವಡಿಸಕ ದಿನನಿತ್ಯ ಒಂಜಿ ಭಗವದ್ಗೀತೆ ಇಲ್ಲದ ದೀವೊಂದು ಒಂಜಿ ಅಧ್ಯಾಯ ಐನಿ ನಮ್ಮ ಓದಕ ನಮ್ಮ ಮನುಷ್ಯ ಶರೀರಕ್ಕೆ ಬರ್ಪಣಂಚಿನ ಕಷ್ಟ ಸುಖ ಸಂತೋಷಗಳಿಗೆ ದಾದ ಕಾರಣ ಬರ್ಪಡ ಒಂಜಿ ಗೆರೆನ ಒಂದು ಐನ್ ನಮ್ಮ ಜೀವನನು ಅನ್ವಯಿಸುಕ ಅಳವಡಿಸುಕ ಪಂಪಂಚಿನ ಪಾತ್ರವನ್ನು ಮಾತ್ರ ಈ ಪೊರ್ತುಡು ಪನ್ನೊಂದು ಮುಗಿತಲ ತಲೆಸಿಟ್ಟು ಈ ಕಜ್ಜಗು ಎಡ್ಡ ರೀತಿಯ ಯಶಸ್ಸು ಕೊರಿಯ ಕಾರಣ ಎಂಚಿನ ಮಾಂತ್ರಿಗಳ ಸೊನ್ನೆ ಸಂದಾಯಿತ ಮಾತುಗಳೇ ಸಾರ ಸಾರ ಸೊನ್ನೆ ನಮಸ್ಕಾರ ಗೋಪಾಲಕೃಷ್ಣರೇ ಅಂಜನೆ ಐತೆ ದಾನಾದ್ರ ಮಂಡ ಆಲ್ರೆಡಿ 8:45 ಸಾನ ಮಕ್ಕಳನ್ನ ಇಸ್ಕಾಂದಾಗ ಪ್ರವಚನ ನಾವೆಲ್ಲ ನಡಪಾರ ಬಾಕಿ ಉಂಟು ಅವೇ ಮೇಯ್ನ್ ಪ್ರಧಾನమైన ಕಾರ್ಯಕ್ರಮ ಒರಿತೊಂದ ಇತ್ತೆ ಬಿನ್ನೇರ ನನ್ನ ಒರಿದ ರಂಜನೆ ಗಣೇಶ್ ಮಾಡಿಲ್ಲ ಬೇರೆ ರೆಡ್ಡೆ ಪಾತರ ಇನ್ನ ಮೊನೆ ಅಂಜಿ ತಜ್ಪಾಲೆ ಗಣೇಶ್ ಮಾಡಿಲ್ಲ ಅಂದ್ರೆ ಇರಗಿತ್ತೆ ವೇದಿಕೆ ನಾರ್ಲ ತುಳು ಸಂಘಟನೆಗೆ ತುಳು ಬೆಳೆಚಿಲಿಗೆ ಬೆಳೆದ ಹಲೋ ಅರೆ ಕನೆಕ್ಟ್ ಮಂತ್ ರೆಡಿ ಮಂತ್ ಹೇಳಪ್ಪಾಗ ಕನೆಕ್ಟ್ ಮಂತ್ ಪಡೆಯರಿಗೆ ಮಾತಾಡ್ಲೆ ಕನೆಕ್ಟ್ ಮಲ್ತು ಬಿಟ್ಟಿದೆ ಏ ತಡ್ಕ ನೀರ್ನ ಅನ್ಮ್ಯೂಟ್ ಆಗ್ತದೆ ಆತೇರ್ನಾಗ ಗಣೇಶ್ ಮಾಡಿಲ್ಲ ಮಾತಾಡಿ ಬರ ಗೊಬ್ಬರ ಗಣೇಶ್ ಮಾಡಿಲ್ಲ ಇದ್ದೆ ನಾನು ಅನ್ಮಿಟ್ ಮಲ್ಪ್ಲೆ ಹಲೋ ಗಣೇಶ್ ಮಾಡಿಲ್ಲ ಗೊಬ್ಬರ ಗಣೇಶ್ ಮಾಡಿಲ್ಲ ಅನ್ಮಿಟ್ ಮಲ್ಪ್ಲೆ ಅರ್ನ ಐಡಿ ಏನೇಂಡು ಗಣೇಶ್ ಮಾಡಿಲ್ಲ ಬಂಡದೆ ಗಣೇಶ್ ಕುಲಾಲ್ ಮಾನಿಲ ಬಂಡು ಗಣೇಶ್ ಕುಲಾಲ್ ಅರೆ ಮಲ್ತೆ ಅರೆ ಅನ್ಮ್ಯೂಟ್ ಮಲ್ಕೊಡು ನಮಸ್ತೆ ಮಾತೆರೆಗಳ ರಮಣತನ ಖುಷಿ ಇಂಟ್ರೊಡಕ್ಷನ್ ಕೊರಿಯರ್ ವಿಶೇಷವಾದ ಈ ಬೆಂಗಳೂರು ಕರಾವಳಿಗರ ಒಕ್ಕೂಟ ಬೊಕ್ಕ ಕುಲಾಲ್ ಸಂಘ ಬೆಂಗಳೂರುದ ಮೊದಲಿಗೆ ನಡಪನಂಚಿನ ಈ ತುಳುವ ಜಾಲ್ಡ್ ಕೃಷ್ಣನ ತೆಲಿಕೆ ನಲ್ಪಿನಂಚಿನ ಈ ಕಾರ್ಯಕ್ರಮ ವಿಶೇಷವಾದ ಸ್ವಾಮಿನ ಪಾದಲ ಗಡ್ಡ ಬುರೊಂದು ಅಂಚನೆ ಮಲ್ಲ ಬಿನ್ನೇರಾಯನೆ ಬತ್ತಿನಂಚಿನ ಡಾಕ್ಟರ್ ಸುರೇಂದ್ರ ಕುಮಾರ್ ಅಂಚನೆ ಡಾಕ್ಟರ್ SK ಜೈನ್ ಅಂಚನೆ ಪುರುಷೋತ್ತಮ ಎನ್ನ ಆತ್ಮೀಯರು ಚೆಂಡ್ಲ ಅಂಚನೆ MV ಕುಲಾಲ್ ದೇವದಾಸ್ ಕುಲಾಲ್ ಗೋಪಾಲ್ ಕೃಷ್ಣ ಕುಲಾಲ್ ದಿನೇಶ್ ಬಂಗೇರ ಇರುವತ್ತೂರು ಅಂಚನೆ ಈಶ್ವರ್ ಮೂಲ್ಯ ಗೌರವ ಅಧ್ಯಕ್ಷರು ಅಂಚನೆ ಶಂಕರ್ ಕುಲಾಲ್ ಜನ್ನಾಡಿ ಬುಕ ಎನ್ನ ಮಲ್ಲ ಗುರುಕುಲಾಯನಂಚಿನ ಸರ್ವೋತ್ತಮ ಶೆಟ್ರು ಅಂಚನೆ ರವಿ ಶೆಟ್ರಿಗೆ ಮಾತೆರೆಗಳ ತರೆದಗ ಒಂದು ವಿಶೇಷವಾದ ಇನ್ನಿತ ಕಾರ್ಯಕ್ರಮ ಮಸ್ತ್ ಖುಷಿ ಅನ್ನದ ಯಾಪಂಡ ಶ್ರೀ ಕೃಷ್ಣನ ವಿಷಯ ನಮಕ್ ಮಸ್ತ್ ಕಲ್ಪೆರುಂಡ ಯಾಪಂಡ ಕೃಷ್ಣೆ ನಮ್ಮ ಮಣ್ಣದ ಕೊಂಡಾಟದ ಬಂಗಾರ ಪನ್ಪೇರು ಅಂಚಿನ ಕೃಷ್ಣನ ಒಂಜಿ ನಿಕ್ಲ ಎಂಜಿನ ಪ್ರವಚನ ಕೊರೊಂದುಲರ ಮಸ್ತ್ ಖುಷಿತ ವಿಚಾರ ನಮ್ಮ ಸಂಸ್ಕೃತಿಗೆ ಅವು ಖಂಡಿತವಾದಲ್ಲ ಬೋರ್ಡ್ ಒಂದು ಪಂಡದು ಎನ್ನ ಎಲ್ಲೇ ಪಾತ್ರ ಮುಗಿಪ ಒಂದಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ರಮಣತನ ಧನ್ಯವಾದಗಳು ಗಣೇಶ್ ಮಾಡಿಲ್ಲ ಅಂದ್ರೆ ಇತ್ತೆ ನನ್ನ ಈ ರಮಣತನ SK ಜೈನ್ ಲೈನ್ ಗೋಪಾಲನ್ನ ಕನೆಕ್ಟ್ ಮಾಡ್ತಾರೆ ಗೋಪಾಲನ್ನ ಕನೆಕ್ಟ್ ಮಾಡ್ಲಿ ಅರ ಆಡಿಯೋ ಡಲ್ಲೇರೆ ವಾಯ್ಸ್ ಕೇನುಂಡೆ ಗೋಪಾಲನ್ನ ಕನೆಕ್ಟ್ ಮಾಡ್ತಾರೆ ಪಾತ್ರಲೆ ಒಂದ್ ನಿಮಿಷ ರಾಯ್ಸ್ ಬೈಜಿ ಗೋಪಾಲಣ್ಣ ಬರ್ತೇನೆ ಇತ್ತ ಬರ್ಪಣೆ ಇತ್ತ ಪಾತ್ರಲೆ SK ಜೈನ್
మాతేరేగ్ల హలో మాతేరేగ్ల నమస్కారాలు హలో ఎంత వారి సంತోಷ ఇది ತುಳು ಭಾಷೆ ಭಗವದ್ಗೀತೆನೆ ಅನುವಾದ ಟ್ರಾನ್ಸ್ಲೇಷನ್ ಮಲ್ಪುನು ಬಾರಿ ಮಲ್ಲ ಬೇಲೆ ಆಂಡಲ ಪಂಡಿತರು ಸೇರಿ ಒಂದು ಮಲ್ಪುನು ಬಾರಿ ಸಂತೋಷ ಆಗ್ತದೆ ದಯಪಡ್ಡ ಮಾತಾಡಿ ಸಾಧು ಸಂತರು ವಿದ್ವಾಂಸರು ಇಕ್ಲೆ ಶಾಸ್ತ್ರಾಂಗ ನಮಸ್ಕಾರಗಳು నా ఎన్న గురు జయపతాక స్వామి ಅದ್ರ ದೀಕ್ಷೆ ತೆತ್ತೊಂಡೆ ನರಹರಿ ಪ್ರಭುಲ ಎನ್ನ ಗಾಡ್ ಬ್ರದರ್ ಆಗ್ತದೆ ಈಗ ಈ ಅವಕಾಶ ಬರ್ತದೆ ಈ ಪಾತೆರೋಡು ಒಂದು ಭಾರಿ ಸಂತೋಷ ಆಗ್ತದೆ ದಯಪಟ್ಟು ಉದಯ ಟಿವಿ ಏನ್ ಪ್ರಾರಂಭವಂತಿಂದ ಇಸ್ಕಾನ್ ಭಗವದ್ಗೀತೆನೆ ಅಂತ ಅನ್ಕೊನು ಇಸ್ಕಾನ್ ಭಗವದ್ಗೀತೆ ಅನುವಾದ ಮಲ್ಪುನು ಇಡೀ ಆಲ್ ಓವರ್ ವರ್ಲ್ಡ್ ಮಾತು ಭಾಷೆಗಳ ಅನುವಾದ ಆಗ್ತದೆ ಆಂಡ ತುಳು ಐಜಿ ಅಂದ ಏನ್ ಯೋಚನೆ ಮಂತ್ರಿ ಮಲ್ಪಾರೆ ಅಂದೆ ಆಂಡ ನರಹರಿ ಪ್ರಭು ಮಲ್ಸ್ಯ ಕುಡಿಯರೆ ನರಹರಿ ಚೈತನ್ಯ ಪ್ರಭು ಪೂರ ಆಶೀರ್ವಾದ ಮಲ್ಪೋಡು ನನ್ನಲ್ಲ ಇಂಚ ಮೇಲೆ ಮಲ್ಪೋಡು ದಾಯಪಂಡ ಸರ್ವಶಾಸ್ತ್ರಮಯಿ ಗೀತ ಏತೋ ಶಾಸ್ತ್ರಲು ಉಂಡು ಆಂಡ ಸರ್ವಶಾಸ್ತ್ರಮಯಿ ಶಾಸ್ತ್ರ ಅಂಡ ಶುದ್ಧಿ ಶಾಸ್ತ್ರ ಸ್ಮೃತಿ ಶಾಸ್ತ್ರ ನಾಲ್ಕು ವೇದಲು ಋಕ್ಸಾಮ ಯಜುರೇವಚ ಅಂತ ಭಗವದ್ಗೀತೆ ದೇವರೇವನ್ ಪೇ ಶ್ರೀಕೃಷ್ಣ ಋಕ್ಸಾಮ ಯಜುರೇವಚ ಅವು ಶ್ರುತಿ ಶಾಸ್ತ್ರ ಉಪನಿಷತ್ಲು ಏತ್ ಶಾಸ್ತ್ರಗಳು ಅಷ್ಟಷಷ್ಟಿ ಪುರಾಣೇಶು ವ್ಯಾಸ ಒಂದು ಓದಿರೋ ಸಾಧ್ಯನೇ ಇಜ್ಜೆಂಕ್ ಇಂದು ಈರಲ್ಲ ಕೂತೊಂದು ಓದೋಣ ಯಾನ್ ಬಾಯಿ ವಿಷಯ ಜಾನ್ 68 ಪುರಾಣ 68 ಪುರಾಣ ಸೊ 18 ಪುರಾಣ 18 ಪುರಾಣ ಅಂತ ಮಾತಿಲ್ಲ ಬಂತೀರಿ ಉಪ ಪುರಾಣ ಸೇರಿದ ಪೂರ 68 ಅಂತ ಲೆಕ್ಕ ಮಾಡ್ತೀರಿ ಅವು ಶ್ರುತಿ ಶಾಸ್ತ್ರ ಅಲ್ಲ ರಾಮಾಯಣ ಮಹಾಭಾರತ ಗಣಪತಿ ಕುಲದ ವರೆ ಪುನು ವೇದವ್ಯಾಸ 40 ಸತಿ ಪಂಪೆ ಅಷ್ಟಶಕ್ತಿ ಪುರಾಣೇಶು ವ್ಯಾಸಸ್ಯ ವಚನದ್ವಯಂ ಪರೋಪಕಾರ ಪುಣ್ಯಾಯ ಪಾಪಾಯ ಪರಿಪೇ ಭಾರಿ ಮಲ್ಲ ಪರೋಪಕಾರ ಬೇಲೆ ಒಂದು ತುಳು ಪಾತೆಲು ಎರಡಾಯ್ಪಟ್ಟ ಎನ್ನ ಅಪ್ಪೆ ಮೂಡುಬಿದ್ರಿ ಮುಟ್ಟ ಪುಟ್ಟದನ್ನು ಮೂಡುಬಿದ್ರಿ ಮುಟ್ಟ ನರಸಿಂಹಸ್ವಾಮಿ ದೇವಸ್ಥಾನ ಸ್ವಾಮಿ ಪಾತೆ ಬೇರ್ಪಂಡ್ರಿ ಭಾರಿ ಸಂತೋಷ ಪಾತ್ರ ದಯಪಂಡ ಯಾನ್ ಮಾತೃ ಗರ್ಭಡೆ ಇದ್ನಾಗ ಯಾನ್ ಸೌಖ್ಯದಿಂದ ಬರೋದಿತ್ತೆ ಪುಟ್ಟದನ್ನು ಬೆಂಗಳೂರು ಅಂಡ ಇನ್ನು ಪಾತ್ರ ಭಾಷೆ ತುಳುವೆ ಭಾರಿ ಸಂತೋಷ ಆಪುನು ನಿಕ್ಲಿ ಕೂಡ ಸಹಕಾರ ಕೊರೋದಿಲ್ಲ ವಿದ್ವಾಂಸ ಸೇರ್ತೇವೆ ಶೈಲೇನ ಮಾಣಿಕ್ಯಂ ಮೌಕ್ತಿಕಂ ಗಜೆ ಗಜೆ ಸಾಧೂರಜಿ ಸರ್ವತ್ರ ಚಂದನಂ ನವನೇ ಮನೆ ಎಷ್ಟು ಸುಂದರ ಪಂಡಿರುಲ್ಲ ಚಾಣಿಕ್ಯ ಪಂಡಿತರು ಶೈಲೇನ ಮಾಣಿಕ್ಯ ಇಜ್ಜಿ ಶೈಲೇನ ಮಾಣಿಕ್ಯಂ ಮೌಕ್ತಿಕಂ ಗಜೆ ಗಜೆ ಅಂದ್ರೆ ಗಜ ಮುಕ್ತ ಬಂತೇರಿ ಆನೆ ಮಂಡೆಡ್ ಮುಕ್ತ ಒಂದು ಮಾಣಿಕ್ಯ ಹಿಕ್ಕೊಂಡು ಮಾಣಿಕ್ಯಲ ಮುಕ್ತಲ ಮೌಕ್ತಿಕ ಗಜೆ ಗಜೆ ಸಾಧುನಹಿ ಸರ್ವತ್ರ ಇದು ಪೂರ ಸಾಧು ಸಂತು ಇಂಚಿ ಎಡ್ಡೆ ಬೇಲೆ ನಿಕ್ಲಿ ಪೂರ ಎಡ್ಡೆ ಅವಾರ್ಡ್ ಎಂಕ್ಲ ಎಡ್ಡೆ ಅವಾರ್ಡ್ ಅಂದ್ರೆ ಇಲ್ಲ ಈ ಆಶೀರ್ವಾದ ಮಲ್ಪಲೆ ಏನು ಹರಿನಾಮ ಸಂಕೀರ್ತನ ಹಾಕೊಂಡು ಗುರೇರಹೋ ಕೃಷ್ಣನಾಮ ನಿರಂತರಲೇ ಅಂದ್ರೆ ಚೈತನ್ಯ ಮಹಾಪ್ರಭುಡು ಇಲ್ಲಡೆ ಕುಲ್ಲೋಡು ಲಾಕ್ಡೌನ್ ಇಲ್ಲಡೆ ಕುಲ್ಲಡೆ ಹರಿನಾಮ ಸಂಕೀರ್ತನ ಹಾಕೊಂಡು ಆವೋಡು ಇಡೀ ಸೌತ್ ಕೇಂದ್ರ ದಕ್ಷಿಣ ಕನ್ನಡ ತುಳು ಪಾತ್ರ ಇಡೀ ಪೂಲಕುಳ್ಳೇರು ಒಂದು ಬಾರಿ ಮಲ್ಲ ಬೇಲೆ ಹಾಕೊಂಡು ಅಂಡ ವಿಘ್ನಲ ಬರ್ಪುಡು ದಾಯಪುಡ ಈ ಆಟಿ ಬಂದ್ಪೇರು ಸೂರ್ಯ ಕರ್ಕರಾಶಿ ಆಷಾಢ ಮಾಸ ಅತಿ ಅನಾವಿದ್ಯ ಚೈನಾ ಬಾರಿ ಮುಳುಗೋದು ಚೈನಾಗಳ ಬುದ್ಧಿ ಬರಾಡು ಭೂಲೋಕಗಳ ಬುದ್ಧಿ ಬರಾಡು ದೇವ್ರ ಪ್ರಾರ್ಥನೆ ಮಾಡ್ಬೇಕ ಬಾರಿ ಖುಷಿ ಬರಂದುಲೆ ಕೃತಿಯ ಧ್ಯಾಯತೋ ವಿಷ್ಣು ತ್ರೇತಾಯ ನಿಜಿತೋ ಕೈ ದ್ವಾಪರೆ ಪರಿಚಾರ್ಯ ಕಲೋತ್ತದ ಹರಿಕೀರ್ತನ ಈ ಅದೇ ನರಹರಿ ಚೈತನ್ಯ ಪ್ರಭು ಫಸ್ಟ್ ಬೆಂಗಳೂರು ನಮ್ಮ ಇದೆಲ್ಲ ಬಾರಿ ಶುರು ಜೊತೆ ಶುರು ಮಾಡ್ತಾರೆ ಪೂರ ಜನ ಹರೇ ಕೃಷ್ಣ ಹರೇ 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 ರಾಮ ನಮ್ಮ ತುಳುಟ್ಟು ಆಷಾಢ ಮಾಸ ಸೂರ್ಯನ ಸಮಸ್ಯೆ ದೂರ ಹಾಕೊಂಡು ಭಾರಿ ಸಂತೋಷ ಹಾಕೊಂಡಿಕ್ಕ ಈ ಅವಕಾಶ ಎಲ್ಲ ಮತ್ತು ಕೊಡ್ತೀರಿ ನರೇಂದ್ರ ಚೈತನ್ಯ ಪ್ರಭು ಎಸ್ ಡಿ ಸುರೇಂದ್ರ ಕುಮಾರ್ ಎಲ್ಲ ಇನ್ನು ಭಾರಿ ಪ್ರೀತಿ ಎನ್ನಪ್ಪದಲ್ಲ ಸುರೇಂದ್ರ ಕುಮಾರ್ ಏಕನಾಮ ಸದಾ ಪ್ರೇಮ ಅಂತ ಡಾಕ್ಟರ್ ವೀರೇಂದ್ರ ಹೆಗ್ಡೆ ಕಾಲಚಕ್ರ ಪಂಚಾಂಗ ಪ್ರತಿ ವರ್ಷ ಭಾರಿ ಆಶೀರ್ವಾದ ಮಾಡ್ತದೆ ಅವೆಲ್ಲ ರಿಲೀಸ್ ಮಾಡ್ಕೊಂಡು ಬರುತ್ತಿಲ್ಲ ಪಂಚಾಂಗ ಬರకుండా ಆ ಈಸಿ ಇರ್ತದೆ ತೆಲುಗು ಬಂದ್ರೆ ಪಂಚಾಂಗ ಪಟ್ಪಟ ಇಸ್ತ್ರ ನಟ తెలుగు మాత భాషలు కలుపులు కొంచెం భాషలు మాతృభాషలు ఆనంద వేద భాషలు బర్పుడి అವು ಬಾರಿ ಖುಷಿ ಬರೋದಿಲ್ಲ
ಇದು ಒಂದು ಸಾಹಸ ಮೇಲೆ ಸಾಹಸವಾದ ಒಂದು ಪರೋಪಕಾರ ಹಾಕೊಂಡು ಪರೋಪಕಾರದಿಂದ ಹರಿಕೀರ್ತನ ಹರಿನಾಮ ಸಂಕೀರ್ತನ ಇಲ್ಲೆಲ್ಲ ಹಾಕೊಂಡು ಭವಿಷ್ಯವಾಣಿ ಮಲ್ತಿದ್ದೇವೆ. ಎಸಿ ಭಕ್ತಿವೇದಾಂತ ಸ್ವಾಮಿ ಪ್ರಭುಪಾದ ಜಾತಕ ಹೋಗುದು ಇಲ್ಲಿ ಇಲ್ಲದ ಹರಿನಾಮ ಸಂಕೀರ್ತನ ಮಲ್ತಾರೆ. ಇಲ್ಲಿ ಲಂಡನ್, ಟೋಕಿಯೋ, ರಷ್ಯಾ ಆಲ್ ಓವರ್ ದಿ ವರ್ಲ್ಡ್ ಬೇರೆ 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 ಭಾಷೆ ಅವು ಆತಿಂದ ಅಂಚನೆ ತುಳು ಬಾಕಿ ಇತ್ತಿಂದ ವಿಳಂಬ ಆತಿಂದ ಆಂಡಲ ಒಂದು ಮಲ್ಲ ಬೇಲೆ ಏರ್ ಕೊಡ್ತಿರೋ ಐಡಿಯಾ ಅಕ್ಲಿಗೆ ನಮಸ್ಕಾರಗಳು ಭಾರಿ ಸಂತೋಷ ಹಾಕೊಂಡಿರ್ಬಿಡು ದಾಯ ಪಂಡ ಒಂದು ಕಿನ್ನಿ ಸ್ಟೋರಿ ಬಂದ್ರೆ ಎಲಿ ಇತ್ತನಿಗೆ ಅವು ಎಲಿಗೆ ಭಾರಿ ಟೆನ್ಷನ್ ಇತ್ತನಿಗೆ. ಆ ಎಲಿ ಬಂಡಿಗೆ ಏನನ್ನ ಒಂದು ಯೋಗಿಗೆ ಮುಟ್ಟಕೊಂಡಿಗೆ ಭಾರಿ ಟೆನ್ಷನ್ ಭಾರಿ ಬೀಪಿ ಜಾಸ್ತಿ ಕೊಡು ಏನಂದ್ರೆ ಈ ಆಶೀರ್ವಾದ ಮನ್ಸದ ಇದು ಏನಂದ್ರೆ ಪುಚ್ಚ ಮನ್ಸು ಬಿಡ್ಲೆ ಆಗ ಯೋಗಿ ಆಶೀರ್ವಾದ ಮಂತ್ರಿಗೆ ಪುಚ್ಚ ಆತನಿಗೆ ಪುಚ್ಚ ಕೂಡ ಭಕ್ತನಿಗೆ ಡಿಸ್ಟರ್ಬ್ ಆಗ್ತದೆ. ಯೋಗಾಭ್ಯಾಸ ಮಾಡ್ಕೊಂಡಿರ್ತಾರೆ ಆಟ ಉಪಕಾರ ಸ್ಮರಣೆ ಮಾಡಿ ಇಟ್ಕೊಂಡಿರ್ತಾರೆ ಇದನ್ನ ನಾಯಿ ಮನ್ಸು ಬಿಡ್ಲೆ ಆವಾಗ ಯೋಗಿ ನಾಯಿಯಿಂದ ಆಶೀರ್ವಾದ ಮತ್ತೆ ನಾಯಿ ಮನ್ಸು ಬಿಡ್ತಿರಿಗೆ ಆವಾಗ ನಾಯಿ ಕೂಡ ಭಕ್ತನಿಗೆ ಎಲ್ಲೆಲ್ಲ ತಿಳಿ ಮನ್ಸು ಬಿಡ್ಲೆ ಸಂತೋಷ ಹಿಡಿಸುತ್ತೆ ಇದನ್ನ ಮರೆ ಪೂಜೆ ಆವಾಗ ಯೋಗಿ ಆಶೀರ್ವಾದ ಮನ್ಸಿದ್ರೆ ಪಿಲಿ ಆಲ ಅಂತ ಆಶೀರ್ವಾದ ಮಂತ್ರಿಗೆ ಆವಾಗ ಪಿಲಿ ಆ ಯೋಗಿ ಬಂಡರೆ ಪೋಲ ಸುಖ ಟಿಪ್ಲ ಅಂತ ಆವಾಗ ಆ ಪಿಲಿ ಬಂಡನ್ಗೆ ಭಾರಿ ಬಡವಾದ ನೀರೇ ನಿಂತು ಅದ ಇನ್ನೀ ಯೋಚನೆ ಮಲ್ತೆ ಉಪಕಾರ ಸ್ಮರಣೆ ಇಜ್ಜೆ ಸಮಾಜ ಇಂಚ ಸಂಕಟದಲ್ಲಿ ಬರೋದೊಂದು ಇಂಚ ಸಮಯದ ಹರಿನಾಮ ಸಂಕೀರ್ತನ ಹರೇ ನಾಮ ಹರೇ ನಾಮ ಹರೇ ನಾಮ ಕೇವಲ ಕಲವು ನಾಸ್ತೇವ ನಾಸ್ತೇವ ನಾಸ್ತಿ ಮಾರ್ಗನೈತಿ ಈ ಭಗವದ್ಗೀತೆ ಅದ್ಭುತವಾದಂತ ಅಲ್ಲಿ ಸಮಾಜಕ್ಕೆ ನರೇಂದ್ರ ಪ್ರಭು ಈ ಸುರೇಂದ್ರ ಕುಮಾರ್ ಪೂರ ವಿದ್ವಾಂಸ ಸೇರ್ದೇರ ಎಂಕ್ಲ ಆಶೀರ್ವಾದ ಮಲ್ಪಲೆ ಪ್ರಚಾರ ಕ್ಲಿಯರ್ ಆಗಿ ಬಂದ್ಬೇರೆ ಒಂದು ಭಾರಿ ಎಡ್ಡೆ ಸ್ಪೀಚ್ ಎಚಿ ಭಕ್ತಿವೇದಾಂತ ಸ್ವಾಮಿ ಪ್ರಭುಪಾದ ಅಂತರಾಷ್ಟ್ರೀಯ ಕೃಷ್ಣ ಸಂಘವನ್ನ ಅವರು ಸ್ಥಾಪನೆ ಮಾಡ್ತಿದ್ದಾರೆ. ಆ ಕ್ಲಿಯರ್ಲಿ ಬಂದ್ಬೇರೆ ಪ್ರಾಫೆಟ್ ಮೊಹಮ್ಮದ್ ಪಂಡೇರೆ ಐ ಆಮ್ ಸರ್ವೆಂಟ್ ಆಫ್ ಗಾಡ್, ಜೀಸಸ್ ಕ್ರೈಸ್ಟ್ ಪಂಡೇರೆ ಐ ಆಮ್ ಸನ್ ಆಫ್ ಗಾಡ್, ಪಂಡೇರೆ ಐ ಆಮ್ ಗಾಡ್. ವಿಮ್ಸಿಕಲಿ ಪಂದ್ರಂದು ಏನೇನು ಗಾಡ್ ಅಂದ್ರೆ ವಿಮ್ಸಿಕಲಿ ಅಂತ ಇಂಗ್ಲಿಷ್ ಒಂದು ಪದ ಉಪಯೋಗ ಮಾಡ್ತಾರೆ. ಇಂಗ್ಲಿಷ್ ಪಾಠ್ಯರು ಬೇರೆ ಅಂತ ಭವಿಷ್ಯ ಪುರಾಣ ಇಂಗ್ಲಿಷ್ ಇಂಡಿಯಾ ಬರ್ಕೊಂಡು ಭವಿಷ್ಯವಾಣಿ ಮಂತ್ರಿ ಭವಿಷ್ಯ ಪುರಾಣನೇ ಬರ್ತಾರೆ ಅಯೋಧ್ಯೆ ಮಂತ್ರಿ ವಾಮನ ಪುರಾಣ ನರಸಿಂಹ ಅಷ್ಟಾದಶಿ ಪುರಾಣ ಜ್ಯೋತಿಷ ಟಿವಿ ಫಲಂದಿಲ್ಲ ಈ ಪೂರ ಸುಬಂದಿಲ್ಲಾರೆ ಭಾರಿ ಸಂತೋಷ ಹಾಕೊಂಡು ಈ ಪಂಡದ ಹರಿನಾಮ ಸಂಕೀರ್ತನ ಇಲ್ಲಿ ಹಾಕೊಂಡು ಅವೇ ಭೂಮಿ ರಕ್ಷಣೆ ಮಲ್ಪುನು ಶಾಸ್ತ್ರ ಬರ್ತದೆ. ಈ ಮೂಡುಬಿದ್ದೆ ಬಂಡೇರೆ ಜೈನ ಕಾಶಿಯವು ಜೈನ ಧರ್ಮದ ಅವಳು ವಾದಿರಾಜೆಲ್ಲ ಕೊಟ್ಟಿರೋಳು ದಾಯಿ ಕೊಟ್ಟಿದ್ರೆ ಏನ್ ಕರ್ತ ಒಂದು ದಾಯಪಂಡ ವೈಷ್ಣವರ ಧರ್ಮ ಬೇತೆ ಜೈನ ಧರ್ಮ ಬೇತೆ ಶಾಸ್ತ್ರ ಒಂದೇ ಸಬ್ ಗ್ರಂಥ ಪಕ್ಷ ನಾರಾಯಣಿ ಸುಖೋ ಸುಖಿ ಮಾನೆ ಸುಖೋತ ಭೂಲ ಸಾರೆ ಜಗಡೆ ಮಚಾಲ सब ग्रंथ पंथ ग्रंथ बेटे आप ग्रंथ बेटे अपना पंथाल बेटे वन मृत्पिंड में कम बहुपांड कुंपंडे बाबारी चुप्पंडे मृत्पिंड अंदर मण्णु ಒಂದೇ ಮಣ್ಣಿಡೆ ಬೇರೆ ಕುಂಬಾರ ಮಲ್ಲ ಮಡಿಕೆ ಕಿನ್ನಿ ಮಡಿಕೆ ಮಾಡ್ತಾರೆ ಮಣ್ಣು ಬೇತೆ ಆತನ ಅಂಚನೆ ಏಕ ಪರಮಾತ್ಮ ಉದಯವರ್ತಿ ರೂಪಾಸ್ ಬರ್ತೀರಿ ಒಂದ್ ಪುದರ್ ಬೇತೆ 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 ಭಾಷೆ ಕೂಲಿ ಅನ್ವಾದ ಮಲ್ಪೋಡು ಈ ತುಳುಪಾತಿರುವ ಸೌತ್ ಕೇಂದ್ರ ದಕ್ಷಿಣ ಕನ್ನಡ ಒಂದು ಡಾಕ್ಟರ್ ವೀರೇಂದ್ರಗಳಿಗೆ ಒಂದು ಭಾರಿ ಮಲ್ಲ ಆಶೀರ್ವಾದ ಮಲ್ಪೇರು ಸಹಾಯ ಮಲ್ಪೇರು ಇಸ್ಕಾನ್ ಅನ್ಕೋತಾರೆ ಸಹಾಯ ಮಲ್ತಿದ್ದೀರಿ ಬೆಂಗಳೂರು ಇಸ್ಕಾನ್ ರಾಜಾಜಿನಗರ ರೀತಿ ಅಷ್ಟಮಠ ಹಾಕೊಂಡು ಬೆಂಗಳೂರು ಮೃತ್ಯುದ ಅಷ್ಟಮಠ ಇತ್ತನಾಗ ಬೆಂಗಳೂರು ಅಷ್ಟಮಠ ಹಾಕೊಂಡು ನಗ ಜಾಸ್ತಿ ಹಾಕೊಂಡು ಭಾರಿ ಸಂತೋಷ ಧನ್ಯವಾದ ಕೂಡ ಕೊಂಚ ಅವಕಾಶ ಕೊಡ್ತೇನೆ ಎಂಚಿನ ಸೇವೆ ಉಂಟು ನಮ್ಮ ಎನ್ನ ಬುಳೆಯಿಂದ ಪಂಡೆಲ್ಲ ಅಕ್ಕಲ ಹುಟ್ಟುದಿಲ್ಲ ಕುಡ್ಲ ಮುಟ್ಟ ನಾವು ಮಾತ್ರ ಸರ್ವಿಸ್ ಸ್ವಲ್ಪ ಗೆಡ್ಡೆ ಅವಾರ್ಡ್ ಭಾರಿ ಸಂತೋಷ ಧನ್ಯವಾದಗಳು. ಧನ್ಯವಾದಗಳು ಶ್ರೀಯುತ SK ಜೈನ್ ಬೇರೆಗೆ. ಇತ್ತ ಅಂದ್ರೆ ಈ ಭಗವದ್ಗೀತೆ ಪ್ರವಚನ ಕಾರ್ಯಕ್ರಮನು ಅನುಷ್ಠಾನ ಮಲ್ಪಡ ಸ್ಟಾರ್ಟ್ ತುಳುಟ್ಟು ಒಂಜಿ ಪ್ರವಚನ ಸ್ಟಾರ್ಟ್ ಮಲ್ಪಡೋ ಬಂದ್ಪಂಚಿನ ಕಲ್ಪನೆ ನಮ್ಮನ ತುಳುಕಾದ ಹೋರಾಟ ಮಲ್ಪದಿಪ್ಪನ ತುಳುತ ಬೆಳೆಚ್ಚಲಿಗೆ ಸದಾ ಕಡಲಾಯರಡಿ ಇತ್ತೊಂದು ತುಳುಕು ಬಡದ ಕೆಲಸ ಮಲ್ಪದಿಪ್ಪನ ಚಿತ್ರ ಧೀಮಂತ ನಾಯಕಿಯಂದೇ ಪನಲಿಯಾರೇನೆ ಸರ್ವೋತ್ತಮ ಶೆಟ್ಟಿ ಅಬುದಾಬಿ ಬೇರೆ ಆನಂದಿ ಕನಸು ಇತ್ತು ಈ ಭಗವದ್ಗೀತೆ ಇತ್ತ ಪೂರ ಸಂಸ್ಕೃತ ಕನ್ನ ನೆಟ್ಟು ಇತ್ತನೇ ತುಳುಟ್ಟು ಭಾಷಾಂತರ ಮಲ್ತದ ಒಂಜಿ ನಮ್ಮ ತುಳು ಬಾಂಧವ್ಯರಿಗೆ ಎತ್ತಾವಡು ಬಂದ್ಪಂಚಿನ ಕಲ್ಪನೆ ಆರೆ ಫಸ್ಟ್ ಐಲೇಸದ ಮೂಲಕ ಆಜಿನ ಪ್ರೋಗ್ರಾಮ್ ಮಲ್ತಾರೆ ಅಂಚನೆ ಇತ್ತ ಬೆಂಗಳೂರು ಕರಾವಳಿ ಒಕ್ಕೂಟದ ಮೂಲಕ ಇತ್ತ ನಡೆದುಕೊಂಡು ನೆತ್ತ
ಪ್ರೇರಣಾ ಶಕ್ತಿ ಬರ್ತದೆ ಶೇತ ಬೇರೆ ಸರ್ವೋತ್ತಮ ಶೆಟ್ರು ಕಡಲಾಯರದ ಇನಿ ಜಾಯಿನ್ ಆಗ್ತಿರ ಕಡಲಾಯರದ ಜಾಯಿನ್ ಆಗ್ತಿರ ಮಾಂತ ತುಳು ಭಿನ್ನಯದ ಪರವಾದ ಸರ್ವೋತ್ತಮ ಶೆಟ್ರು ಎರಡು ಪಾತ್ರೆಡು ಬಂಡದು ಎರಡು ಭಿನ್ನಯ ಮಲ್ತದ ಒಲ್ಮೇಲು ಮಾತ್ರ ಅಲ್ಲ ಸಮಯದ ಅಭಾವ ಉಂಡು ಎಂಕ್ ಪಾತ್ರೆಜ್ಜಿ ದೇವರ ಎಡ್ಡ ಕೂಡ ಮಾತ್ರ ಅಲ್ಲ ನಮ್ಮ ದಾಸರಿಗೆ ಪ್ರಸಾದೇಶ್ವರ ದಾಸರಿಗೆ ಚಾನ್ಸ್ ಕೊರಲಿ ಆರ್ನ ಪಾತ್ರ ಧನ್ಯವಾದ ಸೋಲ್ಮೇಲು ಧನ್ಯವಾದ ಇರ್ನ ಸಹಕಾರ ತುಳಿತ ಬೆಳಚಿಲಗಿ ಇರ್ನ ಸಹಕಾರ ನನ್ನ ದುಂಬುಗಲ ಇರ್ನ ಇಪ್ಪಡು ಕಂಟಿನ್ಯೂಸ್ ಒಂದು ನಡತೊಂದೆ ಇಪ್ಪಡು ಅವೇ ಭಗವದ್ಗೀತೆದ ತುಳುಕು ತರ್ಜುಮೆ ಮಲ್ತದೆ ಬುಕ್ ಮಲ್ಪನಂಚಿತ್ತಿನ ಒಂಜಿ ಕೆಲಸಗಳ ಇರ್ ಪಿದಾಡೊಂದುಲ್ಲಾರ ಮಲ್ಪನಂಚಿನ ತೆರೆದು ಬತ್ತಂಡು ಈರೆಗೆ ಆ ಪರಮಾತ್ಮೆ ಶ್ರೀಕೃಷ್ಣ ಪರಮಾತ್ಮೆ ಐಕ್ಯ ಬಡಿತನಂಚಿನ ಅವನು ಮಲ್ತು ಕೊರಡೆ ಪಣ್ಣದು ಕೇಳೊಂದು ನನ್ನ ದುಂಬುಗು ಇನ್ನಿತ ಮುಖ್ಯವಾಯಿನಂಚಿನ ಕಾರ್ಯಕ್ರಮ ಅವೇ ಪ್ರವಚನ ಕಾರ್ಯಕ್ರಮ ಈ ಮುಗಿತಲದ ಲೆಸದ ಒಂಜಿಗೆ ಇಡೆಮುಟ್ಟ ಪ್ರತಿದಿನ ಮೂಜಿ ಅಧ್ಯಾಯ ಮಲ್ತೊಂದು ಬರ್ತಾರೆ ಒಂಜಿ ಹಿಡಿದು ಮೂಜಿ ನಾಲೆಡ್ದು ಆಜಿ 7 8 9 10 11 12 13 14 15 16 17 18 ಇವತ್ತು ಇನಿ 16 17 18 ಈ ಮೂಜಿ ಅಧ್ಯಾಯದ ಸಾರಾಂಶ ನೀನಿ ನಮಕ್ ತೆರಿಪಾಯರು ಉಳ್ಳೇರೆ ಸರ್ವ ಲಕ್ಕಣ ದಾಸರ ಅದಿಪಡು 2 ಜನ ಮಲ್ತೊಂದುಲ್ಲೇರೆ ಒಂಜಿ ಶ್ರೀಪಾದೇಶ್ವರ ಕೃಷ್ಣದಾಸರ ಬೊಕ್ಕ ಸರ್ವ ಲಕ್ಷಣ ದಾಸರು ಐತೆ ಇನಿ ದಯಮಲ್ತದ ಇನಿ ಓವರ್ ಟು ಐತೆ ಇಸ್ಕಾನದ ಸರ್ವಲಕ್ಷಣ ದಾಸರ ಪೇರು ಸರ್ವಲಕ್ಷಣ ದಾಸರು ಈ ಪ್ರವಚನ ಕಾರ್ಯಕ್ರಮ ನಡಪಾಡು ಕೊರಡು ಮಾಡದು ಎಂಗಳ ಸಮಸ್ತ ತುಳುವ ಬಂಧುಲನ ಪರವಾದ ಎರಡ ಭಿನ್ನಯ ಮಲ್ತದೆ ಓಂ ಅಜ್ಞಾನತಿಮಿರಂಧಸ್ಯ ಜ್ಞಾನಾಂಜನಶಲಾಕಯ ಚಕ್ಷುರುನ್ಮಿಲಿತಂ ಯೇನ ತಸ್ಮೈ ಶ್ರೀ ಗುರವೇ ನಮಃ ಶ್ರೀ ಚೈತನ್ಯ ಮನೋಭೀಷ್ಟಂ ಸ್ಥಾಪಿತಂ ಯೇನ ಭೂತಲೆ ಸ್ವಯಂ ರೂಪ ಕದಾ ಮಹ್ಯಂ ದದಾತಿ ಸ್ವಪದಾಂತಿ ದೇಹಂ ಶ್ರೀ ಗುರೋ ಶ್ರೀಯುತಾಪದ ಕಮಲಂ ಶ್ರೀ ಗುರುನ್ ವೈಷ್ಣವಾಂಶ ನಮಃ ಓಂ ವಿಷ್ಣುಪದಾಯ ಕೃಷ್ಣ ಪೃಷ್ಠಾಯ ಭೂತಲೆ ಶ್ರೀಮತೆ ಭಕ್ತಿ ವೇದಾಂತ ಸ್ವಾಮಿನಿತಿ ನಾಮಿನೆ ನಮಸ್ತೆ ಸರಸ್ವತಿ ದೇವಿ ಗೌರವಾಣಿ ಪ್ರಚಾರಿಣಿ ನಿರ್ವಿಶೇಷ ಶೂನ್ಯವಾದಿ ಪಾಶ್ಚಾತ್ಯ ದೇಶತಾರಿಣಿ ನಮೋ ಮಹಾವದನ್ಯಾಯ ಕೃಷ್ಣ ಪ್ರೇಮ ಪ್ರದಾಯತೆ ಕೃಷ್ಣಾಯ ಕೃಷ್ಣ ಚೈತನ್ಯ ನಾಮ್ನೇ ಗೌರತಿಶೇ ನಮಃ हे कृष्णा करुणा सिंधु दीनबंधु जगतपते गोपेश गोपिका कांत राधा कांत नमोस्तुते तप्त कांचन गौरांगी श्री राधे वृंदावनेश्वरी वृषभानुसुते देवी प्रणमामि हरिप्रिये पंचाकल्पतरुभ्यश्च कृपा सिन्धुभ्यो च पतितानां पावनेभ्यो वैष्णवेभ्यो नमो नमः जय श्री कृष्ण चैतन्य प्रभु नित्यानंद श्री अद्वैत गदाधर शिवासदि श्री गौर भक्तवृंद हरे कृष्ण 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 हरे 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 राम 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 हरे हरे विष्णुदाय कृष्ण पृष्ठाय हरे कृष्ण तिनी आजिने दिनत भगवद्गीता प्रवचनगु वर्ण्यांचिन अवकाशगु ಕ್ಯಾನ್ಸಲ್ ಸಂದಾವೆ और ಬೊಕ್ಕ इनी 14 17 12 ಈ ಮೂಜಿ ಅಧ್ಯಾಯ ಲಾಸ್ಟ್ ದ ಮೂಜಿ ಅಧ್ಯಾಯದ ಬಗ್ಗೆ ಪಾತಿರ್ಗ ಎಸಿ ಭಕ್ತಿ ವೇದಾಂತ ಸ್ವಾಮಿ ಶಿಲ ಪ್ರಭುಪಾದರು ಒಂದ್ಸತಿ ಅವ್ರು ಎಲ್ಲಿ ಅಪ್ಪನಾಗ ಅವ್ರನ್ನ ದೋಸ್ತಿನಕಲ್ನೊಟ್ಟಿಗೂ ಇತ್ತರಿಗೆ ಆದಾಗ ದೋಸ್ತಿನಕಲೆಡ್ ಒರಿ ಮೇರೆಗೆ ಪಂಡಿರ್ಗೆ ಇನಿ ಒಂಜಿ ನಮ ಒಂಜಿ ಸಾಧು ಸಂತನ ದರ್ಶನ ಮಲ್ಪರೆ ಪೋಯಿ ಪನ್ನಾಗ ಮೇರ್ ಪಂಡೇರ್ಗೆ ಎನ್ನ ಅಮ್ಮೇರು ಮಸ್ತೇ ಸಾಧು ಸಂತನಕಲೇನು ಎನ್ನ ಇಲ್ಲಗಲೆ ಎತ್ತೊಂದಿತ್ತೇರು ಅಕಲೆ ಒಣಸ್ ಪಾಡೊಂದಿತ್ತೇರು ಅಕಲೆ ಬೋಡಾಯಿನಂಚಿನ ಪ್ರತಿಯೊಂದು ವಸ್ತುನ ಕೊರೊಂದಿತ್ತೇರು ಅಂಡ್ ಅಕಲ್ನ ಜೀವನ ಶೈಲಿನ ತೂನಗ ಎಂಕ ಒವೇ ಒಂಜಿ ಸಾಧು ಸಂತನಗಲೆಡು ಪೋರೆ ಇಷ್ಟ ಆವೊಂದಿಜ್ಜಿ ಯಾನ್ ಬರ್ಪುಜಿ ನಿಕುಲೆಗೆ ಪೋರೆಂಡ ಪೋಲೆ ಪಂಡ ಅಕಲೆ ಪಂಡೇರ್ಗೆ ದೇವನಾಗ ಆ ಸಾಧು ಸಂತನಕಲ್ ಬೇತೆ ಬೇತೆ ಪ್ರಕಾರದ ಅಕಲ್ನ ಅಭಿವ್ಯಕ್ತಿನ ತೂದು ಮೇರೆಗೆ ಕಂಠಲಾದ್ಕೊಂಡ್ಗೆ ಕೆಲವರು ಬೀಡಿ ಸಿಗರೇಟ್ ಒಯ್ಕೊಂಡ್ಗೆ ಕೆಲವರು ನಾನಾ ಪ್ರಕಾರದ ಅತ್ಯಾಚಾರ ಮಲ್ತೊಂದು ಈ ಸಾಧು ಸಂತನಕಲಿನ ಉಂಟಂಗಿನ ಪಾಡ್ನಿನ್ ತೂದು ಅರೆಕ್ ಮಸ್ತ್ ಬೇಜಾರಂಡು ಆರ್ ಒಂಜಿ ನಿರ್ಧಾರ ಬರ್ತೇರಿಗೆ ಅವೇ ಒಂಜಿ ಸಾಧು ಸಂತನಗಳೆಲ್ಲ ಪೋಪಿನಿ ಬರ್ಚಿ ಬಂದು ಮನ್ಪಂದ ಕುಲ್ದೇರಿಗೆ
ಅದಾಗ ಆರ್ನ ಒಂಜಿ ದೋಸ್ತಿ ಬಂದಿರ್ಗೆ ಇನಿ ನಮ್ಮ ಒಂಜಿ ಸಾಧು ಸಂತ ನಡೆ ಪೋಪ ಆ ಸಂತೆ ಬಣ್ಣಗ ಬಾಕಿ ಸಾಧು ಸಂತನಗಲ್ಲೆ ಕತ್ತು ಒಂಜಿ ವಿಶೇಷ ಆಯನ ಸಂತೆರಾರು ಬೇರ್ ಬಂಡೇರಿಗೆ ಎಂಕ್ ಬರ್ರೆ ಜಿನಿಕಲೆ ಪೋರೆಂಡು ಪೋರ್ಲೇನು ಅದಾಗ ಅರೇನು ಕೈಟ್ ಒಯ್ತದ ಅರೇನು ಪತ್ತೊಂದು ಪೋಯರಿಗೆ ಭಕ್ತಿ ಸಿದ್ಧಾಂತ ಸರಸ್ವತಿ ಮಹಾರಾಜ ಪಂಪಿನ ಒಂಜಿ ಸಂತೆನ ಕೈತರದು ಫಸ್ಟ್ ಮೇರು ಕೈತು ಲೆತಂ ಪೋನಾಗ ಪೋಯರ್ಗೆ ಪೋನಾಗ ಆ ಭಕ್ತಿ ಸಿದ್ಧಾಂತ ಸರಸ್ವತಿ ಮಹಾರಾಜ್ ಅರೆಗ್ ಕೇಂಡರ್ಗೆ ನಿಖುಲು ಮಾತ ಮಸ್ತ್ ಕಲ್ತಿನಂಚಿನ ಜೋಕುಲು ನಿಖುಲು ಈ ಭಗವದ್ಗೀತೆ ಬೊಕ್ಕ ಭಾಗವತದ ಜ್ಞಾನನು ದೇಶ ವಿದೇಶಡು ನೀನ್ ಪ್ರಚಾರದ ಮಲ್ಪುಜಾರ ಅಂದ್ರೆ ಫಸ್ಟ್ ಪ್ರಶ್ನೆನೆ ಕೇಂದ್ರಿಗೆ ಅದಾಗ ನಮ್ಮ ಎಸಿ ಭಕ್ತಿ ವೇದಾಂತ ಸ್ವಾಮಿ ಶಿಲ ಪ್ರಭುಪಾದರು ಆರು ನಮ್ಮ ಭಾರತದ ಸ್ವತಂತ್ರತೆಗೆ ಗಾಂಧೀಜಿನೊಟ್ಟು ಹೋರಾಡೋದು ನಿತ್ಯರಿಗೆ ಅರೆ ಆಶ್ಚರ್ಯ ಅಣ್ಣಿಗೆ ಯಾನ್ ಇತ್ತೋರ್ತು ಮೇರೆ ನೀ ಏಪಲ ತಿಕ್ಕದಿಜಿ ಸುರುಕು ತಿಕ್ಕೊಂದುಲ್ಲೆ ಅಂಡಲ್ ಆರೆ ಕೊಂಚ ಆದೇಶ ಕೊರೊಂದುಲ್ಲೇರು ದೇಶ ವಿದೇಶಗೂ ಭಗವದ್ಗೀತೆ ಭಾಗವತಂದ ಪ್ರಚಾರ ಮಲ್ಪೊಡ್ ಬಂದು ಅದಾಗಾರ ಒಂಜಿ ಅರೆ ಪಂಡಿರ್ಗೆ ಪ್ರಚಾರ ಅಂತ ನಂಗೆ ಮಲ್ಪೋಡು ಅಣ್ಣ ನಮ್ಮ ದೇಶಕ್ಕೆ ಸ್ವತಂತ್ರದ ತಿಕ್ಕದಿಜಿ ನಮ್ಮ ದೇಶಕ್ಕೂ ಸ್ವತಂತ್ರ ತಿಕ್ಕಜಿನ ನಮ್ಮ ಪಾತ್ರ ಏರ್ ಕೇನ್ವೇರು ಪಂದು ಅರೊಂಜಿ ಪ್ರಶ್ನೆ ಕೇಂದ್ರಿಗೆ ಅದಾಗ ಭಕ್ತಿ ಸಿದ್ಧಾಂತ ಸರಸ್ವತಿ ಮಹಾರಾಜ್ ಪಂಡಿರ್ಗೆ ಒಂದು ಗೀತೆ ಬೊಕ್ಕ ಭಾಗವತದ ಒಂದು ಪ್ರಚಾರ ತುಂಬಾ ಅರ್ಜೆಂಟ್ ಆಯ್ನ ಒಂಜಿ ಸಂದೇಶ ಅವೇ ಒಂಜಿ ಪೊಲಿಟಿಕಲ್ ಪಾರ್ಟಿದ ಮಿತ್ ನಿರ್ಭರ ಆದ ಇಜ್ಜಿ ಅವು ಅರ್ಜೆಂಟ್ ಆಯ್ನೆಟ್ ಹತ್ರ ಅದ ನಿಕ್ ಏಪಾವು ಗೀತಾ ಭಾಗವತದ ಸಂದೇಶ ತಿಕ್ಕೊಂಡ ಅದಗನೇ ಪ್ರಚಾರಕ್ಕೂ ಶುರು ಮಲ್ಪುಲ ಅಂತ ಬಂದಾರಿಗೆ ಆದೇಶ ಕೊರಿಯ ಆರ್ಕೆಂಡಿರ್ಗೆ ಪೊಲಿಟಿಕಲ್ ಪಾರ್ಟಿ ಉಂಡತ ಅವು ಪಾರ್ಟಿ ಬಂಡೆ ಏನ ಅವು ಪೊಲಿಟಿಕಲ್ ಪಾರ್ಟಿ ಬಂದಾಗ ಒಂಜಿ ಪಿಲಿ ಇಜಿಂದ ಒಂಜಿ ಸಿಂಹಗೆ ಒಂಜಿ ಪಿಲಿ ಪೋದು ಕೂಡ ಒಂಜಿ ಸಿಂಹ ಬರ್ತನ ದಾದ ವ್ಯತ್ಯಾಸ ಬರುವುದು ದಾಲ ವ್ಯತ್ಯಾಸ ಬರ್ಪೂಜಿ ಪೊಲಿಟಿಕಲ್ ಪಾರ್ಟಿ ಬೇತಾವು ಅಂಡ ಈ ನರಕದ ಪೊಲಿಟಿಕ್ಸ್ ಅವು ಪೋಪೂಜಿ ಐಕಾತರ ಐಥಮಿತ್ತು ಈ ನಿರ್ಭರ ಅದು ಪೊಚ್ಚಿ ಈ ಗೀತದ ಬೊಕ್ಕ ಭಾಗವತದ ಪ್ರವಚನ ಈ ಶುರು ಮಲ್ಪಲ ಅಂದ್ ಅರೆ ಪಂಡ್ಯರ್ಗೆ ಆರ್ ಪಂಡ್ಯರ್ಗೆ ಈ ಸ್ವತಂತ್ರ ಬನ್ನೊಂದಿಲ್ಲ ಸ್ವತಂತ್ರ ಎಂಚಿನ ವಾ ಪ್ರಕಾರದ ಸ್ವತಂತ್ರದ ಬಗ್ಗೆ ಪಾತಿರಂದಿಲ್ಲ ಇತ್ತೆ ಬ್ರಿಟಿಷರ್ ನಕಲು ಹಿಂದೂಸ್ತಾನ ಬುಡ್ದು ಪೋಯರ್ನ ಅಂಡ ಈತೆ ನಿನ್ನ ಗುಲಾಮಗಿರಿ ಹಿಡಿದು ಮುಕ್ತ ಆಪಂದು ಎನ್ನುವನ ದೇಪನ್ನಾಗ ಈ ಆಕುಲ್ ಬ್ರಿಟಿಷರ್ ಪೋಯರ್ನ ಅಂಡಲ್ಲ ಈ ನಿನ್ನ ಇಂದ್ರಿಯದ ದಾಸೆನ ಅದು ಉಪ್ಪುವ ಇಂದ್ರಿಯದ ಗುಲಾಮೆ ಅದು ಉಪ್ಪುವ ವಾ ಪ್ರಕಾರದ ಸ್ವತಂತ್ರ ನೀಗ್ ತಿಕ್ಕೊಂಡು ಏಪ ಮುಟ್ಟ ಇಂದ್ರಿಯದ ದಾಸ ಇಂದ್ರಿಯದ ಗುಲಾಮ ಅದು ಉಪ್ಪನ ಆಪ ಮುಟ್ಟ ನಿಕ್ ಸ್ವತಂತ್ರ ತಿಕ್ಕುಜಿ ನಾನ್ ಪಂಡ್ಯರ್ಗೆ ಅದಾಗನೇ ಮೇರ್ಪಂಡ್ಯರ್ಗೆ ಒಂದು ಎನ್ನ ಸರಿಯಾದ ಗುರು ಯಾನ್ ಈತು ಮುಟ್ಟ ಕೆಲವೇ ಮಾತ ಸಾಧು ಸಂತಾನಗಳೇನು ತೂತೇರಿ ಇಂಚಿನ ಸಾಧುನು ಯಾನ್ ತೂತುಜಿಂದ ಪಂಡು ಅರೇನೇ ತನ್ನ ಜೀವನದ ಗುರು ಪಂಡು ಎನ್ನದು ಆನೆ ಆರ್ ನಿರ್ಧಾರ ಮಲ್ತೇರಿ ಒಕ್ಕ ಆರ್ನ ಜೀವನ ಪರ್ಯಂತ ಒಂಜಿ ಒಂದು ದೀವಂದೆ ಕೇವಲ ಕೃಷ್ಣ ಭಕ್ತಿನ ಪ್ರಚಾರ ಮಲ್ಪೋಡು ಪಂಪಿನ ಒಂಜಿ ಉದ್ದೇಶ ದೀತು ಆರ್ ಶುರು ಮಲ್ತೇರಿಗೆ ಐಕಾತರಾದ ಇನಿಕ್ ನಮಕ್ ಈ ಶ್ರೀಮದ್ ಭಗವದ್ಗೀತಾ ವಿಶ್ವದಾದ್ಯಂತ ಈ ಭಗವದ್ಗೀತೆ ಎನ್ಪೋಡ್ಲ ಜಾಸ್ತಿ ಭಾಷೆಡ್ ನೀನು ಭಾಷಾಂತರ ಮಲ್ತದ್ದು ಜಗತ್ತದ ಪೂರಾ ಜನಕ್ಲೆಗ್ಲ ಈ ಭಗವದ್ಗೀತದ ಒಂಜಿ ಸಂದೇಶ ನಮಕ್ ತಿಕ್ಕೊಂದುಂಡು ಎಂಕ್ಲ ಬಾರಿ ಖುಷಿಯ ಒಂದುಂಡು ಈ ಐಲೇಸರ್ದ ಎಂಕ್ ಸುರು ಮೇರೆ ಪ್ರಸಾದೇಶ್ವರ ಕೃಷ್ಣ ಪ್ರಭು ಮೂಲು ತುಳುತ ಕೂಟ ಒಂಜಿ ಒಕ್ಕೂಟಗು ಆರ್ನ ಒಂದೆಟ್ಟು ಪ್ರವಚನ ಯಾನ್ ಶುರು ಬೈದಿನಿ ಮೆಗ್ಗೆ ಪಂಡೆ ಜಂಜ ಒಕ್ಕಲ್ನ ಒಂಜಿ ಐಲೇಸದ ಒಂಜಿ ಪ್ರೋಗ್ರಾಮ್ಡ್ ಒಂಜಿ ಭಗವದ್ಗೀತೆದ ಪ್ರವಚನ ಮಲ್ದೇರು ಇಲ್ಲ ಬಲ ಅಂದ್ ಎನ್ನ ಮೆಗ್ಗೆ ಬಂಡೆ ಯಾಕಂದ್ರೆ ಅದ್ ಯಾನ್ಲ ಒಂದಕ್ಕೆ ಜಾಯಿನ್ ಆತ ಸರ್ವೋತ್ತಮ ಶೆಟ್ಟಿ ಬೊಕ್ಕ ಶಾಂತರಾಮ್ ಶೆಟ್ಟಿ ಅಕುಲ್ ಮಾತ ಒಂಜಿ ಲೈಕ್ ಒಂಜಿ ಪ್ರೋಗ್ರಾಮ್ ಮಲ್ತೇರು ಆಯ್ತಾ ಲಾಸ್ಟ್ ಅಕುಲ್ ಪಂಡೇರು ಈ ಭಗವದ್ಗೀತದ ಒಂದೇನು ನಮ್ಮ ತುಳು ಭಾಷೆಡ್ ನಮ್ಮ ಭಾಷಾಂತರ ಮಲ್ಪಿನ ತುಲ್ಲ ಅಂತ ಪಂಡೇರು ಭಾರಿ ಖುಷಿ ದೇವನ್ನಾಗ ಪ್ರಭುಪಾದಿರ್ನ ಈ ಇಸ್ಕಾನ್ ಸಂಸ್ಥಾಪಕ ಆಚಾರ್ಯನ ಒಂದು ಇಚ್ಛೆ ಇತ್ತು
ಅಂಡ್ ಆರ್ ಪೂರ ಜಗತ್ ದೇಶದಾದ್ಯಂತ ಭಗವದ್ಗೀತಾದ ಪ್ರವಚನ ಮಲ್ತದ ಪೂರ ಮಾತಿರಗ್ಲ ಈ ಕೃಷ್ಣ ಭಕ್ತಿನ ಕೊರ್ನೆ ಆಡಿದೊಕ್ಕ ಅರಿಗು ಆರ್ನ ಶಿಷ್ಯರ್ನ ಕೇಂದ್ರರಿಗೆ ಶಿಲ ಪ್ರಭುಪಾದ ಇರೇಗ್ ಒಂಜಿ ಇರೇನ್ ಪ್ರಸನ್ನ ಮಲ್ಪುಡು ಅಂದ ಇಂಕುಲು ಈನ ಮಲ್ಪುಡು ಕೇಂದ್ರಿಗೆ ಅದಾಗ ಅರ್ಪಂಡರಿಗೆ ಇಫ್ ಯು ವಾಂಟ್ ಟು ಪ್ಲೀಸ್ ಮೀ ಡಿಸ್ಟ್ರಿಬ್ಯೂಟ್ ಮೈ ಬುಕ್ಸ್ ಒಂದ್ ವೇಳೆ ನಿಕುಲು ಏನಾನು ಪ್ರಸನ್ನ ಮಲ್ಪುಡು ಅಂಡ ಯಾಮ್ ಬರಿತಿನ ಪುಸ್ತಕನು ನಿಕುಲು ಬೇತೆಗ್ಲೆ ಕೊರ್ಲೇನು ಆ ಭಗವದ್ಗೀತೆನು ನಮ್ಮ ಬೇತೆಕಲೆ ಕೊರುಂದಂಡ ಐದು ಮಲ್ಲ ಅಂಚಿನ ಒಂಜಿ ಒವೇ ಒಂಜಿ ಕಾರ್ಯಲ ನಮ್ಮ ಈ ನೆಟಿಜ್ಜಿ ಶಿಲ ಪ್ರಭುಪಾದ್ಯರ ಪನ್ಪೇರು ಇನಿತ್ತ ಕಾಲೋಡು ನಮಕ್ ಒವೇ ಒಂಜಿ ನೆತ್ತಲ ಒಂದು ಕಮ್ಮಿಂದಿಜ್ಜಿ ಒಂಜೇ ಒಂಜಿ ಕಮ್ಮಿ ಅಂತ ಬಂದಾಗ ಆಧ್ಯಾತ್ಮಿಕ ಜ್ಞಾನದ ಕಮ್ಮಿ ಉಂಟು ಐಕಾತ್ರದು ಜನಕ್ಕೂ ಮಸ್ತ್ ದುಃಖಿಯಾದ ಉಳ್ಳೇರು ಆ ದುಃಖನ್ ದೂರ ಮಲ್ಪುಡ್ದಂಡ ಈ ಭಗವದ್ಗೀತಾ ಜನಕ್ಲೆ ಕೈತಲ್ ಪೂಡು ಒಂದು ಐಲೇಸದ ಮಲಮಲ್ಲ ಕಾರ್ಯಕರ್ತರನಕಲ್ನಲ್ಲ ಒಂಜಿ ಇಚ್ಛೆ ತಂದು ಅವು ಇಚ್ಛೆ ಬಂದಾಗ ಶಿಲ ಪ್ರಭುಪಾದರನೇ ಇಚ್ಛೆ ಬೇತೆ ಬೇತೆ ಇಚ್ಛೆ ಅವೇ ಇಚ್ಛೆ ಶಿಲ ಪ್ರಭುಪಾದನೆಲ್ಲ ಇತ್ತಂದು ಐಕಾತ್ರದ್ ಈ ಭಗವದ್ಗೀತೆ ಇತ್ತೆ ನಮ್ಮ ತುಳು ಭಾಷೆಡ್ಲ ಬರೋದುಂಟು ಬಂದಾಗ ಅವನಾಗ ಆರನೇ ಒಂಜಿ ನಮಕ್ ಕೃಪೆ ನಮ್ ಮಂಡ್ಯದ ಮಿತ್ತು ಕೂರ್ದು ಬಂದ್ರೆ ನಮಕ್ಲೆ ಇನ್ನೊಂದುಂಟು ಈ ಭಗವದ್ಗೀತೆನ ನಮ್ಮ ತುಳುವೇರ್ನ ಕೈತಲ್ಲಿಗೆ ನಮ್ಮ ಕಡಪುಡೋಡು ಪ್ರತಿ ಒಂಜಿ ವರಿಲ ಈ ಭಗವದ್ಗೀತೆಯನ್ನು ಓದೋಡು ಪಕ್ಕ ಆ ಭಗವದ್ಗೀತೆ ಓದಿ ಅಂದಂಡ ನಮ್ಮ ಜೀವನಡು ನಿಜವಾಯಿನ ಸುಖ ಬೊಕ್ಕ ಶಾಂತಿ ತಿಕ್ಕೊಂಡು ಪ್ರಭುಪಾದರ ಶಿಷ್ಯರಿಗೆ ಪನುಂತರಿಗೆ ಈ 2 ನಿಮಿಷ ಈ ಪ್ರಚಾರ ಮಲ್ತಂಡ ಆಯ್ತ ದಾಲ ಪ್ರಯೋಜನ ಗುರುಜಿ ಆಯ್ತ ಬದಲಾಗ ಎನ್ನ ಭಗವದ್ಗೀತೆನ ಕೋರಿ ಅಂದಂಡ ಅವು ಒರಿಯೇ ಓದುಜಿ ಆಯ್ನ ಪೂರ ಪರಿವಾರ ಓದಿರು ಅವು ಏತ್ ಮಾತು ಮಲಮಲ್ಲ ಒಂದು ಕೆಲಸ ಮಲ್ಪ ಐಕ್ ಪಂಡ್ರೆ ಸಾಧ್ಯ ಇನಿಕ್ ಯಾನು ಈ ಭಗವದ್ಗೀತೆದ ಪ್ರವಚನ ಕೊರುಂದುಲ್ಲೆನ್ನ ಪಂಡ ಎಂಕ್ಲಾ ಈ ಭಗವದ್ಗೀತೆ ಎಂಕ್ ತಿಕ್ಕಿನೆಡ್ ಹತ್ರ ಆದ ಯಾನು ಈ ಭಗವದ್ಗೀತೆ ಓದೊಂದುಲ್ಲೆ ನಿಕಲಿಕ್ ಮತ್ತ ಈ ಗೀತದ ಬಗ್ಗೆ ಪನೊಂದುಲ್ಲೆ ಎಂಕ್ಲ ರಾತ್ರಿ 1 ಗಂಟೆಗೆ ಈ ಭಗವದ್ಗೀತೆ ತಿಕ್ತೇನೆ ರಾತ್ರಿದ ಹೊರ್ತು 1 ಗಂಟೆಗೆ ಈ ಭಗವದ್ಗೀತೆ ಎಂಕ್ ತಿಕ್ತೇನೆ ಹಿಡ್ದೊಕ್ಕ ಆ ಭಗವದ್ಗೀತೆಯನ್ನು ಓದಿ ನಡ್ಬೇಕು ಎಂಕ್ ಏನ್ ಪನ್ನ ಈ ಭಗವದ್ಗೀತೆ ನಿಟ್ಟು ಈತ ಒಂಜಿ ಶುದ್ಧ ಭಕ್ತಿದ ಒಂಜಿ ಜ್ಞಾನ ಶೀಲ ಪ್ರಭುಪಾದರು ಕೊಡ್ತೇರಿ ಈ ಜ್ಞಾನ ಮಾತೆರಗಳ ತಿಕ್ಕೋಡು ಬನ್ಪಿನ ಒಂಜಿ ಇಚ್ಛೆಯನ್ನೆಲ್ಲ ಇತ್ತುಂಡು ಐಕಾತ್ರ ಅದು ಯಾನಿನ್ನೆ ಮಸ್ತೇ ಜನ ಮಸ್ತ್ ಮಲಮಲ್ಲ ಕಾರ್ಯ ಮಲ್ತೊಂದುಲ್ಲೇರು ಅಂಡ ಈ ಭಗವದ್ಗೀತದ ಪ್ರಚಾರ ಮಲ್ಪನ ಕಾರ್ಯ ನಮ್ಮ ಮಲ್ಪೋಡು ಅವು ಇಂಕೊಂಜಿ ಇಚ್ಛೆ ಇತ್ತಂಡು ಈ ಭಗವದ್ಗೀತೆನು ಶಾಂತಾರಾಮ್ ಶೆಟ್ಟಿ ಬೊಕ್ಕ ಸರ್ವೋತ್ತಮ್ ಶೆಟ್ಟಿ ಬೊಕ್ಕ ಐಲೆಸ್ತ ಮಲಮಲ್ಲ ಕಾರ್ಯಕರ್ತರು ಮಲ್ಪೊಂದುಲ್ಲೇರು ಪಣ್ಣಾಗ ಶೀಲ ಪ್ರಭುಪಾದರಿಗೆ ಮಸ್ತ್ ಖುಷಿ ಬರ್ಪಿನ ಅಂಚಿನ ವಿಷಯ ಇಂಕ ಪಂಡ್ರೆ ಬಾರಿ ಖುಷಿ ಆವೊಂದು ಪನ್ನಾಗ ಈ ಸರ್ತಿ ಶೀಲ ಪ್ರಭುಪಾದರ್ನ 125ನೇ ವರ್ಷದ ಅರ್ನ ಒಂದು ಜನ್ಮದಿನ ನಮ್ಮ ಇಸ್ಕಾನ್ ಪೂರ ಮಲ್ತೊಂದುಲ್ಲ ಎಂಗಲ್ನ ಫೋನ್ ಹೊಡೆದು ಯಾನು ಶೀಲ ಪ್ರಭುಪಾದರ್ನ ಒಂಜಿ ಆಲ್ಟರ್ಗ್ ಒಂಜಿ ಬಂಗಾರದ ಒಂಜಿ ಮಲ್ತೊಂದುಲ್ಲ ಒಂಜಿ ಯಾರಿಗೆ ಒಂಜಿ ಆಸನ ಪೂರ ಮಲ್ತೊಂದುಲ್ಲ ಪೂರ ಬಾರಿ ಪೊರ್ಲುದ ಬೊಕ್ಕ ಶೀಲ ಪ್ರಭುಪಾದರಿಗೆ ಮಸ್ತ್ ಮಲಮಲ್ಲ ಮಾತ ಬೇತೆ ಬೇತೆ ಪ್ರಕಾರಡು ಶೀಲ ಪ್ರಭುಪಾದನ ಸೇವೆ ಮಲ್ತೊಂದುಲ್ಲೇರು ಇನಿಕ್ ಈ ಐಲೇಸ ಬೊಕ್ಕ ತುಳುವೇರದ ಬಂಧು ನಕುಲು ಶೀಲ ಪ್ರಭುಪಾದರಿಗೆ ಒಂಜಿ ಸ್ಪೆಷಲ್ ಕೊಡುಗೆ ಬಂದ್ 125ನೇ ವರ್ಷದ ಒಂಜಿ ಉಡುಗೊರೆ ಕೊರ್ಪಿನ ಮಣ್ಣಾಗ ಒಂದು ಮಲ್ಲ ಒಂಜಿ ಕಾರ್ಯ ನಮ್ಮ ಮಾತೆರ್ಲ ನಿಕ್ ಬೆರಿಸಾಯ ಕೊರ್ದು ಒಂಜಿ ಭಗವದ್ಗೀತೆ ಆಯ್ನಾತ್ ಬೇಗ ಇದಾಯಿ ಬರುಡು ಬೊಕ್ಕ ಒವೇ ಒಂಜಿ ಪ್ರಕಾರದ ಐಕೊಂಜಿ ಅಗತ್ಯ ಬೋಡಿತಿನಂಡ ನಮ್ಮ ಇನ್ನು ಎದುರ್ಪಿರ ತೂಂದೆ ಕಾರ್ ದುಂಬುದಿದ್ದು ಐಕ್ ಸಹಾಯ ಕೊರುಡು ಪನ್ಪಿನ ಒಂಜಿ ಎನ್ನ ಒಂಜಿ ಬೇಡಿಕೆ ಮಾತಾ ಇಡೀ ಬೈದಿನಂಚಿನ ಮಾತಾ ಶ್ರೋತ್ರಗಣಕ್ಲೆಗೆ ಪ್ರಾರ್ಥನೆ ಮಲ್ತುಂಡೆ ಇನಿ ಸಮಯ ಮಸ್ತ್ ಕಮ್ಮಿ ಉಂಡು ಅಂಡಲ ತುಳುತ ಭಾಷೆ ಪಾತೆರ್ನ ನಮ್ಮ ಜನಕ್ಲೆಗ್ ಈ ಭಗವದ್ಗೀತದ ಪ್ರವಚನದ ಬಗ್ಗೆ ಯಾನ್ ಜಾಸ್ತಿ ಪಣ್ಪುಜಿ ಮಸ್ತ್ ಪೊರ್ತಾಂಡ್ ಮಸ್ತ್ ದೂರ ದೂರ ದಕುಲು ಮುಲುಲ್ಲೇರು ಈ ಭಗವದ್ಗೀತೆಡು 16ನೇ ಅಧ್ಯಾಯಡು ಇಂಚ ಪಂತೇರ್ಗೆ ಭಗವಂತೆ ಪನ್ಪೇರು ಆ 16ನೇ ಅಧ್ಯಾಯದ ಪುದರ್ ಬನ್ನಾಗ ದೈವಿ ಆಸುರಿ ಸ್ವಭಾವ
ದೈವಿ ಆಸುರಿ ಈ ಸ್ವಭಾವ ನಮ್ಮ ಉಂಡು ಐಟ್ ಒಂಜಿ ಶ್ಲೋಕ ಪೇರು ತ್ರಿವಿಧಂ ನರಕಸ್ಯೇದಂ ದ್ವಾರಂ ನಾಶಂ ಆತ್ಮನ ತ್ರಿವಿಧಂ ನರಕಸ್ಯೇದಂ ದ್ವಾರಂ ನಾಶನಂ ಆತ್ಮನಃ ಕಾಮ ಕ್ರೋಧಸ್ತಥಾ ಲೋಭ ತಸ್ಮಾದ್ ಏತತ್ ತ್ರಯಂ ತ್ಯಜೇತ್. ಈ ನರಕ ಉಪಪಿನ ಮೂಜಿ ಹೆದ್ದಾರಿ ಉಂಡಿಗೆ ಮಲ್ಲ ಮಲ್ಲ ಬಾಕಿಲ್ ಅವು ಎಂಜಿನ ಅವು ಮೂಜಿ ಬಾಕಿಲ್ ವಾ ಬಾಕಿಲ್ ಕಾಮ ಕ್ರೋಧಸ್ತಥಾ ಲೋಭ, ಕಾಮ ಕ್ರೋಧ ತಥಾ ಲೋಭ ಈ ಮೂಜಿ ಮಲ್ಲ ಮಲ್ಲ ಬಾಕಿಲ್ ಒಂಜಿ ವೇಳೆ ನಮಕ್ ನರಕ ಪೋಣಂಡ ಈ ಬಾಕಿಲ್ ನಮ್ಮ ಒಪ್ಪಂದಿ ಒಡಿಗೆ ಅಂಡ ನಮ್ಮ ಜೀವನದ ಉದ್ದೇಶ ನರಕ ಉಪಪಿನ ನಮ್ಮ ಭಗವಂತನ ಧಾಮ ಪೋಡು. ಆ ಧಾಮ ಪೋಪಿನಿಂದ ಅಂಡ ನಮ್ಮ ಶುದ್ಧ ಭಕ್ತಿ ಮಲ್ಪೋಡು. ಆ ಶುದ್ಧ ಭಕ್ತಿ ಪಂಡೆಂಚಿನ ಶುದ್ಧ ಭಕ್ತಿ ಪಣ್ಣಾಗ ದೇವರನ್ನ ಸೇವೆ ಮಲ್ಪೋಡು. ಕಂಡನೆ ಆಫೀಸ್ ಹಿಡ್ದು ಇಲ್ಲಡ್ ಬಂದಾಗ ಹೊಡೆದಿ ಇಲ್ಲಡ್ ಬಾಕಿಲ್ ಕುದೊಂದು ಪನ್ಪೋಲ್ಗೆ ಬೊಡೆದಿಗೆ ಐ ಲವ್ ಯು ಪನ್ಪೋಲ್ಗೆ ಕಣ್ಣನೆ ಮನ್ಪೆಗೆ ಯಾನ್ ಆಫೀಸ್ ಹಿಡಿದಿದ್ದೆ ಬರಂದುಲ್ಲೆ ಮಸ್ತ್ ಬಡ ಒಂದುಂಡು ಆ ಎಂಕೊಂಜಿ ಒಣಸಿಗೇನ ಮಲ್ದಂದು ಕೆಂಡೆಗ ಕಣ್ಣನ್ ಓ ಅವು ಯಾನ್ ಮಲ್ದಿಜಿ ಅಲ್ಲ ಅಟಿಲ್ದಾನ ಮಲ್ದಿಜಿ ಒಂದ್ ವೇಳೆ ಆ ಬುಡೆದಿ ಕಂಡನನ್ ಪ್ರೀತಿ ಮಲ್ಕೊಂಡ ಆ ಕಂಡನಗ್ ಸೇವೆ ಮಲ್ಕೊಂಡು ಆ ಸೇವೆ ದಾತ್ರ ಅದು ಈ ಕಂಡನೇನ್ ಖುಷಿ ಮಲ್ಕೊಳ್ಳಿ ಕಾಲಿ ಯಾನು ಪ್ರೀತಿ ಮಲ್ಪೆ ಪನ್ಪಿನಂಚಿನ ಅವು ಐತ ಅರ್ಥ ಖಾಲಿ ಪಾತೆರಡು ಮುಗಿಯುಜಿ. ಆ ಪ್ರೀತಿ ನಮ್ಮ ವ್ಯಕ್ತ ಮಲ್ಪೋಡು ಸೇವೆದ ಮುಖಾಂತರ ಅದು ಅವೇ ಪ್ರಕಾರ ಅದು ಈ ಶುದ್ಧ ಭಕ್ತಿದ ವ್ಯಾಖ್ಯಾನ ಅನ್ಯಾಭಿಲಾಷಿತ ಶೂನ್ಯಂ ಜ್ಞಾನ ಕರ್ಮಾದಿ ಅನಾವೃತಂ ಅನುಕೂಲಿನ ಕೃಷ್ಣ ಅನುಶೀಲನ ಪಣ್ಣಕ ದೇವರಿಗೆ ನಮ್ಮ ಕೆಲಸ ಮಲ್ಪೋಡು. ದೇವರಿಗೆ ಖುಷಿ ಕೊಪ್ಪಿನಂಚಿನ ಕೆಲಸ ನಮ್ಮ ಮಲ್ಪೋಡು. ಭಗವದ್ಗೀತೆ ದೇವರು ಅಂತೇಳಿ ಆ ಭಗವಂತಗ್ಲ ಖುಷಿ ಕೊಪ್ಪಿನ ವಸ್ತು ಇಂಚಿನ ಭಗವದ್ಗೀತೆ 14ನೇ ಅಧ್ಯಾಯಡು ದೇವರ ಪನ್ಪೇರು ಯಾ ಇದಂ ಪರಮಂ ಗುಹ್ಯಂ ಮದ್ಭಕ್ತೇಶು ಅಭಿಧಾಸ್ಯತಿ ಭಕ್ತಿಮಯಿ ಪರಾಂ ಕೃತ್ವ ಮಾಮೇ ವೈಶ್ಯತಿ ಅಸಂಶಯ. ಈ ಭಗವದ್ಗೀತೆನ ಜನಕ್ಲಿಗೆ ನಮ್ಮ ಕುರ್ನಾಂಡ ನಮ್ಮ ಆ ಭಗವಂತನ ಹೃದಯಡು ಆ ಪ್ರೀತಿನ ಪ್ರಾಪ್ತಿ ಮಲ್ಪೊಳಿಗೆ ಆ ಭಗವಂತನ ಪ್ರೀತಿನ ಪ್ರಾಪ್ತಿ ಮಲ್ಪೊಡಂಡ ಈ ಭಗವದ್ಗೀತದ ಈ ಸಿದ್ಧಾಂತನು ಈ ಭಗವದ್ಗೀತೆಯನ್ನು ನಮ್ಮ ಬೇತೆ ಜನಕ್ಲೆ ಕೊರೋಡು ನಮ್ಮ ಓದೋಡು ನಮ್ಮ ಏಪ ಮುಟ್ಟ ಓದುಜ ಪನ್ಪಿನಿ ಜನಕ್ಲೆ ನಮ್ಮನೆ ಏಪ ಮುಟ್ಟ ಓದುಜ ಬೇತೆಗಲೆ ಪಂಡ್ರೆ ನಮ್ಮ ಬೈಡೆ ಬರ್ಪೂಜ್ ಬೈಡೆ ಇಂಚನ್ ಬರ್ಪೂಜ್ ವಿಜಯನ ನಮ್ಮ ಮಸ್ತ್ ಮಾತ ಪಾತೆರುವ ಕಾಂಡಿಡ್ದು ವಯೋಮುಟ ಪಾತೆರು ನಮಕ್ 24 ಗಂಟೆ ಯಾವಂದು ಅನೈಟ್ ದಾಳ ತಿಕ್ಕೂಜಿ ನಮ್ಮ ಪನುಡು ನಂಡ ಈ ನಮ್ಮ ಪಾತೆರ್ ನಂಚಿನ ತಪಸ್ಸೆ ಬಂದಾಗ ನಮ್ಮ ಶಾಸ್ತ್ರದ ವಾಕ್ಯನ್ ಪಾತೆ ಆ ಶಾಸ್ತ್ರದ ವಾಕ್ಯನ್ ಪಾತೆ ಭಗವದ್ಗೀತೆ ಪನ್ಪೇರು ಯಾ ಶಾಸ್ತ್ರ ವಿಧಿಂ ಉತ್ಸೃಜ್ಯ ವರ್ತತೆ ಕಾಮಕಾರತ ನ ಸಸಿದ್ಧಿಂ ಅವಾಪ್ನೋತಿ ನ ಸುಖಂ ನ ಪರಾಂಗತಿ. ಯಾ ಶಾಸ್ತ್ರ ವಿಧಿ ಉತ್ಸೃಜ್ಯ ವರ್ತತೆ ಕಾಮಕಾರತ ಪಂಡೆಂಚಿನ ಜನಕ್ಲೆ ಗೊತ್ತುಂಡು ದಾದ ಮಲ್ಪರೆ ಬಲ್ಲಿ ದಾದ ಮಲ್ಪುಡ್ ಬಂದು ಗೊತ್ತುಂಡು ಆ ಗೊತ್ತಿದ್ಲ ಮಲ್ಪುನೇನ ಏನ ಮಲ್ಪರೆ ಬಲ್ಲಿ ಅವನೇ ಮಲ್ತುಂಡು ಲೈಕ್ ವರ್ತತೆ ಕಾಮಕಾರತ ಉಂಟು ಗೊತ್ತುಂಡು ಯಾ ನೀನ ಮಲ್ಪರೆ ಬಲ್ಲಿ ನಮ್ಮ ತುಳುತಗಳು ಮಸ್ತ್ ಬುದ್ಧಿವಂತಿರುಪ್ಪೇರು ಅಕಲಿತ ಪನಡುಂದಲ್ಲ ಅಗತ್ಯ ಒಂಜಿ ವಸ್ತುನ ಖಾಲಿ ತೂತಿ ಹಾಕಲು ಒಬ್ಸರ್ವ್ ಮಾಡ್ತಾಗ ಎತ್ತೊಂದು ಬೇರೆ ಈನ ಮಲ್ಪುಡು ಈನ ಮಲ್ಪರೆ ಬಲ್ಲಿ ಅಂಡ ನಮ್ಮ ಮಲ್ಪುನು ಎಂಚಿನ ನಮ್ಮ ಮಲ್ಪುನು ಶಾಸ್ತ್ರ ಬುಡ್ದು ನಮ್ಮ ಮನಸ್ಸಿಗೆ ಏನ ಎಡ್ಡೆ ಹಾಕೊಂಡು ಅವೇನೇ ನಮ್ಮ ಮಲ್ತುಂಡು ನಮ್ಮ ಇಂದ್ರಿಯೋಗ ಏನ ಎಡ್ಡೆ ಹಾಕೊಂಡು ಅವೇನೇ ಮಲ್ತುಂಡು ಐಕ್ ಆ ತರದ್ ಭಗವದ್ಗೀತೆಯಲ್ಲಿ ಭಗವಂತ ಪನ್ಪೇರ್ಗೆ ಈ 14.23ನೇ ಶ್ಲೋಕ ಪನ್ಪೇರು ಯಾ ಶಾಸ್ತ್ರ ವಿಧಿಂ ಉತ್ಸೃಜ್ಯ ವರ್ತತೆ ಕಾಮಕಾರತ ನ ಸಿದ್ಧಿ ಮಾವಾಪ್ನೋತಿ ನಾ ಸುಖಂ ನಾ ಪರಾಂಗತಿ. ಈ ಜಗತ್ತಡ್ಲಾಗಲಿ ಸುಖ ಇಜ್ಜಿ ನಾ ಪರಾಂಗತಿ ದೇವರನ ಧಾಮ ಕೋರೆ ಅಂತೂ ಆಪನೆ ಇಜ್ಜಿ. ಯಾಕಾದ್ರೆ ಅದು ನಮ್ಮ ಇಂಚ ಪೋಡು ಆಧ್ಯಾತ್ಮಿಕ ಜಗತ್ತು ನಮ್ಮ ಜೀವನದ ಲಕ್ಷ್ಯ ಎಂಚಿನ ಆಧ್ಯಾತ್ಮಿಕ ಜಗತ್ತು ಪೋಪಿನಂಚಿನ ಲಕ್ಷ್ಯ ಅವು ಎಂಚ ಪ್ರಾಪ್ತಿ ಮಲ್ಪೋಡು ದೇವರನ ಭಕ್ತಿ ಮಲ್ಪೋಡು ಭಕ್ತಿ ಪಂಡ ಎಂಚಿನ ಭಗವಂತನ ಸೇವೆ. ಆ ಭಗವಂತನ ಸೇವೆನು ಮಲ್ತಿನ ನಾಂಡ ಮಾತ್ರ ಎಂಚ ಅನ್ಪಂಡೆ ಕಂಡನೆ ಬುಡಿದಿ
ಬುಡಿದಿ ಕಂಡನನ ಪ್ರೀತಿ ಮಲ್ಪೊಡು ಅಂಡ ಆ ಸೇವೆದ ಮುಖಾಂತರ ಅದು ಆ ಕಂಡನನ ಪ್ರೀತಿ ನಾಲ್ ಪ್ರಾಪ್ತಿ ಮಲ್ಪೊಡು ಕಾಲಿ ಪಣ್ಣೆಟ್ಟ ಪೂಜೆ ಅಂಚೆನೆ ನಮ್ಮ ದೇವರನ್ನ ಯಾನ ಆ ನಮ್ಮ ಪ್ರೀತಿ ಮಲ್ಪೋಬಂಡ ಅವಿನಂಜಿ ನಮ್ಮ ಸೇವೆದ ಮುಖಾಂತರ ಅದು ಅವನು ವ್ಯಕ್ತ ಮಲ್ಪೋಡು ಎನಿಕ್ ಈ ತುಳುಕೂಟ ದಾಖಲು ಬೇದಿನಂಚಿನ ಮಲ್ಲ ಹೆಜ್ಜೆ ಬಂದಾಗ ಈ ಭಗವದ್ಗೀತೆನ ನಮ್ಮ ಭಾಷಾಂತರ ಮಲ್ತದ್ದು ಜನಕ್ಲಿಗ್ ಅವಿನ ಕೊರಡು ಬಂದ ಮಲ್ಲ ಹೆಜ್ಜೆ ನಾಕುಲು ದೇಯ್ದೆ ಕಾಲಿ ಪನ್ಪೂಜೆ ಯಾನ್ ದೇವರ ನಮ್ಮ ಭಕ್ತಿ ಮಲ್ಪೆ ಭಕ್ತಿ ಬಂಡ ನಾವು ಸೇವೆ ಮಲ್ಪೆ ಆ ಸೇವೆನು ಬೇತೆ ಬೇತೆ ಪ್ರಕಾರಡು ಬೇತೆ ಬೇತೆ ಒಂದಿಟ್ಟು ಮಲ್ಪರೆ ಸಾಧ್ಯ ಉಂಟು ಬೇತೆ ಬೇತೆ ನಮ್ಮ ಎಂಚ ಕ್ವಾಲಿಫಿಕೇಶನ್ ಅಂಚ ದೇವರ ನಾವಿನ ಅವಿನ ಅರ್ಪಣೆ ಮಾಡ್ತೀವಿ ಭಗವದ್ಗೀತೆ ಮೇರೆ ಶ್ರೀ ಚೈತನ್ಯ ಮಹಾಪ್ರಭು ಬಂದ್ಪೇರೆ ಐ ನಂದ ತನುಜ ಕಿಂಕರಂ ಪತಿತಾಂ ಮಾಂ ವಿಷಮೇ ಭವಾಂಬುದೌ ಯಾನ್ ಏರ್ ಎನ್ನ ಪರಿಚಯ ಏನ ಪಣ್ಣಗ ಐ ನಂದ ತನುಜ ಕಿಂಕರ ಯಾನ್ ಏರ್ ಬಂಡ ಯಾನ್ ನಂದ ಮಹಾರಾಜನ ಐ ನಂದ ತನುಜ ನಂದ ಮಹಾರಾಜನ ಮಗೆ ಏರವು ಕೃಷ್ಣದೇವೆ ಐ ನಂದ ತನುಜ ಕಿಂಕರ ಯಾನ್ ಇತ್ತೆ ಓಲು ದೇವರನ ಸೇವೆ ಮಲ್ತೊಂದು ದೇವರ ಧಾಮುಡಿತ್ತೆ ಐನಂದ ತನುಜ ಕಿಂಕರ ಪತಿತಾಂ ಮಾಂ ವಿಷಮೇ ಭವಾಂಬುದವು ಇತ್ತೆನ್ನ ಪತನ ಆತನು ಈ ಭೌತಿಕ ಜಗತ್ತು ಭವ ಅಂಬುದವು ಅಂಬುದವನ್ನಾಗ ಮಲ್ಲ ಒಂಜಿ ಸಾಗರ ಸಮುದ್ರಗೆ ಆ ಸಮುದ್ರ ಎರ್ರ ಬೂರಿ ಎರ್ನಾಂಡ ಆ ಏತೇ ಮಲ್ಲ ನೀಂದು ನಾಯಲ ಅದಪ್ಪು ಅಂಡ ಆಗ ನೀಂದವೇನು ಮಲ್ಪರೆ ಆಪುಜಿ ಏರಂಡ ಮಿತ್ತಡ್ದು ಎಲ್ಲ ದೆರ್ತನ ಮಾತ್ರ ಪಿತಾವ್ರೆಲ್ಲ ತಂದೆ ಆ ನೀಂದದ ಧಾಲ ಮಲ್ಪರೆ ಆಪುಜಿ ಅಂಚನೆ ಈ ಭವಸಾಗರ ಬೂರ್ವೆರ ಅಕಲಿನ ಈ ಭವಸಾಗರ ಮಿತ್ ದೇರ್ಬರ ಅಕಲಿಗೆ ಅಕಲ ಪ್ರಯತ್ನ ಮಲ್ಪರೆ ಆಪುಜಿ ಎರಡ್ಲ ಪಿದಾಯ್ದ ಮಿತ್ತಿಡ್ ಹೋಯ್ತನ ಮಾತ್ರ ಬರ್ರೆ ಸಾಧ್ಯ ತಂದೆ ಆ ಬೇತದಲ್ಲ ಒಂಜಿ ಒಂದೇ ಅಂಚನೆ ಏಸಿ ಭಕ್ತಿ ವೇದಾಂತ ಸ್ವಾಮಿ ಶಿಲ ಪ್ರಭುಪಾದರು ಆಧ್ಯಾತ್ಮಿಕ ಜಗತ್ತಿಡ್ದು ಈ ಭೌತಿಕ ಜಗತ್ತಿಗೆ ಬತ್ತದ್ದು ನಮ್ಮನ್ನ ಆರ್ ದೆರ್ತೊಂದಿಲ್ಲ ಆರ್ನ ಈ ಭಗವದ್ಗೀತದ ಜ್ಞಾನ ನಮಗ್ ಕೊರ್ದು ನಮಗ್ ದೆರ್ತೊಂದಿಲ್ಲ ಪತಿತಾಂ ವಿಷಮೇ ಭವಾಂಬುದೌ ಕೃಪಯಾ ತವ ಪಾದ ಪಂಕಜಂ ಸ್ಥಿತ ಧೂಳಿ ಸದೃಶಂ ವಿಚಿಂತಯ ಕೃಷ್ಣದೇವರ ನಾನು ಪ್ರಾರ್ಥನೆ ಮಲ್ಕೊಡಿಗೆ ಇತ್ತಯಾನು ಆಧ್ಯಾತ್ಮಿಕ ಜಗತ್ತಿಡ್ದು ಈ ಭೌತಿಕ ಜಗತ್ತಿಡ್ ಕೂರ್ದೆ ಕೃಪಯಾ ತವ ಪಾದ ಪಂಕಜಂ ದಯವಿಟ್ಟು ದಯದಿದ್ದು ಜನನ ಈರ್ನ ಚರಣ ಕಮಲಗು ಒಂಜಿ ಧೂಳುದ ಕಣತ ಲೆಕ್ಕ ಈರ್ನ ಚರಣ ಪಾಡ್ಬಿಡ್ಲೆ ನಮ್ಮ ದೇವರ ಪ್ರಾರ್ಥನೆ ಮಾಡ್ಕೊಡು ಅಂಚ ಶ್ರೀ ಚೈತನ್ಯ ಮಹಾಪ್ರಭುನ ಬೇತೇರ್ಲತ್ತು ಸ್ವಯಂ ಶ್ರೀಕೃಷ್ಣನೇ ಭಗವದ್ಗೀತೆ ಒಂಜಿ ಶ್ಲೋಕ ಬಂತೇರಿಗೆ ಸರ್ವಧರ್ಮಾನ್ ಪರಿತ್ಯಜ್ಯ ಮಾಮೇಕಂ ಶರಣಂ ರಜ ಅಹಂ ತ್ವಂ ಸರ್ವ ಪಾಪೇಭ್ಯ ಮೋಕ್ಷಯಿಷ್ಯಾಮಿ ಮಾ ಶುಚಿ ದೇವ್ರ ಭಗವದ್ಗೀತೆ ಪೂರಾ 17 ಅಧ್ಯಾಯದ ಪೂರ ಪನಿ ಬೊಕ್ಕ ಲಾಸ್ಟ್ ಒಂದ್ ಶ್ಲೋಕ ಅನ್ಪೇರು ಸರ್ವಧರ್ಮಾನ್ ಪರಿತ್ಯಜ್ಯ ಯಾನ್ ಕೆಲವೇ ಮತ ಜ್ಞಾನ ನಿತ್ಯ ಕೊರಿಯೆ ಮಸ್ತ್ ಮತ ಪ್ರಕಾರದ ಜ್ಞಾನ ಕೊರ್ನೇಡ್ದು ಬೊಕ್ಕಲ್ಲ ಲಾಸ್ಟ್ ದೇವರ ಪೇರಿಗೆ ಮಲ್ಲ ಒಂಜಿ ಒಂದು ಆದೇಶ ಬಂದಾಗ ಸರ್ವಧರ್ಮಾನ್ ಪರಿತ್ಯಜ್ಯ ಮಾಮೇಕಂ ಶರಣಂ ರಜ ಎನ್ನ ಕಾರ್ದ ಮುದಿಯಲ್ಲಿಗೆ ಶರಣ ಬರ್ಪಿನೇ ಮಲ್ಲ ಒಂಜಿ ಧರ್ಮ ಅಂತ ದೇವರೇ ಪಂತೇರು ಅಂಡ ಆ ಒಂದಿನ ನಮ್ಮ ಮಲ್ತನ್ನ ಅಂಡ ದೇವರಿಗೆ ಶರಣ ಪೂರ್ಣ ಅಂಡ ಆಯ್ತ ರಿಸಲ್ಟ್ ಎಂಚಿನ ಸರ್ವಧರ್ಮಾನ್ ಪರಿತ್ಯಜ್ಯ ಮಾಂ ಏಕಂ ಶರಣಂ ಏಕಂ ಪಣ್ಣಾಗ ಒಂಜಿ 33 ಕೋಟಿ ದೇವತನೆಗಳೆಡೆ ಶರಣ ಪೂರ ದೇವರ ಪಂತಿಜೇರಿಗೆ ಆ ಭಗವದ್ಗೀತೆ ನಮ್ಮ ಧರ್ಮ ಗ್ರಂಥ ದೇವ್ರ ಪಂಪಿನಿ ಸರ್ವಧರ್ಮಾನ್ ಪರಿತ್ಯಜ್ಯ ಮಾಂ ಏಕಂ ಏಕಂ ಪಣ್ಣ ಒರಿ ಮಾಂ ಏಕಂ ಎನ್ನ ಚರಣ ಕಮಲಗು ಬರೋಡು ಶರಣಂ ರಜ ತೋ ಅಂಚ ಮಲ್ತಿನಂಡ ಆಯ್ತಾ ಫಲ ಇಂಜಿನ ಬಣ್ಣಗ ಅಹಂ ತ್ವಂ ಸರ್ವ ಪಾಪೇಭ್ಯ ಮೋಕ್ಷಯಿಷ್ಯಾಮಿ ಯಾನ್ ನಿನ್ನ ಜೀವನ ಮಲ್ತಿನಂಚಿನ ಮಾತಾ ಪಾಪಲು ಹಿಡಿದು ಮುಕ್ತಿ ಮಲ್ತದು ಯಾ ನಿನ್ನನು ಎನ್ನ ಧಾಮುಗ್ಲೆತ್ತ ಕೋಪೆ ಅಂತ ದೇವರು ಆಶ್ವಾಸನೆ ಕೊಡ್ತಾರೆ ಭಗವದ್ಗೀತೆ ಅಂಡ ಏರು ಆ ಒಂದೇನ್ ಮಲ್ಪೇರು ಮಾತೆರೆಗ್ಲ ಸಾಧ್ಯ ಇಜ್ಜಿ ಒಂದೇನ್ ಮಲ್ಪಾರೆ ಮಾತೆರ್ಲ ಮಲ್ತೊಂದು ಇಜ್ಜಿ ಅಂಡ್ ಏರಾಂಡ್ಲ ಊರಿ ಬೋಡು ಅವು ಮಲ್ತ್ ತೋಜಾವಿನಂಚಿನ ವ್ಯಕ್ತಿ ಏರಾಂಡ್ಲ ಬೋಡ್ದೆ ಏರ್ ಮಲ್ಪು ಐಕಾತ್ರ ಅದು ಸ್ವಯಂ ಶ್ರೀ ಭಗವಂತ ಶ್ರೀಕೃಷ್ಣನೇ ಒಂಜಿ ಭಕ್ತನ ರೂಪೋಡು ಬತ್ತದು ಈ ಜ್ಞಾನನು ಕೊರ್ಪೇರಿಗೆ ಅವೇ ಶ್ರೀ ಚೈತನ್ಯ ಮಹಾಪ್ರಭು 500 ವರ್ಷ ಪಿರಾವುಡು ಈ ಭಗವದ್ಗೀತೆ ಭಾಗವತಂದ ಜ್ಞಾನನು ಸ್ವಯಂ ಶ್ರೀ ಭಗವಂತನೇ ಒಂಜಿ ಭಕ್ತನ ರೂಪದ ಬತ್ತು ಕೊಡ್ತೇರಿಗೆ ಅವ್ ಶ್ರೀ ಚೈತನ್ಯ ಮಹಾಪ್ರಭು ಶ್ರೀಲ ಪ್ರಭುಪಾದರ ಬಂತೇರಿಗೆ ಈ ಶ್ರೀ ಚೈತನ್ಯ ಮಹಾಪ್ರಭು ಖಾಲಿ ಈ ಭಾರತ ದೇಶದ ಉಲಾಯಿಡ್ದೆ ಈ ಜ್ಞಾನನ ಕೊಡ್ತೇರಿ
ಆಂಡ ಈ ಭಗವದ್ಗೀತದ ಜ್ಞಾನನು ಜಗತ್ತಿನಾದ್ಯಂತ ಕೊರ್ಪಿನಂಚಿನ ಒಂಜಿ ಶ್ರೇಯನು ಆರ್ ಎಂಕ ತೀದು ಪೋರ್ತೀರ ಪ್ರಭುಪಾದರ ಪನ್ಪೇರಿಗೆ ಭಗವಂತನ ಇಚ್ಛೆನು ಪೂರ ಮಲ್ಪೇರೆ ನಮಲಾ ಪ್ರಯತ್ನ ಮಲ್ಪೋಡು ಈ ಜ್ಞಾನನು ಮಾತಿ ಒಂದು ಬಣ್ಣಗ ದೇವರನ ಒಂಜಿ ಇಚ್ಛೆ ಈ ಭಗವದ್ಗೀತೆ ಮಾತಿನ ಕಡೆಗೆ ಪೋಡು ಆಕಲು ಭಗವದ್ಗೀತೆ ಓದೋಡು ಜೀವನ ಉದ್ದೇಶನ ಆಕಲು ಜೀವನದ ಉದ್ದೇಶನ ಆಕಲು ತಿರಿದು ವಾಪಸ್ ಎನ್ನ ಧಾಮ ಬರಡು ಬಂಪಿನ ಒಂದು ಇಚ್ಛೆ ದೇವರಿಗೆ ಉಪ್ಪುಂಡು ದೇವನಾಗ ನಮ್ಮ ಇಲ್ಲದ ಬಾಲೆ ನಮ್ಮ ಬಾಲೆ ನಮ್ಮ ಒಂಜಿ ಒಂಜಿ ಜಾತ್ರೆಯಲ್ಲಿ ತಂಪುಂದಂಡ ಜಾತ್ರೆದ ಮಲ್ಲ ಮಸ್ತ್ ಜನ ಕುಲುಪ್ಪಿರು ಐಟ್ ನಡುಟು ಐ ಮದ ಒಡೆಗ್ಲ ಪೋಯಿಂದಂಡ ನಮ್ಮ ಕೈತಲಡು ದುದೂರ ಪೋಯಿಂದಂಡ ನಂಗೆ ಭಾರಿ ಚಿಂತೆ ಆಪುಡು ಒಳ್ಳೆ ಪೋಯ ಮಗೆ ಒಡಿ ಪೋಯ ಮಗೆ ನಮ್ಮ ಮಾತಿರ್ಲ ಕೇಳುವ ಒಲ್ಲೆ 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 ಅವೇ ಪ್ರಕಾರ ಭಗವಂತ ಶ್ರೀಕೃಷ್ಣ ನಮ್ಮ ನಿಜವಾಯಿನ ಪರಮ ಪಿತ ಆದುಳ್ಳೆ ಅಡೆಗ್ಲ ಚಿಂತೆ ಆಪುಣ್ಗೆ ನಮ್ಮ ಆಧ್ಯಾತ್ಮಿಕ ಜಗತ್ತು ಬುಡ್ದು ಈ ಭೌತಿಕ ಜಗತ್ತು ಬನ್ನಾಗ ಎನ್ನ ಬಾಲೆ ಓಲ್ ಪೋತು ನಿಂದು ಆರ್ಲ ನಾಡೊಂದು ಐಕಾತ್ರಾದ ಆರ್ ಈ ಭಗವತ್ ಬೇತೆ ಬೇತೆ ಪ್ರಕಾರಡು ದೇವರ ನಮಕ್ ಸಹಾಯ ಮಲ್ಪೇರಿಗೆ ಆರ್ನ ಧಾಮ ಪೋಪಲೆಕ್ಕ ಆರ್ ಭಗವದ್ಗೀತೆ ಬರ್ಪೇರು ಒಂಜಿ ಮೂರ್ತಿದ ರೂಪಡು ನಮ್ಮ ಎದುರುಡು ಆರ್ ಪ್ರಕಟ ಆಪೇರು ನಮ್ಮ ಉಡುಪಿದ ಶ್ರೀಕೃಷ್ಣ ದೇವರು ಉಡುಪಿದ ಶ್ರೀಕೃಷ್ಣ ದೇವರು ಬೇತೆ ರತ್ ಸ್ವಯಂ ಭಗವಂತನೇ ನಮ್ಮ ಎದುರುಡು ಉಳ್ಳೇರ ಭಗವಂತೆ ಭಗವದ್ಗೀತದ ಜ್ಞಾನ ಕೊರ್ಪೇರು ಭಗವಂತೆ ಸ್ವಯಂ ಒಂಜಿ ಮೂರ್ತಿದ ರೂಪಡು ಪ್ರಕಟ ಆಪೇರು ಭಗವಂತೆ ಶುದ್ಧ ಭಕ್ತರೇನು ನಮ್ಮನ್ನು ಲೆತೊಂಬರೆ ಕಡಪುಡುವೇರು ಶಿಲ ಪ್ರಭುಪಾದರಂಚಿನ ಶುದ್ಧ ಭಕ್ತರೇನು ನಮ್ಮ ಕಡೆ ಕಡಪುಡ್ದು ನಮ್ಮನ್ನು ಮಿತ್ತು ಒಂಜಿ ದೆರ್ಪುನಂಚಿನ ಒಂಜಿ ಶಕ್ತಿ ನಮಕ್ ಕೊರ್ಪೇರು ಬೇತೆ ಬೇತೆ ಪ್ರಕಾರಡು ನಮ್ಮ ಮಲ್ಪ ಆಂಡ ನಮ್ಮ ಪೋರೆ ತಯಾರಿಜ್ಜ ದೇವನಾಗ ಭಗವಂತೆ ಪೂರ್ಣ ಸ್ವತಂತ್ರಗೆ ನಮ್ಮ ಭಗವಂತನ ಅಂಶನ ಆಯ್ನಿಟ್ಟ ಹತ್ರ ಅದು ಭಗವಂತಡಿತ್ತಿನ ಸ್ವತಂತ್ರತೆ ನಮಕ್ಲ ಒಂತೆ ಮಾತ್ರ ಉಂಡುಗೆ ಐಕಾತ್ರ ಅದು ಭಗವಂತ ನಮಕ್ ಫೋರ್ಸ್ ಮಲ್ ಪೂಜೆರು ಈ ಬಲ ಎನ್ನಾಡಿ ಬಂದು ಯಾನ್ ಕೈತು ಒಯ್ತೊಂದು ಪೂಜೆರು ನಮ್ಮ ಸ್ವತಃ ಇಚ್ಛೆ ಮಲ್ಪುಡ್ಗೆ ಭಗವಂತನ ಧಾಮ ಪೋರೆ ಅಂಡ ಭಗವಂತನ ಭಕ್ತರ್ನಾಗ್ಲು ಫೋರ್ಸ್ ಮಲ್ಪೇರು ಶ್ರೀಲ ಪ್ರಭುಪಾದರಂಚ ಆರ್ಬನ್ ಯು ರಾಸ್ಕಲ್ ಯು ಫೂಲ್ ಯು ಫಾಲೋ ಭಗವದ್ಗೀತಾ ಅಂಡ್ ಪ್ರಾಕ್ಟೀಸ್ ಕೃಷ್ಣ ಕಾನ್ಶಿಯಸ್ನೆಸ್ ಆರ್ ಅಮೆರಿಕದಾಗಲೇ ಅಂಚ ಪನುಂತೆ ಈ ಮೂರ್ಖೆ ಏತ್ ಮಾತ ಸ್ಟ್ರಾಂಗ್ ಬನ ಆರ್ನ ಉಳಾಯ್ತಿನ ಒಂಜಿ ಕರುಣೆಯ ಪಿದಾಯ ಬರುಂದು ದೇವನಾಗ ನಮ್ಮ ಏಪಮುಟ್ಟ ಭಕ್ತಿ ಮಲ್ಪುಜ ಆಪಮುಟ್ಟ ನಮ್ಮ ಜೀವನೋಡು ನಿಜವಾಯಿನ ಸುಖ ಶಾಂತಿ ನಮಗ ತಿಕ್ಕುಜ್ ನಮ್ಮ ಕಾಲಿ ಇಂದ್ರ ತೃಪ್ತಿ ಮಲ್ತೊಂದು ಉಪ್ಪುವ ಐಕಾತ್ರ ಅದು ನಮ್ಮ ಭಗವಂತನ ಭಕ್ತಿ ಮಲ್ಪೋಡು ದೇವರನ್ನೇ ಪೋಡು ದೇವರನ್ನ ಇಲ್ಲಡು ದೇವರನ್ನ ಇಲ್ಲಿ ಬಣ್ಣ ವೈಕುಂಠ ಗೋಲೋಕ ವೃಂದಾವನ ಅಡಿಗೆ ಪೋಣಂಡ ನಮಕ್ ನಿಜವಾಯಿನ ಸುಖ ತಿಕ್ಕೊಂಡು ಒಂದ್ಸರ್ತಿ ಯಾಕಲ್ಲ ಪೂನದ ಬಾರಿ ಮಲ್ಲೋತ್ ರಜಿ ಆರ್ ಪ್ರಭುಪಾದ ಪೂಯರ್ಗೆ ಹುನಲುಲು ಪನ್ಪಿನ ಒಂಜಿ ಕಂಟೆ ಜಾಗಡು ಆರ್ ಪೋದು ಶಿಲ ಪ್ರಭುಪಾದರಿಗೆ ಕೇಂದ್ರಕ್ಕೆ ಈ ಶಿಲ ಪ್ರಭುಪಾದ ಮಸ್ತೇ ಜನ ಬೇತೆ ಬೇತೆ ಪ್ರಕಾರದ ಪುಣ್ಯ ಕಾರ್ಯನ ಮಲ್ತೊಂದುಲ್ಲೇರು ಕೆಲವರು ಒಣಸ್ ಪಟ್ಟುವೇರು ಕೆಲವರು ಅಂಗಿಕುಂಟು ಪಟ್ಟುವೇರು ಕೆಲವರು ವಿದ್ಯಾದಾನ ಮಲ್ಪೇರು ಕೆಲವೇ ಪ್ರಕಾರದ ಜನಗಳು ಕೆಲವಿನಿ ಕೊರೋನಾಗೂ ಕೆಲವು ಮತ್ತೆ ಮಸ್ತ್ ಜನ ಮಲ್ತೊಂದುಲ್ಲೇರು ಅಂಡ್ ಈರ್ ಅವು ಮಾತ ಬುಡ್ದು ಈರ್ ಮಲ ದೇವಸ್ಥಾನ ಕಟ್ಟೊಂದುಲ್ಲೇರು ನೆತ್ತದಾದ ಅರ್ಥ ಅಂದ್ ಕೇಳಿರು ಈರ್ದಾಗ ಅಂಚ ಬೇತದ ಲೆಕ್ಕ ಕೆಲಸ ಮಲ್ಪುಜಾರು ಅದಾರ ಇಲ್ಲಿ ಒಂದು ಉದಾಹರಣೆ ಕೊರಿಯರ್ಗೆ ನತ್ತುಲ ಒಂಜಿ ಮಲ್ಲ ಒಂಜಿ ಕೋಟ್ಯಾಧಿಪತಿನ ಮಗೆ ಉಲ್ಲೆ ಆಯೆ ಒಂದ್ಸರ್ತಿ ಅಮ್ಮೆರಾಡಿ ಪೋತ್ ಪನ್ಪೆಗೆ ಅಮ್ಮೆರ ಎಂಕ್ ಈ ಇರ್ನೊಟ್ಟು ಕುಂತರೆಜ್ಜಿ ಯಾನ್ ಬೇತೆ ಇಲ್ಲಿ ಮಲ್ತದ್ದು ಬೇತೆ ಎಲ್ಲಡು ಕುಲ್ಲರೆ ಎಂಕುಂಡು ಅಂದ ಪಣ್ಣಗ ಅಮ್ಮೇರ್ ಪನ್ಪೆರ್ಗೆ ಬೊಚ್ಚಿ ಮಗ ಬೇತೆ ಪೋಚಿ ನೊಟ್ಟು ಉಪ್ಪುಲ ಎನ್ ಕೋಟಿ ಗಟ್ಲೆ ಕಾಸುಂಡು ನೀಕ್ ದಾದಾ ಕಮ್ಮಿ ಪಣ್ಣು ಯಾನ್ ಕೊರ್ರೆ ತಯಾರುಲ್ಲೆ ಅಂತ ಆ ಬಂಡಿಗೆ ಎಂಕ್ ಈರ್ನೊಟ್ಟು ಉಂತಾರೆ ಕೊರ್ಲೆ ಇಜ್ ನಾನು ಪೋಪೆ ಪನ್ನಗ ಮೇರ್ ಪನ್ಪೇರ್ಗೆ ఆయన ಅಮ್ಮೇರ್ ಪನ್ಪೇರ್ಗೆ ಪಂದೆ ಆಗೊಂಜಿ 10 ಕೋಟಿ ರೂಪಾಯಿ ದುಡ್ಡು ಬರ್ಪೇರಿ ಮಲ್ಲ ಇಲ್ಲಾಡ್ ಬೈ ನಮಗೆ 10 ಕೋಟಿ ಆಗ 10 ದಿನ ತೊಲೆ ಖಾಲಿ ಅಂಡ್ ದೋಸ್ತಿನಗಳು ಅಂಚವಲ್ಲೇರು ಖರ್ಚು ಮಲ್ಬೇರ್ದಲ್ಲ ಪನ್ನೊಂದಿಜ್ಜಿ 10 ದಿನದಲ್ಲೇ ಖಾಲಿ ಅನಾಗ ಆಯನ ಪೂರಾ ದೋಸ್ತಿನಗಳು ಒರಿ ಆದ ఆయన ಬುಡ್ದು ಪೋಯರಿಗೆ ಆಯ ರಸ್ತೆ ಬುರಿಗೆ ದೇವನಾಗ ಕಿಸೆಟ್ ದುಡ್ಡು ಜನ ಹಾಕ್ಲಿ ನೀವು ಆಯನ ಟುಂತುವೇರಿ ಗೊತ್ತಾಂಡ ಅಮ್ಮೇರೊಟ್ಟಿಗೆ ಇಜ್ಜೆಂಬೆ
ಅದಾಗ ರಸ್ತೆಡು ಪೋಯಿನಗಳು ಮಸ್ತ್ ಜನ ಮೆಂತುದು ವ್ಯಥ ಆಪುಣಿಗೆ ಒರಿತುವೆಗೆ ಬೇಗ ತಿಂಜ ಬಡ ಒಂದುಂಡು ಮೇದಲ್ಲ ತಿನ್ನರೆಜ್ಜಿ ಒರಿ ಒಣಸ್ಕೊರಿಗೆ ಕುಡುರದಿಗೆ ಅನ ಕುಂಟು ಪುರ ಪರಿದಿಲ್ಲ ಒಂಜಿ ಒರಿ ಕುಂಟು ಕೊರಿಯಗೆ ಕುಡುರದಿಗೆ ಸೀಕು ವೇದನಾಗ ಒಂಜಿ ಔಷಧಿ ಕೊರಿಯಗೆ 4ನೇ ಬತ್ತೆಗೆ ಆಯ್ತುಗೆ ಒಂದು ಏರು ಇದು ಬಾರಿ ಮಲ್ಲ ಒಂಜಿ ದೊಡ್ಡದು ಆಯನ ಮಗೆ ಮಿತ ರಸ್ತೆಡು ಬೋಲೊಂದುಲ್ಲೆ ಆಯನು ಲಕ್ಕಾಯರಿಗೆ ಲಕ್ಕಾದು ಇಲ್ಲಡೆಲ್ಲ ತುಂಬೋದು ಆಯನು ಮೀಪಾದ ಎಡ್ಡೆ ಅಂಗಿ ಕುಂಟು ಪಾಡ್ದು ಆಯ್ಕೊಂಜಿ ಒಣಸನ್ ಕೊರ್ದು ಪೂರ ಮಲ್ತದ್ದು ಸೀದಾ ಆಯನ ಅಮ್ಮೇರ್ ನಡಿ ಎತ್ತುಂಬುವರಿಗೆ ಅಮ್ಮೇರ್ ನಲ್ಲಿ ಎತ್ತುಂಬೊನ್ನಾಗ ಅಮ್ಮೇರ್ ಬಂಡೇರಿಗೆ ಮಗಾನಿಕೆ ಪಂತ ಏತ್ ಮಾತ ಕಷ್ಟ ನೀ ಅನುಭವಿಸೆ ಪೋಚಿ ನಾನು ಪಂತೆ ಈ ಪೋಯ ದಾದಾಲ್ ಪರ ಏತ್ ಕಷ್ಟ ಅಂಡು ಪಂದು ಆ 4ನೇ ವ್ಯಕ್ತಿನ ಮಸ್ತ್ ಪುಗಾಡ್ದು ఆయన ಮಸ್ತ್ ದುಡ್ಡು ಕೊಡ್ದು ఆయన ಕಡಪುಡಿರಿ ಅವೇ ಲೆಕ್ಕ ಶೀಲ ಪ್ರಭುಪಾತ್ರ ಕಣ್ಪೇರ್ಗೆ ನಮಲ ಆಧ್ಯಾತ್ಮಿಕ ಜಗತ್ತೊಡ್ಡು ಬೈದಿನಂಚಿನ ಕೃಷ್ಣದೇವರ್ನ ನಮ್ಮ ಜೋಕುಲು ಪರಮಪಿತ ಭಗವಂತನ ಜೋಕುಲು ನಮ್ಮ ಇತ್ತ ಆರಿನ್ ಮದತ್ತದು ಈ ಭೌತಿಕ ಜಗತ್ತು ತುಂಬಾ ಕಷ್ಟನ ಅನುಭವಿಸೋದಿಲ್ಲ ನಮಗ್ ಗೊತ್ತು ನಮ್ಮ ನಿಜವಾಯಿನ ಇಲ್ಲು ಓವು ನಮ್ಮ ಅಪ್ಪೆ ಅಮ್ಮೆ ಏರು ನಮಗ್ ಗೊತ್ತು ಜಂಚ ನಮ್ಮ ದೇವರೇನ್ ಮರತದ್ ನಮ್ಮ ಜೀವನ ಮಲ್ತುಂದಿಲ್ಲ ಯಾಕತ್ರದ್ ನಮ್ಮ ಈ ಜೀವನದ ಕಷ್ಟನ ಅನುಭವಿಸೋದಿಲ್ಲ ಯಾಕತ್ರದ್ ನಮ್ಮ ಕುಡೋರ ಈ ಭಗವಂತನ ಭಕ್ತಿ ಎಂಚ ಮಲ್ಪೊಲಿ ಪಂಡ್ ಏರ್ ಪಂಡ್ ಕೊರ್ಪೆನ ಆಯನೇ 4ನೇ ನಂಬರ್ದ ನಿಜವಾಯಿನ ಒಂಜಿ ಸಹಾಯ ಮಲ್ಪುನ ವ್ಯಕ್ತಿ ಯಾಕಂದ್ರೆ ಇನಿ ನಮಲ ಈ ಭಗವದ್ಗೀತೆನು ಓದೋಡು ಭಗವದ್ಗೀತೆ ಮಾತಾ ಪ್ರಕಾರದ 17ನೇ ಅಧ್ಯಾಯ ಪನ್ಪೇರು ನಮ್ಮ ಎಂಚ ಒಣಸ್ ಮಲ್ಪೋಡು ಅವೆಲ್ಲ ಪನ್ಪೇರು ಎಂಚ ಒಣಸ್ ಮಲ್ಪೋಡು ಯಾನಿ ನಿಶಿಲ್ ಪ್ರಭುಪಾದರ್ನ ಶ್ರೀಮದ್ ಭಾಗವತ ಓದಂತೆ ಐಟ್ ಬರೀತೇರಿ ಪ್ರಾಯಣ ಅಲ್ಪಾಯುಷ ಸಭ್ಯ ಕಲಾವಾಸ್ಮಿನಿ ಜನ ಮಂದ ಸುಮಂದ ಮತಯೋರು ಮಂದ ಭಾಗ್ಯ ಉಪದ್ರತಃ ಪ್ರಾಯಣ ಅಲ್ಪಾಯುಷ ಕಲಿಯುಗೋಡು ಪ್ರಾಯಣ ಮಾತಿರ್ಲ ಅಲ್ಪಾಯುಷ ಯಾಕಂದ್ರೆ ಆಯು ಕಮ್ಮಿಗೆ ಕಲಾವಾಸ್ಮಿ ಯುಗಿ ಜನ ಮಂದ ಸುಮಂದ ಮತಯೋರು ಮಂದ ಭಾಗ್ಯ ಉಪದ್ರತ ಅಕಲ್ನ ಬುದ್ಧಿ ಮಂದಗೆ ಅಲ್ಪಾಯುಷ ಕಲಾವಾಸ್ಮಿ ಯುಗಿ ಮಂದ ಸುಮಂದ ಮತಯೋರು ಮಂದ ಭಾಗ್ಯ ಅಕಲ್ನ ಭಾಗ್ಯಲ ಮಂದಗೆ ಅವ್ರ ಬೊಕ್ಕ ಉಪದ್ರ ಮೀನ್ಸ್ ಫಾರ್ ಸಿಲಿ ರೀಸನ್ಸ್ ದೇ ಆರ್ ಡಿಸ್ಟರ್ಬ್ ಎಲ್ಲ ಕಾರಣಕ್ಕೂ ಆಕಲು ತುಂಬಾ ಒಂದು ಡಿಸ್ಟರ್ಬ್ ಆಗುತ್ತೆ ಇನ್ನು ಕೂಡ ಯಂಗ್ ಜನರೇಷನ್ ತೂಲೆ ಆಕೆನ್ ತೂ ನನಗೆ ಗೊತ್ತಾಗ್ಬೋದು ಅಕಲ್ ಒಂಜಿ ಫೋನ್ ಪೋಂಡು ಆ ಫೋನ್ ಅಕಲ್ ಪಾತ್ರ ತೂನಾಗನೆ ಅಕಲು ಡಿಸ್ಟರ್ಬ್ ಆಗೋದು ಅಕಲ್ಡ ಏರ್ಗಳ ಪಾತ್ರ ಒರಿಯೊರಿ ಒಪ್ಪಿರ್ ಕೆಲವೇ ಮತ್ತೊಂದು ನಮ್ಮ ತೂಪ ఒక ಅಲ್ಪಾಯುಷಿ ಪ್ರಭುಪಾದ ಪನ್ಪೇರು ಅಕಲಿ ಒಣಸ್ ತಿಕ್ಕಂದೆ ಅಕಲು ಅಲ್ಪಾಯುಷ ಅಕಲ ತಿನ್ಪಿನ ಬೊಕ್ಕ ಜೆಪ್ಪುನ ಒಂಜಿ ಒಂದು ರೀತಿಲ ಅಸ್ತವ್ಯಸ್ತ ಆಯ್ನಿಟ್ಟು ಆತರದ ಅಕಲು ಜೀವನೋಡು ಅಸ್ತವ್ಯಸ್ತ ಆದ ಅಲ್ಪಾಯುಷಿನ ಕಮ್ಮಿ ಆಯುಷ ಏನಿತ್ತು ತಿನ್ನರ ತಿಕ್ಕಂದೆ ಅಕಲು ಅಲ್ಪಾಯುಷ ಮಸ್ತೆ ಜನ ತಿಪ್ಪಿನಿ ಮಸ್ತೆ ಜನ ಸೈಪಿನಿ ತಿನ್ನರ ತಿಕ್ಕಂದೆ ಅತ್ತು ಜಾಸ್ತಿ ತಿನ್ನೆಟ್ಟು ಆತರ ಸೈಪಿನಿ ತೂಲೆ ಓಯ್ ಒಂಜಿ ಹಾಸ್ಪಿಟಲ್ ಪೋಲಿ ಆಯ್ ತಿನ್ನರೆ ತಿಕ್ಕಂದೆ ಸೈಪಿನ ಅತ್ತು ಒಂಜ ಜಾಸ್ತಿ ತಿನ್ನದು ಇಜನಂಡ ಇನ್ನು ಕೊಡದ ಫಾಸ್ಟ್ ಫುಡ್ ಅಕಲ್ನ ನಮ್ಮ ತುಳಿ ನಮ್ಮ ಊರುಡು ನಾವು ಪುಟ್ಟಿನ ನಮ್ಮ ಒಣಸಿ ನಮ್ಮ ಊರ್ದ ಲೆಕ್ಕ ಒಂಜಿ ಲಾಯಕದ ಒಣಸು ನಮ್ಮ ಮಲ್ತಿನ ನಾನು ಶುದ್ಧ ಸತ್ವ ಅವೆ ಭಗವದ್ಗೀತೆ ಪನ್ಪಿನಿ ಆಹಾರ ಬೇತೆ ಆಹಾರ ನಮ್ಮ ಮೂಜಿ ಪ್ರಕಾರ ನೆಕ್ಕಾತ್ರ ನಮ್ಮ ತಿನ್ನೋಡಿಗೆ ಒಂಜಿ ನಮ್ಮ ಆಯುಷನ್ ಜಾಸ್ತಿ ಮಲ್ಪರೆ ಬೊಕೊಂಜಿ ಮನಸ್ಸನ್ನು ಪರಿಶುದ್ಧ ಮಲ್ಪರೆ ಬೊಕ್ಕ ಮೂಜಿ ದೇಹದ ಶಕ್ತಿ ಹೆಚ್ಚ ಮಲ್ಪರೆ ಆಯ್ಕೆ ಏನ ತಿನ್ನೋಡು ಪೆತ್ತದ ಪೇರು ನಮ್ಮ ಕೆಲವೇ ಪ್ರಕಾರದ ಫ್ರೂಟ್ಸ್ ತಿಕ್ಕುವ ಶುದ್ಧ ಸಾತ್ವಿಕ ಆಹಾರ ಪಕ್ಕಂಚನೆ ತಾಮಸಿಕ ಆಹಾರ ಉಂಟು ರಾಜಸಿಕ ಆಹಾರ ಉಂಟು ಭಗವದ್ಗೀತೆ ಬಂತೇರಿ ದೇವರಿಗೆ ಏನ ತಿನ್ನೋಡು ಏನ ತಿನ್ನರ ಬಲ್ಲಿ ಏನ ತಿನ್ನೋಡು ನಂಡ ಎಂಕ ಅರ್ಪಣೆ ಮಲ್ತ ತಿನ್ನಲ್ಲ ಇದಲ್ಲ ನಿಕ್ಕೊಂಜಿ ಕರ್ಮ ಬಂಧನ ತಿಕ್ಕುಜಿ ಜಿನ್ನ ಒಂಜಿ ಒಂಜಿ ಅರಿತ ಧಾನ್ಯನ ನಮ್ಮ ತಿನ್ನ ಕರ್ಮ ಬಂಧನ ಉಂಟು ಅಣ್ಣ ದೇವರಿಗೆ ಅರ್ಪಣೆ ಮಲ್ತನ ಆರು ಐತಿತ್ತಿನ ಮಾತಾ ಕರ್ಮ ಬಂಧನ ತನ್ನ ಮೇಲೆ ಸ್ವೀಕಾರ ಮಲ್ತದ್ದು ಅವಿನ ಮುಕ್ತ ಮಲ್ತದ್ದು ನಮಕ್ ಅವಿನ ಫುಡ್ ಕೊಡ್ತೇವೆ ಅವೇನ್ ನಮ್ಮ ತಿಂದಿರನಾಂಡ ನಮ್ಮ ಬುದ್ಧಿಲಾ ತೀಕ್ಷ್ಣ ಆಪುಡು ಮನಸ್ಸುಲಾ ಪರಿಶುದ್ಧ ಆಪುಡು ఒక ದೇಹಲ ಒಂದಂ ಎಡ್ಡೆಂತಿನ ದೇಹಲ ನಮಕ್ ತಿಕ್ಕೊಂಡು ಬೇತದಾಲ ಮಲ್ಪೊಡು ಆಗತ್ತೆ ಭಗವದ್ಗೀತೆ ಓದುಂಡೆ ಅಣ್ಣ ಭಗವದ್ಗೀತೆ ಮಾತಾಲ ಕೊಡ್ತೇವೆ ಭಗವದ್ಗೀತೆ ಉಂಡ್ಲ ಕೊಡ್ತು ದಾನ ಮಲ್ಪೊಡು ನಂಡ ಏರಿಗೆ ಮಲ್ಪೊಡು ಆ ಸತ್ತುಗುಣೋಡು ದಾನ ಎಂಚಿನ ರಜಗುಣೋಡು ದಾನ ಎಂಚಿನ ఒక ತಮಗುಣೋಡು ದಾನ ಎಂಚಿನ ಅವಲ ಬಂತೇರಿ ಸತ್ವಗುಣೋಡು ದಾನ ಪಣ್ಣಗ ದೇಶಕಾಲ ಪಾತ್ರ ದಾತವ್ಯ ಮಿತಿ ದಾನಂ ಪಣ್ಣಗ ಕರ್ತವ್ಯ ಪಾಲನೆ ಮಲ್ಪರೆಗಾತ್ರ ಮಾತ್ರ ದಾನ ಕೊರ್ಪಿನ ಅವು ಸತ್ವಗುಣೋಡು ದಾನ ಆಗಿದೆ ఒక ದೇಶಕಾಲ ಪಾತ್ರ
ದೇಶಕಾಲ ಪಾತ್ರ ತೂದು ನಮ್ಮ ದಾನ ಕೊಡು ನಮ್ಮ ದಾನ ಕೊರ್ನಾಗ ಏನು ಕೊರಪ ಅವರಿ ನಟ್ಟು ನಾಯಿ ಲ್ಯಾಗ್ ದುಡ್ಡು ಕೊರಪ ನಮಗ್ ಗೊತ್ತು ನವಾಗ ಏನ ಪಾಪದಾಯ್ತು ನಾವು ಕುಂಟು ಪರಿದಂಡು ಕೆಲವು ಮತಾಕಲ್ಲ ಇನಿ ಕೊಡೇದು ಒಂದು ತೋಜವನೊಂದು ಉಂಡು ಇಂಚ ದುಡ್ಡು ಗೆತ್ತೊಂಡು ಬಂದಿದ್ದು ಆ ಕೊರೋನಾ ಪರಿಣಾಮ ಇಂಚ ನಮ್ಗೆ ಗೊತ್ತು ಒಂಜಿ ವೇಳೆ ಅಂಚಿನ ನಟ್ಟು ನಾಕಲಿ ದುಡ್ಡು ಕೊರೋನಾ ಉಂಡು ಅಕಲಿನ ಆಲ್ಪೇರು ಅಕಲು ಮೂಕು ಮುಟ್ಟ ಕಲಿಗಂಗಸರ ಪಡೆದು ಸಿಗರೇಟ್ ಬೀಡಿ ಒಯ್ತಿದ್ದು ಎತ್ತೆ ಮಾತ ಅನಾಚಾರ ಮಲ್ಪೇರು ಅಕಲ್ ಮಲ್ತಿನ ಅನಾಚಾರ ನಮಕ್ಲ ಪಾಲು ಉಂಡು ಯಾಕವನ ನಮ್ಮ ಮಕ್ಕಳಿಗೂ ಮತ್ತೆ ಹೆಲ್ಪ್ ಮಲ್ತೊಂದಿಲ್ಲ ಅಂಚಿನ ಪಾಪ ನಮ್ಮಲ ಭಾಗ್ಯ ಅಪಾಯ ಯಾಕಂದ್ರೆ ಸತ್ತುಗುಣದ ದಾನ ಬಣ್ಣಾಗ ಅವು ದೇಶಕಾಲ ಪಾತ್ರ ಏರೇ ಕೊರಡು ವೈಷ್ಣವ ಭಕ್ತರ್ ನಗಲಿಗೆ ದಾನ ಕೊರಡು ಅಂಡ ಅಕುಲ್ ಆ ದಾನನು ದೇವರನ ಸೇವೆಗೆ ಉಪಯೋಗ ಮಾಡ್ತೇವೆ ಏರೇಗ್ ದಾನ ಕೊರಡು ಆ ಎಂಚ ಉಪಯೋಗ ಮಲ್ಪೇನ ಅಂಚೆನೆ ನಮ್ಮ ಕೈತ ರಿಸಲ್ಟ್ ತಿಕ್ಕೊಂಡು ರಾಜಸಿಕ ದಾನ ಬಂಡೇನ ಪ್ರತ್ಯುಪಕಾರದ ಬಯಕೆ ಇರ್ತದೆ ಏಕಲ್ಲ ಡ್ಯೂಟಿ ಪನ್ನೊಂದಿರ್ತೇವೆ ದೇವಸ್ಥಾನ ಬರೀ ಫ್ಯಾನ್ ದಾನ ಮಲ್ತೆಗೆ ಆಯ್ ದೇವಸ್ಥಾನ ಬಂದಾಗ ಆ ಫ್ಯಾನ್ ತಿರ್ಕೊಂಡಿತ್ತು ಯಾನ್ ಫ್ಯಾನ್ ದಾನ ಕೊಡ್ತೆ ಅವಿನ ಎನ್ನ ಪುದರ್ ಇಂಜಿನಿಗೆ ಬರುತ್ತೆ ಜನ ಕೇಳಿ ದೇವನ್ನಾಗ ಅದ ಅರ್ಪಂಡಿರ್ಗೆ ಆ ಫ್ಯಾನ್ ಇಡ್ ಯಾನ್ ಬರತ್ತೆ ಅಂಡ್ ಫ್ಯಾನ್ ತಿರ್ಕೊಂಡುಂಡು ಯಾನ್ ದಾನ ಮಲ್ಪರ ಅಪ್ಪನ್ ಬರತ್ತೆ ಅಣ್ಣ ಫ್ಯಾನ್ ಬಂದ್ ಮಲ್ಪಲ ದೇವನೆನ್ನ ಪುದರ್ ಓಡತ್ತ ಇಟ್ಟು ಇದನ್ನ ದಾನ ಕೊಡ್ತಾ ಹೌದು ರಾಜಸಿಕ ದಾನ ಪ್ರತಿ ಉಪಕಾರದ ಬಯಕೆ ಬಹು ಕರ್ಮ ಫಲಾಪೇಕ್ಷೆ ಯಾನ್ ದಾನ ಮಲ್ತಿನ ಯಾನ್ ಸ್ವರ್ಗ ಬೋಡ್ ಬನ್ಪಿನಂಚಿನ ಒಂಜಿ ಇಚ್ಛದೀತ್ ಮಲ್ಪನ ದಾನ ಅವು ಸ್ವರ್ಗದ ಪೋಪಿನಂಚಿನ ದಾನ ಅವು ಬಣ್ಣಗ ಅವು ರಾಜಸಿಕ ದಾನ ಕೊಂಚ ಇಷ್ಟವಿಲ್ಲದೆ ಆಗ ಇಷ್ಟಜಿ ಕೊರ್ರೆ ಅಂಡಲ ಎರೋರಿ ಬರೊಂದಿಲ್ಲ ಯಾನ್ ಕೊರಡು ಅಪ್ಪನ ಬನ್ಪಿನಂಜಿ ಕೊರ್ಪೆ ఒక ತಾಮಸಿಕ ದಾನ ಬಣ್ಣಗ ಅವಲೋಜಿ ಪ್ರಕಾರದ ದಾನ ಅದೇಶ ಕಾಲೆ ಬಣ್ಣಗ ಅಶುದ್ಧ ಸ್ಥಳೋಡ್ ಕೊರ್ಪಿನಂಚಿನ ದಾನ ಅಪಾತ್ರ ఒక ಲಕ್ಷ್ಯವಿಲ್ಲದೆ ಲಕ್ಷ್ಯ ಒಪ್ಪಂದೆ ಕೊರ್ಪಿನಂಚಿನ ದಾನ ఒక ಗೌರವ ಒಪ್ಪಂದೆ ಕೊತ್ತಿನ ದಾನ ಬಣ್ಣಗ ಅವು ತಾಮಸಿಕ ದಾನ ಒರಿ ಗಂಗಸರದ ಅಂಗಡಿ ಗಂಗಸರ ಬರೊಂದಿಲ್ಲಗೆ ಆಗ್ಲ ಕುಡಿಯರಿ ಬೇಕ ದೆತ್ತೊಂದು ಒಂಜಿ ಎನ್ನಲ ಒಂಜಿ ಬಾಟ್ಲಿ ಗಿತ್ತೊಲ್ಲ ಪರ್ಲ ಅಂತ ದೇವನ್ನಾಗ ಅವಳ ಒಂಜಿ ದಾನನೆ ಅಂಡವು ತಾಮಸಿಕ ದಾನ ದೇವರು ಪ್ರತಿ ಒಂಜೆಲ್ಲ ಬರೀತಾರೆ ಭಗವದ್ಗೀತೆಯಲ್ಲಿ ಬೊಕ್ಕ 17ನೇ ಅಧ್ಯಾಯಡು ದೇವರ ಒಂಪರಿಗೆ ಸರ್ವ ಗುಹ್ಯ ತಮಂ ಜ್ಞಾನ అనగా అత్యంత రహస్యమైన జ్ఞానం అవిన మన్మనా భవ మద్భక్తో మధ్యాజీ మాం నమస్కురు మామే వైశ్యసి సత్యంతి ప్రతిజానే ప్రియోసి మే అనగా లాస్ట్ 17ನೇ ಅಧ್ಯಾಯ ದೇರ್ಪನ ಪೇರಿಗೆ ಮನ್ಮನಾ ಭವ ಮದ್ಭಕ್ತೋ ಎನ್ನ ಭಕ್ತಿ ಆಗ ಶುದ್ಧ ಭಕ್ತಿ ರಾವುಡು ಯಾನ್ ನಮ ಅವು ದೇವರ ಪೇರು ಮನ್ಮನಾ ಭವ ಮದ್ಭಕ್ತೋ ಮಧ್ಯಾಜಿ ಮಾಂ ನಮಸ್ಕುರು ಎಂಕ ನಮಸ್ಕಾರ ಮಲ್ಪನ మామే వైశసి సత్యంతి ప్రతిజానే ప్రియోసి మే ದೇವರ ಪನ್ಪೇರು ಎನ್ನ ಭಕ್ತಿ ಅಲ್ಲ ಅವೇ ನಿನ್ನ ಜೀವನದ ಉದ್ದೇಶ ಒಕ್ಕ ಕೃಷ್ಣನ್ ಎದಾಗಲ ನಮ್ಮ ಚಿಂತನೆ ಮಲ್ಪುದು 24 hours ನಮ್ಮ ದೇವರನ್ನ ಚಿಂತನೆ ಮಲ್ಪು ಈಗ ದೇವರ ಪನ್ಪೇರು ಸತತಂ ಕೀರ್ತಯಂತು ಮಾಂ ಕೃಷ್ಣನ ಚಿಂತನೆ ಮಲ್ಪರೆ ದಾಲ ಕಷ್ಟ ಇಜ್ಜಿ ಬ್ರಹ್ಮ ಸಂಹಿತೆ ಪನ್ಪೇರು ವೇಣುಂ ಕೊಣಂತಮ ರವಿಂದ ದಳಾಯ ತಾಕ್ಷಂ ಬರ್ಹಾವತಂ ಶಿತಂಬುದ ಸುಂದರಾಂಗಂ ಕಂದರ್ಪ ಕೋಟಿ ಕಮನೀಯ ವಿಶೇಷ ಶೋಭಂ ಗೋವಿಂದಮಾದಿ ಪುರುಷಂ ತಮಹಂ ಭಜಾಮಿ ವೇಣುಂ ಕೊಣಂತಂ ಅರವಿಂದ ದಲಾಯತಾಕ್ಷಂ ದೇವರನ ಕೈತು ವೇಣುಂಡು ಅರವಿಂದ ದಲಾಯತಾಕ್ಷಂ ತಾವರದಂಚಿನ ತಾವರದ ಸಳಿತ ಲೆಕ್ಕ ಆರ್ನ ದೇವರನ ಕಣ್ಣಿಗೆ ಬರ್ಹಾವತಂ ಅಸಿತ ಅಂಬುದ ಸುರ ಸುಂದರಾಂಗಂ ಪನ್ನಗ ಆರ್ನ ಮಂಡೆಡು ನವಿಲ್ದ ಗರಿ ಉಂಡು ಬಾರಿ ಪೊರ್ಲಾಯನ ಒಂಜಿ ಮೋನೆಲುಂಡು ದೇವರನ ಕಂದರ್ಪ ಕೋಟಿ ಕಮನೀಯ ವಿಶೇಷ ಶೋಭಂ ಪನ್ನಗ ಕಂದರ್ಪ ಪನ್ನಗ ಈ ಮನ್ಮಥೆಗೆ ಆ ಮನ್ಮಥಗ ಕಂದರ್ಪೆ ಪನ್ಪೇರು ಅಂಚಿನ ಕೋಟಿ ಮನ್ಮಥ ಒಟ್ಟುಗಾಯರ್ನ ಏತು ಪೊರ್ಲು ತೋಜುನ ಐಡ್ಲಾ ಜಾಸ್ತಿ ಪೊರ್ಲ ಅಂಚಿನ ಕೃಷ್ಣನ್ ನಮ್ಮ ದರ್ಶನ ಮಲ್ಪ ಕಮನೀಯ ವಿಶೇಷ ಶೋಭಂ ಗೋವಿಂದಂ ಆದಿ ಪುರುಷಂ ತಮಹಂ ಭಜಾಮಿ ఒక ದೇವರನ ಭಕ್ತಿ ಮಲ್ಪೊಂಡ ದೇವರೇ ದಾಲ ನಮ್ಮ ಭಕ್ತಿದ ಅಗತ್ಯ ಇಜ್ಜಿ ದೇವರೇ ದಾಲ ಅಗತ್ಯ ಇಜ್ಜಿ ನಮ್ಮ ದೇವರ ಪನ್ಪೇರು ಪತ್ರಂ ಪುಷ್ಪಂ ಫಲಂ ತೋಯಂ ಯೋಮೇ ಭಕ್ತ್ಯಾ ಪರಯಚ್ಛತಿ ತದಹಂ ಭಕ್ತಿ ಪರತಂ ಅಶ್ನಾಮಿ ಪ್ರಯತಾತ್ಮನ ಇಂಕೊಂತೆ ನೀರ್ ಕೊರ್ಲ ಪತ್ರ ಒಂಜಿ ತುಳಸಿದ ಎರೆ ಕೊರ್ಲ ಒಂಜಿ ಫ್ಲವರ್ ಪುಷ್ಪಂ
ತೋಯ ಪನ್ನ ಒಂಜಿ ನೀರು ಒಂಜಿ ಗ್ಲಾಸ್ ನೀರು ದೇವರ ನಮ್ಮ ಭಕ್ತಿ ಮಲ್ಪೊಡನ ದಾಲಿ ಮಲ್ಲ ಖರ್ಚು ಇಜ್ಜಿ ಪತ್ರ ಪುಷ್ಪ ಫಲ ತೋಯ ಪತ್ರ ಬಂದಾಗ ತುಳಸಿದೆ ಪತ್ರ ಒಲ್ಲ ತಿಕ್ಕೊಂಡು ಪತ್ರಂ ಪುಷ್ಪಂ ಪುಷ್ಪ ಒಂಜಿ ಫ್ಲವರ್ ಒಂಜಿ ಪೂ ಒಲ್ಲ ತಿಕ್ಕೊಂಡು ಫಲಂ ಒಂಜಿ ಫ್ರೂಟ್ ಒಂಜಿ ಫಲ ಒಲ್ಲ ತಿಕ್ಕೊಂಡು ತೋಯ ಒಂಜಿ ಗ್ಲಾಸ್ ನೀರು ಒಲ್ಲ ತಿಕ್ಕೊಂಡು ಒಂದು 4 ವಸ್ತು ಕೊರ್ಲಿ ದೇವ್ರಿಗೆ ಏನ್ ಪತ್ರಂ ಪುಷ್ಪಂ ಫಲಂ ತೋಮಿ ಯೋಮೇ ಭಕ್ತ್ಯ ಪನ್ನಾಗ ದೇವರಿಗೆ ಒಂದು 4 ವಸ್ತುಲ ಬುಡ್ಚಿ ಪನ್ಪೆ ಯೋಮೇ ಭಕ್ತ್ಯ ಇಂಕ ಭಕ್ತಿ ಬೋಡು ಯೋಮೇ ಭಕ್ತ್ಯ ಪ್ರಜೆ ತದಹಂ ಭಕ್ತಿ ಉಪರಾತ್ಮ ರಡರ್ ಸರಿ ಭಕ್ತಿ ಪನ್ಪೆ ದೇವನ ದೇವರಿಗೆ ಈ 4 ವಸ್ತುಲ ಜಾಸ್ತಿ ಭಕ್ತಿ ಬೋಡು ತದಹಂ ಉಪರ ಅಶ್ನಾಮಿ ದೇವರೊಂದು ಯಾನವನ್ ತಿನ್ಪೆ ದೇವನಾಗ ದೇವ್ರ ತಿಂದ ದಾಳ ಇಜ್ಜಿ ಐಕಾದ್ರ ದೇವ್ರನ್ನ ದೇವರನ್ನ ಈ ಧಾಮುಡು ದೇವರಿಗೆ ಬುಡಾಯಿನಂಚಿನ ವಸ್ತುನ್ ಕೊರ್ರೆ ಮಸ್ತೇ ಮಸ್ತ್ ಜನ ಉರ್ಲಿ ಲಕ್ಷ್ಮೀ ಸಹಸ್ರ ಶತ ಸಂಭ್ರಮ ಸೇವ್ಯಮಾನಂ ಲಕ್ಷ್ಮೀ ಸಹಸ್ರ ಶತ ಸಂಭ್ರಮ ಸೇವ್ಯಮಾನಂ ಲಕ್ಷ ಲಕ್ಷ ಲಕ್ಷ್ಮೀನ ಹಾಕುದು ದೇವರನ್ನ ಧಾಮುಡು ಅವರಿಗೆ ಸೇವೆ ಮಾಡ್ತಂದು ಉಪ್ಪನಾಗ ನಮ್ಮ ಸೇವೆದ ದೇವರಿಗೆ ಅಗತ್ಯದಾಗ ಅಂಡಲಾ ದೇವರ ನಮ್ಮಡ ಕೇನ್ವರಿಗೆ ದ್ಯಾಗ್ ಬಂದಾಗ ನಮ್ಮ ಇಲ್ಲಡಿ ನಮ್ಮ ಬಾಲೆ ಒಂಜಿ ಅಂಗಡಿ ಪೋತು ಒಂಜಿ ಕೇಕ್ ನಮ್ಮ ಕನನ್ ಕೊರ್ಕೊಂಡ ಆ ಬಾಲಿಗ್ ಕೇಕ್ ಕನರೆ ದುಡ್ಡು ನಮ್ಮನೆ ಕೊರ್ಪಿನಿ ಆಗ ಒಂಜಿ ಪಾಕೆಟ್ ಮನಿ ಕೊರ್ನಂಡ ಅವೇ ಪಾಕೆಟ್ ಮನಿನ ದುಡ್ಡು ನಮ್ಮ ಬಡ್ಡೆದಾನಿ ನಮಕ್ ದೇವರ ಕಂತಿನಂಚಿನ ನಮಕ್ ಕೊರ್ನೆಂಚಿನ ನಮನೆ ಕೊರ್ನೆಂಚಿನ ನೆಟ್ಟು ನಮಕ್ ಕೇಕ್ ಕಂತ ಕೊರ ನಮಕ್ ಬಾರಿ ಖುಷಿ ಆಪು ನಮ್ಮ ಬ್ಯಾಂಕ್ ಕೋಟಿಗಡ್ಲೆ ಕಾಸು ಉಪ್ಪು ಐಟ್ ನಮಕ್ ದಾಲ ಸುಖ ದಿಕ್ಕು ನಮ್ಮ ಮಗೆ ಕಂತಿನಂಚಿನ ಒಂಜಿ ಎಲ್ಲಿಯ ಕೇಕ್ ನಮ ಖುಷಿ ಆಪು ಅಂಚನೆ ದೇವರಿಗೆ ಬೋಡನಾ ತೊಂಡು ಅಖಿಲಾಂಡ ಕೋಟಿ ಬ್ರಹ್ಮಾಂಡ ನಾಯಕ ಅರಿಗ್ ದಾಲ ಬೋಡುಂದಿಜ್ಜಿ ಅಂಡಲ ನಮ್ಮ ಒಂಜಿ ದೇವರನ ಒಂಜಿ ಭಕ್ತಿ ನಮ್ಮ ಒಂಜಿ ಶುದ್ಧ ಭಕ್ತಿ ಮಲ್ತಡು ಭಕ್ತಿಡ್ ನಮಗೆ ಏನ ಕೊರ್ನಾಂಡ ದೇವರಿಗೆ ಭಾರಿ ಖುಷಿ ಆಪುನಿಗೆ ಇಂಚ ದೇವರ ಪನ್ಪೇರು ಸಿಂಪ್ಲಿ ಸರೆಂಡರ್ ಅನ್ ಟು ಮೀ ಇಂಕ್ ಸರ್ವಧರ್ಮಾನ್ ಪರಿತ್ಯಜ್ಯ ಮಾಂ ಏಕಂ ಶರಣಂ ವ್ರಜ ಇಂಕ್ ಎನ್ನ ಶರಣ ಇಂಕ್ ಶರಣ್ ಬಲ ಯಾನ್ ನಿನ್ನ ಈ ಮಲ್ತಿನಂಚಿನ ಅವೇ ಒಂಜಿ ಪಾಪ ಗೊತ್ತಿತ್ತದ ಗೊತ್ತಾವಂದೆ ಅವೇ ಒಂಜಿ ನಮ್ಮ ಪಾಪ ಮಲ್ತಿನಂಡಲ ಅವೇನ್ ಮುಕ್ತಿ ಮಲ್ತದ ನಮಕ್ ದೇವರ ಶುದ್ಧ ಭಕ್ತಿನ ಕೊರ್ದು ಆರ್ನ ಧಾಮಗು ನಮ್ಮನ್ನ ಎತ್ತೊಂದು ಪೋಪೇರಿಗೆ ಯಾಕೆ ಶಿಲ ಪ್ರಭುಪಾದರು ಪನ್ಪೇರು ವಾ ಪ್ರಕಾರ ಶರಣಗೋಡ್ದ ನಾವು ದೇವರಿಗೆ ಅನುಕೂಲ್ಯಸ್ಯ ಸಂಕಲ್ಪಂ ಪ್ರತಿಕೂಲಸ್ಯ ವರ್ಜನಂ ರಕ್ಷಸೀತಿ ವಿಶ್ವಾಸ ಅನುಕೂಲ ರೂಪೋಡು ನಮ್ಮ ಭಕ್ತಿ ಮಲ್ಪೋಡು ಪ್ರತಿಕೂಲ ರೂಪೋಡು ಭಕ್ತಿ ಮಲ್ಪರಬಲ್ಲಿ ಪ್ರಸಾದೇಶ್ವರ ಕೃಷ್ಣ ಪ್ರಭು ಪಂತಿ ಲೆಕ್ಕ ಆ ಕಂಸೆಲ್ಲ ದೇವರನ್ನ 24 ಗಂಟೆ ನೆನೆತೊಂದಿದ್ದೆಗೆ ಅಂಡ ವಾ ಪ್ರಕಾರಡು ಪ್ರತಿಕೂಲ ಭಾವಡು ಕೃಷ್ಣನ ಕೆರಡು ಬಂಪಿನಂದ ಒಂಜಿ ಭಾವನೆ ದಿದ್ದು ಕೃಷ್ಣನ ಎನ್ನೊಂದಿತ್ತೆ 24 ಗಂಟೆ ಎನ್ನೊಂದಿತ್ತಲ್ಲ ದಾದೊಂದು ಪ್ರತಿಕೂಲ ಭಾವಡು ಐಟ್ ನಮ್ಮ ಭಗವಂತನ ದಾಮಪುರ ಆಪುಜಿ ಅನುಕೂಲ ಭಾವಡು ನಮ್ಮ ಅನುಕೂಲ್ಯಸ ಸಂಕಲ್ಪಂ ನಮ್ಮ ಭಕ್ತಿಗೂ ಒವೇ ಒಂಜಿ ಪ್ರಕಾರದ ಅನುಕೂಲ ಸ್ಥಿತಿ ಬೋಡ ಅವೆ ನಮ್ಮ ಇಮಿಡಿಯೇಟ್ಲಿ ನಾವೇನು ಸ್ವೀಕಾರ ಮಲ್ಪೋದು ಒವೇ ಒಂಜಿ ಭಕ್ತಿಗೆ ಪ್ರತಿಕೂಲ ಆಪಿನಂಚಿನ ಒವೇ ಒಂಜಿ ಪರಿಸ್ಥಿತಿ ನಾವೇನು ಇಮಿಡಿಯೇಟ್ಲಿ ಅವನು ತ್ಯಾಗ ಮಲ್ಪೋದು ఒక రక్షసి ఇది విశ్వాస కృష్ణేన రక్షణ మల్పే అని ఒవే ಒಂಜಿ ಮಲ್ತಿನಂಡಲ ಕೃಷ್ಣೇ ರಕ್ಷಣ ಮಲ್ಪೆ ಅಂಚಿನಂಜಿ ಭಾವನೆ ನಮಗೆ ಪಲಾವ್ ಒವೇ ಒಂಜಿ ಇತ್ತೆ ಎನ್ನ ಉದಾಹರಣೆ ಕೊಡ್ತೀನಿ ಯಾನಿ 2 ವರ್ಷ ಪಿರಾವು ಎನ್ನ ಸ್ಥಿತಿ ಪನ್ನಾಗ ಮೂಜಿ ಡಾಕ್ಟರ್ ನಗಳು ಡಿಕ್ಲೇರ್ ಮಲ್ತಿರಿ ಇಂಬೆ ನನ್ನ ಬದುಕರೆ ಸಾಧ್ಯನೇ ಹೆಚ್ಚಿಂದು ಮೂಜಿ ಜ್ಯೋತಿಷನಗಳು ಬಂತೇರಿ ಇಂಬೆ ನನ್ನ ಒರಿಯರ ಸಾಧ್ಯ ಹೆಚ್ಚಿಂದು ಕಂಪ್ಲೀಟ್ ಎನ್ನ ದೇವಸ್ಥಾನದಗಳು ಪೂರ ಪ್ರಾರ್ಥನೆ ಮಲ್ತಂತೀರಿ ಅಂಡ್ ಎನ್ನ ಗುರುದೇವರು ಗೋಪಾಲಕೃಷ್ಣ ಗೋಸ್ವಾಮಿ ಆರು ಪಂಡಿರ್ಗೆ ಸರ್ವಲಕ್ಷಣ್ ಇಕ್ ಭಗವದ್ಗೀತೆ ವಿತರಣೆ ಮಾಡ್ಕೊಂಡು ಬಲ ಪಿರ ಒಂದ್ 6 ಮಾತುಗಳ ಪ್ರಾರ್ಥನೆ ಮಾಡ್ತ ಈ ಭಕ್ತಿಡು ನಾವ್ ಎನ್ನ ಮೆಗ್ಗೆ ಕೋಡೆ ಬಂದೊಂದಿತ್ತೆ ಈ ಇಸ್ಕಾನ್ ಈ ಇತ್ತು ಜನ ಅಂದ್ರೆ ಇನಿ ಪ್ರವಚನ ಬರೀ ಇತ್ತು ಜ ಅಂದ್ ದೇವನಾಗ ನಮ್ಮ ಒಂಜಿ ಭಗವಂತನ ಭಕ್ತಿ ರಕ್ಷಣೆ ಕೃಷ್ಣ ರಕ್ಷಣೆ ಮಾಡು ರಕ್ಷಸಿ ಇತಿ ವಿಶ್ವಾಸು ರಾಖೆ ಕೃಷ್ಣ ಮಾರೆ ಕೃಷ್ಣ ರಾಖೆಕಿ ಕೃಷ್ಣ ಏರೇನು ಕೆಲ್ರೆ ಎಂದು ಡಿಸೈಡ್ ಮಾಡ್ತಿಲ್ಲ ನಂಡ ಏರೆಗ್ಲ ಆಯನ್ ಬದುಕಾರ ಸಾಧ್ಯಜ್ಜಿ ಕೃಷ್ಣ ಏರೇನ ಬದುಕಾರ ಇಚ್ಛೆ ಮಾಡ್ತಿಲ್ಲ ನಂಡ ಆಯನ ಏರೆಗ್ಲ ಕೆರೆಲ ಸಾಧ್ಯ ಯಾಕೆ ರಕ್ಷಸಿ ಇತಿ ವಿಶ್ವಾಸು ಕೃಷ್ಣನ ಮಿತ್ರ ನಮ್ಮ ಮುಂದೇನು ದಿವೋಡು ಏಕ ಬಕ್ಕ ಬನ್ಪೇರು ನಚ ತಸ್ಮಾತ್ ಮನುಷ್ಯೇಶು ಕಶ್ಚಿನ್ ಮೇ ಪ್ರಿಯಕೃತಮ ಭವಿತಾ ನಚಮೇ ತಸ್ಮಾತ್ ಅನ್ಯ ಪ್ರಿಯತರು ಭುವಿ ಬನ್ನಾಗ ಈ ಭಗವದ್ಗೀತದ ಜ್ಞಾನನು ಮಾತೇರ್ಲ ಓದೋಡು ಮಾತಿರೆಗ್ಲ ನಮ್ಮ ಈ ಪಟ್ಟೋಡು ಭಗವದ್ಗೀತ ಏರಿ ಈ ಭಗವದ್ಗೀತೆನು ಬೇತೆಗ್ಲೆ ದಾನ ಮಲ್ಪೇನ
ಆಡ್ದು ಜಾಸ್ತಿ ಪ್ರೀತಿ ಆಯ್ನಂಚಿನ ವ್ಯಕ್ತಿ ಎನ್ನ ಜೀವನ ಏರ್ಲಜ್ಜಿಂದ ಕೃಷ್ಣದೇವರೇ ಬನ್ಪೇರಿ ನಚ ತಸ್ಮಾತ್ ಮನುಷ್ಯೇಶು ಕಶ್ಚಿನ್ಮೇ ಪ್ರಿಯಕೃತ್ತಮ ಭವಿತಾ ನಚಮೇ ತಸ್ಮಾತ್ ಅನ್ಯ ಪ್ರಿಯತರು ಭುವಿ ಭವಿತವನ್ನ ದುಮ್ಮುಗ್ಲಾತ್ ಮೋಕೆದ ಜನ ವ್ಯಕ್ತಿಯನ್ನ ಕಿಜ್ಜಿಂದ ದೇರ್ ಬನ್ಪೇರಿ ಬೊಕ್ಕ ಯಾಯಿದಂ ಪರಮಂ ಗುಹ್ಯಂ ಮದ್ಭಕ್ತಿ ಶೋಭದ್ಯಸತಿ ಭಕ್ತಿಮಯಿ ಪರಾಂ ಕೃತ್ವ ಮಾಮೇ ವಶ್ಯತಿ ಅಸಂಶಯ ಯಾನಕಲಿಗೆ ಶುದ್ಧ ಭಕ್ತಿನ ಕೊರ್ಪೆ ಬೊಕ್ಕ ಎನ್ನಡೆ ಆಯನ್ ಲಿತುನ್ ಗುಪೆ ದೇವರನ ಧಾಮ ಇತ್ತೆ ನಮಕ್ ಉಪ್ಪುನ ಈ ಭೌತಿಕ ಶರೀರ ಭೌತಿಕ ಜಗತ್ತಡು ಈ ಭೌತಿಕ ಶರೀರ ನಮಕ್ ಮಸ್ತ್ ದುಃಖ ದೇವ್ರ ಒಂದ್ಪೇರಿ ಈ ಜಗತ್ತಿಗೆ ಒಂಜಿ ಸ್ಟ್ಯಾಂಪ್ ಆಡಿದರಿಗೆ ದೇವರು ಏನ ಸ್ಟ್ಯಾಂಪ್ ದುಃಖಾಲಯಂ ಅಶಾಶ್ವತಂ ಈ ಭೌತಿಕ ಜಗತ್ ಬಂದಾಗ ದುಃಖಾಲಯ ಬೊಕ್ಕ ಅಶಾಶ್ವತ ಮುಲು ದುಃಖನೇ ದಿಕ್ಕು ನಮ್ಮ ಹಿಮಾಲಯ ಬೋಂಡ ನಮ್ಮ ಹಿಮಾತಂದ ವೇತನ ದಿಕ್ಕುಜಿ ಭೋಜನಾಲಯ ಬೋಂಡ ಭೋಜನ ದಿಕ್ಕುಂಡದಂದ ವೇತನ ದಿಕ್ಕುಜಿ ವಾಚನಾಲಯ ಬೋಂಡ ಬುಕ್ಕು ದಿಕ್ಕೊಂಡು ಅಣ್ಣ ದುಃಖಾಲಯ ನಮ್ಮ ಏನು ದಿಕ್ಕೊಂಡು ಕೇವಲ ದುಃಖ ತಂದು ಬೇತದಾಳ ಹೆಜ್ಜಿ ನಮ್ಮ ಏತೇ ಪ್ರಯತ್ನ ಮಲ್ತಿನ್ನಲ್ಲ ಏತೇ ದುಡ್ಡು ಇತ್ತನಲ್ಲ ಏತೇ ಒಂದು ಇಸ್ತನ್ನ ಈ ಜಗತ್ತಿನ ನಮ್ಮ ಸುಖಾರೆ ಸಾಧ್ಯ ಹೆಜ್ಜಿ ದೇವನ್ನಾಗ ಈ ಜಗತ್ತಡಿ ನಮ್ಮ ಸುಖ ಇರ್ತನ ನಮ್ಮ ದೇವರ ದಾವಾಗ ಎಂಚಬಹುದು ನಾವು ಮೂಲೆ ಉಪ್ಪುನ ಪ್ರತಿ ಒಂದು ಎರೆಂಜು ನಮ್ಮ ಮಲ್ತೊಂದಿಲ್ಲ ಆ ಜ್ಞಾನ ಬುಡ್ದು ಜ್ಞಾನ ಸ್ವೀಕಾರ ಮಲ್ತದ ಭಗವದ್ಗೀತೆಯಲ್ಲಿ ನಮ್ಮ ಜೀವನ ಅಳವಡೆ ಮಲ್ತದ ದೇವರ ಭಕ್ತಿ ನಮ್ಮ ಸ್ವೀಕಾರ ಮಲ್ಪೋಡು ಬಂದು ಯಾನು ನೆಟ್ಟೆಯನ್ನ ಪ್ರವಚನ ಹೆಣ್ಣು ಮಲ್ಪೆ ಒಕ್ಕ ಈ ಪ್ರವಚನ ಅವಕಾಶ ಕೊನೆಂಚಿನ ಪ್ರತಿ ಒಂಜಿ ಯಾನ್ ಪುದರ್ ಮಸ್ತ್ ಜನ ನೆಕ್ ಹೆಲ್ಪ್ ಮಲ್ದೇರು ಒಂಜಿ ಸೌತ್ ಇಂಡಿಯಾದ ಒಂಜಿ ಭಕ್ತಿಯರ್ ಪನ್ಪೇರಿಗೆ ನಮ್ಮ ಎಂಚ ಉಪ್ಪೋಡು ಭಕ್ತಿ ಎಂಚ ಮಲ್ಪೋಡು ಅವನ್ ಪೇರೆ ಉಪ್ಪೈ ಪೂಳಿರ್ಕುಂ ಉಪ್ಪೈ ಪೂಳಿರ್ ನಮ್ಮ ಉಪ್ಪುದಲ್ಲೇ ಕುಪ್ಪೋಡಿಗೆ ದವನಾಗ ಉಪ್ಪು ನಮ್ಮ ಒಣಸ್ ಮಲ್ಪೋಡಂದ ಉಪ್ಪಿಗಿಂತ ರುಚಿ ಇಲ್ಲ ತಾಯಿಗಿಂತ ಬಂಧು ಇಲ್ಲ ಬಂತೆ ಆ ಉಪ್ಪು ಮುಖ್ಯ ನಾಂಡ ಉಪ್ಪು ಏರೆಲ್ಲ ತೋಜುಂಡ ಏರೆಲ್ಲ ತೋಜು ಅಂಡ್ ಆ ಉಪ್ಪು ದಾತ್ರ ಅದು ಮಾತ್ರ ನಮಕ್ ಒಣಸ್ ಲಾಯ್ಕ್ ಹಾಕು ಅಂಚನೆ ಈ ಪ್ರವಚನ ಎಂಕುಲು ಮಾತೆರೆಲ್ಲ ತೋಜು ಲೆಕ್ಕ ಪ್ರವಚನ ಮಲ್ತೊಂದುಲ್ಲ ಅಂಡ್ ನಿತ್ತ ಪಿರಾವು ಮಸ್ತೇ ಜನ ಸಹಾಯ ಮಲ್ತೊಂದುಲ್ಲೆ ಐಕ್ ಅವಿನ ಲೆಕ್ಕ ಪಾಡ್ರೆ ಸಾಧ್ಯ ಏತೇ ಮತ ಸ್ವಾಮೀಜಿನ ಕುಲ್ಲ ವೈದ್ಯರು ಶಾಂತಾರಾಮ್ ಶೆಟ್ರು ಬೊಕ್ಕ ಸರ್ವೋತ್ತಮ ಶೆಟ್ರು ಸುಂದರರಾಜ ರೈರಕುಲು ಬೊಕ್ಕ ರೂಪಾ ಶಾಸ್ತ್ರಿ ಮಾತಾಜಿನಕ್ಲು ಮಸ್ತ್ ಜನ ನೆಕ್ ಹೆಲ್ಪ್ ಮಲ್ತೊಂದುಲ್ಲೆ ಆಕುಲು ಮಾತ ಫ್ರಂಟ್ ಡುಜ್ಜೇರು ಆಕುಲ್ ಬ್ಯಾಕ್ ಗ್ರೌಂಡ್ ಇತ್ತು ಹೆಲ್ಪ್ ಮಲ್ತೊಂದುಲ್ಲೆ ನೆಕ್ ಮಾತೇರ್ನಲ್ಲ ಸಹಾಯ ಅಗತ್ಯ ಸಂಘೇ ಶಕ್ತಿ ಕಲಿಯುಗ ಬಂತೇರಿ ಕಲಿಯುಗೋಡು ಶಕ್ತಿ ಬನ್ನ ಸಂಗೋಡುಪುಂಡು ವಾ ಸಂಘ ಒಂಜಿ ಸಂಘ ಇನಿಗೋಡೆ ನಮ್ಮ ಇನಿ ಆಜಿ ದಿನ ಮಲ್ತುಂಡ ಆಜಿ ಸಂಘದಾಗ ಒಟ್ಟುಗಾತ ಅಂಚೆನೆ ಆಜಿ 1000 ಜನಗಳು ಒಟ್ಟುಗಾದ ಈ ಭಗವದ್ಗೀತದ ಭಕ್ತಿದ ಕಾರ್ಯಕ್ರಮ ಎದುರು ಬರ್ತದ ನಮ್ಮ ಮಲ್ಪೋಡು ನನಲಾದ ನೆಕ್ ಈ ಕಾರ್ಯಕ್ರಮ ಜನಕ್ಲಿಗೆ ತುಳು ಜನಕ್ಲಿಗೆ ಒಂಜಿ ಭಗವದ್ಗೀತದ ಒಂಜಿ ತಿಕ್ಕೋಡು ನೆಟ್ 700 ಶ್ಲೋಕಂಡು ಒಂಜಿ ಶ್ಲೋಕದ ಬಗ್ಗೆ ಒಂಜಿ ದಿನ ಪಂಡ್ರೆ ಯಾವುಜಿ ಅಂಚೆನೆ 17,000 ಶ್ಲೋಕ ಭಾಗವತ ಉಂಡು ಅಂಚೆನೆ ಶ್ರೀ ಚೈತನ್ಯ ಚರಿತಾಮೃತ ಶ್ಲೋಕ ಉಂಡು ಅಂಚೆ ಶಿಲ ಪ್ರಭುಪಾದರು ಮಸ್ತ್ ಮಾತ ಗ್ರಂಥನ್ ಬರೆದಿರು ತೂವಲಿ ಏತ್ ಮಾತ ಗ್ರಂಥ ಉಂಟು ಐದು ಜಾಸ್ತಿ ಗ್ರಂಥ ಉಂಡು ಮುಳುವಂತೆ ಉಂಡು ಪ್ರತಿಯೊಂದಿಲ್ಲ ಈ ಶ್ರೀಲ ಪ್ರಭುಪಾದರಿನ ಗ್ರಂಥನು ಓದೋಡು ನನ್ನ ತುಳು ಭಾಷೆಡು ಬರ್ಪಿನಂಚಿನ ಗ್ರಂಥನು ಐನಾತ್ ಬೇಗ ಬರೋಡು ಬಂದು ಶಿಲ ಪ್ರಭುಪಾದರಿನ ಬೊಕ್ಕ ಭಗವಂತ ಶ್ರೀಕೃಷ್ಣ ಚರಣಗೂ ನಾವು ವಂದನೆ ಮಲ್ತದ್ದು ಇನಿ ನಮ್ಮ ಪ್ರವಚನ ಎನ್ನುವ ಅಲ್ಪ ಧನ್ಯವಾದ. ಹರೇ ಕೃಷ್ಣ. ಸೊಲ್ಮೇಲು ಸರ್ವಲಕ್ಷಣ ಪ್ರಭುದಾಸರೇ ಒಂಜಿ ಪಾತ್ರ ಭಗವದ್ಗೀತೆದ ಪ್ರಧಾನವಾಯಿನ ಒಂಚಿನ ಉಚ್ಚಾರಣೆನೇ ಆದ್ದೆ ಭಗವಾನ್ ಉವಾಚಾನ್ ಆ ಭಗವಾನ್ ಉವಾಚಾನ್ ಪನ್ಪನಂಚಿನ ಶ್ರೀಕೃಷ್ಣ ಪರಮಾತ್ಮನೇ ಆರ್ನ ಬಾಯಿಡೆ ಬತ್ತನ ಪಾತ್ರನ ಈರ್ನ ಸೊರಟು ಎಂಕ್ಲೆಗೆ ಮಾತೆರೆಲ್ಲ ತುಳು ಬಾಂಧವ್ಯರ ಕೆನ್ಪಾಯಾರೆ ಆ ಪಾತ್ರ ಎಂಕ್ಲೆಗೆ ಎಂಕ್ಲೆ ಉಪಯೋಗ ಆದ ಖಂಡಿತವಾದ ಎಂಕ್ಲ ಅಭಿವೃದ್ಧಿಗೆ ಸ್ಫೂರ್ತಿ ಆಪನ ನಂಬಿಕೆಡೆ ನನ್ನದು ಇನಿ ಸಮಯದ ಅವಕಾಶ ಇನಿ ಮಸ್ತ್ ಬಿನ್ನೇರ ಮತ್ತ ಜಾಯ್ನ್ ಆಯ್ತು ಸಮಯದ ಅವಕಾಶ ಇತ್ತವರ ಏರೆಲ್ಲ ಎಂಕ್ಲೆಗೆ ಝೂಮ್ ಮೀಟಿಂಗ್ ಒಂದ್ ಪೇರು ಗೋಡಂಜಿ ಸಂತೋಷ್ ಭಾರತಿ ಸ್ವಾಮೀಜಿ ಒಂಜಿ ಪಾತ್ರ ಬಂದಿದೆ ಸಂಜೆ ಮಹಾಭಾರತದ ಸಂಜೆ ಧೃತರಾಷ್ಟ್ರಕ್ಕೆ ಮಹಾಭಾರತದ 18 ದಿನದ ಕಥೆನೆ ಆನಿ ಪನೊಂದಿತ್ತೆ ಎಂಚ ಪನೊಂದಿತ್ತೆ ಬಂಡ ಆ ದಿವ್ಯ ದೃಷ್ಟಿಡೆ ಗೊತ್ತಾದ ಧೃತರಾಷ್ಟ್ರ ಪನೊಂದಿತ್ತೆ ಅಂಡ ಇನಿ ಒವ್ವ ಒಂಜಿ ಮಹಾಭಾರತ ಯುದ್ಧ ಒಂದಿತ್ತನೆ ಓಲ ಅಂಡ ಬೇರೆ ಓಲ ಇತ್ತು ಪನೊಯ್ತಾರೆ ಅಂಚೆನೆ ಇನಿ ಝೂಮ್ ಟೆಕ್ನಾಲಜಿ ಹಿಡ್ದಾತ
ಓಲಾ ನಡಪಂಚಿನ ಕಾರ್ಯಕ್ರಮ ಓಲೋ ಇರ್ತದೆ ಪರ ಊರುಡು ವಿದೇಶಡು ದೂರ ದೂರ ಊರುಡು ಇತ್ತೊಂದು ಕಾಸರಗೋಡ ಕೇರಳ ಮಾತಾದಿಕ್ಕಿಡ್ಲ ಒಂದೊಂದು ಕ್ಲಿಯರ್ ಅವಕಾಶ ಆಪನಂದ್ರೆ ಈ ಟೆಕ್ನಾಲಜಿ ಒಂದು ಅವಂಜಿ ಆ ದುಂಬದ ಮಹಾಭಾರತಲ ಇತರ ಈ ಪ್ರವಚನದ ಅಂದ್ರೆ ಒಂದು ಕಾಕತಾಳೀಯವಾದ ಒಂದೊಂದು ಹನ್ನೊಂದು ಶ್ರೀಯುತ ರವಿ ಶೆಟ್ಟಿ ಕಥಾ ಅಂದಿರ್ತಾರೆ ಆ ಬುಕ್ಕ ಸೂರಿ ಮಾರ್ನಾಡು ಬೇರೆ ರಮೇಶ್ ಚಂದ್ರ ಒಳ್ಳೆಯರು ಖ್ಯಾತ ಹಿನ್ನೆಲೆ ಗಾಯಕರು ಅಂಜನೆ ಸರ್ವೋತ್ತಮ ಶೆಟ್ಟಿ ಖ್ಯಾತ ಕನ್ನಡ ಬುಕ್ಕ ತುಳು ಸಾಹಿತಿಲು ಕೆ ನಡಿಗರು ಜಾಯ್ನ್ ಆಯ್ತಾರೆ ಯಾದವ ಕಲ್ಲಾಪ್ ಸಾಹಿತಿ ಯಾರೆಲ್ಲ ಒಳ್ಳೆಯರು ಅಂಜನೆ ರಮೇಶ್ ಶೆಟ್ಟಿಗಾರು ಒಳ್ಳೆಯರು ಅಂಜನೆ ದಿನೇಶ್ ಹೆಗ್ಡೆ ತುಳುಕೂಟದ ದಿನೇಶ್ ಹೆಗ್ಡೆ ಇರ್ತಾರೆ ಒಂದು ಶೇಖರ ಮೂಲ್ಯ ಬಾಂಬೆ ಜಾಯ್ನ್ ಆಯ್ತಾರೆ ರೇಣುಕಾ ಸಾಲಿಯನ್ ಬಾಂಬೆ ಯಾರ ಜಾಯ್ನ್ ಆಯ್ತಾರೆ ಅಂಚನೆ ಯೋಗೀಶ್ ಶೆಟ್ಟಿ ನಾಣಿಲ್ ಅವಿನಾಶ್ ಪಣದ್ ಮಾಡಿಲ್ಲ ಮಾನಿಲ ಜಾಯ್ನ್ ಆಯ್ತಾರೆ ಅಂಚೆ ಮಾತಾಡಲ್ಲ ಏನಾರ ಪುದಾರ ಪಂಡ ಎಂಕ್ಲೆಗೆ ಆಯ್ಜಿ ಅವಕಾಶ ಆಯ್ಜಿದೆ ಸಮಯದ ಅವಕಾಶ ತೊಂದರೆ ನಿಕ್ಲೇನು ನೆನತೊಂದ್ರಲ್ಲ ಆಯ್ಜಿ ಆ ಉದ್ದೇಶವು ನಿಗಳ ತುಳುವ ಕುಲಾಲ ಸಂಘ ಅದ ಪರವಾದ ನಿಕ್ಲೇಡ ಮಾಪು ಕೇಳೊಂದು ನನ್ನ ತುಂಬಗು ಇಡೀ ಈ ಕುಲಾಲ ಸಂಘದ ಈ ತೆಡ್ಡೆ ಕಾರ್ಯಕ್ರಮ ನಡಪಾದಕ್ಕೂ ನಂಚಿತ್ತು ನಮ್ಮ ಅಂತರಗಲ ಒಂದು ಸ್ವರ್ಣ ಸಂದಾಯಿತ ಮಲ್ಪ ನಂಚಿತ್ತು ನಂಜಿ ಕಾರ್ಯಕ್ರಮ ಎಂಕಲ ಸಂಘದ ಒತ್ತು ಕಾರ್ಯಂತರ ನಂಚಿತ್ತಿನ ಶ್ರೀಯುತ ಆಶಾನಂದ ಕುಲಶೇಖರ ಮೇರೆ ನಡಪಾದ ಕುರುಡು ಪಣ್ಣದಕ್ಕೆ ಏನೊಂದಿಲ್ಲ ಐದು ಬುಕ್ಕ ಈ ಕರಾವಳಿ ಬೆಂಗಳೂರು ಕರಾವಳಿ ಸಂಘದ ಪರವಾದ ಶ್ರೀಯುತ ಸುಂದರರಾಜ ರೈಕ್ಲು ಆರು ನಮಕ್ ಧನ್ಯವಾದ ಸಮರ್ಪಣೆ ಮಲ್ಪೆರಲ್ಲಿ ಇತ್ತೆ ಆಶಾನಂದ ಕುಲಶೇಖರ ಮೇರೆ ಧನ್ಯವಾದ ಸಮರ್ಪಣೆ ಮಲ್ಪಡ ಪಣ್ಣದು ಕೇನೊಂದಿಲ್ಲ ಮಾತೆರೆಗಳ ಸೊಲ್ಮೇಲು ಕೆಂಡದೆ ಕೇಂಡು ಕರಾವಳಿಗರ ಬೆಂಗಳೂರು ಎತ್ತ ಆಶ್ರಯಡು ಕರಿನ ಐನು ಆಜಿನೇ ದಿನ ತೈನಿ ಐನು ದಿನಟ್ಟು ಬೇತೆ ಬೇತೆ ಸಂಘದೊಟ್ಟಿಗೆ ಸೇರೊಂದು ಮನ್ಪುನ ಮುಗಿತಲತ ಲೇಸು ಇನಿ ಕುಲಾಲ ಸಂಘ ಬೊಕ ಕರಾವಳಿಗರ ನಡತಿನ ಈ ತುಳುವ ಜಾಳ್ಳು ಕೃಷ್ಣನ ತೆಲಿಕೆನಲಿಕೆದ ಮುಗಿತಲದ ಲೇಸು ಈ ಲೇಸಿಡು ಪಾಲ್ಪಡೆದು ಆಶೀರ್ವಚನ ಕೊರಿನ ಶ್ರೀ ಮುಕ್ತಾನಂದ ಸ್ವಾಮೀಜಿಲು ಲಕ್ಷ್ಮೀನಾರಾಯಣ ವೀರಾಂಜನ ದೇವಸ್ಥಾನ ಕರಿಂಜೆ ಮೂಡಬಿದ್ರೆ ಮೇರೆಗೆ ಕುಲಾಲ್ ಸಂಘ ಬೆಂಗಳೂರು ಬೊಕ್ಕ ಕರಾವಳಿಗರ ಒಕ್ಕೂಟ ನೆತ ಪರವಾದ ಉಡಲ್ ದಿಂಜಿನ ಸ್ವಾಮಿ ಸಂಭವ ಅಂಚನೆ ನೆಟ್ಟು ಪಾಲ್ಪಡೆದು ನಮಕ್ ரெண்டு பாத்திரன பண்ண ಡಾಕ್ಟರ್ ಸುರೇಂದ್ರ ಕುಮಾರ್ ಉಪಾಧ್ಯಕ್ಷರು ಧರ್ಮಸ್ಥಳ ಮಂಜುನಾಥೇಶ್ವರ ವಿದ್ಯಾಸಂಸ್ಥೆ ಮೇರೆಗಲ ಕುಲಾಲ್ ಸಂಘದ ಪರವಾದ ಕರಾವಳಿಗರ ಒಕ್ಕೂಟದ ಪರವಾದ ಉಡಲ್ ದಿಂಜಿನ ಸ್ವಾಮಿ ಸಂಭವ ನಮ್ಮೊಟ್ಟಿಗೆ ಟೆಕ್ನಿಕಲ್ ಪ್ರಾಬ್ಲಮ್ ಮಾಡಲ್ಲ ನಮ್ಮೊಟ್ಟಿಗೆ ಉಂತುದು ಪಾತೆರ್ನ ನಮ್ಮ ರಾಯನ SK ಜೈನ್ ಪುದರ್ ಪಡೆಯಿನ ಜ್ಯೋತಿಷಿಲು ಅರೆಗ್ಲ ಕುಲಾಲ್ ಸಂಘ ಬೊಕ ಕರಾವಳಿಗರ ಒಕ್ಕೂಟ ಪದವಾದ ಉಡಲ್ ದಿಂಜಿನ ಸೊಲ್ಮೆ ಸಂದ ಕರೀನ ಐನ್ ದಿನೋಡ್ದು ಇನ್ನು ಆಜಿನ ದಿನದ ಈ ಲೇಸಿಡು ಭಗವದ್ಗೀತೆಯ ಪ್ರವಚನ ಕೊರೊಂದು ಬರ್ತಿನ ಶ್ರೀ ಪ್ರಸಾದೇಶ್ವರ ಕೃಷ್ಣದಾಸ್ಯರು ಬೊಕ್ಕ ಅಂಜನೆ ಸರ್ವ ಲಕ್ಷಣ ದಾಸ್ಯರು ಅರೆಗ್ಲ ಕುಲಾಲ್ ಸಂಘದ ಪರವಾದ ಉಡಲ್ ದಿಂಜಿನ ಸೊಲ್ಮೆ ಸಂದ ಇನ್ನಿತ ಸಭೆಟ್ ದಕ್ಷಿಣ ಬೆಂಗಳೂರದ ಅಧ್ಯಕ್ಷರು HG ನರಾರಿ ಚೈತನ್ಯ ದಾಸಿಯರ್ಲ ಪಾಲ್ ಪಡೆದು ಆರ್ನ ರಡ್ಡು ಪಾತ್ರದ ಆಶೀರ್ವಚನ ನಂಗೆ ಕೋರ್ತೇರು ಆರೆಗಲ ಕುಲಾಲ್ ಸಂಘ ಬೊಕ್ಕ ಕರಾವಳಿಗರ ಒಕ್ಕೂಟದ ಪರವಾದ ಉಡಲ್ ಸೊಲ್ಮೆ ಸಂದ ಇನ್ನಿತ ಲೇಸಿಡು ಅಧ್ಯಕ್ಷತೆ ವಹಿಸಿದ ನಡಪದ ಕೋರ್ನ ಸಂಘದ ಅಧ್ಯಕ್ಷರನ್ನ ಪುರುಷೋತ್ತಮ್ ಚೇಂಡ್ಲರಿಗೆ ಅಂಚನೆ ಸುರುಟು ಭಜನೆ ಮಲ್ತಿನ ಭಜನೆ ಅವನವರು ಬಡಾವಣೆದ ಭಜನಾ ಸಂಘಟಕರಿಗೆ ಅಂಚನೆ ಇನ್ನಿತ ಲೇಸಿಡು ಮುಖ್ಯ ಭಿನ್ನರಾದ ಪಾಲ್ಪಡೆಯಿನ ಡಾಕ್ಟರ್ ME ಕುಲಾಲ್ ಸಂಘದ ಸ್ಥಾಪಕ ಸದಸ್ಯರು ಅಂಜನೆ ಕರೀನ ಆಜ್ ದಿನೋಡ್ದಿಂಚ ನೆಟ್ಟು ಪಾಲ್ಪಡೆ ಒಂದು ಪುನಃ ಬೊಂಬಾಯಿ ಸಂಘದ ಅಧ್ಯಕ್ಷರು ಹಿರಿಯ ಸದಸ್ಯರು ಬೊಂಬಾಯಿ 5 ವರ್ಷದಿಂದ ಸಾಧನೆ ಒಂದು ಪುನಃ ಬೊಂಬಾಯಿ ಸಂಘದ ಅಧ್ಯಕ್ಷರ ದೇವದಾಸ್ ಕುಲಾಲ್ ಅಂಚನೆ ಹಿರಿಯ ವಾಗ್ಮೀರು ಪ್ರವಾಚಕರಾಯನ ಗೋಪಾಲಕೃಷ್ಣ ವಾಂತಿಚಾರ್ ದಿನೇಶ್ ಇರುವತ್ತೂರು ಕುಲಾಲ ವರ್ಲ್ಡ್ ಸ್ಥಾಪಕರು ಪಕ್ಕ ಆಯ್ತಾ ಎಡಿಟರ್ ಆದ ಪುನಃ ಅರೆಗ್ಲ ಕುವೈಟ್ ಕತಾರ್ ಜಾಯ್ನ್ ಆಗ್ತಿರು ಅರೆಗ್ಲ ಕುಲಾಲ್ ಸಂಘ ಪಕ್ಕ ಕರಾವಳಿಗರ ಒಕ್ಕೂಟದ ಪರವಾದ ಉಡಲ್ ದಿಂಜಿನ ಸ್ವಾಮಿ ಸಂಘ ಇನ್ನಿತ ಇಲೇಸಿಡು ಉಡೋರಿ ಪಾಲ್ಪಡೆಯನರು
ಗಣೇಶ್ ಮಾಣಿಲ ಸಂಘಟಕರು ಬೇರೆ ಹಿಡಿದು ಪಾಲ್ಪಡುತ್ತಾರೆ ಪಿನ್ನೆರಾದು ಅರೆಗಳ ಉಡಲ್ ದಿಂಜಿನ ಸೊಲ್ಮೆ ಸಂದವನು ಈ ಕಾರ್ಯಕ್ರಮವನ್ನು ನಡಪಾದ ಕೊರ್ರೆ ನಮ್ಮೊಟ್ಟಿಗೆ ಕರಾವಳಿ ಒಕ್ಕೂಟದ ಗೌರವಾಧ್ಯಕ್ಷರು ರಾಜೇಂದ್ರ ಕುಮಾರ್ ಮಾಜಿ ಕಾರ್ಪೊರೇಟರ್ಲ ಜಾಯ್ನ್ ಆದಿತ್ಯರು ಅಂಚೆನೆ ಈ ನೆತ್ತ ಅಧ್ಯಕ್ಷರಾಯಿನ ಸುಂದರ್ ರಾಜ ರೈಕಲು ಸಂಚಾಲಕರಾಯಿನ ಶ್ರೀಮತಿ ರೂಪಾ ಶಾಸ್ತ್ರಿ ಮೇರೆಗಳ ಕುಲಾಲ್ ಸಂಘದ ಪರವಾದ ಉಡಲ್ ದಿಂಜಿನ ಸೊಲ್ಮಿಸೋಣ ಅಂಚೆನೆ ಇನ್ನಿತ ಈ ಕಾರ್ಯಕ್ರಮ ನಡಪಾರೆ ತಾಂತ್ರಿಕ ಸಹಾಯಕರನ್ನ ಪಟ್ಟೆ ಗೋಪಾಲ್ ಪೂಜಾರಿ ಬೊಕ್ಕ ಪ್ರಶಾಂತ್ ಆಚಾರ್ಯ ಮುಕ್ಲೇಗ್ಲ ಉಡಲ್ ದಿಂಜಿನ ಸೊಲ್ಮದು ಈ ಲೇಸಿಡು ನಮ್ಮ ವಿವಿಧ ದೇಶದ ಪಾಲ್ಪಡೆಯಂಚಿನ ಮಾತಾ ಗಣ್ಯರುಳ್ಳೇರು ದುಬೈ ಹಿಡಿದು ಅಬುದಾಬಿಡು ಸರ್ವೋತ್ತಮ್ ಶೆಟ್ರು ಕಳೆದ ಆಜು ದಿನೋಡ್ದಿಂಚಿಲ ನೆಟ್ಟು ಪಾಲ್ಪಡುವರು ಈ ನೇನು ಮಲ್ಪೆರೆ ಯಾರನ್ನ ಮುಖ್ಯ ಕಾರಣ ಆದುಳ್ಳೇರು ಸುರುಟು ನೇನು ಭಗವದ್ಗೀತೆಯನ್ನು ಮಲ್ಪೆರೆ ಐಲೇಸದೊಟ್ಟಿಗೆ ಸೇರಿದು ಮಲ್ತೇರು ಅಂಚಾದು ಆರೆಗು ಕುಲಾಲ್ ಸಂಘ ಕರಾವಳಿ ಒಕ್ಕೂಟದ ಪರವಾದ ಉಡಲ್ ದಿಂಜಿನ ಸೊಲ್ಮಿಸೊಂದು ಕತಾರ್ ಹಿಡಿದು ನಮ್ಮೊಟ್ಟಿಗೆ ಕಳೆದ ಅಂಚಿನ ರವಿ ಶೆಟ್ರು ಉಳ್ಳೇರು ಸಂಘಟಕರು ಅರೆಗಲ ಉಡಲ್ ದಿಂಜಿನ ಸೊಲ್ಮೆ ಸೊನ್ನವನು ಅಂಚೆನೆ ಇನ್ನಿತ ಪ್ರಾರ್ಥನೆ ಮುಂದಿನ ರವಿ ಕುಲಾಲ್ ಮೇರೆಗಲ ಉಡಲ್ ದಿಂಜಿನ ಸೊಲ್ಮೆ ಸೊನ್ನವನು ಇನ್ನಿತ ಈ ಲೇಸಿಗೆ ದುಂಬು ಕರಿನ ಐಂದಿನೋಡ್ದಿಂಚ ಬಂಟ್ರ ಸಂಘ ಉದ್ಘಾಟನೆ ಉದ್ದೀಪನದ ಲೇಸು ಮಂತನು ಶೆಟ್ಟಿಗಾರ್ ಸಂಘ ವಿಶ್ವ ಬ್ರಾಹ್ಮಣ ಸಂಘ ಯಕ್ಷತರಂಗ ವಿಲ್ಲವರ್ ಅಸೋಸಿಯೇಷನ್ ಅಕ್ಲೇಗ್ಲ ಎಂಗ ಕಡತಾದ ಎಂಕಲ್ನ ಒಂಜಿ ಕುಲಾಲ್ ಸಂಘದ ಮಾತೆರ ಪರವಾದ ಅಕ್ಲೇಗ್ಲ ಒಂಜಿ ಉಡಲ್ ಸೊಲ್ಮೆ ಸೊನ್ನ ಒಂದು ಇನ್ನಿತ ಲೇಸು ಪಡೆನ ರಮೇಶ್ ಕಿದಿಯೂರು ಮಂಜು ಅಡಪೇರು ಖ್ಯಾತ ಗಾಯಕರಾಯನ ರಮೇಶ್ ಚಂದ್ರ ಸದಾನಂದರು ಸೇವಾಲಯ ಪ್ರಭಾಕರ್ ಶೆಟ್ಟಿಗಾರ್ ಸಂಘದ ಅಧ್ಯಕ್ಷರು ರಮೇಶ್ ಶೆಟ್ಟಿಗಾರ್ KN ಅಡಿಗ ಯಾದವ್ ಕಲ್ಲಾಪು ಸತೀಶ್ ಅಕ್ಬಲ ಪಲ್ಲಿ ವಿಶ್ವನಾಥ್ ಶೆಟ್ಟರು ತುಳಾರಿಂಕುಲು ಅಧ್ಯಕ್ಷರು ಕಾರ್ಯದರ್ಶಿಲು ಅಂಚನೆ ಯಕ್ಷತರಂಗದ ಸಂಚಾಲಕರು ಅಧ್ಯಕ್ಷರು ಅಂಚನೆ ನಮ್ಮೊಟ್ಟಿಗೆ ಯಾದವ್ ಕಲ್ಲಾಪು ಸಾಹಿತಿಲು ಶೆಟ್ಟಿಗಾರ್ ಸಂಘದ್ದು ರಮೇಶ್ ಶೆಟ್ಟಿಗಾರ್ ಉಳ್ಳೇರು ಸಂಘದ ಕಾರ್ಯದರ್ಶಿಲೈನ ಸಂಘದ ಕಾರ್ಯದರ್ಶಿಲು ಶಂಕರ್ ಕುಲಾಲ್ ಜನ್ನಾಡಿಲ ಈ ಕಾರ್ಯಕ್ರಮ ಪಾಲ್ಪಡುತ್ತಾರೆ ಅಂಚನೆ ಬೊಂಬಾಯಿದ ಪಾಲ್ಪಡೆಯ ಮಾತಾ ಸಂಘದ ಕುಲಾಲ್ ಸಂಘದ ಕಾರ್ಯಕಾರಿ ಸದಸ್ಯರಿಗೂ ಅಂಚನೆ ಬೆಂಗಳೂರು ಪಾಲ್ಪಡಿನ ಮಾತಾ ಸಂಘದ ಸದಸ್ಯರಿಗೂ ಈ ಸಂಘದ ಪಾಲ್ಪಡೆಯ ಮಾತಾ ಚಂದ್ರಾಸ್ KS ಮುರಾಣಿ ಇಂಚಲ ಕುವೈಟ್ ಹಿಡಿದು ಜಾಯಿನ್ ಆವಂದುಳ್ಳೇರು ಆರೆಗಲ ಸಂಘದ ಪರವಾದ ಉಡಲ್ ದಿಂಜಿನ ಸೊಲ್ಮೆ ಸಂದಾವಂದು ಇನ್ನಿತ ಕಾರ್ಯಕ್ರಮ ಪಡಿನ ಮಾತೆರೆಗಳ ಏರೇನ ಬುಡ್ದು ಬೋದಿತ್ತನ ಮಾಪು ಪಡ ಬಂದು ಕೇನೊಂದು ಪಾಲ್ಪಡೆಯನ ಅಂಚನೆ ಆಶೀರ್ವಚನ ಕೊರ್ನ ಮಾತಾ ಇಸ್ಕಾನ್ ಸಂಸ್ಥೆದ ಕ್ಲಿಗ್ಲ ಉಡಲ್ ದಿಂಜಿನ ಸೊಲ್ಮೆ ಸಂದಾವಂದು ಏನು ನಮ್ಮ ಸುಂದರರಾಜ ರೈಕ್ಲಿಗೆ ಹ್ಯಾಂಡ್ ಓವರ್ ಅಂತ ಒಂದು ಸೊಲ್ಮೆ ಸಂದಾಯಿತ ಮಲ್ತನ ಆಶಾನಂದ ಕುಲಶೇಖರ್ ಎಂಬೇರೆಗ್ಲ ಉಡಲ್ ದಿಂಜಿ ಸೊಲ್ಮೆ ಸಂದಾವಂದಲ್ಲ ನನ್ನ ಇಡೀ ಕಾರ್ಯಕ್ರಮದ ಆಯೋಜನೆ ಮಲ್ತದ ತುಳು ಬಂಧುಲೆಗೆ ಭಗವದ್ಗೀತೆಯನ್ನು ವನಸ್ಸನ ಉಣಬಡಿಸಿನ ಸುಂದರರಾಜ ರೈ ಬೇರೆ ಧನ್ಯವಾದ ಅರ್ಪಣೆ ಮಲ್ಪಟ್ಟುಕೊಂಡದೆ ಕೇನಂದಲ್ಲ ಅದೇ ತುಂಬ ಯಾನೊಂಜಿ ಪಾತ್ರ ಪನ್ನೋಡು ರಮಣತ್ತಣ್ಣ ಸಾರಿ ಟು ಡಿಸ್ಟರ್ಬ್ ಯು ಏನು ಎಕ್ಕಡ ಪಾತ್ರ ಬಂಡರು ಯಾನ್ ಪಾತ್ರ ರಾಜಿ ಕಾತೊಂದುಲ್ಲೇರು ನಮ್ಮ ಪ್ರವಚನ ಮಲ್ಪಡು ಪ್ರವಚನ ಕಾರ್ಯಕ್ರಮ ಮತ್ತೆಲ್ಲ ಕಾತೊಂದುಲ್ಲೇರು ಯಾನು ಈನವನ್ಪಿನಿ ಈತ ಆಜಿ ದಿನ ಮಲ್ತಿನ ಕಾರ್ಯಕ್ರಮ ಸುಂದರರಾಜ ರೈಗಳು ಬಾರಿ ಸೋಕುಡು ಮಲ್ತೇರು ಮಾತ ಯಶಸ್ಸಿನ ಒಟ್ಟುಪಾಡಿಯರು ಮಾತ ಜಾತಿದಾಗಲಿ ಮಾತ ಧರ್ಮದಾಗಲಿ ಒಟ್ಟುಪಾಡಿಯರು ಒಂದು ಬಾರಿ ಎಡ್ಡ ಕೆಲಸ ಒಂದು ಇಡೆಗೆ ಉಂತಂದೆ ನಮ್ಮ ಧರ್ಮನು ಇಂಚವನ್ನೇನು ನನ್ನ ಮುಂದುವರಿಸಲಿ ಮಲ್ಲ ಒಂಜಿ ಲೇಸಾದ ಮಲ್ಪೊಲಿ ಪಂಪಿನ ವಿಷಯ ನಮ್ಮ ಮಾತೆಲ್ಲ ಒಂದು ಯೋಚನೆ ಮಲ್ಪಡುದು ನೇನು ದೇಗನಾಗ ಬೇತ ಧರ್ಮದಾಗಲಂತ ವರಪಾಯಡ ಅಗಲಗಲನ ಗ್ರಂಥಲೇನು ಜೋಕ್ಲೆಗೆ ಕಲ್ಪೊಂದುಲೇರು ಮೂಲ್ಯಾನ್ ತೋಂದುಲ್ಲ ರವೆಣ್ಣೆಲ್ಲ ತೋಂದುಲ್ಲೇರು ಜೋಕ್ಲೇನು ಕಾಂಡೆ ಕೈಟ್ ಪಸಂದು ಪೋದು ಮಸೀದ್ ಪೋದು ಅಥವಾ ಚರ್ಚಿ ಪೋದು ಅಗಲು ಕಲ್ಪೊಂದುಲೇರು ಮಾತ ನಮ್ಮ ಧರ್ಮನು ನಮ್ಮ ಕಲ್ಪೋದು ಅಗಲ್ ಧರ್ಮನು ಕಲ್ಪವಾಡ ಅವು ಅಗಲ ಧರ್ಮ ಅಂಡ್ ನಮ್ಮ ಧರ್ಮನು ನಮ್ಮ ಗೀತೆನು ನಮ್ಮ ಭಗವದ್ಗೀತೆನು ಏರ್ಲ ನಮ್ಮ ಜೋಕ್ಲೆ ಪಂಡುಕೊಂಡು ನಮ್ಮ ಜೋಕ್ಲೆ ಕಲ್ಪವನು ಬಾಬಾ ಬ್ಲಾಕ್ ಶೀಪ್ ಟ್ವಿಂಕಲ್ ಟ್ವಿಂಕಲ್ ಲಿಟಲ್ ಸ್ಟಾರ್ ಇವನ್ ನಮ್ಮ ಶಾಲೆ ಬಂದು ಪಲ ನಮ್ಮ ಮಾಸ್ಟರ್ ನಂಗೆ ಭಗವದ್ಗೀತೆ ಕಲ್ಪದಿದ್ದಾರೆ ನಮ್ಮ ಕಲ್ದಿನ ನಾಯಿ ಮರಿ ಮಾಯಿ ಮರಿ ತಿಂಡಿ ಬೇಕು ತಿನಿಸಬೇಕು ಏನು ಬೇಕು ಒಂದೇ ಕಲ್ದಿನ ನಮಲ ಅಂಡ ಈ ಭಗವದ್ಗೀತೆ ಶ್ಲೋಕನು ನಮ್ಮ ಜೋಕ್ಲೆಗೆ ಇದ ಬಟ್ಲ ಯವಾ ಶಾಲೆ ಏರ್ಲ ಕಲ್ಪವಜಿರು ನೆಕ್ ನಮ್ಮ ಯೋಚನೆ ಮಲ್ಪಡು ಇಂಚಿನ ಮಲ್ಪಡು ಬಣದು
ಈತ ಈ ವೇದಿಕೆ ಮಲ್ಲ ಜನಗಳು ಮಾತ್ರ ಉಳ್ಳರು ತೆರೆದಿನಗಳು ಉಳ್ಳರು ಮೊಗಲು ಮಾತ್ರ ಅಂದಾಜು ಮಲ್ತದು ನಮ್ಮ ಈ ಭಗವದ್ಗೀತೆಯನ್ನು ಇಂಚ ದುಮ್ಮು ಕನ್ನೋಡು ಇಂಚ ಜೋಕ್ಲೆ ಕಲ್ಪೋಡು ಇಂಚ ನಮ್ಮ ಪ್ರಚಾರ ಮಲ್ಪೋಡು ನೆತ್ತ ಬಗ್ಗೆ ನಮ್ಮ ಚಿಂತನೆ ಮಲ್ಪೋಡು ಪಣದು ಮಾತಾಡಲ್ಲ ಕೇನೊಂದು ಈ ಸಭೆಗೆ ಏನು ಕೈ ಮುಗಿಯೋದಿಲ್ಲ ಎಕ್ಕಡೆ ಪಾತ್ರದಿಗೆ ದೇಗ ಮಣ್ಣಾಗ ನಮ್ಮ ಸರ್ವಲಕ್ಷಣ ದಾಸರು ಬೊಕ್ಕ ನಮ್ಮ ಪ್ರಸಾದೇಶ್ವರ ಸ್ವಾಮಿಗಳು ಅದ್ರ ಮಾತ್ರ ಕಾತನುತ್ತರು ಪ್ರವಚನ ಕೊರ್ರಾಗ ಅವತ್ತಲ್ಲೇ 140 150 ಜನ ಆದಾಗ ಕಾತನುತ್ತರು ಪ್ರವಚನ ಕೇಂದ್ರಕ್ಕೆ ಯಾನ್ ಪಾತ್ರೆ ನಾವು ಅರ್ಥಪೂರ್ಣ ಆಪೂಜೆ ಪಂಪಿನ ವಿಷಯ ಯಾನ್ ಎಕ್ಕಡೆ ರೆಡ್ಡೆ ಪಾತ್ರ ಪಣದ ಯಾನು ಉಂತಾಯ್ನಿ ಎಲ್ಲ ಬೇಜಾರು ಮಾಡ್ಕೊಡ್ತೀನಿ ಪುರುಷೋತ್ತಮ ಚಂದರ ನಮಸ್ಕಾರ ಬಾರಿ ಎಡ್ಡೆ ಮಲ್ತು ಕೊರಿಯಾರ ಇಂಥ ಕಾರ್ಯಕ್ರಮವನ್ನು ಬೊಕ ಮಾತೆಲ್ಲ ಸುಂದರರಾಜ ರೈಗಳಿಗೆ ಯಾನು ಇಂಚಿನ ಕೆಲಸ ಮಾತೆಲ್ಲ ಮಲ್ಕೊಡು ಯಾಕಂದಾಗ ಮಾತರಲ್ಲ ಒಟ್ಟುಬಾರ್ದು ನಮ್ಮ ಈ ಭಗವದ್ಗೀತೆ ನಮ್ಮ ಈ ಗ್ರಂಥನು ಮಾತ್ರ ತೆಲ್ಪನ ಒಂಜಿ ವ್ಯವಸ್ಥೆ ಆವಡು ಪನ್ಪಿನ ಒಂಜಿ ಮನವಿನ ನಿಗಲ್ದ ಮಲ್ತದು ಎನ್ನರಡ್ಡ ಪಾತ್ರ ಉಂಟವೆ ಜೈ ತುಳುನಾಡು ಸೊಲ್ಮೇಲೆ ಸಂದ ಸರ್ವತಮಣ್ಣ ಈ ಪಾತ್ರ ಒಂಜಿ ಪಾತ್ರ ಪರಣ್ಯ ಯಾನ್ ಪಾತ್ರೆಯಿಂದ ತಪ್ಪವು ಯಾನ್ ಇಸ್ಕಾನ್ ದಕ್ಷಿಣ ಬೆಂಗಳೂರದ ಪರವಾದ ಈರ್ನ ಕಾರ್ಗಡ್ಡ ಬೂರ್ದು ಯಾರು ನಮಸ್ಕಾರ ಅಂತ ದಯಪಂಡ ನಡ ಈ ಒಂದು ಕಾರ್ಯಕ್ರಮ ಈರೇ ಕಾರಣ ಈರದ್ಲ ದುಂಬು ರೂಪಶಾಸ್ತ್ರಿ ಕಾರಣ ಆ ರೂಪಶಾಸ್ತ್ರಿ ಆಫೀಸ್ ಬರ್ತೇರು ಯಾನ್ ಇಂಚನೆ ಪಣ್ಣಗ ಪಂಡೇರಿ ಯಾನ್ ಮಲ್ತು ಕೊರ್ಪ ಅಂತ ಪಂಡೇರಿ ಎಂಕ್ ಆಕ್ಚುಲಿ ಅಪ್ಪ ಸುಂದರರಂಜನ ಗುರ್ತಜ್ಜಾಂಡ್ ಈ ಕಾರ್ಯಕ್ರಮ ರೂಪಶಾಸ್ತ್ರಿ ಮಂತು ಅರೆ ಖಂಡಿತ ಧನ್ಯವಾದ ಪನ್ನಡಾಪುಂಡು ಸೊಲ್ಮೇಲ್ ಪನ್ನಡಾಪುಂಡು ಐದು ಬುಕ್ಕ ಈರ್ ನೇನು ಈ ಮಾತನ್ನ ಒಟ್ಟು ಮಲ್ತಾನೆ ಈರ್ ಏತ್ ಭಂಗ ಬರ್ತಾರೆ ಹೆಂಗ್ ಗೊತ್ತುಂಡು ದಿನೊಟ್ಟು ಏತ್ ಜನಕ್ಕೆ ಫೋನ್ ಮಾಡ್ತಾರೆ ಏತ್ ಮಲ್ದಾರೆ ಗೊತ್ತುಂಡು ಯಾನ್ ಎಂಚೇರಿಗೆ ಧನ್ಯವಾದ ಪನ್ನೊಂದು ಗೊತ್ತಾಪ ಜಾನ್ಲ ಒಂಜೆ ದೇವರ ಪ್ರಾರ್ಥನೆ ಪಂಡ ನಿಕ್ಲೆ ಮಾತ್ರ ಎಲ್ಲ ಕೃಷ್ಣ ದೇವರ ಎಡ್ಡೆ ಮನ್ ಪಡುವ ಪ್ರಾರ್ಥನೆ ಮತ್ತೊಂದು ನಿಕ್ಲೆ ಧನ್ಯವಾದ ಮಂತೊಂದು ಮಲ್ಲ ಒಂಜಿ ಕೆಲಸ ಕೈ ಪಾಡ್ದಿರ ಐಲೇಸ ಇಸ್ಕಾನ್ ಒಟ್ಟು ಕೂಡೊಂದು ಭಗವದ್ಗೀತೆಯನ್ನು ತುಳುಟು ಟ್ರಾನ್ಸ್ಲೇಟ್ ಮಾಡ್ತಂದ್ಲೇರು ಶಾಂತರಾಮಣ್ಯ ಬೊಕ್ಕ ರಮೇಶ್ ಚಂದ್ರಣ್ಣೆ ಮಲ್ಲ ಒಂಜಿ ಕೆಲಸ ಕೈ ಪಾಡ್ದೇರು ನೆಕ್ ಮಾತ್ರನ ಬೆರಿಸಾಯ ಅನ್ನು ನಿಗಲ್ನ ಮಾತ್ರನ ಪರವಾದ ಅನ್ನು ಕೆಲವೊಂದುಲ್ಲ ಮಾತ್ರನ ಬೆರಿಸಾಯ ಬೋಡು ಮಾತ್ರಲ್ಲ ಒಟ್ಟಾಣ ಮಾತ್ರ ಒಂದು ಸಾಧ್ಯ ಪಂಪಿನ ದಗಿನ ತುಳುಟ್ಲ ಒಂಜಿ ಭಗವದ್ಗೀತೆ ಆವಡು ಪಂಪಿನ ಒಂಜಿ ಉದ್ದೇಶಪೂರ್ವಕವಾದ ಐಲೇಸಗಳು ಬಾರಿ ಫೋರ್ಸ್ಫುಲಿ ಕೆಲಸ ಮಾಡ್ತಂದ್ಲೇರು ನೆಕ್ ಮಾತ್ರನ ಬೆರಿಸಾಯ ಬೋಡು ಧನ್ಯವಾದ ಸೊಲ್ಮೇಲೆ ಪೊರೇರೆಗಳ ಇದ್ನೇಟ ಯಾನು ಆಕ್ಚುಲಿ ಸೊಲ್ಮೆ ಸಂದಾಪನ ಅಂಚಿನ ಎಂಕ ಇತ್ತನಿ ಎನ್ನ ಪಾಲಗ ಬಟ್ ಎನ್ನ ಪರವಾತ ನೀಗ್ಲ ಪೂರ ಸೊಲ್ಮೇಲೆ ಸಂದಾತಾರು ಆಂಡ ಎನ್ನ ಒಂಜಿ ಕೇನ್ನೆಗ್ ಪೂರ ಜಾತಿ ಸಂಘಟನೆ ದಾಖಲು ಪೂರ ಒತ್ತೊಂದು ಈ ಕಾರ್ಯಕ್ರಮ ನಡಪೇರೆ ಸಹಕಾರವನ್ನು ಕೊರಿಯರು ಈ ಸಂದರ್ಭ ಪೂರ ಇರ್ಲಿಕ್ಕಿಲ್ಲ ನಾನೂರ ಏನು ಸೊಲ್ಮೇಲೆ ಸಂದರ್ಭ ಆಂಡ ಒಂಜಿ ಬೇಜಾರದ ವಿಚಾರ ಇಂಚಿನ ಮಂಡ ಒಂಜಿ 4 ಜಾತಿ ಸಂಘಟನೆ ದಾಖಲೆ ಕೊರ್ರಾತಜಿ ಅಕ್ಲೆ ಏನಡ ಕೇಂದಿತ್ತೇರು ಎಂಕ್ಲೆಗಳು ಒಂಜಿ ದಿನ ಕೊರ್ಲೆ ಅಕ್ಲೆ ಪೂರ ಕೊಡ್ತಾರತ್ತ ಅಂಡದು ಆನ ಎಂಕ್ಲ ಈ ಕಾರ್ಯಕ್ರಮ ಕೋಡೆಗೂ ಮುಗ್ಗಿಯೊಡಿತ್ತಂಡು ಆನ ಕುಲಾಲ್ ಸಂಘದಕ್ಕಲು ಎಂಕ್ಲೆಗಳು ಒಂಜಿ ಕೊರ್ಲೆ ಪಂಡೇರು ಒಂಜಿ ದಿನ ಎಕ್ಸ್ಟೆನ್ಷನ್ ಮಲ್ಪೇರು ಎಂಕ್ಲೆ ಸಾಧ್ಯ ಅಂಡ್ ಆಂಡ ನಾನ ಮೂಜಿ 4 ಜಾತಿ ಸಂಘಟನೆದಾಗಲೇ ಕೊರ್ರ ಆಗಿ ಅವು ದುಂಬದ ನಂತೆ ಕಾರ್ಯಕ್ರಮ ಕೊರ್ಪೆ ಮನ್ಪುಣ ಒಂಜಿ ನೆನ್ನೆ ಆಶ್ವಾಸನೆಯನ್ನು ಕೊರೊಂದು ಈ ಕಾರ್ಯಕ್ರಮದ ನಮ್ಮ ಕಡೆ ತಡುಲ್ಲ ಐಟ್ಲ ವಿಶೇಷವಾದ ಇಂಚಿನ ಪಂಡ ರೂಪಾಶಾಸ್ತ್ರಿ ಈ ಸಮಯ ಎನ್ಯೋ ನೋಡು ಎಂಕ್ಲು ಒಂಜಿ 5 ಜನ ಈ ಟೀಮ್ ಓಡು ಇತ್ತ ಮೈನ್ ಐಟ್ಲ ಈ ಡಿಸೈನ್ ಮಲ್ಪುಣ ಅಂಚಿನ ಪ್ರಶಾಂತ್ ರಾವಡ್ ಈ ಕಾರ್ಯಕ್ರಮವನ್ನು ಪೂರ್ತಿ ಪ್ರಸಾರ ಮಲ್ಪನಂಚಿನ ಗೋಪಾಲ ಪೂಜಾರಿ ರಾವಡ್ ಬೊಕ ಇಂಕಲ ಗೌರವಾಧ್ಯಕ್ಷರಾಯಿನ ರಾಜೇಂದ್ರ ಕುಮಾರ್ ರಾವಡ್ ಅಂಚನೆ ಎಂಕಲ್ನ ಈ ಇಡೀ ಕಾರ್ಯಕ್ರಮವನ್ನು ಒಂಜಿ ಕೋಆರ್ಡಿನೇಟ್ ಮಲ್ಪೆರೆ ದಳ ವ್ಯತ್ಯಾಸ ಇತ್ತನ ಪದೇ ಪೋನು ಯಾನ್ ಮಲ್ತೊಂದಿತ್ತೆ ಶಾಂತರಾಮಣ್ಣಾಗ ಇಜ್ಜನ 6 ಎಂಕ ಫೋನ್ ಮಲ್ತೊಂದಿತ್ತೇರು ಅಂಚನೆ ಸರ್ವೋತ್ತಮಣ್ಣ ಎಂಕ ಪದೇ ಮೆಸೇಜ್ ಮಲ್ತೊಂದಿತ್ತೇರು ಇಂಚ ಮಲ್ಪಲೇನಿಗ್ಲು ಪೋಲೆಂದು ಈ ಸಂದಟ್ ಐಟ್ಲ ವಿಶೇಷವಾದ ಬರ್ಪುಣಂಚಿನ ಅತಿಥಿಲೇನು ಪಾಲ ಮಲ್ಪುನ ಬೊಕ್ಕ ಈ ಸ್ವಾಮೀಜಿಲೇನು ಒಟ್ಟು ಮಲ್ಪುನ ಅಕಲಮೇನ ಒಂಜಿ ಕಾರ್ಯಕ್ರಮ ಇತ್ತನೆ ಇರ್ತಾರ ಬಾರಿ ಕಷ್ಟ ಅವನ ಇನ್ನು ಕರೆಕ್ಟ್ ಆತ್ ಈ ರೂಪಶಾಸ್ತ್ರಿ ಪಾಲಪ್ಪು ಮಲ್ತದ್ದು ಎಂಕ್ ಅಪ್ಡೇಟ್ ಡೈಲಿ ಮಲ್ತೊಂದು ಒಳ್ಳ ಗೊಂದಲ ಅಂತ ಲೆಕ್ಕ ಈ ಕಾರ್ಯಕ್ರಮ ಒಂಜಿ ನಡಪೇರೆ ಸಹಕಾರ ಕೊರನಂಚಿನ ರೂಪಶಾಸ್ತ್ರಿ ಏನು ಎನ್ಯೋನ್ಪೆ ಅಂಚನೆ ದೇಶ ವಿದೇಶ ಇರ್ತು ಎವರೇಜ್ ಎಂಕ್ಲು ಒಂಜಿ ಲೆಕ್ಕಾಚಾರ ಪಾಡ್ತಾ ಎಂಚ ಲೆಕ್ಕಾಚಾರ ಪಾಡಂದು ಬರ್ತಾನ ನಿಕ್ಲೆಗೆ ಒಂದು ಅವಶ್ಯಕ ಒಂದು ದುಂಬುಗು ಪ್ರಯೋಜನ ಪೂರ್ವ ಪನ್ಪುಣ ಒಂಜಿ ಉದ್ದೇಶ ಪನ್ನೊಂದು ಲೈನ್ ಎಂಕಲ್ನ ಸುರೇಂದ್ರ ಭಟ್ ಪಂಡದ ಆರ್ ಸಾಫ್ಟ್ವೇರ್ ಇಂಜಿನಿಯರ್ ಆರ್ ಫಸ್ಟ್ ಡೇ ಮಧ್ಯಪ್ರದೇಶ ಇತ್ತೇರು ಅಲ್ಪರ್ದು ಏರ್ಪೋರ್ಟ್ ಹೊರತ ಇನ್ನು ಕಲೆಕ್ಟ್ ಮಾಡ್ತೋರು ಎವರಿ 10 ನಿಮಿಷ ಗೋರ ಏರ್ ಉಳೈ ಬತ್ತೇರು ಅಕಲ್ನ ಎಂಟ್ರಿ ಮಲ್ತೊಂದಿತ್ತೇರು ಏರ್ ಪಿದೈ ಪೋಯ್ರು ಎಂಟ್ರಿ ಮಲ್ತೊಂದಿತ್ತೇರು ಡೈಲಿ ಎವರೇಜ್ 174 ಜನ ಎವರೇಜ್ ಈ ಕಾರ್ಯಕ್ರಮವನ್ನು ನೆಟ್ ಆನ್ಲೈನ್ ತಗೊಂಡಿತ್ತೇರು ಜೂಮ್ ಮೀಟಿಂಗ್ ಈ ಸಂದರ್ಭ 400 ಯಾನ್ ಪೂರೇರೆಗಳ ಸೊಲ್ಮೇಲನ್ ಸಂದ ಒಂದು ಒಂಜಿ ಪ್ರಕಟಣೆ ಮಲ್ಪೇರಲ್ಲ ಯಾನ್ ಎಂಚಿನ ಪ್ರಕಟಣೆ ಮಂಡೆ ಎಂಕ್ಲು ವರ್ಷಲ ತುಳುಕುಟ್ಟು ಹೊರತು ಆಟಿದ ಕಷಾಯ ಬೆಂಗಳೂರು ಕೊರೊಂದಿತ್ತ ಅವು ವಿಶೇಷ ಒಂದು 3,000-4,000 ಜನ ಬರೊಂದಿತ್ತೇರು ಕಾಂಡೆ 4 ಗಂಟೆಗೆ ಕ್ಯೂ ತೊಂದೇರ ಆಟಿದ ಕಷಾಯ ಬರ್ಪಣ ನಿಕ್ಲೆಗೆ ತುಳು ತಗ್ಲೆ ಪೂರ ಗೊತ್ತಿಪ್ಪು
ಕಷಾಯ ಬರ್ಪನ ಅಣ್ಣ ಕರಿ ವರ್ಷ ಎಂಗ್ಲೆ ಮಲ್ಪೇರ ಆಯ್ಜಿ ಕೊರೋನಾ ಇರ್ತಾರ ಈ ವರ್ಷ ಮಲ್ಪೇರ ಆಪುನ ಇಜ್ಜ ಮನ್ಪುನ ಎಂಗ್ಲೆ ಗೊತ್ತಿಜಿ ಆಂಡಲ ಒಂಜಿ ಇಂಚನೆ ಒಂಜಿ ವೇಳೆ ಆಯ್ಜಿ ನಿತ್ತಂಡ ಇಂಚನೆ ಆನ್ಲೈನ್ ಮೀಟಿಂಗ್ ಬುಕ್ಕ ಬೇತೆ ಬೇತೆ ಪ್ರೋಗ್ರಾಮು ಬೇತೆ ಬೇತೆ ಸಂಘ ಸಂಸ್ಥೆ ಕಾಂಡೆ ವರ್ಮ ಗಂಟೆ ಇರ್ತು ಶುರುವಾಂಡ ಬಯ್ಯಾಗು ರಾತ್ರಿ ವರ್ಮ ಗಂಟೆ ಮುಟ್ಟ ಮಲ್ಪೋಡು ಒಂಜಿ ವೇಳೆ ಆಟಿದ ಕಷಾಯ ಕೊರ್ರ ಸಾಧ್ಯ ಆನಂದಿತ್ತನ ಈ ಸಾರಿ ನಿಕ್ಕಲ್ನ ಸಂಸ್ಥೆ ಎಂಕ್ಲು ಸಪ್ಲೈ ಮಲ್ಪ ನಿಕ್ಲೆಗ್ ಕಾಂಡೆ ಬೇಗ ಅಲ್ಪಾರ್ದು ಊರುಡ್ದು ತರ್ಪಾದ ನಿಕ್ಲೆ ಕೊರ್ಪ ನಿಕಲ್ನ ಸಂಗೋಟೈನು ಕೊರ್ಪನಂಚನ ಒಂಜಿ ವ್ಯವಸ್ಥೆ ಮಲ್ಪಲೆ ಪಂಡದ ಕೇನಂತ ಈ ಕಾರ್ಯಕ್ರಮವನ್ನು ಮುಗಿತನ ಚುಕ್ಕಿ ಮಲ್ಪಗ ಅಂದ ಕೇನು ಚೇಂಡ್ಲೆರೆ ಇತ್ತ ವೇದಿಕೆ ಚೇಂಡ್ಲೆರೆ ಓಕೆ ನಮಸ್ಕಾರ ಮಾತಿರಲ್ಲ ಅಲ್ಲ ಸ್ವಲ್ಪ ಜನರ ಇಸ್ಕಾನ್ ಸಂಸ್ಥೆ ಭಾರಿ ಕೆಲಸ ಮಲ್ಪುಂದಿದ್ದಾರೆ ಈ ಒಂಜಿ ನಮ್ಮ ಒಂಜಿ ಧರ್ಮನು ನಮ್ಮ ಒಂಜಿ ಈ ಭಗವದ್ಗೀತೆಯನ್ನು ಲೋಕ ಪ್ರಚಾರ ಮಲ್ಪರೆ ಇಸ್ಕಾನ್ದಾಗಲು 250 ಮಿತ್ತು ಟೆಂಪಲ್ಸ್ ಲೋಕವರ್ಮ ಉಂಡಾಗಲ್ನ ಅಂಚೆ ಇಸ್ಕಾನ್ ಲೆಕ್ಕನೆ ಬ್ಯಾಪ್ಸುಲ್ಲೇರು ಬ್ಯಾಪ್ಸ್ದಾಗಲ್ನ 1200 ಜಾಸ್ತಿ ಟೆಂಪಲ್ಸ್ ಲೋಕವರ್ಮ ಉಂಡು ಬ್ಯಾಪ್ಸ್ದಾಗಲು ಬಾರಿ ಮಲ್ಲ ಒಂಜಿ ಟೆಂಪಲ್ ಮೂಲ ಅಬುದಾಬಿ ಕಟ್ಟ ಒಂದುಲ್ಲೇರು ಅಬುದಾಬಿ ಸರ್ಕಾರ 24 ಎಕರೆ ಜಾಗ ದೇವಸ್ಥಾನ ಕಟ್ಟರೆ ಕೊಡ್ತಾರೆ ಮೂರು ನಿಕಲಿಗೆ ಆಶ್ಚರ್ಯ 24 ಎಕರೆ ಜಾಗ ಐಟು 14 ಎಕರೆ 15 ಎಕರೆ ಜಾಗ ದೇವಸ್ಥಾನ ಕಟ್ಟೊಂದುಲ್ಲೇರು ಐಟ 10 ಎಕರೆ ಜಾಗ ಖಾಲಿ ಪಾರ್ಕಿಂಗ್ ಅವೊಂಜಿ ಅಬುದಾಬಿ ಪ್ರವಾಸ ತಾಣ ಅದು ಮೂಡು ಬರನುಂಟು ಆ ದೇವಸ್ಥಾನದ ಕಮಿಟೆಡ್ ಯಾನ್ಲ ಉಲ್ಲೇಖನ ಕೊಂಚ ಮಲ್ಲ ಹೆಮ್ಮೆ ಅಂಚದು ಪನಗ ಆತ ಮಲ್ಲ ದೇವಸ್ಥಾನ ಒಂದು ಜಗತ್ತಿಡೆ ಒಂಜಿ ಬಾರಿ ಮಲ್ಲ ದೇವಸ್ಥಾನಕ್ಕೆ ಮಗುಲು ಬ್ಯಾಪ್ಸ್ಗಳು ಕಟ್ಟುನ ಮೂಲ ಅಬುದಾಬಿ ನಿಗುಲು ಮಾತ್ರ ಅಬುದಾಬಿ ಬತ್ತಡ ದಯದೀದ ದುಬೈ ಬತ್ತಡ ದಯದೀದ ಆ ದೇವಸ್ಥಾನ ವಿಸಿಟ್ ಮಾಡ್ಬೋದು ಅವೊಂಜಿ ಪ್ರವಾಸ ಸ್ಥಾನ ಮಲ್ಪದ ಕಟ್ಟೊಂದುಲ್ಲೇರು ಬಾರಿ ಸೋಕದೊಂಜಿ ದೇವಸ್ಥಾನ ಕಟ್ಟೊಂದುಲ್ಲೇರು ಬ್ಯಾಪ್ಸ್ದಗಳು ಅಂಚನೆ ಇಸ್ಕಂದಗಳೆಲ್ಲ ನಿಗುಲ್ಲ ಒಂಜಿ ಮನಸ್ಸು ಮಲ್ಪೊಲಿ ಗಲ್ಫ್ ಕಂಟ್ರಿ ದೇವಸ್ಥಾನ ಕಟ್ರೆ ಬಹರೆಂಡೆಲ್ಲ ಬ್ಯಾಪ್ಸ್ದಗಳು ದೇವಸ್ಥಾನ ಕಟ್ಟೊಂದುಲ್ಲೇರು ಇಂಚಾದು ಪನಗ ನಮ್ಮ ಈ ಒಂಜಿ ಭಗವದ್ಗೀತೆ ನಮ್ಮ ಈ ಒಂಜಿ ಗ್ರಂಥನು ಲೋಕರ್ನೆ ಪಸರ್ನ ಕೆಲಸ ಬಾರಿ ಮಲ್ಲ ಕೆಲಸ ಇಸ್ಕಾನ್ದಗಳು ಬ್ಯಾಪ್ಸ್ದಗಳು ಮನ ಮಲ್ತೊಂದುಲ್ಲೇರು ಮಗಳಿಗೆ ಮಾತನ ಪರವಾದ ಧನ್ಯವಾದ ಕೊಡೊಂದಿಲ್ಲ ಪ್ರಸಾದೇಶ್ವರ ಸ್ವಾಮಿಲೆಗು ಬೊಕ್ಕ ಸರ್ವಲಕ್ಷಣ ಸ್ವಾಮಿಲೆಗು ಧನ್ಯವಾದ ಸರ್ವಲಕ್ಷಣ ಸ್ವಾಮಿಲೇರು ಅವ್ನ ಫ್ರೆಂಡ್ ಡೆಲ್ಲಿಡ್ ಪ್ರಕಾಶ್ ಅಣ್ಣೆ ಎನ್ನ ಮಲ್ಲ ದೋಸ್ತಿ ಯಾನ್ ಕಳಪುಣ್ಣ ಸರ್ಕ್ಯುಲರ್ ತೂದು ಸರ್ವಲಕ್ಷಣ ದಾಸರೇ ಪನ್ಯಾರು ಇಂಚಿನ ಇಸ್ಕೊಂಡಾಗ ಪ್ರವಚನ ಒಳ್ಳೆ ಪಣದು ಅಂತ ಪನಗ ಈ ಒಂಜಿ ಗ್ರೂಪ್ ವಾಟ್ಸ್ಆಪ್ ಗ್ರೂಪ್ ನಾವು ಮಸ್ತ್ ಮಾತೆಲ್ಲ ಒಟ್ಟಾಯ ಈ ಒಂಜಿ ಇಂಟರ್ನೆಟ್ ಡಸದು ನಾವು ಮಾತೆಲ್ಲ ಒಟ್ಟಾದ ಇಂಚಿನ ಮತ ಕಾರ್ಯಕ್ರಮ ಮಾಡ್ತದಲ್ಲ ಮಾತೆಲ್ಲ ಧನ್ಯವಾದ ಪುರುಷೋತ್ತಮಣ್ಣ ಒಂದ್ ನಿಮಿಷ ಇನ್ನಿತ್ತೆ ಈ ದಿನೋಲ ನಮಕ್ ಬೈಯಾಗ ಆನ್ಲೈನ್ ಮಲ್ತೊಂದಿತ್ತನ ಗೋಪಾಲ್ ಪೂಜಾರಿ ಪಾಪ ಆಫೀಸ್ ಡಿಪ್ಪೇರು ಆ 6 ಗಂಟೆ ಮುಟ್ಟಾಲ್ಪ ಇತ್ತದು ಐದಕ್ಕ ಜರ್ನಿ ಮಲ್ತದು ಇಲ್ಲ ಪೋಪೇರು ಇಲ್ಲ ಮುಟ್ರಾಗ ಒರಂಬಾರೆ 10 ಗಂಟೆ ಆಪುಂಡು ಐಟೇ ಯಾರು ಆಪರೇಟ್ ಮಲ್ತೊಂದಿಪ್ಪೇರು ಇನ್ನಿದಲ್ಲ ತೊಂದರೆ ಆಪಣ ಬೋಪಿ ಪನ್ಪನ ಕಾರಣಗೂ ಗೋಪಾಲ್ ಪೂಜಾರಿ ಇಲ್ಲ ಬಿದ್ದಾಡ್ನಾಗ ಸೂರಿ ಮಾರ್ನಾಡಿಗೆ ಹ್ಯಾಂಡ್ ಓವರ್ ಮಲ್ತು ಬೋತೇರು ಈ ಸಂದರ್ಭ ಸೂರಿ ಮಾರ್ನಾಡಿ ಆಪರೇಟ್ ಮಲ್ತೊಂದುಲ್ಲೇರು ಆರೆಗ್ಲ ನಾನೊಂಜಿ ಸರಿಯಾನ ಸೊಲ್ಮೇಲನ್ ಸಂದವಂತುಲ್ಲ ಸೂರಿ ಮಾರ್ನಾಡರು ನಮ್ಮ ಇಂಚಿನ ಒಂಜಿ ಕಾರ್ಯಕ್ರಮ ತುಳುಟ ಇಸ್ಕಾನ್ ಆಪುಂಡು ಬಂತನೆ ನಮ್ಮ ಕನ್ನಟ್ಲ ನೆನೆತಿಜ್ಜ ಅಂಚ ಅದು ಪ್ರಸಾದೇಶ್ವರ ಕೃಷ್ಣದಾಸರಿಗ್ಲ ಬಕ್ಕ ಸರ್ವಲಕ್ಷಣ ದಾಸರಿಗ್ಲ ನಿಜವಾದ ನಮ್ಮ ಸೊಲ್ಮೆ ಸಂದವಡು ಯಾನ್ ಇಸ್ಕಾನ್ ಪಂಡ ಅಲ್ಪ ಇಂಗ್ಲಿಷ್ ಮಾತಿರನ ಬುಂಡ ಬಕ್ಕ ದಾಲ ಇಜ್ಜಿ ಇಂಚಿನ ತುಳುಕ್ ನಮ್ಮ ಒಂಜಿ ವೇದಿಕೆಯನ್ನು ಸೃಷ್ಟಿ ಮಂತದ್ದು ಭಗವದ್ಗೀತೆದ ಪ್ರವಚನ ಕೊರ್ದು ನಂಗೆ ಒಂಜಿ ಉಲ್ಲಾಸ ಬರ್ಪಲೆಕ ಮಂತಿನಂಚಿನ ಖಂಡಿತ ಇಸ್ಕಾನ್ ಸಂಸ್ಥೆಗೆ ಎಂಕ್ಲ ತರೆಬಗ್ಗಾದ ಎಂಕ್ಲ ಸೊಲ್ಮೆ ಸಂದವನಿಲ್ಲ ಅಂಚೆನೆ ಇನ್ನಿತ್ತ ಕಾರ್ಯಕ್ರಮ ರವಿ ಶೆಟ್ರು ಅಂತ ತಡವಾದ್ ಬತ್ತಿರ್ದು ಜೋಡು ರವಿಯಣ್ಣ ಒಂಜಿ 2 ಪಾತಿರ್ಲಿ ಇತ್ತಿರೆ ಮಗನ ಬರ್ತಡೇ ಅಂಚೆ ಒಂಚೂರು 50 ನಿಮಿಷ ಲೇಟ್ ಆಗೋದು ಜನ ಪಾರ್ಟಿ ಕೊಡ್ಬೋದು ಆನ್ಲೈನ್ ಅವನು ಸೂರ್ಯಣ್ಣ ನಮಸ್ಕಾರ ಇರಲ್ಲೊಂಜಿ ಬೊಂಬೈ ಸಂಗಡ್ದು ದಿಂಜ ಪಲ್ಲೆ ರವಣ್ಣ ರವಣ್ಣ ಅನ್ಮ್ಯೂಟ್ ಮಲ್ಪಲೆ ಮ್ಯೂಟ್ ಆಯರು ರವಣ್ಣ ಮ್ಯೂಟ್ ಆಯರು ಸರಿಯಾಂಡ ಬಾರಿ ಒಂಜಿ ಪುಣ್ಯದ ಕಾರ್ಯಕ್ರಮ ಆಜಿನಂತ ಬಾರಿ ಪೊರ್ಲುಡು ಪೋಂಡು ಬ್ಯಾಂಗ್ಳೂರು ಕರಾವಳಿಗರ ಒಕ್ಕೂಟ ನೆತ್ತ ಅಧ್ಯಕ್ಷರಾಯನ ನಮ್ಮ ಮೋಕ್ಯದ ಎನ್ನ ಊರ್ದ ಸುಂದರ್ ರಾಜ್ ರೈಕ್ಲೆ ಒಕ್ಕ ಗೌರವ ಅಧ್ಯಕ್ಷರು ರಾಜೇಂದ್ರ ಕುಮಾರ್ಲು ರೂಪಾ ಶಾಸ್ತ್ರಿಲು ಒಕ್ಕ ಸುಮಾರು ಜನ ಸಹಕಾರ ಮಂತನ ಗೋಪಾಲ್ ಪಟ್ಟೆ ಆರೋ ಬಾರಿ ರಿಯಲಿ ಪ್ರತಿದಿನ ಟೆಕ್ನಿಕಲ್ ಸಪೋರ್ಟ್ ಅರೆಗ್ಲ ಸಹಾಯ ಮಂತನಕ್ಲೆಗ್ ಮಾತೆರೆಗ್ಲ ಸೊಲ್ಮೇಲು ಕೃಷ್ಣದೇವೇರು ಮಾತೆರೆಗ್ಲ ಅನುಗ್ರಹಮನ್ ಪಡು
ನಮ್ಮ ಪೂರ ಮಾತೆರ್ನಲ ಜೀವನ ಪಾವನವಾಡು ಸರ್ವತಮಣ್ಣೆ ಪನ್ಲೆಕನೆ ಇಂದು ಇಡೇಗೆ ಉಂತೆರ ಬಲ್ಲಿ ಇಂದು ತೂಲೆ ಎಂಕ್ಲೆ ಪುರ ಒಂತೆ ಭಟ್ರ ನಕಲು ಮಾತಾಡ್ತೇವೆ ಶಾಲೆ ಅಲ್ಪನೆ ಒಂಜು ಚೂರು ಒಂತೆ ರಾಮಾಯಣ ಮಹಾಭಾರತ ಒಂತೆ ಎಂಕ್ಲೆ ಒಂತೆ ಅಪ್ಪಗ ತಾಳ ಮೊದ್ಲೆ ಶಾಲೆಡ್ ಪ್ರತಿ ವಾರ ಗೊಂಜಿನ ಪುರಾಣ ವಚನ ಮಾತಾ ಉಂಟು ನಂಚ ಒಂಚೂರು ಟಚ್ ಇತ್ತು ಅಂಡ ನನ್ನದ ಜನರೇಷನ್ ಸ್ಪೆಷಲಿ ಒಂದು ಒಂಜಿ ಭಗವದ್ಗೀತೆ ಕಲ್ತಿಂಡ ಒಂಜಿ ತೆರಿಂಡ ನಮ್ಮ ಜೀವನ ನಂಕೊಂಜಿ ಏತು ಒಂಜಿ ಮನಸ್ಸಿಗೆ ಶಾಂತಿ ತಿಕ್ಕೊಂಡು ಆತ್ಮ ವಿಶ್ವಾಸ ತಿಕ್ಕೊಂಡು ಆತ್ಮ ಸಾಕ್ಷಾತ್ಕಾರ ಆಪುಂಡು ಪೂರ ನಂಗೆ ತೆರಿಯೊಂದುಂಡು ಆಂಡ ಐನ ದಾಯಿ ನಮ್ಮ ಇಂಪ್ಲಿಮೆಂಟ್ ಮಾಡ್ಪೇರ ಆಪು ಜನ ಒಂಜಿ ಬಾರಿ ಸೀರಿಯಸ್ಲಿ ತೂಡು ಬಾರಿ ಪೊರ್ಲುಡು ಸರ್ವತಮನೆ ಪಂಡೇರು ಇಂದು ಮಾತ ಕೂಡ್ದು ನೆಟ್ಟು ಬೊಕ್ಕೊಂಜಿ ಬಾರಿ ಸಂತೋಷದ ವಿಷಯ ಎಂಚಿನಂದ ಬಂಡ ನಮ್ಮ ತುಳುವೇರು ಜಾತಿ ಮತ ಪೂರ ಭೇದ ಇವನ್ ಆಯ್ಜಿನೊಟ್ಟು ಒಂಜಿ ಒಗ್ಗಟ್ಟಾಯಿನ ಪೊರ್ಲು ಇಂದು ಇಂಚಿನ ಒಗ್ಗಟ್ಟು ಉಪ್ಪೋಡು ಇಂಚಿನ ಒಗ್ಗಟ್ಟು ಆಯ್ಜಿಂಡ ಅಂದು ಇಂಚಿನ ಕೆಲಸ ಆರ ಸಾಧ್ಯನೇ ಇಜ್ಜಿ ಇವನ್ ಭಗವದ್ಗೀತೆ ನನ್ನ ಜೋಕ್ಲೆಲ್ಲ ತೆರಿ ಮುಟ್ಟುಲೇಕ ನಂಕಲ ನಮ್ಮಲ್ಲ ಸುಮಾರು ಮಸ್ತ್ ಕಲ್ಪೆರ ಬಾಕಿಂಡು ಅಂಚೆಂದೆಟ್ಟು ಬೆಂದಿನ ಮಾತೆರೆಗ್ಲ ವಿಶೇಷವಾದ ನಂಗೆ ಪ್ರವಚನ ಕೊತ್ತುನ ಪ್ರಸಾದೇಶ್ವರ ಕೃಷ್ಣದಾಸರೆಗ್ ಬೊಕ್ಕ ಸರ್ವ ಲಕ್ಕಣ್ ದಾಸರ್ ಮಾತ ಈತ್ ಪೊರ್ಲುಡು ಅಕ್ಲನ ಒಂಜಿ ಡೆಡಿಕೇಶನ್ ನೇತ್ನು ತೂ ಐನೇ ನಾವ ಕಲ್ತಂಡ ಯಾವ ఒక ಸ್ವಾಮೀಜುಲ್ಲಂಚೆನಿ ನಿತ್ಯ ಸ್ವಾಮಿಲ್ಲ ವಾರಿ ಪೊರ್ಲುದ ಆಶೀರ್ವಚನ ಕೊರಿಯರು ನಿಜವಾದಲ್ಲ ನಮ್ಮ ಬಾರಿ ಪುಣ್ಯವಂತೇರು ನೆಟ್ಟು ಪಾಲು ಪಡೆಯನಕ್ಲು ಇಂಚೆನೆ ಮಾತ ದುಂಬು ಪಾಯರ ನಮ್ಮ ಮಾತ ಕಲೆಕ್ಟಿವ್ ಆದ ಆಯ್ನಾತ್ ಒಟ್ಟಾದ ಸರತಮಣ್ಣನ ನೇತೃತ್ವಡು ನಿಕ್ಲು ಮಾತ ಉಳ್ಳರು ಮಾತ ಲೀಡರ್ಸ್ ಬ್ಯಾಂಗ್ಳೂರು ಪೂರ ಲೋಕೊರ್ಮೆ ಉಳ್ಳೇರು ಸುರೇಶ್ ಪುಂಜೇರಿಗೆ ಅರೆಗೆ ಹ್ಯಾಟ್ಸ್ ಆಫ್ ಟು ಸುರೇಶ್ ಪುಂಜೇರು ಪ್ರತಿ ಕಾರ್ಯಕ್ರಮಗಳು ಕುಳ್ಳುವೇರು ಆರು ನಮ್ಮ ಟೈಮಿಂಗ್ ವಿಶೇಷವಾದ ಅಲ್ಪ ಆಸ್ಟ್ರೇಲಿಯಾಡ್ ನಲ್ಲ ಏತು ಸಾಧಾರಣ ಮಧ್ಯರಾತ್ರಿದ ಪೊರ್ತು ಆರು ಕುಲ್ಲುದು ಏನೊಂದು ಉಪ್ಪೇರು ಅರೆಗೆ ವಿಶೇಷವಾದ ಒಂಜಿ ಒಂದು ನಮ್ಮ ಧನ್ಯವಾದ ಪನೋಡು ಥ್ಯಾಂಕ್ಸ್ ಬೊಕ್ಕ ಜಾಸ್ತಿ ಜಿಂಜ ಪಾತ್ರ ರೆಜ್ಜಿ ಪುರುಷಣ್ಣ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ನಡತಂಡು ನಿಜವಾದಲ ಹ್ಯಾಟ್ಸ್ ಆಫ್ ಟು ಆಲ್ ದೋಸ್ ಹೂ ಹ್ಯಾವ್ ಸಪೋರ್ಟೆಡ್ ನೆನು ಮಾತ ಯಶಸ್ ಮನ್ಪೆರೆ ಬೆಂದಿನ ಮಾತೆರೆಗ್ಲ ದೇವರಿ ಎಡ್ಡೆ ಮನ್ಪಡೆ ರವಣ್ಣ ಈತ ಬಿಂಜರುತ್ತಡ್ಲ ರಮನಾಥ್ ಆರು ಬಾರಿ ಸೋಕುಡೆ ಅವೆನ್ ನಿರೂಪಣೆ ಮಲ್ತದು ಸುಧಾರ್ತನ್ ಪೋಯರಿನಿ ಬಾರಿ ಎಡ್ಡೆ ನಿರೂಪಣೆ ಅರ್ನ ರಮನಾಥ್ ಅರೆಗಳೊಂಜಿ ಮಲ್ಲ ಸೊಲ್ಮೇಲು ಮಾತಾಡ್ನ ಪರವಾದ ಅಂದಂದು ಖಂಡಿತ ಖಂಡಿತ ಅರ್ನ ತುಳುಲ ಬಾರಿ ಪೊರ್ಲು ಹೊತ್ತುಂಡು ಬಾರಿ ಸೋಕುಡೆ ನಿರೂಪಣೆ ಮಲ್ತ ಪೋಯರು ಬಿಂಜರ್ ಮಸ್ತ್ ಅಂಡ ನಿರೂಪಣೆ ಮಲ್ಪಲೆ ಮಂಡೆ ಬೆಚ್ಚ ಅಂಡ ಆರು ಮಂಡೆ ಬೆಚ್ಚ ಲಕ್ಕ ತೋಜ್ಜಿಯರು ಕೂನಗ ಬಾರಿ ಕೂಲಾದ್ ಒಂದಮ್ ಕೂಲಾದ್ ಬಾರಿ ಪೊರ್ಲು ಬಾತಿರು ಬ್ಯಾರಿನದ್ದು ಗಣೇಶ್ ಕುಲಾಲ್ರ ಬಾರಿ ಒಂತೆಡೆ ಚಿಕ್ಕದಾಗಿ ಚೊಕ್ಕದ ಭಾಷಣ ಬಾರಿ ಪೊರ್ಲುಡು ಎಲ್ಲೆಡೆ ಸುಧಾರ್ತೇರು ಗಣೇಶ್ ಕುಲಾಲ್ ಒಂಜಿ ತುಳುತ ಮಿತ್ತಿನ ಅಭಿಮಾನ ಯಾನ್ ಅವಳು ಕ್ಲಬ್ ಹೌಸ್ ತೋಂದುಲ್ಲೆ ಏತ್ ಒಂಜಿ ಆಗಲೇ ಒಂಜಿ ಅಭಿಮಾನ ತುಳುತ ಮಿತ್ತು ಗಣೇಶ್ ಕುಲಾಲ್ ಅವ್ಲು ಒಂಜಿ 2-3 ಜನ ಉಳ್ಳೇರು ಗಣೇಶ್ ಕುಲಾಲ್ ಏತ್ ಬಂಡಲ ಯಾವ್ದು ತುಳುತ ಮಿತ್ತು ಬಾರಿ ಅಭಿಮಾನ ಗಣೇಶ್ ಕುಲಾಲ್ ನಿಜವಾದ ಗಣೇಶ್ ಕುಲಾಲ್ ನಮಸ್ಕಾರ ಇರೋ ನಿಮ್ಮಲ್ಲ ಹರೇ ಕೃಷ್ಣ ಸಾಧ್ಯಾಂಡ ರಮೇಶ್ ಅಣ್ಣೆ ಪುರುಷಣ್ಣ ಸಾಧ್ಯಾಂಡ ಒಂಜಿ ರಮೇಶ್ ಅಣ್ಣನ ಒಂಜಿ ಅಕ್ಕೇರಿಗೆ ಒಂಜಿ ಗಾಯನದ ಮುಖಾಂತರ ಮುಗಿತ್ತಲ್ಲ ಮಂತಂಡು ಎಡ್ಡೆ ಎತ್ತುಂಡು ಯಾರು ಮನಸ್ಸು ಮನ್ಪೋಡು ರಮೇಶ್ ಅಣ್ಣ ಯಾರು ಮನಸ್ಸು ಮಂತೇಂಡ ಯಾನಿನಿ ಆಕ್ಚುಲಿ ಆಡಿಯನ್ಸ್ ಕುಲ್ಲದಿತ್ತೆ ಯಾನವಿನಿ ರೆಡಿ ಮಲ್ಪಡ ಒಂಜಿ 5 ನಿಮಿಷ ಬೋಡು ಆಪುಂಡೆ ರೂಪಾಶಾಸ್ತ್ರಿ ಒಂದ್ ನಿಮಿಷ ರಮೇಶ್ ರೆಡಿ ನಮ್ಮ ತವಳೋ ಸಂಗಮದ ರಾಜರಾಮ್ ಶೆಟ್ಟಿ ಬೈದಿರಿ ಅಂಚನೆ ಮ್ಯೂಟ್ ಆತಂಡ ತುಲೆ ಪುರುಷೋತ್ತಮಣ್ಣ ಮ್ಯೂಟ್ ಆಯರು ಪುರುಷೋತ್ತಮ ಅದು ತನ್ನ ಮಿಟ್ಟಾಂಡು ಅವೇ ತವಳೋ ಸಂಘದ ರಾಜರಾಮ್ ಶೆಟ್ಟಿ ಬೈದಿರಿ ಅಂಚನೆ ಸೂರಿ ಮಾರ್ನಾಡು ಬೊಂಬೈ ಹಿಡ್ದು ಮಾತ ಕಾರ್ಯಕ್ರಮ ಪಾಲ್ ಪಡೆಪೇರು ಬಾರಿ ಒಂಜಿ ನಿಖಿ ತೂದುಪ್ಪರು ಹಿಂದಿದ ಸಾಧಾರಣ ಅಡ್ವರ್ಟೈಸ್ಮೆಂಟ್ ಆಕ್ಟರ್ ನಕ್ಲ ಬತ್ತಂಡ ಐಕ್ ವಾಯ್ಸ್ ಕೊರ್ಪುನಿ ಸೂರಿ ಮಾರ್ನಾಡು ಅವು ನಮ್ಮ ತುಳುಕೊಂಜಿ ಪೆರ್ಮೆ ಮಾತ ಆಕ್ಟರ್ಸ್ ನಕ್ಲ ಸ್ವರ ಅಡ್ವರ್ಟೈಸ್ಮೆಂಟ್ ಕೊರ್ಪೇರು ಆರೆಲ್ಲ ನಮ್ಮೊಂಜಿ ಮಲ್ಲ ಆಸ್ತಿ ಬರೋಲ್ಲಿ ಅಂಚನೆ ಸಾಹಿತ್ಯ ರಮೇಶ್ ಶೆಟ್ಟಿ ಗಾರ್ ಬೈದಿರಿ ಆರೆಗ್ಲ ಕರಾವಳಿ ವೇದಿಕೆ ಮಿತ್ತು ಬೊಕ್ಕ ಕುಲಾಲ ಸಂಘದ ಪರವಾದ ಸೊಲ್ಮೆ ಸಂದಾಗ ಅಂಚೆನೆ ನಮ್ಮ ಒಂಜಿ ಮಲ್ಲ ಒಂಜಿ ಸರ್ವತಮಣ್ಣ ರವಿ ನಿಕ್ಲೆಗ್ಲ ಗೊತ್ತುಪ್ಪದನ ತುಳುಟ್ಟು ಜೋಕ್ಲೆಗಾದ ಕವಿತೆ ಬರೆಪುನ ಒಂಜಿ ಎಲ್ಲಿಯ ಕಜ್ಜೊಂದು ಕೈ ಪಾಡ್ದ ಇತ್ತ ದಿನೋಡ್ ದಿನ ಸಾಧಾರಣ ಒಂಜಿ 5-10 ಜನ ಕವಿಕುಲು ಒಂಜಿ ಗ್ರೂಪ್ ಬರ್ತದೆ ಬಾರಿ ಚರ್ಚೆ ಮಂತೊಂದುಲ್ಲೇರು ಜೋಕ್ಲೆಗ್ ದಾಯಿ ತುಳುಟ್ಟು ನಂಗೆ ಪದ ಬರೆಯರೆ ಆಪುಜಿದ್ ಬಂಡದೆ ಅಂಚಾದ ಕವಿಕುಲ್ ಒಂಜಿ ಒಂಜಿ ಮಲ್ಲ ಪ್ರೊಜೆಕ್ಟ್ ಉಳ್ಳೇರು ತುಳು ನಮ್ಮ ದುಂಬುದ ಜನಾಂಗ
ಇಂಗ್ಲಿಷ್ ದ ಪದ ಬದಲು ತುಳುಟು ಅಕ್ಲ ಬಿರಲ್ದ ಕೊಡಿಕ್ ತಿಕ್ಕುನಂಚಿನ ಪದ ಬರೋಡು ಬಂದ್ಬನಿಕ್ ಇತ್ತ ಪದ ಬರೆಯೊಂದಿಲ್ಲೇರಿ ಬರೆದ ನಾನು ನೆಕ್ಸ್ಟ್ ಎಲ್ಲ ಶನಿವಾರ ಮ್ಯೂಸಿಕ್ ಕಂಪೋಸ್ ಮನ್ಪಿರ ಐಕ್ ತಯಾರಾದಿಲ್ಲೇರಿ ಒಂಜಿ ವರ್ಷದ ಕಾರ್ಯಕ್ರಮ ನೆಕ್ ಮಾತಿರು ನಿಕ್ಲ ಸಹಕಾರ ಬೋರ್ಡ್ ಎಂಗ್ಲ ನೆಕ್ ಲೆತ್ತೊಂದು ನಿಕ್ಲೇನಿ ನಿಕ್ಲ ಸಹಕಾರ ಎಲ್ಲ ಅಂಚೆನೆ ಐಕ್ ಬೋಡೈನ ವ್ಯವಸ್ಥೆ ಎಲ್ಲ ಮಾತ ಆಯ್ರ ದುಂಬುಗು ಅವು ಮಾತಿರ್ಲ ಸೇರ್ಲನೆ ಮಾತ್ರ ಆಪ ಎಂಕ್ಲೆಗ್ಲ ಗೊತ್ತಾದಿಂದಿತ್ತೆ ನಾನು ಎಟ್ಟನ್ ಮಲ್ದ ಚೇಂಡ್ಲರ್ ಐಕ್ ಬಾರಿ ಸೋಕುಡು ಪಾತಿರ್ತಾರೆ ಬಾರಿ ಸೋಕುದು ಒಂಜಿ ಐಡಿಯಾ ಮಾತ ಕೊಡ್ತಾರೆ ಬಾರಿ ಎಡ್ಡೆ ಕಾರ್ಯಕ್ರಮ ಮಲ್ದಾರ ನೀವು ಚಾವಡಿದ ಮುಖಾಂತರ ಅವಳು ಒಂಜಿ ಎಡ್ಡೆ ಮಲ್ಲ ಒಂಜಿ ಕೆಲಸ ಅವು ಚೇಂಡ್ಲರೆ ವಾರ ವಾರ ಆಯ್ತ ಕಾರ್ಯಕ್ರಮ ಈಗ್ಲ ಮೀಟಿಂಗ್ ಮಂತಂದಿಲ್ಲ ನನ್ನ ಪಿರಂಜಿ ಲೇಸಿಗಳ ಮಾತಿರ್ ಲೆಪ್ಪನಿಕ್ಲೆ ಇಂದು ದಾಯಪಂಡ ಜನಾಂಗನು ಸರ್ಕಾರನೇ ಮರೆತು ಬಿಡ್ತುಂಡು ತುಳುಕು ಬಡಾದ ಬೆಂಪುನ ಕ್ಲಿಯರ್ ಲೈಜೇರ್ನ ಪುನಗ ನಮ್ಮ ತರಕ್ ನಮ್ಮನೆ ಕೈ ಬಂಡದ ನಮ್ಮಂಜಿ ಮಲ್ಲ ಪೆಜ್ಜೆ ದೀತ ಇತ್ತೆ ನಿನ್ನ ಮಾತಿರ ಸಹಕಾರೋಡು ಒಂಜಿ ಕೊನೆ ಎತ್ತವನಂಚಿನ ನಿಕ್ಲ ಮಾತಿರ ಸಹಕಾರ ಬೋರ್ಡ್ಲೆ ಈ ಮೂಲಕ ವಿನಂತಿ ಮಲ್ತಂದಿಲ್ಲೆ ರೂಪಾಶಾಸ್ತ್ರಿ ರೂಪಾಶಾಸ್ತ್ರಿ. ಹಾ ನಮಸ್ತೆ. ಕುಲಾಲ್ ಸಂಘದ ಅಧ್ಯಕ್ಷರೇ ಚೇಂಡ್ಲರೇ ನಮಸ್ತೆ. ಈ ಕಾರ್ಯಕ್ರಮವನ್ನ ನಾವು ಮೊದಲು ಸ್ಟಾರ್ಟ್ ಮಾಡುವಾಗ ನನಗೆ ಕೃಷ್ಣದಾಸರು ಒಂದು ರಿಕ್ವೆಸ್ಟ್ ಕೊಟ್ಟಿದ್ರು, ಈ ತರ ನಾವೊಂದು ತುಳು ಭಾಷೆಯಲ್ಲಿ ಭಗವದ್ಗೀತೆ ಅವೇರ್ನೆಸ್ ಪ್ರೋಗ್ರಾಮ್ ಮಾಡ್ಬೇಕಂತಿದ್ದೇವೆ, ಈಗ ಹೇಗೆ ಮಾಡೋದು ಅಂತ. ನಾನು ಕೂಡ್ಲೆ ಸುಂದರರಾಜರೈಗಳನ್ನ ಸಂಪರ್ಕಿಸಿದೆ. ಅವಾಗ ಅವ್ರು ಹೇಳಿದ್ರು, ಮಾಡುವ, ನಮ್ಮಲ್ಲಿ ಹಲವಾರು ಸಂಘ ಸಂಸ್ಥೆಗಳಿದೆ, ಕರಾವಳಿ ಬೆಂಗಳೂರು ಕರಾವಳಿಗರ ಒಕ್ಕೂಟ ಜೊತೆ ಸೇರ್ಕೊಂಡು ಈ ಒಂದು ಕಾರ್ಯಕ್ರಮ ನಡೆಸೋಣ ಅಂತ ಹೇಳಿ. ಆಮೇಲೆ ಗೋಪಾಲ್ ಪೂಜಾರಿ ಪಟ್ಟೆಯವರಿಗೆ ಕೇಳ್ದೆ, ಸರ್ ಹೇಗ್ ಮಾಡೋದು, ಇದಕ್ಕೊಂದು ಟೆಕ್ನಿಕಲ್ ಸಪೋರ್ಟ್ ಬೇಕಲ್ಲ ಅಂತ. ಪಟ್ಟೆಯವರು ಕೆಲ್ಸಕ್ಕೆ ಹೋದ್ರು ಸಹ ಯಾವುದೇ ರೀತಿ ಅದನ್ನ ಆಗಲ್ಲ ಅಂತ ಹೇಳ್ದೇನು ಸಹ ಇಮಿಡಿಯೇಟ್ ಮೇಡಮ್ ಮಾಡ್ಕೊಡುವ ಬನ್ನಿ ಅಂತ ಹೇಳಿದ್ರು. ಆಮೇಲೆ ಸುಂದರರಾಜ ರೈ ಅವರಂತೂ ಎಷ್ಟು ಕಷ್ಟಪಟ್ಟಿದ್ದಾರೆ ಇದಕ್ಕೆ ಅಂದ್ರೆ, ಎಲ್ಲಾ ಸ್ವಾಮೀಜಿಗಳ ಹತ್ರ ನಾವು ಪರ್ಸನಲ್ ಆಗಿ ವಿಸಿಟ್ ಮಾಡಿ ಅವರಿಗೊಂದು ರಿಕ್ವೆಸ್ಟ್ ಕೊಟ್ಟು, ಅಲ್ಲಿಂದ ನಂತರ ಈ ಎಲ್ಲಾ ಸಂಘ ಸಂಸ್ಥೆಗಳ ಅಧ್ಯಕ್ಷರನ್ನ ಕಾಂಟ್ಯಾಕ್ಟ್ ಮಾಡಿ, ಅವರ ಕಾರ್ಯದರ್ಶಿಗಳನ್ನ ಅವ್ರು ಕಾಂಟ್ಯಾಕ್ಟ್ ಮಾಡಿ, ಅವರಲ್ಲಿ ರಿಕ್ವೆಸ್ಟ್ ಮಾಡಿ, ನೆಕ್ಸ್ಟ್ ಆ ನಿರೂಪಣೆಗೆ ತಕ್ಕಂತಹ ಎಲ್ಲ ಅದು ಅಂದಿನ ಕಾರ್ಯಕ್ರಮದ ಏನು ಶೆಡ್ಯೂಲ್ ಇರುತ್ತೋ ಟೈಮ್ ಟು ಟೈಮ್ ಹಾಕೊಂಡು ಯಾರು ಮಾತಾಡ್ಬೇಕು, ಹೇಗ್ ಮಾಡ್ಬೇಕು, ಇದೆಲ್ಲವನ್ನ ಅವರು ಆರ್ಗನೈಸ್ ಮಾಡಿದ್ರು. ಹಾಗಾಗಿ ಸುಂದರರಾಜ ರೈ ಅವರಿಗೆ ನಾನು ವೈಯಕ್ತಿಕವಾಗಿ ಅಭಿನಂದನೆಗಳನ್ನ ಸಲ್ಲಿಸ್ತೀನಿ ಈ ಕಾರ್ಯಕ್ರಮದಲ್ಲಿ. ಹಾಗೆ ಗೋಪಾಲ್ ಪೂಜಾರಿ ಪಟ್ಟೆಯವರು, ಅವರಿಗೂ ಸಹ ನಾನು ವೈಯಕ್ತಿಕವಾಗಿ ಅಭಿನಂದನೆ ಸಲ್ಲಿಸ್ತೀನಿ. ನಂತರ ನಮ್ಮ ಪಲ್ಲಿ ವಿಶ್ವನಾಥ್ ಶೆಟ್ರು, ಇವರು ಯಾವುದೇ ರೀತಿಯ ಕಾರ್ಯಕ್ರಮಗಳಿದಾಗ್ಲೂ ನಮ್ಗೆ ಒಂದು ಸಪೋರ್ಟ್ ಅನ್ನು ಅವ್ರು ಕೊಟ್ಟೇ ಕೊಡ್ತಾರೆ. ಅದರಲ್ಲೂ ಸಹ ವಿಶೇಷವಾಗಿ ಅವರು ನಿರೂಪಣೆಯಲ್ಲಿ ತುಂಬಾನೇ ಚೆನ್ನಾಗಿದ್ದಾರೆ. ನಮ್ಮ ಕರಾವಳಿಯ ಎಲ್ಲಾ ಸಮುದಾಯದವರು ಕರಾವಳಿಯ ನೆಲ ತುಳು ಭಾಷೆಯ ಅಡಿ ಒಂದಾಗಿ ಈ ಕಾರ್ಯಕ್ರಮ ಆಗಿರುವುದಕ್ಕೆ ನಾನು ನಿಮ್ಮೆಲ್ಲ ಸಂಘಟನೆಗಳಿಗೆ ನನ್ನ ವೈಯಕ್ತಿಕ ಅಭಿನಂದನೆಗಳನ್ನು ಸಲ್ಲಿಸ್ತೀನಿ. ಸುಂದರರಾಜ ರೈ ಸರ್, ಇನ್ನು ಮುಂದೆ ಸಹ ನಾವು ಇಂಥ ಕಾರ್ಯಕ್ರಮಗಳು ಮಾಡ್ತಾ ಇರೋಣ. ನಿಮ್ಮ ಆರ್ಗನೈಸಿಂಗ್ ಹಾಗೆ ನಮ್ಮ ಸರ್ವತಮ್ಮಣ್ಣ ಅವರು ನಮ್ಮ ಕೃಷ್ಣದಾಸರ ತುಂಬಾ ಆಪ್ತ ಸ್ನೇಹಿತರು ಕೂಡ. ಹಾಗಾಗಿ ಎಲ್ಲಾ ಇದ್ರ ಕಾರ್ಯಕ್ರಮದ ಏನೇನ್ ಆಗ್ಬೇಕು ಹಾಗೂ ಹೋಗ್ಗಳನ್ನ ಅವರು ಹೇಳಿ ಅವರಿಗೆ ಕೃಷ್ಣದಾಸರಿಗೆ ಡೈಲಿ ಮೆಸೇಜ್ ಮಾಡ್ತಿದ್ರಂತೆ, ಹೀಗೆ ಮಾಡುವ ಹಾಗೆ ಮಾಡುವ ಅಂತ. ಮತ್ತೆ ನಮ್ಮ ಮಕ್ಕಳಿಗೂ ಇಂಥ ಕಾರ್ಯಕ್ರಮಗಳು ಮಾಡ್ಬೇಕಂತ ಒಂದು ಆಸೆ ಇದೆ ನಮ್ಗೆ. ಅದನ್ನು ಸಹ ನಿಮ್ಮೆಲ್ಲರ ಮಾರ್ಗದರ್ಶನದಲ್ಲಿ ಇದನ್ನ ಮಾಡ್ಬೇಕಂತಿದ್ದೇವೆ. ಥ್ಯಾಂಕ್ ಯು. ನಾವೆಲ್ಲ ಒಂದಾಗಿ ಒಟ್ಟಾಗಿ ತುಳು ಭಾಷೆಯ ಸೇವೆಗಾಗಿ ದುಡಿಯೋಣ. ಥ್ಯಾಂಕ್ ಯು. ಇನ್ನು ಒಂದು ಕಿವಿ ಮಾತಂದ್ರೆ, ಕಾರ್ಯಕ್ರಮ ಮಾಡುವವರು ಸ್ವಲ್ಪ ಗೆಸ್ಟ್ ಅನ್ನು ಕಡಿಮೆ ಕರಿಬೇಕು. ಎಷ್ಟು ಜಾಸ್ತಿ ಆದ್ರೆ ನಮ್ಗೆ ಭಗವದ್ಗೀತೆಯ ಪ್ರವಚನ ಮಾಡ್ಲಿಕ್ಕೆ ಟೈಮ್ ಕಡಿಮೆ ಸಿಗ್ತದೆ. ಕರೆಕ್ಟ್ ಕರೆಕ್ಟ್. ಅದೊಂದು ಸಜೆಷನ್, ಅದು ಅವಾಯ್ಡ್ ಮಾಡ್ಲಿಕ್ಕೆ ಆಗುದಿಲ್ಲ. ಎಲ್ಲ ಅಸೋಸಿಯೇಷನ್ಗೆ ಅವರವರ ಅಧ್ಯಕ್ಷರನ್ನು ಫೌಂಡರ್ ಅನ್ನೆಲ್ಲ ಕರಿಬೇಕು. ಅದೆಲ್ಲ ನಮ್ಗೆ ಅದು ನಮ್ಮ ಹಿಡಿತದಲ್ಲಿ ಇಲ್ಲ. ಆದ್ರೂ ನಾನು ಆದಷ್ಟು ಪ್ರಯತ್ನ ಪಟ್ಟು ಸ್ವಲ್ಪ ಗೆಸ್ಟ್ ಕಡಿಮೆ ಮಾಡಿದ್ರೆ ಪ್ರವಚನಕ್ಕೆ ಜಾಸ್ತಿ ಅವಕಾಶ ಸಿಗ್ತದೆ ಅಷ್ಟೇ. ಹೌದು, ಬಿಡುವಾಗಿಲ್ಲ, ಎಲ್ರು ಬೇಕು ಅಂತ. ರಮೇಶಣ್ಣ ರೆಡಿ ಯಾರ? ರಮೇಶಣ್ಣ ಇನಿ ನಮ್ಮ ಈ ಲೇಸಿನ ಪುರ್ಲುಡ ಮಾನಾಯಿನ ಶ್ರೀ ರಮನಾಥ್ ಏತಡ್ಕ ಬೇರೆಲ್ಲ ಮಾತಿನ ಪರವಾದ ಒಂಜಿ ಸ್ವಲ್ಪ ಸಂದರ್ಭವಿಲ್ಲ. ಹಲೋ ರಮೇಶಣ್ಣ. ಎಸ್ ಬತ್ತೆ ಒಂಜಿ ನಿಮಿಷ. ಇನ್ನ ಪದಕ್ಕೆ ಏನಂದ ಇರ್ಲ ಪೋಪುಜಾನ್ ಒಂದೇ ನಿಮಿಷ ಮಲ್ಪೊಡು. ಬಟ್ ನಮ್ಮ ಅಕ್ಲೇನ್ ರೆಡಿ ಮಲ್ಪೊಡತ್ತ ಅವಳು ಒಂಜಿ ಸಮಸ್ಯೆ ಉಂಡಿ. ತೆಂಕು ಮುರಣಿ ಶರ್ವ ಬೇರೆ ಪಂಡೇರಿಗೆ, ನಮ್ಮ ಪ್ರಸಾದೇಶ್ವರ ಸ್ವಾಮೀಜಿ ಬೇರೆ ಪಂತರಿಗೆ ದಿನೋಲ ಬತ್ತನಕ್ಲು ಮನತನಿ ಬೈಜಿ ರಿಪೀಟ್ ಇಜ್ಜಿ ಬಾರಿ ಕಡಿಮೆ ಉಂಡಕ್ಲ ರಿಪೀಟ್ ಬಂಡದು. ಅವು ಎಂಕ್ಲ ಫೋನ್ಗೋಸ್ಕರ ಅವರ ಬರ್ಪೇರು ಒಂಜಿ ಸ್ಕ್ರೀನ್ ಶಾಟ್ ದೆಪ್ಪೇರಿ ಏನಟ ಒಂಜಿ ದಿನೊಟ್ಟು ಒಂಜಿ 100 ಸ್ಕ್ರೀನ್ ಶಾಟ್ ಬರ್ಪುನ ಇಂಕ ಡೈಲಿ ಬೈದೆ ಅಂದ್ ಏನ್ ಫೋನ್ ಮಲ್ತದೆ ಅದ ಬೈದೆ ಬರ್ತದೆ ತುಲ ನಿತ್ಯ
అటు కడ పడిపోయారు అవు సర్వసామాన్య పన్న కరెక్ట్ బట్ అట్లేం రెడీ మంత్ ನಮ್ಮ ಈ నేను భగవద్గీత ಕೇನ್ లేమండదు ಅವು ಇಂಚನೆ ನಮ್ಮ ದಿನ పండితే మల్పడ అప్పుడు తోజోడే అందాజి ಅಂಡಲ ಒಂಜಿ ಇಂಚಿನ ಗೊತ್ತುಂಡೆ ಈತ ಇನಿ ಕುಲಾಲ ಸಂಘದಗಳು ಮಲ್ದಾರ ನಿಕುಲು 125 140 ಜನ ಬರ್ತಾರೆ ಎನ್ನ ಲೆಕ್ಕ ಪ್ರಕಾರ ಅವು ಕಡಿಮೆ ಸಂಖ್ಯೆ ಮನೆ ಬಂಡ್ ಸಂಘದಲ್ಲಿ ಮಲ್ದಲ್ಲ 125 140 ಜನ ಬರ್ತಾರೆ ಅವು ಕಡಿಮೆ ನಮ್ಮ ತುಳುವರಿಗೆ ಏತುಲ್ಲ ಮೂಜಿಕೋಟಿ ತುಳುವರೇಡು ನಮ್ಮ ಬರ್ಪಿನ 140 ಜನ ಬರ್ಪಿನ ನಮ್ಮೊಂದು ಕಾರ್ಯಕ್ರಮ ಮಲ್ತಂಡ ಯಾನೊಂದು ಮೂಲೊಂದು ಕಾರ್ಯಕ್ರಮ ಅಟೆಂಡ್ ಮಾಡಿದ ಅವು ಎರಡ್ ನಂಪುಜಿ ಆ ಕಾರ್ಯಕ್ರಮ ತೂವರೆ ಬರಡು ಮನೆ ಒಂದು ಗೆಸ್ಟ್ ಸ್ಪೀಕರ್ ಲೇದರಗಳು ಆಗಲ್ಲ ಈದು ಪ್ರೋಗ್ರಾಮ್ ಆಗಲ್ಲ ಒಂಜಿ ಮುಂದೆ ನಮ್ಮ ವೆಬಿನಾರ್ ಚಾಲು ಮಲ್ಪರಜ್ಜಿ 450 ಜನ ರಪ ಬರ್ತಾರ 450 ಜನ ನಮ್ಮ ಈ ಕಾರ್ಯಕ್ರಮಕ್ಕೆ 140 ಜನ ನಮ್ಮ ಯಾನ್ ಎಕ್ಸ್ಪೆಕ್ಟ್ ಮಲ್ತತ್ತೆ ಬೆಂಗಳೂರು ಅಟ್ಲೀಸ್ಟ್ ಬಂಡ್ ಸಂಘದ ನಂಬರ್ 12,000 15,000 ಉಂಡು ಯಾನ್ ಎಕ್ಸ್ಪೆಕ್ಟ್ ಮಲ್ತತ್ತೆ 500 ಜನ ಮಿತ್ತಬಹುದು ಅವಲ ಇರ್ನೊಂದು ಮಿತ್ತಬೋತುಜೆ ಪನ್ಯಾನು ನಮ್ಮ ಜನಕುಲೆಗೆ ಒಂಚೂರು ಉಮೇದು ಬೋಡು ನಮ್ಮ ಜನಕುಲೆಗೆ ನಮ್ಮ ತುಳು ಭಾಷೆದ ಮಿತ್ತ ಒಂಜಿ ಅಭಿಮಾನ ಬೋಡು ನಮ್ಮ ಜನಕುಲೆಗೆ ನಮ್ಮ ಈ ಗ್ರಂಥದ ಮಿತ್ತ ಒಂಜಿ ಅಭಿಮಾನ ಬೋಡು ಆಶೆ ಬೋಡು ನಮ್ಮ ಭಾಷಾ ಪಂಪಿನ ಒಂಜಿ ಅಗಲ ನಮ್ಮ ನೆತ್ತೆರಡು ಉಪ್ಪಡವು ಅವು ಇಜ್ಜಿ ನಮಡ ಅವೇನು ಕಣಪೋಡು ನಮ್ಮ ಬಾರಿ ಬೇಜಾರಪ್ಪಡು ಸುಂದರರಾಜ ಈ ಜನಕುಲೆ ಮತ್ತೆ ಒಟ್ಟು ಮಲ್ತನ ಅತೀರ್ ಒಂಜಿ ಲಾಕ್ ಡೌನ್ ಬಾರಿ ಪ್ರಾಬ್ಲಮ್ ಇತ್ತೇರು ಜನಕ್ಕಳು ಇತ್ತ ಲಾಕ್ ಡೌನ್ ಓಪನ್ ಆತನಿ ಎಂಚಿನ ಒಂಜಿ ಮಲ್ತೋದಿಪ್ಪ ಐನ ಮಧ್ಯೋಡು ಒಂಜಿ ಎಂಚಿನ ಎಂಕ ಸುಮಾರು ಜನ ಫೋನ್ ಮಾಡ್ತಿದ್ದಾರೆ ಸುಂದರ ಮೋಸ್ಟ್ಲಿ 4 ಗಂಟೆ ಲಾರಿ 4 ದಿನ ತೋಜೋಡು ಐಕೆ ಡೈಲಿ ಫೋನ್ ಮಾಡ್ತೀನಿ ಪಣ್ಣೇನು ಏನ್ ಬೇಜಾರ ಅನ್ಪಿಜ್ಜಿ ಎಂಕ ತಲೆ ಬೇಜಾರ ಆಗ್ತಿಜ್ಜಿ ಅಣ್ಣ ಪನ್ಪಣೇನು ಸುಮಾರು ಜನ ಎಂಕ ಅಂಚಲ ನಿಕ್ಕ ತಾಲ ಕೆಲಸ ಇಜ್ಜಿ ಮಾರ ನೀನು ಹೋಟೆಲ್ ಬಂದು ಮಲ್ತ ಆರಾಮಂಟು 4 ಗಂಟೆ ಲಾರಿ ಕೊಂದೊದ್ದಿ ಅಂಚಲ ಮೆಸೇಜ್ ಬಂದಿದ್ದೇನೆ ಮೆಸೇಜ್ ಕೆಲವು ತುಂಡ ಆದ್ರೂ ಮಾಡಿದಿರಲ್ಲ ಸರ್ ಎಷ್ಟು ಯಾರು ಹೇಳಿದ್ರು ಸಹ ನೀವು ಮಾಡಿದಿರಲ್ಲ ಇನ್ನು ಎಂಕ್ಲ ಒಂದು ಜಾಸ್ತಿ ಎಕ್ಸ್ಪೆಕ್ಟ್ ಮಾಡ್ತಿತ್ತ ಬಟ್ ವೀಕ್ ಸೆಂಟರ್ ಏನ್ ಇರ್ತಾವರ ಮಿಡ್ ಲೈನ್ ಇರ್ತಾವರ ಅಂತ ಜನ ಕಮ್ಮಿ ಮಾಡಲಿ ಅಂತ ಸುಂದರರಾಜ ರೈಗಳ ಒಂಜಿ ವಿಷಯ ಬಂತ ಪಾತರ್ನಗುಲು ಕಾಲ 5% 6% ಜನ ಅಂಚ ಪಾತರ್ನಗುಲು ಅವೇನ್ ನಮ್ಮ ಬರಿಟ್ ಗತ್ತೋಡು 95% ಇವ್ರು ಎಡ್ಡ ಕೆಲಸ ಮಾಡ್ತಾರೆ ಪಂಪರ್ ಜನಕುಲು ತೋಜಿ ನಾವು ಮಾತ್ರ ತರಸಾರ ತಮ್ಮಣ್ಣ ಎಂಕ್ಲಿಗೆ ಎಂಟೇ ಏರ್ ಬರೀತೆ ನಾಯನ ಒವ್ಲ ಎಂಕ ತೋಜ್ಜಿ ಎಂಕ ಏರ್ ಹಾಲಿಯನ್ನ ಬರೀತೇನೆ ನನ್ನ ಬಗ್ಗೆ ಅವು ಮಾತ್ರ ಎಂಕ ತೋಜಿ ಒಂದು ಲೈನ್ ಗೋಪಾಲ್ ಪೂಜಾರಿ ಸರ್ ಪಂಡ್ಯರ್ಗೆ ಈ ರಾವು ಬೇಲಮನ್ಪುನಿ ಬೋಡ್ಚಿ ಇಲ್ಲಡೆ ಕುಲ್ಲೇ ಪಂಡದು ಆಫೀಸ್ ಕೆಲಸ ಮಂದ್ ಬೇರೆ ಬರ್ತೀರಾ ಇಲ್ಲ ಇಂದ ಈರೇನ ಪರ್ಸನಲ್ ಬೇಲಮನ್ ಬೇರೆ ಬರ್ತಾರ ಅಂದ್ಗೇಂದ್ರಿಗೆ ಎನ್ನ ಬುಡದಿ ಮನೆ ಆಜಿ ದಿನಡಿ ಪಣಂದು ಈರ್ನ ಪ್ರಸಾದೇಶ್ವರ ಸ್ವಾಮಿ ಲೆಕ್ಕ ಈರ್ನ ಇಸ್ಕಂದಾರೆ ಪ್ರಸಾದೇಶ್ವರ ಕೃಷ್ಣ ಸರ್ ಥ್ಯಾಂಕ್ ಯು ಸೋ ಮಚ್ ಎನ್ನ ಬುಡದಿ ಪ್ರಸಾದೇಶ್ವರ ಸ್ವಾಮಿ ಮುಂದೆ ತೋರ್ತಾರೆ ಎಂಗಾಲ ಬರತೆ ಬಿಲ್ಡಿಂಗ್ ಇಡ್ತೀನಾರು ಎಂಗಾಲ ಬರತೆ ಬಿಲ್ಡಿಂಗ್ ಅದನ್ನ ತೋರ್ತಾರೆ ಈರ್ನ ಇಸ್ಕಾನ ಬದಲು ಓಕೆ ರಮೇಶ್ ಅಣ್ಣ ರೆಡಿ ಆಯ್ತು ಅಂದೋಜಿನ ರೆಡಿ ರಮೇಶ್ ಅಣ್ಣ ರೆಡಿಯಾ ಎಸ್ ಶುರು ಮಾಡು ಪ್ಲೇಯರ್ ಮುಂಚೆ ಎಲ್ಲೆಲ್ಲೂ ಸಂಗೀತವೇ ಎಲ್ಲೆಲ್ಲೂ ಸಂಗೀತವೇ ಎಲ್ಲೆಲ್ಲೂ ಸೌಂದರ್ಯವೇ ಎಲ್ಲೆಲ್ಲೂ ಸಂಗೀತವೇ ಎಲ್ಲೆಲ್ಲೂ ಸೌಂದರ್ಯವೇ ಕೇಳುವ ಕಿವಿಯಿರಲು ನೋಡುವ ಕಣ್ಣಿರಲು ಎಲ್ಲೆಲ್ಲೂ ಸಂಗೀತ ನಿಸ ನಿಸರಿಗ ಸರಿಗ ಸರಿಗ ಮಪದ ಮನಿಸ ಸರಿದ ನಿಸ ನಿರಿ ಸರಿಗ ಮಗ ಸರಿ ಗದ ಮಗ ಗಗ ಸಸ ಎಲ್ಲೆಲ್ಲೂ ಸಂಗೀತವೇ ಸಂಧ್ಯೆಯು ಬಂದಾಗ ಆಗ ಸಂದ ಆವುಷೆ ನಗುವಾಗ ಲೋಕವೇ ಚಂದ ಸರಿಗ ಸರಿಗ ಮಮ ಗ ಮಾಮ ಪದ ಮ ಪದದ ಮ ಪದ ನಿ ನಾಮ ಪದದ ಪದ ನಿರಿ ಪದ
ಹರಿಯುವ ನೀರಲಿ ಕಲಕಲರವನು ಕೋಗಿಲೆ ಕೊರಳಿನ ಸುಮಧುರ ಸ್ವರವು ಹರಿಯುವ ನೀರಲಿ ಕಲಕಲರವನು ಕೋಗಿಲೆ ಕೊರಳಿನ ಸುಮಧುರ ಸ್ವರವು ಭ್ರಮರದ ಚೀಕಾರ ಮುನಿಗಳ ಓಂಕಾರ ಈ ಜಗತ್ತುಂಬಿದೆ ಮಾಧುರ್ಯದಿಂದ ಎಲ್ಲೆಲ್ಲೂ ಸಂಗೀತವೇ ಸಂಗೀತ ಎಂದಿಗೂ ಸುರಗಂಗೆಯಂತೆ ಸಂಗೀತ ಎಂದಿಗೂ ರವಿಕಾಂತಿಯಂತೆ ಸಂಗೀತ ಎಂದಿಗೂ ಸುರಗಂಗೆಯಂತೆ ಸಂಗೀತ ಎಂದಿಗೂ ರವಿಕಾಂತಿಯಂತೆ ಬಿಸಿಲಲಿ ತಂಗಾಳಿ ಹೊಸ ಜೀವ ತಂದಂತೆ ಆ ದೈವ ಸುಧೆಯಿಂದ ಪರಮಾರ್ಥವಂತೆ ಎಲ್ಲೆಲ್ಲೂ ಸಂಗೀತವೇ ಎಲ್ಲೆಲ್ಲೂ ಸೌಂದರ್ಯವೇ ಕೇಳುವ ಕಿವಿಯಿರಲು ನೋಡುವ ಕಣ್ಣಿರಲು ಎಲ್ಲೆಲ್ಲೂ ಸಂಗೀತವೇ ಭಾರಿ ಭಾರಿ ಪುರದ ಸ್ವರ ರಮೇಶ್ ಚಂದ್ರನ ಸ್ವರನು ಪದ್ಯದ ಆರ ಸ್ವರನು ಕೆನ್ನೆ ಒಂಜಿ ಕಿವಿಗೆ ಕೆವಿಗೆ ಒಂಜಿ ಇಂಪು ಬಾರಿ ಪುರದ ಪದ್ಯನು ರಮೇಶ್ ಚಂದ್ರ ಲಾಸ್ಟ್ ಪೊರ್ತೋಡು ಎಂಕ್ಲೆ ಕೊರಿಯರ್ ತುಂಬಾ ತುಂಬಾ ಧನ್ಯವಾದಗಳು ಕರಾವಳಿ ಒಕ್ಕೂಟದ ಬೊಕ್ಕ ಕುಲಾಲ ಸಂಘದ ಪರವಾದ ರಮೇಶ್ ಚಂದ್ರ ಊರೇರೆಗ್ಲ ಸೊಲ್ಮೇಲೆ ಎನ್ನ ಕೈತಾಲಿತ್ತನಾರ ನಮ್ಮ ಸಾಂಗ್ಸ್ ಪೂರ ಬರೋಂದಿತ್ತನ ಡಿಸೈನ್ ಪಿರೌಟ್ ಬ್ಯಾಕ್ ಗ್ರೌಂಡ್ ಬೇರೆ ಪ್ರಶಾಂತ್ ಗೊಂಡದು ಐನ್ ಪೂರ ಮಲ್ಪುನಾರ್ ಬೇರೆ ಬಾರಿ ಫೇಮಸ್ ಫೋಟೋಗ್ರಾಫರ್ ಟಕ ಮಂತ್ ಕೊರಂತೀರಿ ಬೇರೆ ಪ್ರಶಾಂತ್ ಗೊಂಡದು ಬರ್ಪುನ ಸಮಯ ಇನ್ನೊಂಜಿ ಹೋಯ್ತೊಂದು ಬೈದದು ಪ್ರಶಾಂತ್ ಸರ್ ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು ಮಾತೆರ್ಲ ಒಂಜಿ ಎನ್ನ ಒಂಜಿ ಎಲ್ಲೆ ಒಂಜಿ ಭಿನ್ನ ಮಾತೆರ್ಲ ಸಹ ಒಂಜಿ 80-100 ಜನ ಮಟ್ಟ ಉಲ್ಲ ಇಂಕ್ಲು ಮಾತೆಲ್ಲ ಇನ್ನು ಒಂಜಿ ಮಾತೆಲ್ಲ ಅನ್ಮ್ಯೂಟ್ ಮಲ್ತದ ಒಂಜಿ ಕ್ಲಾಪ್ ಹಾಕೊಡು ಒಂದೊಂದು ಎಂಡಿಂಗ್ ಪ್ರೋಗ್ರಾಮ್ ಮಾತೆಲ್ಲ ಕೈ ಇರ್ತದ ಕ್ಲಾಪ್ ಹಾಕೊಡು ಒಂಜಿ ಎಂಡಿಂಗ್ ಪ್ರೋಗ್ರಾಮ್ ಆದ್ರೆ ಒಂಜಿ ಮಾತೆಲ್ಲ ಕ್ಲಾಪ್ ಏರೆ ಪಂಡ ನೆತ್ತ ಗುರುಕಾರನ ಸುಂದರಾಜ್ ಬೊಕ್ಕ ರೂಪಶಾಸ್ತ್ರಿಗ್ ಬೊಕ್ಕ ಇತ್ತಿನ ಮಾತೆರೆಗಳ ಇತ್ತು ಜನ ಉಳ್ಳದ ಮಾತೆರೆಗಳ ಕ್ಲಾಪ್ ಈಗಲೇ ಪಾಡ್ಗ ಅಂತ ಎಂಜಾಯ್ ಮನ್ಪಾರು ಓಕೆನಾ ಮಾತೆಲ್ಲ ಅನ್ಮ್ಯೂಟ್ ಮಲ್ಪಾಡು ಮಕ್ಕಳು ನಮ್ಮ ಅನ್ಮ್ಯೂಟ್ ಮಲ್ಪಲ ಮಾತೆಲ್ಲ ಕ್ಲಾಪ್ ಆಡ್ಲ ಕ್ಲೋಸ್ ಮಲ್ಪಲೆ ಸೂರ್ಯನ ಕುರಿಯರೆಗಳ ಸೊಲ್ಮೇಲೆ ಮಾತೆರಲ್ಲ ಸೊಲ್ಮೇಲೆ ಬತ್ತಿನ ಮಾತೆರಲ್ಲ ಹರೇ ಕೃಷ್ಣ ಬಾರಿ ಲೇಟ್ ಆತ ನೆಕ್ ಬರ್ತೀರಾ ವಿಡಿಯೋಗೂ ಹರೇ ಕೃಷ್ಣ ಮಾತೆರ್ಲ ಒಂದ್ಸರ್ತಿ ಕೈದೇರ್ತದ ಹರೇ ಕೃಷ್ಣ ಮಹಾಮಂತ್ರ ಪನೋಡು ಒಂದೊಂಜಿ ವಿನಂತಿ ಮಾತೆರ್ಲ ಕೈ ಮಿತ್ ಮಲ್ಪ್ಲೆ ಹರೇ ಕೃಷ್ಣ ಹರೇ ಕೃಷ್ಣ ಹರೇ ಕೃಷ್ಣ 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 ಹರೇ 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 ರಾಮ ರಾಮ ಹರೇ ಹರೇ ಥ್ಯಾಂಕ್ ಯು ಲಖನ್ದಾಸ್ ಸರ್ ನಮಸ್ತೆ ಥ್ಯಾಂಕ್ ಯು ನಮಸ್ತೆ ಥ್ಯಾಂಕ್ ಯು ನಮಸ್ತೆ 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 ನನ್ನ ಪಿರರ ಸೇರು ನಂಗೆ ಅವಕಾಶ ದೇವರು ಒದಗ ನನಗೆ ಆಟಿದಾಗ ಕಾರ್ಯಕ್ರಮ ಆಟಿ ಸುಂದರರಾಜ ಬಿಡ್ತಾರ ನಾಳೆ ಅಸೋಸಿಯೇಷನ್ ಅಗಲೇನು ಮಲ್ಪಲೇನು ಬರ್ತೀವಿ ತಿಂಗಳು ಖಂಡಿತ ಮಲ್ಪೆ ಖಂಡಿತ ಅಂದ್ರೆ ನಮ್ಮ ಕರ್ನಾಟಕದ ಯೇಸುದಾಸ್ ಅಂದು ಬಾರಿ ಸೇಮ್ ವಾಯ್ಸ್ ಸರ್ ಸೇಮ್ ಪಿಂಚ್ ರಮೇಶ್ ಅಣ್ಣ ಥ್ಯಾಂಕ್ ಯು ವೆರಿ ಮೆಲೋಡಿಯಸ್ ಸಾಂಗ್ ಥ್ಯಾಂಕ್ ಯು